ಬಿಂದೆರ್ನಕ್ಲೆ ನಾವು ಎತ್ಕೊಂಡಿಲ್ಲೇರು ಅಕ್ಲೆ ಕ್ಷೇತ್ರಕ್ಕೂ ಅತ್ಯಂತ ಗೌರವಪೂರ್ವಕವಾದ ಲೇತೊಂದು ಬರೋದುಲ್ಲೇರು ಮಾತಾ ಪರಿಸರದ ಭಕ್ತ ಬಂಧುಗಳು ನಮ್ಮ ಈ ಸ್ಥಳೀಯ ಕಾರ್ಯಕರ್ತ ಬಂಧುಗಳು ಮಾತೆಲ್ಲ ವೇದಿಕೆದ ತುಂಬು ಬದ್ದು ಕುಲ್ಲುದು ಕಾರ್ಯಕ್ರಮದ ಕುರ್ಲುದು ಎಕ್ಕಲೊಟ್ಟಿಗೆ ನಾಲ್ಕು ದಿನದ ಧಾರ್ಮಿಕ ಸಭೆಯಲ್ಲಿ ನಾನು ವ್ಯಕ್ತಪಡಿಸಿದ ಗೃಹವನ್ನು ಅವರು ಇನ್ನಿತ ಧಾರ್ಮಿಕ ಸಭೆಯಲ್ಲಿ ಮಲ್ಲ ಬಿಂಗಣ್ಣಕ್ಕೆ ಅತ್ಯಂತ ಗೌರವವನ್ನು ವ್ಯಕ್ತಪಡಿಸಿದರು. ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಒಂಜಿ ಹಂತದ್ದು ಮುಗಿತಲಾಪಡು ಐತಾರ ಪಿರ ರಂಗೇಶ್ವರಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ದುವೆ ಕಲಾ ವೇದಿಕೆಗಳು ಅಕಲ್ನ ವಾರ್ಷಿಕೋತ್ಸವದೊಟ್ಟಿಗೆ ನಡಪೆರ ಉಂಡು. ಮಾತ ಪರಿಸರದ ಸಜ್ಜನ ಸಹೃದಯ ಬಂಧುಗಳು ಮಾತ ವೇದಿಕೆ ದಂಚಿ ಬತ್ತದ ಕುಲ್ಲುಲೆ ಅವಳು ನಮ್ಮ ಮಲ್ಲ ಬಿನ್ನೆರ್ನಕ್ಲೇನು ಮಾತೆರೆಲ್ಲ ಬ್ಯಾಂಡ್ ವಾದ್ಯೋಡು ಅತ್ಯಂತ ಗೌರವಡು ಕ್ಷೇತ್ರಗುಲೆ ತಂದು ಬರೋದುಲ್ಲೇರು. ಸಂತೋಷಗೊಂಡರು.
ಆತ್ಮೀಯ ಭಗವದ್ಭಕ್ತ ಬಂಧುಲೆ ನಮ್ಮ ಕೆಲವು ಸಮಯಡು ಸಂಕಲ್ಪ ಮಲ್ತಿನಂಚಿನ ಆ ಒಂಜಿ ಪುಣ್ಯ ಕಾರ್ಯ ಸಂಪನ್ನ ಆಯ್ನಂಚಿನ ಒಂಜಿ ಎಡ್ಡೆ ಕಾಲಡು ನಮ್ಮ ಮಾತೆರ್ಲ ಉಳ್ಳ ಇನಿ ಕಾಣಿದ ಪೊರ್ತುಡು ಅಪ್ಪೆ ರಕ್ತೇಶ್ವರಿನ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶಾಭಿಷೇಕ ಆದ 4ನೇ ದಿನದ ಧರ್ಮಲೇಸದ ತಯಾರಿ ನಮ್ಮಲ್ಲ ಇಪ್ಪನೆಟ್ಟನೇ ಶ್ರೀ ಸತ್ಯನಾರಾಯಣ ಪೂಜೆ ದೇವರಿಗೆ ಸಂಪನ್ನ ಆದ ಧರ್ಮಲೇಸದ ಕಾರ್ಯಕ್ರಮ ಈತೆ ಕೆಲವೇ ಪಡ್ತುಡು ಶುರುವಾರುಂಡು ಇನ್ನಿತ ಅತಿಥಿ ಗಣ್ಯರು ನಮ್ಮೊಟ್ಟಿಗೆ ಸೇರೊಂದಿರು
ಭಾರಿ ಪಿರೌಡ್ ಇತ್ತು ಭಾರಿ ಬಿಸಿ ಇರಲಿಲ್ಲ ಅಂದ ಪ್ರಾಬ್ಲಮ್ ಕೆಲಸ ಜೀರ್ಣೋದ್ಧಾರ ಅವು ಈಗ ಚುನಾವಣೆ ಕಲಶಾಭಿಷೇಕ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ಇತ್ತೆ ಸುರ್ಮಂದೊಂದುಲ್ಲ ಮಾತಾ ಮಲ್ಲ ಬಿನ್ನೇರನಕ್ಲೇನು ವೇದಿಕೆಗೆ ಲೆತ್ತೊಂದು ಬರಡು ಪಂಡದು ಕ್ಷೇತ್ರದ ಅಧ್ಯಕ್ಷರು ಕಾರ್ಯದರ್ಶಿಗಳು ಮಾತಾ ಪ್ರಮುಖರ ಕೇನೊಂದುಲ್ಲ ಇನ್ನಿತ ಆಶೀರ್ವಚನ ಕೊರೆಯಲಿರಲು ಶ್ರೀ ದೇವು ಮುಳ್ಯನ್ನೇರು ಧರ್ಮದರ್ಶಿಗಳು ಶ್ರೀ ಉಳಿಯ ಉಳ್ಳಾಲ್ತಿ ಧರ್ಮರಸರ ಕಾರ್ಯಕ್ರಮದ ಶುಭಾಶಂಸನೆ ಕೊರೆಯಲಿರು ಕ್ಷೇತ್ರದ ತಂತ್ರಿ ವರೇಣ್ಯರು ವೇದಮೂರ್ತಿ ಬ್ರಹ್ಮಶ್ರೀ ಸುಬ್ರಹ್ಮಣ್ಯ ಬಾಸ್ರಿ ತಾಯರು ದೀಪ ಪ್ರಜ್ವಲನೆ ಮಾಡ್ತಾರೆ ನಮ್ಮೊಟ್ಟಿಗೊಳ್ಳೆರು ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ಶ್ರೀ ಗಣೇಶ್ ಭಟ್ ಅಂಚನೆ ಕೋಟೆಕಾರ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ಪ್ರಧಾನರು ಶ್ರೀ ನಾಗೇಂದ್ರ ಕೆಗಿಲಾಯರು ಧಾರ್ಮಿಕ ಉಪನ್ಯಾಸ ಕೊರೆಯಲಿರು ಶ್ರೀಯುತ ಕೃಷ್ಣ ಶಿವಕೃಪ ಕುಂಜತೂರು ಗೌರವ ಉಪಸ್ಥಿತಿಯಾದ ಮಲ್ಲಬಿನ್ನೇರಾದಿ ಕಾರ್ಯಕ್ರಮ ನಮ್ಮೊಟ್ಟಿಗೊಳ್ಳೆರು ಕ್ಷೇತ್ರದ ಶಾಸಕರು ಶ್ರೀ ಯು ಟಿ ಖಾದರ್ ಉದ್ಯಮಿ ಬಿಜೆಪಿದ ಮಾಜಿ ಮಂಡಲ ಪ್ರಧಾನರು ಶ್ರೀ ಚಂದ್ರಶೇಖರ್ ವೈದ್ಯಲ್ ಶ್ರೀ ಕ್ಷೇತ್ರ ಉಳಿಯದ ಮಾಜಿ ಆಡಳಿತ ಮುಖ್ಯ ಸೇರಿದ ಶ್ರೀ ಯು ಎಸ್ ಪ್ರಕಾಶ್ ಸೋಮೇಶ್ವರ ದೇವಸ್ಥಾನದ ಕಾರ್ಯನಿರ್ವಹಣಾಧಿಕಾರಿಗಳು ಶ್ರೀಮತಿ ಶ್ವೇತಾಪಲ್ಲಿ ಶ್ರೀ ಉಳ್ಳಾಲ್ತಿ ಧರ್ಮರ
ಭಾಜಪ ಮಂಗಳೂರು ಮಂಡಲದ ಕೋಶಾಧಿಕಾರಿ ಶ್ರೀ ಜಿತೇಂದ್ರ ಶೆಟ್ಟಿ, ಶ್ರೀ ಮಲಯಾಳ ಚಾಮುಂಡಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ಶ್ರೀ ಸೂರಜ್ ಕೊಲ್ಯ, ದುರ್ಗಾಪರಮೇಶ್ವರಿ ದೇವಸ್ಥಾನ ತಲಪಾಡಿದ ವ್ಯವಸ್ಥಾಪನಾ ಸಮಿತಿ ಸದಸ್ಯರು ಶ್ರೀ ನಾರಾಯಣ ಕಜ್ಜೆ, LIC ಡೆವಲಪ್ಮೆಂಟ್ ಆಫೀಸರ್ ಶ್ರೀ ಮನೋಜ್ ಕುಮಾರ್, ಶ್ರೀ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನ ಉಳ್ಳಾಲದ ಅಧ್ಯಕ್ಷರು ಶ್ರೀ ಶ್ರೀಕರ ಕಿಣಿ, ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸೇವಾ ಸಮಿತಿದ ಅಧ್ಯಕ್ಷರು ಶ್ರೀ ಬಿ ನಾರಾಯಣ ಕುಂಪಲ, ಕೋಟೆಗಾರ ಶ್ರೀ ಅಯ್ಯಪ್ಪ ಮಂದಿರದ ಗುರುಸ್ವಾಮಿಲು ಶ್ರೀ ಲಿಂಗಪ್ಪ ಗಟ್ಟಿ, ಕುಲಾಲ ಸಂಘ ಕೊಲ್ಯದ ಅಧ್ಯಕ್ಷರು ಶ್ರೀ ಭಾಸ್ಕರ್ ಕುತ್ತಾರ್, ಪಶ್ಚಿಮ ರಿಹಾಬ್ ಸೆಂಟರ್ದ ನೆಹರು ನಗರ ಡಾಕ್ಟರ್ ರೋಹಿತ್ ಸಂತೋಷ್, ವಿದ್ಯಾಗಣಪತಿ ಸೇವಾ ಸಮಿತಿ ಕೋಟೆಗಾರ್ ಇನ್ನಿತ ಶ್ರೀಯುತ ರಾಘವ ಗಟ್ಟಿ, ಅಂಚನೆ ನಮ್ಮ ಶ್ರೀ ಸೋಮನಾಥ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರು ಶ್ರೀ ಬಿ ರವೀಂದ್ರನಾಥ ರೈಕುಲು, ನಮ್ಮ ಕ್ಷೇತ್ರದ ಬ್ರಹ್ಮ ಕಲಶೋತ್ಸವ ಸಮಿತಿದ ಪ್ರಮುಖರು ಶ್ರೀಯುತ ಜನಾರ್ದನ್ ಹೊಳ್ಳ, ನಿವೃತ್ತ ಯೋಧರು ಸಂದೀಪ್ ಶೆಟ್ಟಿ, ನಮ್ಮ ಮೈಸೂರು ಇಂಡಸ್ಟ್ರೀಸ್ ಲಿಮಿಟೆಡ್ದ ಮಾಜಿ ಅಧ್ಯಕ್ಷರು ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್, ಮೊಕಲು ಮಾತ ವೇದಿಕೆಡುಲ್ಲರು ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ ಸಮಿತಿ ಅಧ್ಯಕ್ಷರು ಶ್ರೀಯುತ ಹರೀಶ್ ಕುಮಾರ್ ಕುತ್ತಾರ್, ಆಡಳಿತ ಸಮಿತಿ ಅಧ್ಯಕ್ಷರು ಶ್ರೀ ರಾಮದಾಸ್ ಸೋಮೇಶ್ವರ, ಮೊಕಲ್ಪುರ ವೇದಿಕೆಡು ಪೊಡುಬಣದಕ್ಕೆ ಏನೊಂದು ಮಾತ ಅತಿಥಿ ಅಭ್ಯಾಗ ತೆರನಕ್ಲೇನು ವೇದಿಕೆಗೆ ವಿನಂತಿ ಮಂತೊಂದು ಕಾರ್ಯಕ್ರಮನು ಪ್ರಾರ್ಥನೆದೊಟ್ಟಿಗೆ ಸುರುಮಂತೊಂದುಲ್ಲ ಆತ್ಮೀಯ ಬಂಧುಲೆ ಒವೇ ಕಾರ್ಯಕ್ರಮ ನಿರ್ವಿಘ್ನವಾದ ಪೊರುಳುಡೆ ನಡಪನಾಡ ದೇವರನ ಅನುಗ್ರಹ ಅಗತ್ಯ. ಅಪ್ಪೆ ರಕ್ತೇಶ್ವರಿನ ಶ್ರೀ ಗುಳಿಗ ದೈವದ ಬ್ರಹ್ಮಕಲಶೋತ್ಸವದ ಸಂಭ್ರಮಲು ಇನಿ ಕಾಂಡೆ 11 ಗಂಟೆದ ವೃಷಭ ಲಗ್ನದ ಮುಹೂರ್ತೋಡು ಪಂಚವಿಂಶತಿ ಕಲಶಾಭಿಷೇಕಡು ನಡೆತದನು. ಇತ್ತೆ 4ನೇ ದಿನದ ಸಭಾ ಕಾರ್ಯಕ್ರಮ ಒಂಜಿಲೆ ಕೊಡು ಮುಗಿತಲದ ಸಭಾ ಕಾರ್ಯಕ್ರಮ ಎಲ್ಲ ಧರ್ಮ ಎಲ್ಲ ನೇಮೋತ್ಸವ ನಡೆಪೆರಂಡು. ಈ ಕ್ಷೇತ್ರದ ವಾರ್ಷಿಕ ನೇಮೋತ್ಸವ ಇತ್ತೆ ಸಭಾ ಕಾರ್ಯಕ್ರಮ ಪ್ರಾರ್ಥನೆದೊಟ್ಟಿಗೆ ಸುರುಮಂತೊಂದುಲ್ಲ. ಸ್ಮಿತಾ, ದೀಪಿಕಾ, ಪ್ರೀತಿ ಮಕ್ಕಳು ಪ್ರಾರ್ಥನೆ ಪನ್ನೋಡು ಬಣ್ಣದಕ್ಕೆ ಏನೊಂದುಲ್ಲ ಮಾತಿರಲ್ಲ ದಯದಿಂದ ಲಕ್ಕದಂತೂ ಸಹಕಾರ ಕೊರಡು ಬಣ್ಣದ ವಿನಂತಿ. ಶರಣು ನಿನಗೆ ಶರಣು ವಿನಾಯಕ ಪಾಶಾಂಕುಶಧರ ಮೂಷಿಕ ವಾಹನ ಸರ್ವಾಲಂಕೃತನೇ ಗಜಾನನ ಪಾಶಾಂಕುಶಧರ ಮೂಷಿಕ ವಾಹನ ಸರ್ವಾಲಂಕೃತನೇ ಗಜಾನನ ಆದಿಪೂಜಿತ ನೀನು ವೇದವಂದಿತ ನೀನು ಆದಿಪೂಜಿತ ನೀನು ವೇದವಂದಿತ ನೀನು ಮೋದಕ ಪ್ರಿಯ ನೀನು ಗಣಾಧಿಪ ಶರಣು ನಿನಗೆ ಶರಣು ವಿನಾಯಕ ಶರಣು ನಿನಗೆ ಶರಣು ವಿನಾಯಕ. ವೇದಮೂರ್ತಿ ಬ್ರಹ್ಮಶ್ರೀ ಸುಬ್ರಹ್ಮಣ್ಯ ಭಾಷಿತಾಯರು ಅವರನ್ನು ವೇದಿಕೆಗೆ ಆಹ್ವಾನಿಸ್ತಾ ಇದ್ದೇವೆ. ಶ್ರೀ ಕ್ಷೇತ್ರದ ತಂತ್ರಿ ವರೇಣ್ಯರು ಅವರಿಗೆ ಗೌರವದ ಆಧಾರದ ವೇದಿಕೆಗೆ ಸ್ವಾಗತವನ್ನು ಬಯಸ್ತಾ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಇದ್ದೇವೆ. ಆತ್ಮೀಯ ಬಂಧುಗಳೇ, ಆದಿವಂದಿತ ಶ್ರೀ ಮಹಾಗಣಪತಿಯನ್ನು ನಮಿಸುತ್ತಾ ಸ್ತುತಿಸುತ್ತಾ ನಮ್ಮ ಮಾಗಣಿ ದೇವರು ಶ್ರೀ ಸೋಮನಾಥ ದೇವರನ್ನು ವಂದಿಸುತ್ತಾ ಈ ಕ್ಷೇತ್ರದ ಆರಾಧ್ಯ ಮಾತೆ ಶ್ರೀ ರಕ್ತೇಶ್ವರಿ ಗುಳಿಗ ದೈವಗಳಿಗೂ ಹಾಗೂ ಪರಿವಾರದ ಎಲ್ಲ ದೈವ ದೇವರುಗಳನ್ನು ಪರಿಸರದ ಎಲ್ಲ ದೈವ ದೇವರುಗಳನ್ನು ಸ್ತುತಿಸುತ್ತಾ ಕಾರ್ಯಕ್ರಮ ನಿರ್ವಿಘ್ನವಾಗಿ ನಡೆಯಲಿ, ಸುಸೂತ್ರವಾಗಿ ನಡೆಯಲಿ, ಕ್ಷೇತ್ರದ ಎಲ್ಲ ಕೆಲಸ ಕಾರ್ಯಗಳು ಯಶಸ್ವಿಯಾಗಿ ಸಾಗಲಿ ಎನ್ನುವಂತಹ ಒಂದು ಸದ್ಭಕ್ತಿಯ ಪ್ರಾರ್ಥನೆಯೊಂದಿಗೆ ಕಾರ್ಯಕ್ರಮವನ್ನು ಮುಂದುವರಿಸ್ತಾ ಬಂದಂತಹ ಎಲ್ಲ ಅತಿಥಿ ಗಣ್ಯರನ್ನು ಸ್ವಾಗತಿಸಲಿಕ್ಕಿದ್ದಾರೆ. ಕ್ಷೇತ್ರದ ಸಾಂಸ್ಕೃತಿಕ ಸಭಾ ವೇದಿಕೆ ಸಮಿತಿಯ ಸಂಚಾಲಕರು ಶ್ರೀಯುತ ಆನಂದ ಶೆಟ್ಟಿ. ಹರಿ ಓಂ. ಸುರುವತ್ತ ಮಾಗಣದ ಸೋಮನಾಥ ದೇವರಿಗೆ ಸಾಷ್ಟಾಂಗ ಅಡ್ಡ ಬರೊಂದು ಗ್ರಾಮದ ಸರ್ವ ದೈವಿಕ ಶಕ್ತಿಗಳಿಗೆ ವಂದನೆ ಮಲ್ತೊಂದು ಈ ಪುಣ್ಯದ
ಕಾರ್ಣಿಕದ ಮಣ್ಣಡ ನೆಲೆಯೂರಿನಂಚಿನ ಅಪ್ಪೆ ರಕ್ತೇಶ್ವರಿಗೆ ಪರಿವಾರ ನಾಗದೇವರಿಗೆ ಗುಳಿಗ ದೈವಗೂ ಅಡ್ಡಬೂರೊಂದು ಭೂಮಿ ಅಪ್ಪೆಗೆ ವಂದನೆ ಮಲ್ತೊಂದು ಭಾರತಾಂಬೆಗೆ ವಂದನೆ ಮಲ್ತೊಂದು ವೇದಿಕೆ ಡಿಪ್ಪುನಂಚಿನ ಪೂಜ್ಯ ಧರ್ಮದರ್ಶಿಗಳಿಗೆ ಕ್ಷೇತ್ರದ ತಂತ್ರಿವರಿಯರಿಗೆ ಅಂಚನೆ ತಲಪಾಡಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರಿಗೆ ವಿಷ್ಣುಮೂರ್ತಿ ದೇವಸ್ಥಾನ ಕೋಟೆಕಾರದ ಶ್ರೀ ನಾಗೇಂದ್ರ ಕೆದಿಲಾಯರಿಗೆ ಸಾಷ್ಟಾಂಗ ಬುರುಂದು ವೇದಿಕೆ ಡಿಪ್ಪುನಂಚಿನ ಮಾತ ಅತಿಥಿ ಅಭ್ಯಾಗತರಿಗೆ ವಂದನೆ ಮಲ್ತೊಂದು ನಮ್ಮ ಪೂರ್ವಜನ್ಮದ ಪುಣ್ಯ ಇನಿ ನಮ್ಮ ಬಾರಿ ಸಮಯದಿಂಚಿ ಕಾತೊಂದಿತ್ತನಂಚಿನ ಅಪ್ಪೆ ರಕ್ತೇಶ್ವರಿನ ಬೊಕ್ಕ ಪರಿವಾರ ದೈವ ದೇವೇರನ ಕಲಶಾಭಿಷೇಕದ ಸುಮೂರ್ತ ಮಧ್ಯಾಹ್ನದ ಪೊರ್ತುದು ಸಂಪನ್ನಾತಂಡೆ ಕರಿನ ಮೂಜಿದಿ ನೋಡ್ದಿಂಚಿ ಧರ್ಮಲೇಸ ನಡತೊಂದು ಇನಿತ 4ನೇ ದಿನದ ಧರ್ಮಲೇಸದ ಸುಮೂರ್ತಡು ನಮ್ಮ ಮಾತಿರ್ಲವುಲ್ಲ ನಮ್ಮ ಇನಿತ ಈ ಧರ್ಮಲೇಸಡು ನಂಕ ಮಾತೆರಿಗಳ ಆಶೀರ್ವಚನ ಮಲ್ಪೆರೆ ನಮ್ಮೊಟ್ಟಿಗೆ ಬತ್ತದ ಸೇರಿದಿರಿ ಉಳಿಯ ಶ್ರೀ ಉಲ್ಲಾಲ್ತಿ ಧರ್ಮರಸರ ಕ್ಷೇತ್ರದ ಧರ್ಮದರ್ಶಿಲು ನಮಗ ಮಾತೆರಿಗಳ ಪೂಜ್ಯರೇಣಂಚಿನ ಶ್ರೀ ದೇವಮೂಲ್ಯನ್ನೇರು ಶ್ರೀ ದೇವಮೂಲ್ಯನ್ನೇರನೆ ಈ ಕ್ಷೇತ್ರದ ಸರ್ವ ಬಂಧುಲ್ನ ಪರವಾದ ಸಮಿತಿದ ಸರ್ವ ಸದಸ್ಯರನ ಪರವಾದ ಭಕ್ತಿಪೂರ್ವಕವಾದ ಈ ಧರ್ಮಲೇಸಿಗೆ ಎದುಕೊಂದುಲ್ಲೆ ಪೂಜ್ಯ ಶ್ರೀ ದೇವಮೂಲ್ಯಣ್ಣರಿಗೆ ನಮ್ಮ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ ಸಮಿತಿ ಅಧ್ಯಕ್ಷರು ಶ್ರೀ ಹರೀಶ್ ಕುಮಾರ್ ಕುತ್ತಾರ್ ಇಮೇರು ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಪಣದಕ್ಕೆ ಏನೊಂದುಲ್ಲೆ ಶ್ರೀ ಕ್ಷೇತ್ರ ಉಡಿಯ ಶ್ರೀ ಉಳ್ಳಾಲ್ತಿ ಧರ್ಮರಸರ ಕ್ಷೇತ್ರ ಇಂದೆತ ಧರ್ಮದರ್ಶಿಲಾದ ಪೂಜ್ಯರಾದ ಸಮಾಜಗೂ ಮಾರ್ಗದರ್ಶನ ಕೊರ್ಪಿನ ಮಲ್ಲ ಸ್ಥಾನಮಾನಡು ಪುನಂಚಿನಾರು ಶ್ರೀಯುತ ದೇವಮೂಲ್ಯಣ್ಣರು ಅರೆಗೆ ನಮ್ಮ ಭಕ್ತಿ ನಮನದ ಸ್ವಾಗತ ಗೌರವ ಬ್ರಹ್ಮಕಲಶೋತ್ಸವ ಸ್ವಾಗತ ಸಮಿತಿಯ ಅಧ್ಯಕ್ಷರು ಶ್ರೀಯುತ ಹರೀಶ್ ಕುಮಾರ್ ಕುತ್ತಾರ ಈ ಬೇರೆದು ಸೊಲ್ಮೇಲು ಇನಿ ನಂಗೆ ಈ ಧರ್ಮಲೇಶಡು ಶುಭಾಶಂಸನೆ ಮಲ್ಪೆರೆ ನಮ್ಮೊಟ್ಟಿಗೆ ಪುನರು ಈ ಕ್ಷೇತ್ರದ ತಂತ್ರಿವರಿಯರು ಈ ಜಾಗೆಗೆ ಪುದರು ಭಾಷಿತಾಯ ಬಯಲು ಬಂಡದು ಅಂಚನೆ ಈ ಕ್ಷೇತ್ರದ ತಂತ್ರಿವರಿಯರು ಶ್ರೀ ಸುಬ್ರಹ್ಮಣ್ಯ ಭಾಷಿತಾಯರಿಗೆ ಮುಲ್ಪ ಸೇರಿದಂಚಿನ ಸಮಸ್ತ ಬಂಧುಲ್ನ ಪರವಾದ ಈ ಕ್ಷೇತ್ರದ ಸರ್ವ ಸಮಿತಿಲ್ನ ಪರವಾದ ಭಕ್ತಿಡ್ ಆರೆನ ಈ ಲೇಸಿಗೆ ಎದುಕೊಂದುಲ್ಲೆ ವೇದಮೂರ್ತಿ ಬ್ರಹ್ಮಶ್ರೀ ಸುಬ್ರಹ್ಮಣ್ಯ ಭಾಷಿತಾಯರಿಗೆ ನಮ್ಮ ಕ್ಷೇತ್ರದ ಆಡಳಿತ ಸಮಿತಿ ಅಧ್ಯಕ್ಷರು ಶ್ರೀಯುತ ರಾಮದಾಸ್ ಸೋಮೇಶ್ವರ್ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಪಣದಕ್ಕೆ ಏನೊಂದುಲ್ಲೆ ಈ ಕ್ಷೇತ್ರದ ತಂತ್ರಿ ವರೇಣ್ಯರಾದ ವೈದಿಕ ವಿಧಿಗಳಿಗೆ ಧಾರ್ಮಿಕ ವಿಧಿಗಳಿಗೆ ಮಾತೆಗಳ ಮಾರ್ಗದರ್ಶನ ಕೋರೊಂದು ಈ ಕ್ಷೇತ್ರದ ಅಭಿವೃದ್ಧಿಗೆ ನಿರಂತರ ತನ್ನ ಸಹಾಯ ಸಹಕಾರ ಆಶೀರ್ವಾಚನವನ್ನು ಕೋರೊಂದು ಪುನರ್ ವೇದಮೂರ್ತಿ ಶ್ರೀ ಸುಬ್ರಹ್ಮಣ್ಯ ಭಾಷಿತಾಯರು ಅರೆಗೆ ಭಕ್ತಿ ನಮನದ ಸ್ವಾಗತ ಈತ ಈ ಕ್ಷೇತ್ರದ ಆಡಳಿತ ಸಮಿತಿಯ ಅಧ್ಯಕ್ಷರು ಶ್ರೀಯುತ ರಾಮದಾಸ್ ಸೋಮೇಶ್ವರ ಇಮೆರೆದು ವೇದಮೂರ್ತಿ ಶ್ರೀ ಸುಬ್ರಹ್ಮಣ್ಯ ಭಾಷಿತಾಯರಿಗೆ ಸ್ವಾಗತದ ಗೌರವ ಸೊಲ್ಮೇಲು ಈ ಧರ್ಮಲೇಸದ ದೀಪ ಪ್ರಜ್ವಲನ ಮಲ್ಪೆರೆ ನಮ್ಮೊಟ್ಟಿಗೆ ಉಳ್ಳೇರಿ ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ಧಾರ್ಮಿಕ ಕ್ಷೇತ್ರ ತಂದೆ ಮಾತ ಸಾಮಾಜಿಕ ಸೇವಾ ಕಾರ್ಯಗಳಿಗೆ ಹೆಚ್ಚಿನ ಸಹಕಾರ ಕೋರ್ಪುನಾರು ನಮ್ಮ ಪ್ರೀತಿದ ಶ್ರೀ ಗಣೇಶ್ ಭಟ್ ಪಂಜಾಲ ಮೇರೆನೆ ಮೂಲ ಸೇರಿದಂಚಿನ ಸಮಸ್ತ ಬಂಧುಲ್ನ ಪರವಾದ ಭಕ್ತಿಡು ಎದುಕೊಂದುಲ್ಲೆ ವೇದಮೂರ್ತಿ ಶ್ರೀ ಗಣೇಶ್ ಭಟ್ ಈ ಮೇರೆಗೆ ನಮ್ಮ ವಸಂತ CH ಬತ್ತದು ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಪಣದಕ್ಕೆ ಏನೋದಿಲ್ಲ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ ಸಮಿತಿಯ ಉಪಾಧ್ಯಕ್ಷರಾದ ಈ ಕ್ಷೇತ್ರದ ನಿರಂತರ ಅಭಿವೃದ್ಧಿಗೆ ಸಹಕಾರ ಕೊರ್ಪಿನಾರು ಶ್ರೀಯುತ ವಸಂತ CH ಆರು ನಮ್ಮ ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರಾದ ಧಾರ್ಮಿಕ ಸಾಮಾಜಿಕ ಕೆಲಸಗಳಿಗೆ ನಿರಂತರ ಪ್ರೋತ್ಸಾಹ ಮಾರ್ಗದರ್ಶನ ಕೊರ್ಪಿನಾರು ಇಂಚುಗು ತಲಪಾಡಿದ ಕ್ಷೇತ್ರಗೂ ಒಂಜಿ ಶ್ರೀ ದುರ್ಗಾ ನಿಲಯ ಮನ್ಪುಣಂಚಿನ ಒಂಜಿ ಧ್ಯಾನ ಮಂದಿರಲ್ಲ ಸಮಾಜಗೂ ಅರ್ಪಣೆ ಮಂತಿನಾರು ವೇದಮೂರ್ತಿ ಶ್ರೀ ಬಾಲಕೃಷ್ಣ ಭಟ್ ಗಣೇಶ್ ಭಟ್ ಈ ಮೇರೆಗೂ ಸ್ವಾಗತ ಗೌರವ ಸೊಲ್ಮೇಲು ಇನ್ನಿತ ಕಾರ್ಯಕ್ರಮದ ನನ್ನೂರಿ ಶುಭಾಶಂಸನೆ ಅಂಚನೆ ದೀಪ ಪ್ರಜ್ವಲನೆ ಮಲ್ಪೆರೆ ನಮ್ಮೊಟ್ಟಿಗೆ ಉಳ್ಳೇರಿ ಕೋಟೆಕಾರದ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ಶ್ರೀ ನಾಗೇಂದ್ರ ಕೆದಿಲಾಯರು ಆರೆಲ್ಲ ಮುಲ್ಪ ಸೇರಿದಂಚಿನ ಸಮಸ್ತ ಬಂಧುಲ್ನ ಪರವಾದ ಭಕ್ತಿಡು ಈ ಲೇಸಿಗೆ ಎದುಕೊಂದುಲ್ಲೆ ಶ್ರೀ ನಾಗೇಂದ್ರ ಕೆದಿಲಾಯರಿಗೆ ಅಜಿತ್ ಕುಮಾರ್ ಶೆಟ್ಟಿ ಈ ಮೇರೆ ಬತ್ತದು ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಬಣದಕ್ಕೆ ಏನೋದಿಲ್ಲ ನಮ್ಮ ಕೈತಲ್ದ
ನನೊಂಜಿ ಮಲ್ಲ ಕ್ಷೇತ್ರ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ಕೋಟೆಕಾರ್ ಎಲ್ಲಂಜಿ ಐತಾರ ಮೂಲ ವಾರ್ಷಿಕ ಕಾರ್ಯಕ್ರಮಲ ಈ ಕ್ಷೇತ್ರ ನಡಪೆರೆ ಉಂಡು. ಕೆದಿಲಾಯ ಮನೆತನದ ಮಲ್ಲ ದೇವಸ್ಥಾನ ಅದು ಕೆದಿಲಾಯ ಮನೆತನದ ಆ ಸಿದ್ಧಿ ಸಾಧನೆದ ಪರಂಪರೆಯನ್ನು ದುಂಬರಿಸ ಒಂದು ಇತ್ತ ಕ್ಷೇತ್ರದ ಆಡಳಿತ ವ್ಯವಸ್ಥೆಯನ್ನು ದುಂಬರಿಸ ಒಂದು ಪ್ರಧಾನ ಅರ್ಚಕರಿಲಾದ ಶ್ರೀ ನಾಗೇಂದ್ರ ಕೆದಿಲಾಯರು ಅವರಿಗೆ ಸ್ವಾಗತ ಗೌರವಗಳು ಸೊಲ್ಮೇಲು. ಇನಿತ ಈ ಸಭಾಲೇಸದ ಒಂಜಿ ಗುರಿಕಾರ್ಮೆನ್ ವಯಸ್ಸುನೇರೆ ಒತ್ತೊಂದು ನಮ್ಮೊಟ್ಟಿಗೆ ಉಳ್ಳೇರೆ ಈ ತುಳುನಾಡದ ಇತ್ತೆದ ಪ್ರಶಸ್ತ ಒಂಜಿ ಸನ್ನಿವೇಶದ ಮಹಾದಾಣಿಲು ಎಂಕಲೆ ಆಮಂತ್ರಣ ಮುದ್ರಣ ಮಲ್ಪೆರೆ ದುಂಬು ಆರಿನ ಸಂಪರ್ಕಗೆ ಸುಮಾರಾತು ಪ್ರಯತ್ನ ಮಲ್ತ ಆರನ ಸಂಪರ್ಕಗೆ ವ್ಯವಸ್ಥೆ ಆದಿಜ್ಜಂಡೆ ಅಂಚಾದ ಆಮಂತ್ರಣ ಬಿಡುಗಡೆ ಆಯ್ನೆರ್ದು ಬೊಕ್ಕಲ್ಲ ಆರೆನೆ ಕರಿನ ಒಂಜಿ ವಾರಗು ದುಂಬು ಆರಿಡ ಪೋದು ವಿನಂತಿ ಮಲ್ಪನಗ ಬಾರಿ ಪ್ರೀತಿಡ್ ಇನಿತೈ ಸಭಾಲೇಸುಡು ನಿಖಲ್ನ 4 ದಿನದ ಕಾರ್ಯಕ್ರಮಡು ಒಂಜಿ ದಿನ ಖಂಡಿತ ಬರ್ಪೆ ಪಂಪುಣ ಒಂಜಿ ಭರವಸೆ ಕೊರ್ದು ಇನಿ ನಮ್ಮೊಟ್ಟಿಗೆ ಸೇರಿದೇರು ಬಂಟರ ಸಂಘಗಳ ಒಕ್ಕೂಟ ಆದಿಪ್ಪು ಪಟ್ಲ ಫೌಂಡೇಶನ್ ಆದಿಪ್ಪು ಅತಂದ್ರೆ ಈ ಬಾಗಡು ನಡತರಂಚಿನ ಆ ಕೆಲವು ಕ್ಷೇತ್ರಗಳನ್ನ ಅಭಿವೃದ್ಧಿ ಲೇಸಾದಿಪ್ಪು ಐಟ್ ತನ್ನ ಮಲ್ಲ ಕೊಡುಗೆನು ಕೊರ್ದು ಕೊಡುಗೈ ದಾಣಿಯಾದ ನಮ್ಮಂಚಿನ ಕೆಲವಾತ್ ಕ್ಷೇತ್ರಲೇನು ಸಂಸ್ಥೆಲೇನು ಬೆಳಗಾವಂದಿಪ್ಪನರು ಶ್ರೀ ಕೂಲೂರು ಕನ್ಯಾನ ಸದಾಶಿವ ಶೆಟ್ರು CMD ಏರಂಬ ಇಂಡಸ್ಟ್ರಿ ಗ್ರೂಪ್ ಆಫ್ ಇಂಡಸ್ಟ್ರೀಸ್ ಮುಂಬೈ ಮೇರೆನೆ ಮುಲ್ಪ ಸೇರಿದಂಚಿನ ಸಮಸ್ತ ಬಂಧುಲ್ನ ಪರವಾದ ಕ್ಷೇತ್ರದ ಸರ್ವ ಸಮಿತಿದ ಸದಸ್ಯರನ ಪರವಾದ ಮೋಕೆಡೆದುಕೊಳ್ಳೆ. ಕೂಳೂರು ಕನ್ಯಾನ ಶ್ರೀ ಸದಾಶಿವ ಶೆಟ್ರು ಅವರಿಗೆ ನಮ್ಮ ಕ್ಷೇತ್ರದ ಪ್ರಧಾನ ಕಾರ್ಯದರ್ಶಿಲು ರವಿಶಂಕರ್ ಸೋಮೇಶ್ವರ ಈ ಮೇರೆ ಬತ್ತದ ಸ್ವಾಗತ ಗೌರವಾರ್ಪಣೆ ಮನ್ಪಡುಕೇನೊಂದಲೆ ಮುಂಬೈ ಹೇರಂಬ ಗ್ರೂಪ್ ಆಫ್ ಇಂಡಸ್ಟ್ರೀಸ್ದ ಆಡಳಿತ ನಿರ್ದೇಶಕರು ಶ್ರೀಯುತ ಸದಾಶಿವ ಶೆಟ್ರು ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಮಹಾಪೋಷಕರಾದ ಯಕ್ಷ ಧ್ರುವ ಪಟ್ಲ ಫೌಂಡೇಶನ್ದ ಮಹಾಪೋಷಕರಾದ ಮಲ್ಲಧಾನಿಯಾದ ಸಮಾಜೋಡು ತನ್ನ ಆವಂಜಿ ಹಸನ್ ಮುಖಡು ಮಂದಸ್ಮಿತನು ಕೊರನಾರು ಅವರಿಗೆ ಸ್ವಾಗತ ಗೌರವ ಸೊಲ್ಮೇಲು ರವಿಶಂಕರ್ರಿಗೆ. ಇನಿ ನಮ್ಮೊಟ್ಟಿಗೆ ಧಾರ್ಮಿಕ ಉಪನ್ಯಾಸ ಕೊರಿಯರೆ ಈ ಧರ್ಮಲೇಸಡ್ ಬತ್ತದ ಸೇರಿದೇರೆ ಸಾಮಾಜಿಕ ಧಾರ್ಮಿಕ ಮುಖಂಡರು ಶ್ರೀ ಕೃಷ್ಣ ಶಿವಕೃಪಾ ಕುಂಜತ್ತೂರು ಅವರೆಲ್ಲ ಈ ಕ್ಷೇತ್ರದ ಸರ್ವ ಸಮಿತಿನ ಪರವಾದ ಈ ಊರದ ಜನಕುಲ್ನ ಪರವಾದ ಮೋಕೇಡು ಈ ಸಭಾಲೇಸಿಗೆ ಎದುಕೊಂದುಲ್ಲೆ. ಶ್ರೀಯುತ ಕೃಷ್ಣ ಶಿವಕೃಪಾ ಕುಂಜತ್ತೂರು ಧಾರ್ಮಿಕ ಮುಖಂಡರಾದ ಎಡ್ಡೆ ವಾಗ್ಮೇಲಾದೀನಿತ ಧಾರ್ಮಿಕ ಉಪನ್ಯಾಸ ಕೊರ್ಪನಾರ ಅವರಿಗೆ ಶ್ರೀಯುತ ಕಿಶೋರ್ ಸೋಮೇಶ್ವರ್ ಈ ಮೇರೆ ಬತ್ತದ ಸ್ವಾಗತ ಗೌರವ ಕೊರಡು ಪಣದಕ್ಕೇನೊಂದುಲೆ ಧರ್ಮ ಜಾಗೃತಿ ಅಭಿಮಾನಿ ಬಳಗದ ಮೂಲಕವಾದ ಅವೇತೋ ಕ್ಷೇತ್ರದ ಅಭಿವೃದ್ಧಿಗೆ ಕಾರಣಕರ್ತರಾಯಿನಾರು ಶ್ರೀಯುತ ಕೃಷ್ಣ ಶಿವಕೃಪಾ ಕುಂಜತ್ತೂರು ಅವರಿಗೆ ಇನಿ ಈ ಕ್ಷೇತ್ರಗಳ ದುಂಬರ ಬ್ರಹ್ಮಕಲಶೋತ್ಸವ ನಡಪನಗ ಐತ ಒಂಜಿ ಪ್ರಧಾನ ಸಂಚಾಲಕತ್ವದ ಜವಾಬ್ದಾರಿಯಿಂದ ತಂದು ಬೇಲೆ ಮಂತಿನಾರು ಶ್ರೀಯುತ ಕೃಷ್ಣ ಶಿವಕೃಪಾ ಕುಂಜತ್ತೂರು ಅವರಿಗೆ ಸ್ವಾಗತ ಗೌರವಲು ಅಲ್ಪರ್ದು ಕಿಶೋರ್ ಸೋಮೇಶ್ವರ ಇಮೆರೆದು ಸೊಲ್ಮೇಲು. ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ ನಮ್ಮೊಟ್ಟಿಗೆ ಬತ್ತದ ಸೇರೊಂದುಲ್ಲೇರು ಅವರಿಗೆ ವೇದಿಕೆಗೆ ಆಹ್ವಾನ ಮಲ್ತೊಂದಿಲ್ಲ. ಇನಿತ ಸಭೆಟ್ ಗೌರವ ಉಪಸ್ಥಿತಿ ಪುನಃ ಈ ಕ್ಷೇತ್ರದ ಶಾಸಕರನ್ನ ಅನುಪಸ್ಥಿತಿಡ್ ಆರಿನ ಸ್ವಾಗತ ಮಲ್ತೊಂದು ಕೆಲವಾತೆ ಪೊರ್ತುಡಾರ ಬತ್ತದ ನಮ್ಮೊಟ್ಟಿಗೆ ಕಾರ್ಯಕ್ರಮಡು ಸೇರಿರುಲ್ಲೇರು. ಇನಿತ ಈ ಸಭಾಲೇಸಿಡ್ ಉಪಸ್ಥಿತರಿಪ್ಪುನಾರು ಶ್ರೀ ರವೀಂದ್ರನಾಥ್ ರೈಕುಲು ಈ ಭಾಗದ ಸರ್ವವ್ಯಾಪಿ ಸರ್ವಸ್ಪರ್ಶಿ ಮಾತ ಕಾರ್ಯೋಡ್ಲ ಒಂಜಿ ಪಾಲ್ದೆತೊನ್ನಾರು ನಮ್ಮ ಮಾಗಣದ ದೇವಸ್ಥಾನ ಸೋಮೇಶ್ವರ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ರಡ್ಡು ಬ್ರಹ್ಮಕಲಶೋತ್ಸವದ ಅಧ್ಯಕ್ಷರಾದ ಪ್ರಸ್ತುತ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದಿಪ್ಪುನಂಚಿನ ಶ್ರೀ ಬಿ ರವೀಂದ್ರನಾಥ್ ರೈ ಮೇರೆನೆ ಮುಲ್ಪ ಸೇರ್ತಿನಂಚಿನ ಸಮಸ್ತ ಬಂಧುಗಳ ಪರವಾದ ಮೋಕೆಡೆದುಕೊಳ್ಳುವೆ. ಶ್ರೀ ಬಿ ರವೀಂದ್ರನಾಥ ರೈ ಈ ಮೇರೆಗೆ ಚಂದ್ರಶೇಖರ ಪೇರುಬೈಲ್ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪೊಡು ಪಣದಕ್ಕೇನೊಂದುಲ್ಲೆ ನಮ್ಮ ಕೈತಲ್ದ ಮಾಗಣೆ ದೇವರು ಎತ್ತರದ ಬೆಟ್ಟಡು ಗುಲುದು ಪಣಂಚಿನ ಶ್ರೀ ಸೋಮನಾಥ ಕ್ಷೇತ್ರದ ಆಡಳಿತ ಸಮಿತಿದ ಅಧ್ಯಕ್ಷರಾದ ರಡ್ಡು ಬ್ರಹ್ಮಕಲಶೋತ್ಸವವನ್ನು ಯಶಸ್ವಿಯಾದ ನಡಪಾಯಿನಾರು ಶ್ರೀ ಬಿ ರವೀಂದ್ರನಾಥ ರೈಕುಲು ನ್ಯಾಯವಾದಿಯಾದ ಪುಗರ್ತೆ ಬಡೆಯಿನಾರು ಅವರಿಗೆ ಸ್ವಾಗತದ ಗೌರವಲು ಸೊಲ್ಮೇಲು. ನಮ್ಮೊಟ್ಟಿಗೆಲ್ಲರೂ ನಮ್ಮ ಮಾತಿರ್ನಲ್ಲ ಮಿತ್ರರೇ ಭಾರತೀಯ ಜನತಾ ಪಾರ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಉಪಾಧ್ಯಕ್ಷರೇ ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ ಲಿಮಿಟೆಡ್ ಬೆಂಗಳೂರದ ನಿಕಟಪೂರ್ವ ಚೇರ್ಪರ್ಸನ್ ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಲಿಯಾರ್ ಆರೇನು ಮುಲ್ಪ ಸೇರ್ದಿನಂಚಿನ ಮಾತ ಬಂಧುಲ್ನ ಪರವಾದ ಮೋಕೆಡೆದುಕೊಂಡು ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಈ ಮೇರೆಗೆ ಶೇಖರ್ ಸೋಮೇಶ್ವರ
ಈ ಮೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಬಣ್ಣದಕ್ಕೆ ಏನಂದುಲ್ಲೆ ಶ್ರೀ ಸಂತೋಷ್ ಕುಮಾರ್ ರೈ ಬೋಳಿಯಾರ್ ಮೈಸೂರು ಎಲೆಕ್ಟ್ರಿಕಲ್ಸ್ ಇಂಡಸ್ಟ್ರೀಸ್ ಲಿಮಿಟೆಡ್ದ ಮಾಜಿ ಅಧ್ಯಕ್ಷರಾದ ಸೇವೆ ಸಂದಾದ ಭಾಜಪ ಮಂಗಳೂರು ವಿಧಾನಸಭಾ ಕ್ಷೇತ್ರದ ಉಪಾಧ್ಯಕ್ಷರಾದ ಸೇವಾ ಕಾರ್ಯಕ್ರಮಗಳು ಮಲ್ಲ ಪುದಾರ್ಪಣೆಯಿನಾರು ರಾಜಕೀಯವುಳ್ಳ ಮಲ್ಲ ಪುದಾರ್ಪಣೆಯಿನಾರು ಅವರಿಗೆ ಸ್ವಾಗತದ ಗೌರವಲು ಶೇಖರ್ ಮೇರೆಡ್ದು ಸೊಲ್ಮೆಲು. ನಮ್ಮೊಟ್ಟಿಗೆ ಉಳ್ಳೇರೆ ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ್ ಉದ್ಯಮಿಲು ಭಾಜಪ ಮಂಗಳೂರು ಮಂಡಲದ ಮಾಜಿ ಅಧ್ಯಕ್ಷರು ಜಿಲ್ಲಾ ಮಟ್ಟದ ನಾಯಕರು ನಮ್ಮ ಮಾತಿನಲ್ಲ ಮಿತ್ರರಂಚಿನ ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ್ ಮೇರೆನೆ ಶ್ರೀ ರಕ್ತೇಶ್ವರಿ ದೇವಸ್ಥಾನದ ಮಾತಾ ಸಮಿತಿನ ಪರವಾದ ಮೂರು ಸೇರಿದಂಚಿನ ಸಮಸ್ತ ಬಂಧುಗಳ ಪರವಾದ ಮೋಕೆಡಿ ಧರ್ಮಲೇಸಿಗೆ ಎದುಕೊಂಡಲ್ಲ ಶ್ರೀಯುತ ಚಂದ್ರಶೇಖರ್ ಉಚ್ಚಿಲ್ ಇವರಿಗೆ ಉದಯ ಶಂಕರ್ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಬಣ್ಣದಕ್ಕೆ ಏನಿಲ್ಲ ಶ್ರೀ ಚಂದ್ರಶೇಖರ್ ಉಚ್ಚಿಲ್ ನಮ್ಮ ಕೈತಲ್ದಾರಾದ ಧಾರ್ಮಿಕ ಸಾಮಾಜಿಕ ಕ್ಷೇತ್ರಗಳು ನಿರಂತರವಾದ ಬೆಲೆ ಮಂತಂದುಪುನಾರು ನಮ್ಮ ಕ್ಷೇತ್ರಗಳ ಮಲ್ಲ ರೀತಿಯ ಸಹಕಾರ ಕೊಡ್ತೇವೆ ಅರೇನು ಮೋಕೆಡು ಮಾತೇನಲ್ಲ ಪರವಾದ ಸ್ವಾಗತದ ಗೌರವಾರ್ಪಣೆ ಎತ್ಕೊಂಡೊಲ್ಲೇರು ಶ್ರೀಯುತ ರವಿ ಉದಯ ಶಂಕರ್ ಚಂದ್ರಶೇಖರ್ ಉಚ್ಚಿಲ್ರಿಗೆ ಶಾಲು ಬಾಡ್ದು ಸ್ಮರಣಿಕೆಯನ್ನು ಕೊಡ್ದು ಅರೇನು ನಮ್ಮ ಮಾತೇನಲ್ಲ ಪರವಾದ ಮೋಕೆಡು ಎತ್ಕೊಂಡೊಲ್ಲೇರು ಸೊಲ್ಮೇಲು. ನಮ್ಮ ಇಣಿತೆ ಧರ್ಮಲೇಸಿಡೆ ಉಳಿಯ ಉಲ್ಲಾರ್ತಿ ಧರ್ಮಸ್ಥಳ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರು ನಮ್ಮ ಮಾತನ್ನಲ್ಲ ಮಿತ್ರರಾನಿಂಚಿನ ಶ್ರೀ ರಾಜೇಶ್ ಉಳಿ ಉಳ್ಳೇರು ಆರೇನ ಮುಲ್ಪ ಸೇರ್ತಿನಂಚಿನ ಮಾತ ಬಂದುಲ್ಲ ಪರವಾದ ಮೋಕೆಡೆದುಕೊಂಡ್ವೆ ಶ್ರೀ ರಾಜೇಶ್ ಉಳಿಯ ಈ ಮೇರೆಗೆ ಮನೋಜ್ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಬಣ್ಣದಕ್ಕೆ ಏನೊಂದಿಲ್ಲ ನಮ್ಮ ಕೈತಲ್ದ ನನ್ನೊಂಜಿ ಕ್ಷೇತ್ರ ಶ್ರೀ ಉಳ್ಳಾಲ್ತಿ ಧರ್ಮರಸರ ಕ್ಷೇತ್ರ ಉಳಿಯ ಉಳ್ಳಾಲ್ತಿ ಧರ್ಮರಸರ ಕ್ಷೇತ್ರ ಬಂಡವು ಮಲ್ಲ ಪುದರಪಡೆಯಿನ ಕ್ಷೇತ್ರ ಅಂಜನಾಥ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದ ಸೇವೆ ಸಂದಾವಂದುಲೇರು ಶ್ರೀಯುತ ರಾಜೇಶ್ ಉಳಿಯ ಅರೆಗೆ ಮಾತೆರನಲ್ಲ ಪರವಾದ ಸ್ವಾಗತದ ಗೌರವಾರ್ಪಣೆ ಮನೋಜ್ ಈ ಮೇರೆಡ್ದು ಶಾಲು ಪಾಡ್ದು ಸ್ಮರಣಿಕೆಯನ್ನು ಕೊಡ್ದು ಅರೇನು ಎತ್ಕೊಂಡುಲ್ಲ ಸೊಲ್ಮೇಲು. ಇನಿತೆ ಧರ್ಮಲೇಸಿಡು ನಮ್ಮೊಟ್ಟಿಗೊಳ್ಳೇರು ಪುಗರ್ತಿದ ಉದ್ಯಾನಿಲು ಕೊಡುಗೈ ದಾಣಿಲು ನಮ್ಮ ಈ ಕ್ಷೇತ್ರಗ ಸಕಲ ಸಹಕಾರ ಮಲ್ಪನಂಚಿನ ಶ್ರೀ ಚಂದ್ರಾಶ್ರೈ ಬೋಲ್ನಾಡು ಗೊತ್ತು ಆರಣ ಮುಲ್ಪ ಸೇರಿದಂಚಿನ ಸಮಸ್ತ ಬಂಧುಗಳ ಪರವಾದ ಮೋಕೆಡೆ ಈ ವೇದಿಕೆಗೆ ಎದುಕೊಂಡಿಲ್ಲ. ಶ್ರೀ ಚಂದ್ರಹಾಸ್ರೈ ಬೋಳ್ನಾಡು ಗೊತ್ತು ಈ ಮೇರೆಗೆ ಚಿತ್ತರಂಜನ್ ಶೆಟ್ಟಿ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಉದ್ಯಮಿಲಾದ ಸಾಮಾಜಿಕ ಸೇವಾ ಚಟುವಟಿಕೆಗಳಿಗೆ ಧಾರ್ಮಿಕ ಕ್ಷೇತ್ರಗಳಿಗೆ ತನ್ನ ನ್ಯಾಯನ ಕೊಡುಗೆ ಕೊರ್ಪನಂಚಿನಾರು ಈ ಕ್ಷೇತ್ರಗಳ ತನ್ನ ಅಭಿಮಾನದ ಕೊಡುಗೆಯನ್ನು ಕೊರನಾರು ಶ್ರೀಯುತ ಚಂದ್ರಹಾಸ್ರೈ ಬೋಳ್ನಾಡು ಗೊತ್ತು ಅವರಿಗೆ ಸ್ವಾಗತದ ಗೌರವಲು ಚಿತ್ತರಂಜನ್ ಶೆಟ್ಟಿ ಈ ಮೇರೆದು ಸೊಲ್ಮೇಲು. ನಮ್ಮೊಟ್ಟಿಗೊಳ್ಳೇರು ಪುಗರ್ತಿದ ಉದ್ಯಮಿಲು ಹೈದರಾಬಾದ್ ಉದ್ಯಮಿಲು ಶ್ರೀ ಚೇತನ ಆನಂದ್ ಬೋಲಾರ್ ಆರಣ ಈ ರಕ್ತೇಶ್ವರಿ ದೇವಸ್ಥಾನದ ಸರ್ವ ಸಮಿತಿಗಳ ಪರವಾದ ಈ ಧರ್ಮಲೇಸಿಗೆയാണ് ಮೋಕೆಡೆದುಕೊಂಡಿಲ್ಲ. ಶ್ರೀ ಚೇತನ್ ಆನಂದ್ ಬೋಳಾರ್ ಅರೆಗೆ ಅಭಿಲಾಷ್ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಬಣ್ಣದಕ್ಕೆ ಏನೊಂದಿಲ್ಲ ನಮ್ಮ ಕ್ಷೇತ್ರದಾರಾದ ಬೋಳಾರದಾರಾದ ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟಿನಾರಾದ ಹೈದರಾಬಾದ್ ಮಲ್ಲ ಉದ್ಯಮ ನಡಪೊಂದು ಅವೇತೋ ಜನಕ್ಕೆ ಕೆಲಸ ಏನು ಕೊರನಾರು ಈ ಕ್ಷೇತ್ರಗಳ ಮಲ್ಲ ರೀತಿಯ ಸಹಕಾರ ಕೊರನಾರು ಶ್ರೀಯುತ ಚೇತನ್ ಆನಂದ್ ಬೋಳಾರ್ ಅವರಿಗೆ ಸ್ವಾಗತದ ಗೌರವಲು ಅಭಿಲಾಷ್ ಈ ಮೇರೆದು ಸೊಲ್ಮೇಲು. ಇನಿತ ಈ ಧರ್ಮಲೇಸಿಡು ನಮ್ಮೊಟ್ಟಿಗೆ ಗಟ್ಟಿ ಸಮಾಜದ ನಾಯಕರು ನಂಗೆ ಮಾತರಿಗಳ ಮಾರ್ಗದರ್ಶಕರಾದಿಪ್ಪುನಂಚಿನ ಶ್ರೀ ಹರಿಶ್ಚಂದ್ರ ಗಟ್ಟಿ ಈ ಧರ್ಮಲೇಸಿಡುಳ್ಳೇರು ಅರೇನ ಮುಲ್ಪ ಸೇರಿದಂಚಿನ ಸಮಸ್ತ ಬಂಧುಗಳ ಪರವಾದ ಕ್ಷೇತ್ರದ ಪರವಾದ ಈ ಧರ್ಮಲೇಸಿಡು ಮೋಕೆಗೆ ಎದುಕೊಂಡಿಲ್ಲ. ಶ್ರೀ ಹರಿಶ್ಚಂದ್ರ ಗಟ್ಟಿ ಈ ಮೇರೆಗೆ ಲೋಹಿತ್ ಈ ಮೇರೆ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಬಣ್ಣದಕ್ಕೆ ಅನ್ನೋದಿಲ್ಲ ಗಟ್ಟಿ ಸಮಾಜ ಹೊಲದವರ ಯಾನೆ ಗಟ್ಟಿ ಸಮಾಜ ಐತ ನಾಯಿಗೇರಿನ ಸ್ಥಾನ ಬಂಡ ಅವು ಗುರುಸ್ಥಾನ ಗುರು ಸಮಾನವಾಯಿನಂಚಿನ ಮಲ್ಲ ಸ್ಥಾನ ಆ ಸ್ಥಾನಗಳು ಪುನರು ಶ್ರೀಯುತ ಹರಿಶ್ಚಂದ್ರ ಗಟ್ಟಿ ಇಂಚಗು ಆ ಸ್ಥಾನಮಾನನು ಆರು ಅಲಂಕರಿಸೈನಾರು ಅರೆಗೆ ಈ ನಮ್ಮ ಕ್ಷೇತ್ರದ ವತಿರ್ದು ಸ್ವಾಗತದ ಗೌರವಲು ಲೋಹಿತ್ ಈ ಮೇರೆಗೆ ಸೊಲ್ಮೇಲು. ನಮ್ಮೊಟ್ಟಿಗೊಳ್ಳೇರು ಸಾಮಾಜಿಕವಾದ ಧಾರ್ಮಿಕವಾದ ಅಂಚನೆ ರಾಜಕೀಯವಾದ ಕಾರ್ಯಮಲ್ತೊಂದಿಪ್ಪುನಾರು ಯುವ ನಾಯಕಿ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಬಿಜೆಪಿ ಮಂಗಳೂರು ಮಂಡಲದ ಕೋಶಾಧಿಕಾರಿಗಳು ಅರಣ್ಯ ಮುಲ್ಪ ಸೇರ್ಜಿನಂಚಿನ ಸಮಸ್ತ ಬಂಧುಗಳ ಪರವಾದ ಕ್ಷೇತ್ರದ ಸರ್ವ ಸಮಿತಿಗಳ ಪರವಾದ ಮೋಕೆಡೆದುಕೊಂಡಿಲ್ಲ. ಶ್ರೀ ಜಿತೇಂದ್ರ ಶೆಟ್ಟಿ ಈ ಮೇರೆಗೆ ರಾಜೇಶ್ ಸೋಮೇಶ್ವರ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಶ್ರೀಯುತ ಜಿತೇಂದ್ರ ಶೆಟ್ಟಿ ಈ ಮೇರೆಗೆ ರಾಜೇಶ್ ಸೋಮೇಶ್ವರ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಜಿತೇಂದ್ರ ಶೆಟ್ಟಿ ಭಾಜಪ ಮಂಗಳೂರು ಮಂಡಲದ ಕೋಶಾಧಿಕಾರಿಯಾದ
ಧಾರ್ಮಿಕವಾದ ತಲಪಾಡಿ ಗೊತ್ತದ ಅವನ್ ಇಲ್ಲದ ಮನೆತನದನಾದ ಉಳ್ಳಾಲ ವಲಯ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರಾದ ಸೇವೆ ಸಂದಾಯಿನಾರು ಅರೆಗೆ ಸ್ವಾಗತದ ಗೌರವಲು ರಾಜೇಶ್ ಸೋಮೇಶ್ವರ ಇಮೆರೆದು ಸೊಲ್ಮೇಲು ಇನ್ನಿತ ಈ ಧರ್ಮಲೇಸಿಡ್ ನಮ್ಮ ಈ ಭಾಗದ ನಿವೃತ್ತ ಯೋಧರು ಶ್ರೀ ಸಂದೀಪ್ ಶೆಟ್ಟಿ ಸಾರಸ್ವತ ಕಾಲೋನಿ ಉಪಸ್ಥಿತರುಳ್ಳೇರು ಆರಿನ ಮುಲ್ಪ ಸೇರ್ಜಿನಂಚಿನ ಸಮಸ್ತ ಬಂಧುಗಳ ಪರವಾದ ಮೋಕೆಡಿ ಧರ್ಮಲೇಸಿಗೆ ಎದುಕೊಂದುಲ್ಲೆ ಶ್ರೀಯುತ ಸಂದೀಪ್ ಶೆಟ್ಟಿ ಅರೆ ನಿರೀಕ್ಷೆ ಮಂದೊಂದುಲ್ಲ ದುಂಬರಿ ಸವಡು ಪಡೆದಕ್ಕೆ ಏನೊಂದುಲ್ಲ ಅಂಜನೆ ನಮ್ಮ ಈ ಧರ್ಮಲೇಸಿಡ್ ಶ್ರೀ ಮಲಯಾಳಿ ಚಾಮುಂಡಿ ದೇವಸ್ಥಾನ ಕಣ್ಣೀರ್ ತೋಟ ನೆತ್ತ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರಾದಂಚಿನ ಶ್ರೀ ಸೂರಜ್ ಕೊಲ್ಲೆಯುಳ್ಳೇರು ಆರಿನ ಮುಲ್ಪ ಸೇರ್ದಿನಂಚಿನ ಸಮಸ್ತ ಬಂಧುಗಳ ಪರವಾದ ಈ ಲೇಸಿಗೆ ಎದುಕೊಂದುಲ್ಲೆ ಶ್ರೀ ಸೂರಜ್ ಕೊಲ್ಯ ಈ ಮೇರೆಗೆ ವಿನೋದ್ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವ ಅರ್ಪಣೆ ಮಾಡ್ಕೊಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಶ್ರೀಯುತ ವಿನೋದ್ ನಮ್ಮ ಕೈತಲ್ದ ನಾನೊಂಜಿ ಕ್ಷೇತ್ರ ಶ್ರೀ ಮಲಯಾಳ ಚಾಮುಂಡಿ ದೇವಸ್ಥಾನ ಇಂದೆತ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರು ಶ್ರೀ ಸೂರಜ್ ಕೊಲ್ಯ ಈ ಮೇರೆಗೆ ಸ್ವಾಗತದ ಗೌರವಲು ಸೊಲ್ಮೇಲು ಇನ್ನಿತ ಈ ನಮ್ಮ ಸಭೆಟ್ಟು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ತಲಪಾಡಿ ನೆತ್ತ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರು ಸಾಮಾಜಿಕ ನೇತಾರರು ಶ್ರೀ ನಾರಾಯಣ ಕಜೆಯುಳ್ಳೇರು ಆರೇನೆ ಮುಲ್ಪ ಸೇರ್ದಿನಂಚಿನ ಸಮಸ್ತ ಬಂಧುಗಳ ಪರವಾದ ಈ ಧರ್ಮಲೇಸಿಡ್ ಮೋಕೇಡ್ ಎದುಕೊಂದುಲ್ಲೆ ಶ್ರೀ ನಾರಾಯಣ ಕಜೆ ಈ ಮೇರೆಗೆ ಸನತ್ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವ ಅರ್ಪಣೆ ಮಾಡ್ಕೊಡು ಬಣ್ಣದಕ್ಕೆ ಏನೊಂದಿಲ್ಲ ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರ ಕರ್ನಾಟಕ ಕೇರಳ ಗಡಿಭಾಗದ ಒಂಜಿ ಲೆಕೊಡು ಗ್ರಾಮ ದೇವಸ್ಥಾನ ಅದು ಮಲ್ಲ ಕಾರ್ಣಿಕದ ಕ್ಷೇತ್ರ ಅದು ಬೆಳಗೊಂದೊಪ್ಪನವು ಅಂಚಿತಿನ ಕ್ಷೇತ್ರದ ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರಾದ ಕಿನ್ಯ ಕೇಶವ ಶಿಶು ಮಂದಿರದ ವ್ಯವಸ್ಥಾಪಕರಾದ ಸೇವೆ ಸಂದಾವಂದುಪುನಾರು ಶ್ರೀಯುತ ನಾರಾಯಣ ಕಜೆ ಅರೆಗೆ ಸ್ವಾಗತದ ಗೌರವಲು ಸನತ್ ಈ ಮೇರೆದು ಶಾಲು ಪಾಡ್ದಾರೇನು ಮೋಕೆಡೆತ್ಕೊಂಡುಳ್ಳೇರು ಸೊಲ್ಮೇಲು ನಮ್ಮೊಟ್ಟಿಗೆ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸೇವಾ ಸಮಿತಿ ಬೀರಿ ನೆತ್ತ ಅಧ್ಯಕ್ಷರು ಕೆಲವಾದ ಧಾರ್ಮಿಕ ಸಂಸ್ಥೆಲೆಡು ಕಜ್ಜಮಲ್ ತೊಂದಿಪುಣ ನಮ್ಮ ಮಾರ್ಗದರ್ಶಕರು ಶ್ರೀ ಬಿ ನಾರಾಯಣ ಕುಂಪಲ ಉಪಸ್ಥಿತರುಳ್ಳೇರು ಆರೇನು ಮುಲ್ಪ ಸೇರ್ದಿನ ಅಂಚಿನ ಸಮಸ್ತ ಬಂಧುಗಳ ಪರವಾದ ಮೋಕೆಡಿ ಲೇಸಿಗೆ ಎದುಕೊಂದುಲ್ಲೆ ಶ್ರೀ ಬಿ ನಾರಾಯಣ ಕುಂಪಲ ಈ ಮೇರೆಗೆ ಲಯನ್ ಕೆ ಸಿ ನಾರಾಯಣನ್ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವ ಅರ್ಪಣೆ ಮಾಡ್ಕೊಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಶ್ರೀ ಬಿ ನಾರಾಯಣ ಕುಂಪಲ ನಮ್ಮ ಕೈತಲ್ದ ನಾನೊಂಜಿ ಮಲ್ಲ ಧಾರ್ಮಿಕ ಕೇಂದ್ರ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸೇವಾ ಸಮಿತಿ ಬೀರಿ ಶ್ರೀ ಸಿದ್ಧಿವಿನಾಯಕ ಮಂದಿರ ಬೀರಿ ಇದರ ಅಧ್ಯಕ್ಷರಾದ ವಿಶ್ವ ಹಿಂದೂ ಪರಿಷತ್ ಉಳ್ಳಾಲ ಪ್ರಖಂಡದ ಮಲ್ಲ ಸೇವಾಕರ್ತರಾದ ಪ್ರಮುಖರಾದ ಸೇವೆ ಸಂದಾವಂದು ಪುನರ್ ಶ್ರೀ ಬಿ ನಾರಾಯಣ ಕುಂಪಲ ಅವರಿಗೆ ಸ್ವಾಗತದ ಗೌರವಲು ಲಯನ್ ಕೆ ಸಿ ನಾರಾಯಣ್ ಎಮೆರೆದು ಸೊಲ್ಮೇಲು ನಮ್ಮೊಟ್ಟಿಗೆ ಹಿರಿಯರು ಕೋಟೆಕಾರು ಶ್ರೀ ಅಯ್ಯಪ್ಪ ಮಂದಿರದ ಗುರುಸ್ವಾಮಿಲು ನಮ್ಮ ಮಾತರ್ನಲ ಮಾರ್ಗದರ್ಶಕರಾಂಚಿನ ಶ್ರೀ ಲಿಂಗಪ್ಪ ಗಟ್ಟಿ ಈ ಧರ್ಮಲೇಸುಡುಳ್ಳೇರೆ ಆರೇನೆ ಮುಲ್ಪ ಸೇರ್ದಿನಂಚಿನ ಸಮಸ್ತ ಬಂಧುಗಳ ಪರವಾದ ಮೋಕಿಡಿ ಲೇಸಿಗೆ ಎದುಕೊಂದುಲ್ಲ ಶ್ರೀ ಲಿಂಗಪ್ಪ ಗಟ್ಟಿ ಈ ಮೇರೆಗೆ ಯಶವಂತ ಅಮೀನ್ ಈ ಮೇರೆ ಬತ್ತದ ಸ್ವಾಗತ ಗೌರವ ಮಾಡ್ಕೊಡ್ಬಾರ್ದಕ್ಕೆ ಏನೊಂದಿಲ್ಲ ನಮ್ಮ ಕೈತಲ್ದ ಮಲ್ಲೊಂಜಿ ನನೊಂಜಿ ಮಲ್ಲ ಧಾರ್ಮಿಕ ಕ್ಷೇತ್ರ ಧಾರ್ಮಿಕ ಕೇಂದ್ರ ಕೋಟೆಕಾರ ಶ್ರೀ ಅಯ್ಯಪ್ಪ ಮಂದಿರ ಇಂದೇಟು ಸರಿಸುಮಾರು ದಶಕದಲ್ಲೇ ಹೆಚ್ಚ ಕಾಲ ಗುರುಸ್ವಾಮಿಲಾದ ಸೇವೆ ಸಂದ ಪುನರ್ ಶ್ರೀಯುತ ಲಿಂಗಪ್ಪ ಗಟ್ಟಿ ನಮ್ಮ ಕೀರ್ತಿಶೇಷ ಪ್ರಭಾಕರ ಗಟ್ಟಿ ಪ್ರಭಾಕರ್ ಗುರುಸ್ವಾಮಿಯಾದ ಅಗಲ್ದು ಪೊಯ್ಬಕ ಆ ಸ್ಥಾನವನ್ನು ಅಲಂಕರಿಸಾದ ಧಾರ್ಮಿಕವಾದ ಮಾರ್ಗದರ್ಶನ ಕೊರೊಂದು ಪುನರ್ ಶ್ರೀಯುತ ಲಿಂಗಪ್ಪ ಗಟ್ಟಿ ಇಮೆರೆಗೆ ನಮ್ಮ ಮೋಕೆದ ಸ್ವಾಗತ ಗೌರವ ಯಶವಂತ್ ಅಮೀನ್ ಇಮೆರೆದು ಸೊಲ್ಮೇಲು ನಮ್ಮೊಟ್ಟಿಗೆ ಕುಲಾಲ ಸಂಘ ಕೊಲ್ಯದ ಅಧ್ಯಕ್ಷರು ನಮ್ಮ ಮಿತ್ರರು ಶ್ರೀ ಭಾಸ್ಕರ್ ಕುತ್ತರ್ ಈ ಧರ್ಮಲೇಸುಡುಳ್ಳೇರು ಆರೇನೆ ಮೋಕೆಡು ಈ ಧರ್ಮಲೇಸಿಗೆ ಎದುಕೊಂದುಲ್ಲೆ ಕೊಲ್ಯ ಕುಲಾಲ ಸಂಘದ ಅಧ್ಯಕ್ಷರು ಶ್ರೀಯುತ ಭಾಸ್ಕರ್ ಕುತ್ತಾರ್ ಈ ಮೇರೆಗೆ ಜಗದೀಶ್ ಸೋಮೇಶ್ವರ್ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವ ಅರ್ಪಣೆ ಮನ್ಪಡು ಬಣದಕ್ಕೆ ಏನೊಂದಿಲ್ಲ ಕೊಲ್ಯ ಕುಲಾಲ ಸಂಘ ಇಂಚುಗು ನವೀಕೃತ ಆದ ಹೊಸರೂಪ ಪಡೆಯಿನ ಕೊಲ್ಯದ ಕುಲಾಲ ಸಮುದಾಯ ಭವನ ನಮ್ಮ ತೂವಲಿ ಕುಲಾಲ ಸಮುದಾಯ ಭವನ ಕುಲಾಲ ಸಂಘ ಅವೇತೋ ವರ್ಷದ ಇತಿಹಾಸ ಉಂಡು ಅಂಚಿತಿನ ಇತಿಹಾಸ ಪುನಃ ಕೊಲ್ಯ ಕುಲಾಲ ಸಂಘದ ಅಧ್ಯಕ್ಷರಾದ ಪ್ರಸ್ತುತ ಸೇವೆ ಸಂದ ಒಂದು ಪುನರ್ ಶ್ರೀಯುತ ಭಾಸ್ಕರ್ ಕುತ್ತಾರ್ ಈ ಮೇರೆಗೆ ಸ್ವಾಗತದ ಗೌರವ ಶ್ರೀ ಜಗದೀಶ್ ಸೋಮೇಶ್ವರ ಈ ಮೇರೆದು ಸೊಲ್ಮೇಲು ನಮ್ಮೊಟ್ಟಿಗೆ ಕೋಟೆಕಾರ್ ಪಟ್ಟಣ ಪಂಚಾಯತಿದ ಕೌನ್ಸಿಲರ್ ಅಂಚನೆ ಶ್ರೀ ವಿದ್ಯಾಗಣಪತಿ ಸೇವಾ ಸಮಿತಿ ಕೋಟೆಕಾರ್ ನೆತ್ತ ಪ್ರಮುಖರಾದಂಚಿನ ಶ್ರೀ ರಾಘವಗಟ್ಟಿ ಕೋಟೆಕಾರ್ ಉಳ್ಳೇರು ಆರೇನೆ ಮೋಕೆಡು ಈ ಧರ್ಮಲೇಸಿಗೆ ಎದುಕೊಂದುಲ್ಲೆ ಶ್ರೀ ರಾಘವಗಟ್ಟಿ ಕೋಟೆಗಾರ್ ಈ ಮೇರೆಗೆ ವರುಣ್ ರಾಜ್ ಈ ಮೇರೆ ಬತ್ತದ ಸ್ವಾಗತದ ಗೌರವಾರ್ಪಣೆ ಮನ್ಪಡು ಬಣದಕ್ಕೆ ಏನೊಂದಿಲ್ಲ ನಮ್ಮ ಕೈತಲ್ದ ಕೋಟೆಕಾರ ಶ್ರೀ ವಿದ್ಯಾಗಣಪತಿ ಸೇವಾ ಸಮಿತಿ ಇಂದಿನ ಅಧ್ಯಕ್ಷರಾದ ಕೋಟೆಕಾರ ಪಟ್ಟಣ ಪಂಚಾಯತದ ಸದಸ್ಯರಾದ ಸೇವೆ ಸಂದ ಒಂದು ಪುನರ್
ಧಾರ್ಮಿಕವಾದ ಸಾಮಾಜಿಕವಾದ ಮಾತಿನೊಟ್ಟಿಗೆಲ್ಲ ಉಪ್ಪುನಾರು ಶ್ರೀಯುತ ರಾಘವ ಗಟ್ಟಿ ಕೊಟ್ಟಗಲ್ ಈ ಮೇರೆಗೆ ಸ್ವಾಗತದ ಗೌರವಲು ವರುಣ್ ರಾಜ್ ಈ ಮೇರೆದು ಸೊಲ್ಮೇಲು ನಮ್ಮ ಧರ್ಮಲೇಸಿಡ್ ನಮ್ಮ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಅಧ್ಯಕ್ಷರು ನಮ್ಮ ಮಾತೇರ್ನಲ್ಲ ಮಿತ್ರರು ಧಾರ್ಮಿಕ ಅಂಚನೆ ಸಾಮಾಜಿಕ ಮುಖಂಡರಂಚಿನ ಶ್ರೀ ಹರೀಶ್ ಕುಮಾರ್ ಕುತ್ತರುಳ್ಳರು ಆರೇನು ಈ ಧರ್ಮಲೇಸಿಗೆ ಮೋಕೆಡೆದುಕೊಂದುಳ್ಳೆ ಅಂಚನೆ ನಮ್ಮ ಈ ಧರ್ಮಲೇಸಿಡ್ ಈ ಕ್ಷೇತ್ರದ ಅಧ್ಯಕ್ಷರು ನಿರಂತರವಾದ ಈ ಕ್ಷೇತ್ರದ ಬೆಳವಣಿಗೆಗೆ ಕಾರಣಕರ್ತರಂಚಿನ ಶ್ರೀ ರಾಮದಾಸ್ ಸ್ವಾಮೀಶ್ವರ ಉಳ್ಳರು ಅವರಿಗೆ ಮೋಕೆಡು ಎದುಕೊಂದುಳ್ಳೆ ನಮ್ಮ ವೇದಿಕೆದ ಮುಂಭಾಗಡು ಇಪ್ಪುನಂಚಿನ ಈ ಕ್ಷೇತ್ರದ ಸರ್ವ ಭಕ್ತರನ್ನು ಮಾಧ್ಯಮದ ಮಿತ್ರರನ್ನು ಅನನ್ಯ ಜವಾಬ್ದಾರಿದ ಮಾತಾ ಬಂಧುಗಳನ್ನು ಮೋಕೆಡೆದುಕೊಂಡು ದುಮ್ಮದ ಕಾರ್ಯಕ್ಕೂ ಅನುಮಲ್ತುಕೊರಂದಿಲ್ಲ ಮಾತೆರೆಲ್ಲ ಮೋಕೆಡೆ ಎತ್ಕೊಂಡಿರು ಈ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಸಭಾ ವೇದಿಕೆ ಸಾಂಸ್ಕೃತಿಕದ ಪ್ರಧಾನ ಸಂಚಾಲಕರು ಶ್ರೀಯುತ ಆನಂದ ಶೆಟ್ಟಿ ಈ ಮೇರೆಲ್ಲ ಎದ್ಕೊಂಡು ಮಾತೆರೆಲ್ಲ ಎದ್ಕೊಂಡು ಕಾರ್ಯಕ್ರಮವನ್ನು ದುಮ್ಮರಿಸವಂದಿಲ್ಲ ಆತ್ಮೀಯ ಬಂಧುಲೆ ಶ್ರೀ ರಕ್ತೇಶ್ವರಿ ದೈವಸ್ಥಾನ ಅವು ಬಾರಿ ಅಭಿವೃದ್ಧಿ ಪಡೆಯೋಡು ನಾಡ ಮುಲ್ಪದ ನಿರಂತರ ಕಾರ್ಯಕರ್ತರ ಶ್ರಮ ಮಲ್ಲ ಉಂಡು 1998 ವರೆಗೂ ಬ್ರಹ್ಮಕಲಶೋತ್ಸವ ಸಂಭ್ರಮವನ್ನು ಪಡೆದು 2008 ಕುಡೋರ 2ನೇ ಹಂತದ ಅವೊಂಜಿ ಬ್ರಹ್ಮಕಲಶೋತ್ಸವ ಸಂಭ್ರಮವನ್ನು ಪಡೆದು ಐತ ನಡುಟು ಸರಕಾರದ್ದು ಬರ್ಪುನಂಚಿನ ಅನುದಾನವನ್ನು ಪಡೆಯೊಂದು ಹೊರಬತ್ತಿನ ಅನುದಾನಲಡು ಮುಲ್ಪದ ಮಲ್ಲ ಮುಖಮಂಟಪ ಎದುರು ತೋಜಿನಂಚಿನ ಪೊರ್ಲುದ ಮುಖಮಂಟಪ ನಿರ್ಮಾಣ ಮಂತದ್ದು ಈ ಸರ್ತಿ ಬತ್ತಿನಂಚಿನ ಅನುದಾನಡು ಮುಲ್ಪದ ಆ ಒಂಜಿ ವಾ ಅನ್ನಛತ್ರದ ಸಭಾಂಗಣ ಐತನ ಐನು ಶ್ರೀ ಅನ್ನಪೂರ್ಣೇಶ್ವರಿ ಸಭಾಂಗಣ ಅದು ಮಲ್ಲ ರೂಪಡು ಸರಿ ಸುಮಾರು 80 ಲಕ್ಷ ರೂಪಾಯಿದ ಖರ್ಚಿಡು ಮಂತದೇರು ಐತ ಬೇಲೆಲು ನನಲಾಯ ಎರಡು ಒಂಜಿ ಹಂತೋಡು ಈ ಕ್ಷೇತ್ರ ಭಾರಿ ತೀರ್ಥ ನೆಟ್ಟು ಉಪ್ಪುನಂಚಿನ ಸಂದರ್ಭಗಳು ಮುಲ್ಪದ ಕಾರ್ಯಕರ್ತರು ಪೂರ ಸೇರ್ದು ಇನ್ನೆತ್ತ ಅಭಿವೃದ್ಧಿದ ಸಂಕಲ್ಪ ಮನೆಡು ಮಂತದು ಇನಿ ಏರ್ಲ ನೆನಪಂದಿನಾತ್ ಅದ್ಭುತವಾಯಿನಂಚಿನ ಪವಾಡ ಸದೃಶ್ಯವಾಯಿನಂಚಿನ ಬೇಲಿಲು ಅದು ಒಂಜಿ ಪರಿಪೂರ್ಣ ದೇವಸ್ಥಾನದ ಮಾದರಿಡು ಈ ಕ್ಷೇತ್ರ ಸೋಮನಾಥ ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟದು ಬಾರಿ ಮಲ್ಲ ಕಾರ್ಣಿಕದ ಕ್ಷೇತ್ರ ಅದು ಬೆಳೆಗೊಂದುಂಡು ಬೆಳಗೊಂದುಂಡು ಇನ್ನೆತ್ತ ಪಿರೌಡು ಈ ಕ್ಷೇತ್ರದ ಕಾರ್ಯಕರ್ತ ಬಂಧುಲೆನ ಈ ಕ್ಷೇತ್ರಕ್ಕೆ ಕೊರ್ಪುನಂಚಿನ ಕೊಡುಗೆ ಕೊರ್ಪುನಂಚಿನ ಮಲ್ಲ ದಾನಿಲೆನ ಸಹಕಾರ ನಿರಂತರವಾದುಂಡು ಇಂಚಿತಿ ಮಾತ ಸಹಕಾರವನ್ನು ಪಡೆಯೊಂದು ಇನಿ ಅಪ್ಪೆ ರಕ್ತೇಶ್ವರಿನ ಆ ಒಂಜಿ ಸಾನ್ನಿಧಾನೋಡು ಬ್ರಹ್ಮಕಲಶೋತ್ಸವ ಸಂಭ್ರಮ ಅಂಚನೆ ಗುಳಿಗ ಸ್ಥಾನೋಡು ಬ್ರಹ್ಮಕಲಶೋತ್ಸವ ಸಂಭ್ರಮಲಾದ ಸಂಭ್ರಮದ 4ನೇ ದಿನದ ಧಾರ್ಮಿಕ ಸಭೆಲೇಸು ಈ ಸಭೆಲೇಸನು ಇನಿ ನಮ್ಮ ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಶ್ರೀಯುತ ಗಣೇಶ್ ಭಟ್ ಅಂಚನೆ ಕೋಟೆಕಾರ ಶ್ರೀ ವಿಷ್ಣುಮೂರ್ತಿ ಕ್ಷೇತ್ರದ ಪ್ರಧಾನರು ಶ್ರೀ ನಾಗೇಂದ್ರ ಕೆದಿಲಾಯರು ಮಕ್ಕಳು ತುಡಾರು ಬೆಳಗಾದ ಉದೀಪನ ಮನ್ಪಡು ಸಭೆಲೇಸ್ತ ಗುರುಕಾರ್ಮೇನ ಮಂದಿರ ವಹಿಸೋಣಂಚಿನ ಕೋಳೂರು ಕನ್ಯಾನ ಸದಾಶಿವ ಶೆಟ್ಟರು ನಮ್ಮ ಶ್ರೀ ಕ್ಷೇತ್ರ ಉಳಿಯದ ಪೂಜ್ಯರು ಶ್ರೀ ದೇವಮೂಲ್ಯನೇರು ಮಾತಾ ಅತಿಥಿ ಗಣ್ಯರು ಇದಕ್ಕೆ ಸಹಕಾರ ಕೊರಡು ತುಡಾರು ಬೆಳಗಾವನ ಮೂಲಕವಾದ 4ನೇ ದಿನದ ಧಾರ್ಮಿಕ ಸಭೆಲೇಸು ಅವು ಸಂಪನ್ನ ಆವಡು ಎಡ್ಡ ರೀತಿ ಈ ಕ್ಷೇತ್ರದ ಕಾರ್ಯಕ್ರಮಗಳು ಬೆಳಗದು ಮಾತೆರ್ನಲ ಇಲ್ಲು ಉಡಲು ಬೆಳಗೋಡು ಮನಸ್ಸು ಬೆಳಗೋಡು ಪಂಡೊಂದು ಹಾರೈಕೆ ಮಂತೊಂದು ಇತ್ತೆ ತುಡರು ಬೆಳಗಾವನ ತೊಟ್ಟಿಗೆ 4ನೇ ದಿನದ ಧಾರ್ಮಿಕ ಸಭೆಲೇಸದ ಉದೀಪನ ಶುಭಂ ಕರೋತಿ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶುಭಂ ಕರೋತಿ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶತ್ರುಬುದ್ಧಿ ವಿನಾಶಾಯ ದೀಪಜ್ಯೋತಿ ನಮೋಸ್ತುತೆ ದೀಪಜ್ಯೋತಿ ನಮೋಸ್ತುತೆ ದೀಪಜ್ಯೋತಿ ಪರಬ್ರಹ್ಮ ದೀಪಜ್ಯೋತಿ ಜನಾರ್ದನಃ ದೀಪಜ್ಯೋತಿ ಪರಬ್ರಹ್ಮ ದೀಪಜ್ಯೋತಿ ಜನಾರ್ದನಃ ದೀಪೋ ಹರತಿ ಪಾಪಾನಿ ಸಂಧ್ಯಾದೀಪಂ ನಮೋಸ್ತುತೆ ಸಂಧ್ಯಾದೀಪಂ ನಮೋಸ್ತುತೆ ಶುಭಂ ಕರೋತಿ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶುಭಂ ಕರೋತಿ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ತುಡರು ಬೆಳಗಾದ ಈ ಒಂಜಿ ಧಾರ್ಮಿಕ ಸಭೆಲೇಸು 4ನೇ ದಿನದ ಕಾರ್ಯಕ್ರಮ ಒಂಜಿಲೆ ಕೊಡು ಮುಗಿತಲದ ಲೇಸಂದು ಇನಿಕ್ ಸಭೆ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಒಂಜಿ ಹಂತಗೂ ಮುಗಿತಲಾಪಡು ಎಲ್ಲ ಈ ಕ್ಷೇತ್ರದ ರಕ್ತೇಶ್ವರಿ ಅಪ್ಪನ ಗುಳಿಗ ದೈವದ ನೇಮೋತ್ಸವದ ಸಂಭ್ರಮ ನಡಪೆರೆಂಡು ಕಾಂಡಿರ್ದು ಬಯ್ಯಮುಟ್ಟ ಭಜನಾ ಸಂಕೀರ್ತನೆ ನಡಪೆರೆಂಡು ಅಂಚನೆ ಎಲ್ಲಂಜಿ ಶ್ರೀ ರಕ್ತೇಶ್ವರಿ ಬಳಗದ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮಗಳು ದ್ವೇ ಸಭೆ ವೇದಿಕೆ ನಡಪೆರೆಂಡು
ಇತ್ತೆ ತುಡರು ಬೆಳಗಾದ ಈ ಒಂದು ಧಾರ್ಮಿಕ ಸಭೆಲೇಸಿಗೆ ಚಾಲನೆ ಕೊರನಂಚಿನ ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ವೇದಮೂರ್ತಿ ಶ್ರೀ ಗಣೇಶ್ ಭಟ್ ಎಂಬರು ಆಶೀರ್ವಚನದ ಪಾತ್ರ ಪನ್ನಡು ಪನ್ನದಕ್ಕೆ ಏನೊಂದಿಲ್ಲ. ದುರ್ಗಾಂ ಧ್ಯಾಯತ್ ದುರ್ಗದೆಪ್ಪಶವನೀಂ ದುರ್ವಾದರಶ್ಯಾಮಲಾಂ ಚಂದ್ರಾದ್ದೋಜ್ವಲಶೇಖರಾಂ ತೃಣಯನಮಾಪೀತವಾಸೋವಸಂ ಚಕ್ರಂ ಶಂಕಮಿಷುಂ ಚುಧನುಚ್ಚ ದದತೀಂ ಕೋದಂಡವಾನಾಂಶಯೋ ಮುದ್ರೇವಾಭಯಕಾಮದೆ ಸಕಟಿಬಂಧಾಬಿಡದಂಬಾನಯೋ. ವಿಶೇಷವಾದಿ ಗ್ರಾಮದ ಸೋಮನಾಥ ದೇವರು ಅಂಚನೆ ಯಾನ ಆರಾಧನೆ ಜಿತ್ನ ತಲಪಾಡ್ದಪ್ಪೇನೆ ಈ ಕ್ಷೇತ್ರೋಡು ನಮ್ಮ ಮಾತ್ರ ಸೇರಗ ಕಾರಣಕರ್ತರಾಯನ ಜಿತ್ನ ನಾಗದೇವರು ಈ ಗ್ರಾಮದ ಕೀರ್ತಿ ಮೆರಪಾಯ ಜಿತ್ನ ರಕ್ತೇಶ್ವರಿ ಸಹಿತವಾದ ಪರಿವಾರ ಧರ್ಮದೇವಳಿನ ದುಮ್ಮುದಿಯೊಂದು ವೇದಿಕೆ ಜಿತ್ನ ಕ್ಷೇತ್ರದ ತಂತೋಳು ಬಾಸಿರ್ತಾಯರೇನು ಅಂಚನೆ ದೇವಮೊಳ್ಳಿ ಅಣ್ಣನ ವೇದಿಕೆ ಇಡ್ಪಣವಂತ ಧಾರ್ಮಿಕ ಮುಖಂಡರೇನು ಅಂಚನೆ ವೇದಿಕೆದ ಎದುರುಡುಪ್ಪಣ ಚಿತ್ರನಂತ ಕ್ಷೇತ್ರದ ಭಕ್ತರಿಗೆ ಸೊಲ್ಮೆ ಸಂದ ಒಂದು ದಾಕೆ ನಗ ಒಂಜಿ ಕ್ಷೇತ್ರ ಬೆಲೆಗೊಡಂದ ನಗ ಅವರು ದುಡ್ಡುತ್ತಿಂದ ಕ್ಷೇತ್ರ ಬೆಳಗುಜಿಗೆ ಭಕ್ತರೆತ್ತನ್ನು ಮಾತ್ರ ಕ್ಷೇತ್ರ ಬೆಳಗುಡು ದಾಕೆನ್ನಗ ದೇವರೆಗಳ ದೀವಳೆಗಳ ಮಲ್ಲ ಕೊರತೆ ಉಂಡುಗೆ ಎಂಚಿನ ಕೆನ್ನಗ ನಮಡ ಮಾತ ಉಂಡು ಒಂಜಿ ಕೊರತೆ ಉಂಡು ಅವು ಎಂಚಿನ ಕೆನ್ನಗ ದೇವರಡ ಇಜ್ಜಂದನಂಚಿತ್ತನ ದೇವರಡ ಇಜ್ಜಂದನಂಚಿತ್ತನ ಭಕ್ತಿ ನಮಡುಂಡಿಗೆ ನಮಡತ್ನ ಭಕ್ತಿನೇ ಮಾತ ಇತ್ನ ದೇವರೆಗೆ ದೀವಳೆಗೆ ಆ ಭಕ್ತಿ ಮುಖಾಂತರವಾದ ಆ ಭಕ್ತಿನ ದೇವಿಗೆ ಅರ್ಪಣೆ ಮಾಡ್ತಂಡ ದೇವಳಿತ್ತಮಂತ ಸಂಪತ್ತನೆ ನಂಗೆ ಕೊರ್ಪೇರಿಗೆ ಐಕ್ಯ ಸಾಕ್ಷಿ ಈ ಕ್ಷೇತ್ರ ದಯಾಕೆನ್ನಗ ಬಾಸಿರ್ತಾಯರ್ ನಂಚಿತ್ನ ಗುರುಕುಳು ರಾಮದಾಸರ್ ನಂಚಿತ್ನ ಅಧ್ಯಕ್ಷರು ನಾಕುಳು ಇತ್ತನ ಅಂಡ ಇಂಚಿತ್ನ ಕ್ಷೇತ್ರ ವೃದ್ಧಿಯಾರ ಬೇತದಾಲ ಬುಡ್ಚಿ ದಯಾಕೆನ್ನಗ ಇಂಕುಲು ರಾಮದಾಸರನೊಟ್ಟಿಗೆ ಸುಮಾರು 1 ವರ್ಷ ಕೆಲಸ ಮಾಡ್ತದ ದಯಪನ ತಲಪಾಡಿ ಕ್ಷೇತ್ರೋಡು ಮೇಲ್ಚಾವಣಿದ ಕೆಲಸ ಮಾಡ್ತದನಿ ರಾಮದಾಸಣ್ಣೆ ಅವನಗ ಎಂಕುಲು ಆ ಕ್ಷೇತ್ರೋಡು ದೇವರನ್ನ ಸೇವೆ ಮಲ್ಪಣ ಜಿತ್ನ ಅನಿವಾರ್ಯ ದಯಪಂಡ ಎಂಕಲ್ನ ಕ್ಷೇತ್ರ ಅಂಡ ರಾಮದಾಸಣ್ಣೆ ಎಂಚ ಕೆಲಸ ಮಾಡಿದರಿಗೆ ಎನ್ನಗ ಎಂಕಲ್ ನಡೆದಲ್ಲ ಅಣ್ಣರೆ ಭಾರಿ ಪುರ್ಲ ಆವಡು ಬೇಗ ಆವಡು ಭಾರಿ ಪ್ರಾಮಾಣಿಕತ ಕೆಲಸ ಆವಡು ಬಣದು ಆ ಸಾಧನ ಮಾಡಿದ ಆ ಒಂಜಿ ಕೆಲಸ ನಿಖಲು ಮಾತ ಬನ್ನಗ ತಲಪಾಡು ನಿರೇಲ್ಗೊಳ್ಪಣ ಚಿತ್ನ ವ್ಯವಸ್ಥೆನೇ ಈ ರಾಮದಾಸನ ಚಿತ್ನ ಸಾಧನೆ ಮಾಡ್ತಾಕಿದ್ದ ಅವರ ಆತ ಪುರ್ಲುದ ವ್ಯವಸ್ಥೆ ಯಾರ ಕಾರಣ ಆತನ ಅವನಗ ಈ ಕ್ಷೇತ್ರ ಇಂಜಿತ್ನಾಕ್ನದ ಅವರ ಮಸ್ತ್ ಪ್ರಾಮಾಣಿಕತನದ ಭಕ್ತಿರ್ನಾದ ಅವರ ಈತ್ ಜನ ದಾಬನಗ ಎಂಕ್ಲೆಗಳೊಂಜಿ ಈ ಕ್ಷೇತ್ರದ ಋಣ ಉಂಟು ಯಾಕೆ ಎನ್ನಗ ಎಂಕ್ಲನ ಇಲ್ಲಡ್ಲ ಗ್ರಾಮದ ರಕ್ತೇಶ್ವರಿ ತಂಡ ಎಂಕ್ಲನ ಇಲ್ಲಲ್ಲ ಎಂಕ್ಲನ ಇಲ್ಲದ ಭಂಡಾರ ಬೋದು ನನಂಜಿ ಇಕ್ಕಡು ಆ ತಲಪಾಡು ತಪ್ಪಕ್ಕೆ ಸಂಬಂಧಪಟ್ಟ ಜಿತ್ತನ ಕ್ಷೇತ್ರೋಡು ಕೋಲಾವು ಅವನಗ ಎಂಕ್ಲೆಗಳ ಇಂಚಿದ್ದ ಅವನಗ ಎಂಕ್ಲು ತಲಪಾಡು ದೇವರನ್ನ ಚಾಕ್ರದ ಹಾಕಲು ಈತಿದ್ ಮಲ್ಲ ಹಿರಿಯರನ್ನ ಹಾಕಲೊಟ್ಟಿಗೆ ಎಂಕ್ಲೆಗೆ ಚಾಕ್ರದ ಹಾಕಲಿಗೆ ಈತ ಮಲ್ಲ ಕ್ಷೇತ್ರೋಡು ಬತ್ತು ಭಾಗವಹಿಸರೆ ಅವಕಾಶ ಕೊಡ್ತಾನೆ ಜ್ಞಾನ ಸ್ವಲ್ಪ ಸಂಧ ಒಂದು ಭಕ್ತರಿಗೆ ಈ ಕ್ಷೇತ್ರದ ಆ ಧರ್ಮದೇವಳು ಶ್ರೇಯಸ್ಸನ್ನು ಅನುಗ್ರಹ ಮಲ್ಪಡಿ ಅಂಚನೆ ಆ ತಲಪಾಡು ದಪ್ಪೆಲ್ಲ ಅನುಗ್ರಹ ಮಲ್ಪಡ್ಬಂದು ಇಂಕ್ ಅವಕಾಶ ಕೊನೆಗೆ ನಾನು ಸೊಲ್ಮೇನ ಸಂದ ಒಂದು ಎನ್ನ ಪಾತೆರನ್ನು ದೇವನ ಪಾದಕ್ಕೆ ಅರ್ಪಣೆ ಬಾರಿ ಶೋಕುಡು ಚುಟುಕುಡು ಒಂಜಿ ಈ ಕ್ಷೇತ್ರ ಬೆಳಗಾಡು ಪನ್ಪಿನಂಚಿನ ಆಶೀರ್ವಚನದ ಸಂದೇಶ ಕೊರಿಯರು ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ವೇದಮೂರ್ತಿ ಶ್ರೀ ಗಣೇಶ್ ಭಟ್ ಪಂಜಾಳ ಸೊಲ್ಮೆ ಸಂದ ಒಂದು ದುಂಬಗ ತೊಡರು ಬೆಳಗಾನಂಚಿನ ಕೋಟೆಕರ್ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ಪ್ರಧಾನ ಅರ್ಚಕರು ಪ್ರಧಾನರಾದ ಈ ಕ್ಷೇತ್ರವನ್ನು ಬೆಳಗಾದ ಪುನರ್ ಶ್ರೀ ನಾಗೇಂದ್ರ ಕೆದಿಲಾಯರು ಆರು ರಡ್ಡು ಶುಭಾಶಂಸನದ ಪಾತ್ರಪಣ್ಣು ಆರ್ನ ಸಹಕಾರ ಆರ್ನ ಆಶೀರ್ವಚನ ಅಲ್ಪರ್ದೆ ಉಂಡು ಬಂಡ ತೆರಿಪಾಯರು ರೆಗೆ ಸೊಲ್ಮೆ ಸಂದ ಒಂದು ನಮ್ಮ ಕ್ಷೇತ್ರದ ಆಡಳಿತ ಸಮಿತಿದ ಅಧ್ಯಕ್ಷರು ಶ್ರೀಯುತ ರಾಮದಾಸ್ ಸೋಮೇಶ್ವರ ಆರು ಈ ಕ್ಷೇತ್ರ ಬೆಳಗಿದ ಬತ್ತಿನ ರೀತಿಯ ಬಗೆಟ್ ಸಂದೀಪ್ ಶೆಟ್ಟಿ ಕೊಲ್ಯ ಇಬ್ಬರು ವೇದಿಕೆಗೆ ಬರಡು ಬಣದಕ್ಕೆ ಏನೊಂದಿಲ್ಲ ನಿವೃತ್ತ ಯೋಧರಾದ ಈ ನಮ್ಮ ಪರಿಸರದರಾದ ನಮಗೆ ಏಪಲ ಸಹಕಾರ ಕೊರಪಿನಾರು ಶ್ರೀಯುತ ಸಂದೀಪ್ ಶೆಟ್ಟಿ ಅರೇನು ಮಾತೇನಲ್ಲ ಪರವಾದ ಮೋಕೆಡೆ ಎತ್ಕೊಂದಿಲ್ಲ ಅರೆಗೆ
ಲೋಹಿತ್ ಇಬ್ಬರು ಬತ್ತದ ಸ್ವಾಗತದ ಗೌರವ ಅರ್ಪಣೆ ಮನ್ಪಡು ಪಣದಕ್ಕೆ ಏನೊಂದಿಲ್ಲ ನಮ್ಮ ಕೊಲ್ಯ ಸಾರಸ್ವತ ಕಾಲೋನಿದಾರರು ನಿವೃತ್ತ ಯೋಧರಾದ ಶ್ರೀಯುತ ಸಂದೀಪ್ ಶೆಟ್ಟಿ ಇನ್ನಿತ ಸಭೆಲೇಸಿಗೆ ನಮ್ಮೊಟ್ಟಿಗೆ ಸೇರಿದೇರು ಅರೇನು ಮಾತನಾಡ ಪರವಾದ ಎದುಕೊಂದು ಅರೆಗೆ ಸ್ವಾಗತ ಗೌರವಲು ಶ್ರೀಯುತ ಲೋಹಿತ್ ಇಬ್ಬರೆಡ್ದು ಸೊಲ್ಮೇಲು ಅವಳು ರಾಮದಾಸರು ಪ್ರಾಸ್ತಾವಿಕ ಪಾತ್ರ ಮಗನದ ಸೋಮನಾಥ ದೇವರಿಗೆ ಅಡ್ಡ ಬರೊಂದು ಅಂಜನೆ ಮಲಯಾಳ ಚಾಮುಂಡಿ ದೇವರಿಗಳ ಅಡ್ಡ ಬರೊಂದು ಇರೊಂಜಿ ಗ್ರಾಮದ ಕೊಂಡಾಣ ಪಿಲ್ಚಾಮುಂಡಿ ದೇವರೆಲ್ಲ ಅಡ್ಡ ಬರೊಂದು ಅಪ್ಪೆ ರಕ್ತೇಶ್ವರಿಗಳ ಮಾತ ಪರಿಸರ ದೇವರಿಗಳ ಅಡ್ಡ ಬರೊಂದು ಏನಂದ್ರೆ ಅಡ್ಡ ಪಾತೆರ ಎಂಕಿನಿ ಬಾರಿ ಖುಷಿಯ ಒಂದುಂಡು 23 ವರ್ಷದ ತುಂಬು ಮೂಲತಃ ಖಾಲಿ ಒಂಜಿ ಎಲ್ಲೆ ಗೂಟಿಲ ಒಂಜಿ ಬನಾಳಿರ್ತೇನೆ ದಾಯ ಪನ್ಪೆ ಪಂಡ ನೇಕ ಮಸ್ತ್ ಜನ ದಾನಿಗಳಿರ್ತೇರಿ ಇನಿ ಒಂಜಿ ಆನೆ 10 ವರ್ಷದ ತುಂಬ ಕೊಡ್ತಾನ ದಾನಿಗೆ ಇನಿ ಬೈದೇರಿ ಅಂಚಾದಕ್ಕೆ ಬರ್ಪಣ ಎಂಗೆ ಬಾರಿ ಖುಷಿ ಒಂದ್ ಆಯ್ತಾ ಆರು ಎಂಚಿನ ಕೊಡ್ತೇನೆ ನಾನು ಬಕ್ಕ ಬನೋದಿಲ್ಲ ದುಂಬು ಖಾಲಿ ಈ ರಕ್ತೇಶ್ವರನ ಗುಡಿ ಬಂದು ಮಾತ್ರ ಇತ್ತೇನೆ ಅದಕ್ಕೆ ತುಂಬ ದಾಲಜ್ಜಾಂಡ್ ಬರೀಟ್ ಒಂಜಿ ಬಂಡೆ ಕಾಲದ ಏಟು ನಡುಡು ಒಂಜಿ ಸಪೂರದ ಒಂಜಿ ಪುನಿ ಇತ್ತೇನೆ ತೀರ್ಥ ಮಲ್ಲಕ ಗುಂಡಿದ ಕಂಡ ಈ ಮೆಟ್ ಒಂಜಿ ಕಂಡ ಅದಕ್ಕೆ ಮಸ್ತ್ ಜನಕ್ಕೆ ಕಾರಣ ಕಟ್ತೇರು ಉಳ್ಳೇರಿ ಒಂಜಿ ವಿಚಾರಡು ಫಸ್ಟ್ಗೆ ಮೂಲ ಒಂಜಿ ಭಜನಾ ಕಾರ್ಯಕ್ರಮ ಮಾಡುತ್ತೀರಿ ಎಂಗ್ಲ ಜಮನೇರಿ ಸೇರಿದು ಅಂಚ ಭಜನೆ ನಿರಂತರ ನಡ್ತೊಂದುಂಡು ಬರ್ಸದಪ್ಪ ಕೊಂಚ ತರ್ಪಾಲು ಬಾರದೆ ಎಂಗ್ಲ ಭಜನೆ ಮಾಡುವಂತ ಅಂಚನೆ ಒಂಜಿ ವರ್ಷ ಎಂಗ್ಲೆ ಬ್ರಹ್ಮಕಲಸ ದಿನ ನಿಗಾದಿ ಆಂಡ್ ಒಂಜಿ ಪ್ರಶ್ನೆ ಚಿಂತನೆ ಮನ್ಪುಣಗ ಪ್ರಶ್ನೆ ಚಿಂತನೆ ಬಂಡೇರು ಮೂಲು ಅಪ್ಪೆ ರಕ್ತೇಶ್ವರಿ ಕಾರ್ಣಿಕದ ದೇವ ಅಂಚಾದುಪ್ಪುನಗ ಮೂಲು ಅಲ್ಲಿ ಉಗ್ರರೂಪಿ ಭಜನೆ ನೇತೋಲಯ ಮನ್ಪೆರೆ ಬಲ್ಲಿ ಭಜನೆ ಮನ್ಪೆರೆ ಬಣ್ಣ ಬೇತೆ ಜಾಗ ಇಲ್ಲಿಜ್ಜೆ ಅಂತ ಭಜನೆ ಮನ್ಪೆರೆ ಬಲ್ಲಿ ಮಂಡಲ ಭಜನೆ ಉಂತಾಯಿರ ಬಲ್ಲಿ ಐಕೆ ನಿಖಲಿ ಬೇತೆ ಒಂಜಿ ಜಾಗ ಮನ್ಪೊಡುಂದು ಬಕಾದುಪ್ಪನ ಮೂಲ ಒಂಜಿ ಅನ್ನಪೂರ್ಣೇಶ್ವರಿ ದೇವಿ ಸುತ್ತೊಂದುಂಡು ಐಕೆ ನೆಲೆ ಇಜ್ಜಿಂದು ಐತೆ ಕೆಲವು ವಿಚಾರ ಎಂಕಲ ತಂತ್ರಿ ಹೊರಿಯರು ಪನ್ಪೇರಿ ಒಂದು ದುಂಬು ಸೋಮನಾಥ ದೇವರಿಗೆ ಉಂಬಳಿ ದಿಕ್ಕಿನ ಜಾಗೆ ಅವಳು ಪೂಜೆ ಪುರಸ್ಕಾರ ನಮ್ಮ ಸುಬ್ರಹ್ಮಣ್ಯ ಬಾಸ್ತಿದಾರಿಗೆ 400 ವರ್ಷ ದುಂಬದ ಇತಿಹಾಸದ ದುಂಬು ಇತ್ತನಿಗೆ ಅಂಚಾದುಪ್ಪನಾಗ್ಲೇ ಮೂಲು ಈ ಜಾಗೆ ಉಂಬಳಿ ದಿಕ್ಕಿನ ಜಾಗೆ ಸುಬ್ರಹ್ಮಣ್ಯ ಬಾಸ್ತಿದಾಗಲೇ ನೇನು ಆರಾಧನೆ ಮಂತಂತೀರಿ ಐತೊಟ್ಟಿಗೆ ಅನ್ನಪೂರ್ಣೇಶ್ವರಿ ದೇವಿನ ಅಂಚೆ ನೀವು ಗೊತ್ತಿಜ್ಜೆ ಅಂದೆ ಬುಡ್ದಿತ್ತೇನೆ ಅಂಚೆ ಎಂಗ್ಲ ಭಜನೆ ಮನ್ಪೋಡು ಭಜನೆ ಉಂತಾಯಿರಲ್ಲ ಬಲ್ಲಿ ಅයි ಕೊಂಚ ಜಾಗೆ ಆವೋಡು ದಾದಾ ಮನ್ಪಡಿ ಬಂದಾಗ ಮೂಲು ಬೇತೆ ಜಾಗೆ ಇಜ್ಜಿ ಪ್ರತಿ ವರ್ಷ ನೇಮ ಯಾರೇ ಜಾಗೆ ಬೋಡು ವಾಲ್ ಮನ್ಪೇರೆ ಜಾಗೆ ಇಜ್ಜಿ అయితే ಬರೀತ ಒಂಜಿ ಸರಸ್ವತಿ ಮನ್ಪಡ ಅರ್ನ ಒಂಜಿ ಜಾಗೆ ಇತ್ತೇನೆ ಅವು ದಿನೇಶ್ ಎರಡ ಪಂಡದಿ ಆನ ಆ ಜಾಗೆ ನಿಖಲು ಕೊರೋಡು ಬಂಡದೆ ಐಟ್ ಒಂದು 40 ಸೆನ್ಸ್ ಜಾಗೆ ಇದ್ರೆ ಕೊರೋಡು ಬಂಡೆ ಐಕೆ ಕೋರ್ಪೆ ಬಂದೆ ನಿಗಾದಿ ಬಂತಂಡೆ ಐಕೆ ಕಾಸು ಆವಡು ಕಾಸು ದಾಲ ಎಂಕ್ಲ ಇಜ್ಜಿ ದುಂಬುಪುರ ಮಾತೆರ್ಲ ಬೊಂಬೈಗೆ ಬೋಂದೇರಿ ಅಪ್ಪ ಎಂಗ್ಲೆಣ್ಣೆ ಮಾತೆರ್ಲ ಬೊಂಬೈ ಹೋಗ್ಯಾರ ನಮ್ಮಲ್ಲೊಂಜಿ ಬೊಂಬೈ ಪೋಯಿಂದು ಯಾನ್ ಲಾಜಿತ್ತೆರ್ಲ ಒಂಜಿ ಸೆಟ್ ಮಂತ ಅಂಜಿ ಮೂಲ ಮಾತೆರ್ಲ ಒಂಜಿ ಜಮನ ಈರಕಲ ಪಾತ್ರೆಗೆ ಒಂದು ಬೊಂಬೈಗೆ ಬಿದ್ದಾಡ್ಯ ಕಾಸು ಎಂಗಳದಲ್ಲ ಆಚೆ ಬೊಂಬೈ ಹೋಗೋದು ಕವಲು ದೋರಿ ಉಂಡುದು ಕಂದು ಪೋಯ ಅಂಚೆ ಕೆಲವು ಈ ಉಳ್ಳಾಲ್ ದೆಪ್ಪೆನ ಬ್ರಹ್ಮಗಳ ಸಾರಿದ್ದೇನೆ ಇಟ್ಟು ಕೆಲವು ಪುದರನ್ನು ಉಳ್ಳಾಲ್ ದಿಸಿ ತೊಡೆದು ತೊಂಡ ಅಂಚ ಮುತ್ತನ್ನೆ ಅದಪ್ಪು PT ಮಾಸ್ಟರ್ ಅದಪ್ಪು ಅಂಚೆ ಕೆಲವು ಎಂಗಳಿಗೆ ಎಂಗ್ಲ ಆತ್ಮೀಯರು ಕೆಲವು ಅಕ್ಕಲ್ನ ಅಡ್ರೆಸ್ ಬೋರಿಯರು ಅಂಚೆ ಎಂಗ್ಲು ಬೊಂಬೈ ಬಿದ್ದಾಡ್ಯ ಬೊಂಬೈ ಪೋದೊಂಜಿ 10-16 ದಿನ ಇತ್ತ ಮಾತೆರ್ಲ ಪೋಯನಕ್ಕೆ ಎಂಕ್ಲ ಬಣ್ಣ ದುಂಬದ ಇತ್ತೆ ಮುರಾಣಿ ಎಂಕ್ಲ ಉಲ್ಲಾಲ್ ದೆಪ್ಪೆನ ನೆಕ್ಕೋಯ ಅವ್ಳು ಕಾಳಿ 2 ದಿನ 20 ಲಕ್ಷ ಬಂದು ಬೈದ ಅವು ಇತ್ತದ ಕಾಲ ದುಂಬು ಅಂಚತ್ತು ಪ್ರತಿ ಇಲ್ಲಾಡೆಲ್ಲ ಪೋಳಿ ಅಡ್ರೆಸ್ ಬತ್ತೊಂದು ಓಲ್ ಉಳ್ಳಿರಿಂದ ಅಂಚೆ ಎಂಕ್ಲೆ ನಾಡೊಂದು 11 ಯಾನ್ ಅಜಿತೇರ್ಲ ಅವಳು ಫಸ್ಟ್ಗೆ ಎಂಕ್ಲಿಗೆ ಇಲ್ಲಿ ತಿಕ್ಕಿನಿ ಶ್ರೀನಿವಾಸೇರ್ನ ಆರೆ ನೀವು ಅಧ್ಯಕ್ಷರಾದ ಬರೋಡುತ್ತೇನೆ ಬೈಜೇರಿ ಆರೇಕ್ಲೆ ಒಂಜಿ ಇಲ್ಲಲ್ಲ ಎಂಗ್ಲೆ ಉಂತ್ಯಾರ ಪೂರ ನೆಲೆ ಮಂತು ಕೊರಿಯರು ಆರ್ನ ಮಿಸ್ಸಸ್ ಬೇಲೆಗೆ ಬೋಂದಿತ್ತನಲ್ಲ ಬೈಯಡ್ ಬಂದಾಗ ಎಂಕ್ಲೆ ಊಟೋಪಚಾರ ಆತ ನೇತ್ರ ಮಂತ್ಕೊಂದಿರಿ ರಡ್ಡ ಬಗ ಕಜಿಪು ಎಂಕ್ಲೆ ಬೋಡ್ತನ ತೇನಸ್ ಪೂರ ಮಂತದ ಆರ್ ಬೇಲೆ ಪೋಪೇರಿ 7 ಗಂಟೆ ಕಾಣ್ಲಕ್ಕದ ಬೇಲೆ ಬೋದ ಅವಡಾರು ಆಂಡಲ್ಲ ಎಂಕ್ಲು ರಾತ್ರಿ ತಿರುಗಿದು ಬರ ಬಂದಾಗ 11 ಗಂಟೆ ಅವಂತನು ರಾತ್ರಿ ಒನಸು ರೆಡಿ ಬಂತ ಎಂಗ್ಲಿ ಒನಸು ಬಂದು ಜಪಡಾದ ಬಕ್ಕಾರು ಪೋಪುಣಿ ಕಾಂಡೆ ಪಿರ ಟಿಫಿನ್ ಬರ ಎಂಗ್ಲ ಟೇಬಲ್ ತೀದು ಪೋವಂತೇರಿ ಅಂಚಿನ ಪುಣ್ಯಾತ್ಮೇರು ಎಂಗ್ಲಿ ಶ್ರೀನಿವಾಸರ್ನ ಮಿಸ್ಸಸ್ ಎಂಗ್ಲಿಗೆ ಹೆಲ್ಪ್ ಮಂತೇರಿ ಐನಿತ ಎಂಗೆ ಪನೋಡಾಪುಡು ಐಡ್ದಾಗ ಮಾತಾ ಇತ್ತಿನ ದಾನಿಗಳು 5,000 10,000 ಪೂರ ಕೊರಿಯರಿ ಮುತ್ತನ್ನೇ ಒಂಜನ ಅಡ್ರೆಸ್ ಕೊಡ್ತಿದ್ದೇರಿ
ಮೂಲ ಎದುರು ಕುಳ್ಳುದೇರಿನಿ ಅರನ್ನೇಕ ತುಂಬ ನಡ್ಸ್ಕೊಂಡ್ರೆತ್ತ ಬೈಜರ್ ಪಾಪ ಅರೆ ಎಂಕ್ಲೇ ಮೂಲು ಬಿಸಿ ಆರು ಏತ್ ಮಲ್ಲ ಬಿಸಿ ತಾರಂದೆ ಎಂಕ್ಲೆ ಅವು ಆರೆಗೆ ಗೊತ್ತು ಏಪತ್ತೊಂದು ತಿಕ್ಕಿಜರಿ ಆಂಡೆ ಎಂಕ್ಲೆಗೆ ಪೋಂಡು ಬಂದ್ರೆ ಆತು ಸೋಕುದ ಪಾತಿರಂದಿರಿ ಚಂದ್ರಾಸ್ತ್ರ ಬುಲ್ನಾಡು ಗೊತ್ತು ಮಾಡಿದೆ ಆಣಿದ ಕಾಲೋಡ ಎಂಕ್ಲೆಗೆ ಒಂಜಿ ಮುತ್ತಣ್ಣ ಎಂಕ್ಲೆಗೆ ಅರ್ತಾರೆ ಗುರ್ತಜ್ಜಿ ಎಂಕ್ಲೆಗೆ ಅರ್ನ ಮುತ್ತನ್ನೆ ಬನ್ನಕ್ಕೆ ಆಣಿದ ಕಾಲ 50,000 ರೂಪಾಯಿ ಕೊಡ್ತಾರೆ ಒಂಜಿನ ಫೋನ್ ಬಂತೇರಿ ಒಂದು ರಾಮದಾಸ್ ಅವಳು ಈರೆಗೆ ಕಾಸು ಕಟ್ಟ ಬಿಡ್ತಾ ಅಂದೆ ಅಕ್ಕಿದು ಎಂಕ್ಲೊಂಜಿ ಮೂತ ಎಂಕ್ಲ ಅಜಿತನಗ್ಲ ಕಲೆಕ್ಷನ್ ಬಂದಾಗ ಇತ್ತಿನ ದೇವಸ್ಥಾನ ಪೂರ ಅಡ್ಡ ಊರ್ನಿ ಎಂಕ್ಲೆಗೆ ಕಾಸು ಬಂದನಕ್ಲ ಬರಡಪ್ಪ ಅಂದೆ ಅಂಚ ಬಣ್ಣಗ ಕೊಂಡಾನೆ ಪಿಲಿಚಾಮಂಡಿ ದೇವಸ್ಥಾನ ಎಂಕ್ಲ ಅಡ್ಡ ಬೂರಿಯ ಬೈ ಅದ ಬರ್ತುಗು ಯಾನ ಅಜಿತೇರ್ಲ ಅಪ್ಪೆ ಒಂಜಿ ಕಾಸು ಪೂರ ಪಂದನಕ್ಲ ಬೈಜಿ ಕಾಸು ಪೂರ ಬೇಲನ್ನ ಕೊರ್ರೆ ಒಂದು ಅಂಚ ಪಿಲ್ಚಾಮಂಡಿ ಅಡ್ಡ ಬಿಡ್ತು ಸೋಮೇಶ್ವರ ದೇವಸ್ಥಾನ ತಂತ್ರಿಯವರನ್ನ ಇಲ್ಲಡೆ ಬರುತ್ತೇನೆ ಅಡೆ ಮುಟ್ಟುನಾಗ ಫೋನು ಆ ಫೋನ್ ತುಂಬದಾಗ ಫೋನ್ ಬರ ಅಂಚೈಜಿ ಎಂಚೆ ಎಂಗ್ಲೇ ಫೋನ್ ತಿಕ್ಕಣಿಜಿ ಫೋನ್ ಬಂಡೆ ಚಂದ್ರಾಸ ರೇನ ಪಿ ಎ ಬಂಡೇರು ಎಲ್ಲ ಉಡ್ ಸೈಡ್ ಓಡಿಸು ಚಂದ್ರಾಸರಿ ಕಾಸು ಕಟ್ಟಬಿಟ್ಟಿರು ಬೊದ್ದೆ ತೋಲ್ನೆಂದು ಯಾರು ಒಂಜಿ ಎಣ್ಣಿದ್ದೆ ಎಂಚೆ ಪಸ್ತಾರ ಕೋರುವರಪ್ಪ ಅಂದು ಓದು ಪೋನ ಒಂಜಿ ಮಲ್ಲ ಕಾಂಡೆ ಪೋಯ ಅಲ್ಲ ಜಿತಿರಲ್ಲ ಒಂಜಿ ಮಲ್ಲ ಕಟ್ಟು ಕೊರಿಯರು ದೇವತ್ತೊಂದು ಭಾರಿ ಗೊಸಿ ಆಂಡು ಆರೆಗೆ ನಮಸ್ಕಾರ ಮಂತೊಂದು 6 ಬೈಜೇರು 6 ಜನಟ ಕಡಪುರ್ನಿ ಮತ್ತೆ ಲೆಕ್ಕ 50,000 ರೂಪಾಯಿ ಇದ್ದಾನೆ ಆ ಟೈಮುಡು 12 ವರ್ಷ ತುಂಬುಂದು 50,000 ರೂಪಾಯಿ ಎಂಗ್ಲಿಗೆ ಇಡೀ ಸ್ವರ್ಗತಿಗೆ ಲೆಕ್ಕ ಆತಂಡೆ ಅಂಚದು ನಾ ಈ ಜಾಗೆಯನ್ನು ಕರಿದು ಬಂದ್ಬೇರೆ ಎಂಗ್ಲಿ 40 ಸಂಜೆ ಜಾಗೆ ಕರಿದು ಬಂತ ಇಟ್ಟು ಭಾರಿ ಖುಷಿ ಆಡು ಅಂಜನೆ ಪ್ರತಿ ಒಂಜಿ ವಿಷಯ ದಯಬಂಡ ಈ ಜಾಗೆ ಕರಿದು ಬಂತ ವಾಲ್ ಮಂತ ಅನ್ನ 3ನೇ ಸಲ ಸಭಾಗನ ಬಂದ ಎಲ್ಲೇ ಮಟ್ಟಡೆ ಉದ್ಘಾಟನೆ ಬಂದ ಭಜನೆ ಇಟ್ಟು ಶುರು ಮಂತ ಅಂಜನೆ ಪ್ರತಿ ವರ್ಷ ಇಂದು ಒಂಜೊಂಜಿ ಕೆಲಸ ನೋಡಾಗ ಗೋಪುರ ಒಂಜಿ ಆವಡನಾಡು ಮಾತ ತಿಕ್ಕಿಲ್ಲ ಅದು ಗೋಪುರದ ಒಂಜಿ ಕೆಲಸ ಆತನೆ ಮೂಲು ಯಡಿಯೂರಪ್ಪನ ನೇತೃತ್ವ ಉದ್ಯೋಗ ಖಾತೆದ ಒಂಜಿ ಮಾತೆ ತಿಕ್ಕಿಟ್ಟು ಬೆಲೆ ಮಂತೆಲ್ಲ ಕಡೆ ಪನೋತಿ ಕೂಡ ನಾನು ಗೊತ್ತಾಣ ಎಂಗ್ಲಿಗೆ ಐದು ಎಂಗ್ಲೊಂಜಿ ಮೂಲು ಆತ್ಮೀಯರು ಇರ್ತಾರೆ ಭಾರತ ಸಾರಥಿ ಮಂಡದೆ 6 ಬಂಡೇರು ಇಂಜಂಜ ಮಂತ್ರ ಆಪುಡು ಮಾತೆಲ್ಲ ಸೋಮೇಶ್ವರ ಗ್ರಾಮದಾಗೆಲ್ಲ ಪೂರಾಣಿಗಳು ಅಡ್ರೆಸ್ ಇದ್ದವಲ್ಲೇ ಐನ ನಮ್ಮ ಮನ್ಬುಗ ಅಂದೆ ಎಲ್ಲ ಜಿತೆಲ್ಲ ಅವ್ರನ್ನ ಬೇರಿ ಬತ್ತಿ ಬುಡ್ಜ ಪೂರ ಅವ್ನು ಮಂತೋಡು ಸಾರಥ್ಯರು ಅಂದೆ ಅವರ ಪಾರದ ಸಾರಥ್ಯ ಅದು ಆ ಶ್ರೀಕೃಷ್ಣ ಪರಪನ ರೂಪೋಡು ಆನೆ ಎಂಗ್ಲೆ ಪೂರ ಸೋಮೇಶ್ವರ ಗ್ರಾಮದ ಮಾತೆರೆಗಳ ಉದ್ಯೋಗ ಖಾತೆ ಪನೋಡು ಒಟ್ಟು ಮಂತದು ಸಾಧಾರಣ 300-400 ಗೋಣಿ ರೋಡು ಮಣ್ಣು ಮತ್ತು JCB ಪಾಡದು ನೀನು ಪಿಲ್ಲು ಮಂತೀರಿ 5 ಸುತ್ತಲನೇ ಕೊಂಚ ತಡೆಗೋಡೆ ಸರಿ ಇಜ್ಜಾಂಡೆ ಒಟ್ಟಾರೆ ನೀರು ಬರ್ತದೆ ಕಡು ಅಂತುಂಡು ಆತ ಪೊರ್ಲದ ತಡೆಗೋಡ್ಲ ಮಂತೀರ ಆ ಟೈಮುಡು 14 ಲಕ್ಷದ ರೂಪಾಯಿ 14 ಲಕ್ಷ ರೂಪಾಯಿ ಬೇಲೆ ಆಗ್ತದೆ ಅವು ಎಂಚಾದನೆ ಎಂಗ್ಲೆ ಗೊತ್ತುಜಿ ಪ್ರತಿ ವರ್ಷ ಅಂಚನೆ ಮೂಲು ಎಂಕಲ್ ಮೂಲು ಎಂಕಲ್ ಹತ್ತು ಎಂಕಲ್ ಮನ್ಪೋಣೆ ಅಪ್ಪೆ ರಕ್ತೇಶುವನಿ ಮನ್ಪೋಣಿ ದಯಪಂಡ ಎಂಗ್ಲ ನಿಮಿತ್ತ ಮಾತ್ರ ಮಸ್ತ್ ಜನ ದಾನಿಗಳು ಎಂಗ್ಲ ಪಣ್ಣಿನಕ್ಕೆ ಆಪೂಜೆ ಮನ್ಪೂಜೇರಿ ಎಂಗ್ಲ ನಿಮಿತ್ತ ಎಂಗ್ಲೊಟ್ಟಿಗೆ ಮಸ್ತ್ ಜವನಿರುಳ್ಳಿರಿ ಯಾನ ದಾಯ ಪನ್ಪೆ ಬಂಡ ಮುರಾಣಿ ಯಾನಂಜಿ ಈ ಮೂಲು ಏನಡ ಅಧ್ಯಕ್ಷರು ಬಂತೇರಿ ಯಾನ ಬೋದು ಜೇಯಿದೆ ಮೂಜಿ ಗಂಟೆ ಹೆಚ್ಚೇರಿಗೆ ಆದತ್ತು ಮೂಜಿ ಗಂಟೆ ಅನ್ನಾಗ ಬರೀಟ್ ಶಬ್ದಗೆ ಉಂಡು ಪಟ ಪಟ ಮನ್ಮಣ ತೂನ ಎಂಗ್ಲ ವರುಣು ಅಕ್ಲ ಉದಯ್ ಶಂಕರ್ ಕೆಲವು ರೋಹಿತ್ ನಕ್ಲು ಪೂರ ಮಸ್ತ್ ಜಾವಣಿ ಇರ್ತದೆ ಅವಳೊಂಜಿ ಪಾರ್ಕಿಂಗ್ ಗುಂಡಿ ಜಿಂಜ ಅವನುಳ್ಳೇರು ಎಲ್ಲ ಹೊರಗಾನಿಗೆ ಬರ್ರ ಈಗ ಪಾರ್ಕಿಂಗ್ ಬಂದು ಯಾನ ಮೇಲೆ ಎಕ್ಕಲ್ಲಿ ಕಂಡಿಡಿ ತೂಕೆ ಜಾವಣಿ ಮನ್ಪುರ ಯಾನ ಪಿದ ಪೋ ಪಿರ ಒಟ್ಟಿಗೆ ಪೋಡುತ್ತೆ ನನ್ನ ನಿದ್ರೆ ಹಾಲಾಪುಂಡು ಅಧ್ಯಕ್ಷರು ಜೆತ್ತೀನಿ ಇಲ್ಲ ಅದು ಜವಣಿ ಇರ್ಬೋದು ಬೇಲವಂತ ಅಂತಾರೆ ಮನದ ಕೇಳಿ ದಾದವಂತ ಒಂದು ನಿಕ್ಲಿಂದು ಅವಳು ಪಾರ್ಕಿಗೆ ಬರ ಗುಂಡಿದ್ರೆ ನಿಂಗ್ಲಿ ಜಿಂಜಾನಿ ಮೂಜಿ ಎಂಟು ರಾತ್ರಿಗೆ ಅಧ್ಯಕ್ಷರು ಓದಿಲ್ಲ ಜೆತ್ತದ ಪಿರ ಕಾಣಲಾಗದೆ ಮನ್ನಂಬರು ಜವಣಿ ಇರ್ಬೋದು ಬೇಲ ಅಂತ ಅಂದುಳ್ಳರು ಮೂಲು ಅಂಜಾದ ನಾನು ಅಕ್ಲೇನು ಬುಗಾರ್ನೆತ್ತು ಈ ಮೂಲ ಈತ್ ಮಲ್ಲ ಕೆಲಸ ಪೋಯ್ಸರಿ ಹೆಂಗೆ ಬ್ರಹ್ಮಾಲಸೋಡು ಭಾರಿ ಟೆನ್ಷನ್ ಹೆಂಗ್ಲಿ ಅವಳು ಮೂಲ ಇತ್ತನಾಡೆ ಯಾನ ಅಜಿತೇರಿ ಉದಯ್ ಶಂಕರ್ ಅದು ಶೇಖರ್ ಹೆಂಗ ಶೇಖರ್ ಉಳ್ಳೇವೆ ಆ ಮುರಾನಿ ಬಿಟ್ಟ ಕಾಕಜಿ ಅಡೇಡೆ ಪೋಪಣ ಅವಳು ಕೊರ್ಕ ಪೋನ ಏರಂಗಿಲ್ಲ ಕಾಲಿ ಕಾಯ್ತು ಕಡ ಬುರ್ಜೇರಿ ಆ ನಮ್ಮ ಗುರ್ತೈತನ ಹೆಂಗೆ ಗುರ್ತೈಚಿ ಪೋದು ಅವಳು ಪೋಯಣ್ಣ ಮುರಾಳಿ ಹೊರಗಾಣಿಗೆ ಅಲ್ಲ ಒಂಜಿ ತಿಕ್ಕಡೆ ಪೋಯಾರಣ್ಣ ಪೋಯಿ ಹಿಂದೆ ಯಾನು ಈ ಪೋಮಾರ ನಾನು ಹೆಂಗೆ ಬಚ್ಚೂರು ವರವಣ್ಣ ಆಳನ್ನ ಕಾಣಿಗೆ ಕೊಡ್ತೇನೆ ಎಂಗ್ಲಿ ಈತ್ ಮಲ್ಲ ಓಲ ಓಡಂಡ ಎಂಗ್ಲಿ ಪೋಯ್ ಸರಿ ಭಾರಿ ಬಂಗಾಯ್ತೇನೆ ಈ ರಾಜ ಗೋಪುರಾಣಗ 2 ಲಕ್ಷ ನಮ್ಮ ಕೋಟೆ ಶ್ರೀನಿವಾಸರು ಪಾಸ್ ಬಂದಿದ್ದಾರೆ ಬೇರೆ ಇವರು ಮಸ್ತ್ ಬಂಗಾಯ್ತಾರೆ ಈ ಸರಿ ಎಂಗ್ಲಿ ದಾಲ ಬಂಗಾತಿ 10-15 ಲಕ್ಷ ರವಿಶಂಕರೇ ಬೋದು ಮಂತೆ ಎಂಚೆ ಬೋದು ಅಂತ ಗೊತ್ತಿದೆ ಪಾಪ ನಮ್ಮ ರಾಜ್ಯ ಗಡಿತ ಆಗ ಪೋತೆ ಅವತ್ತಂದೆ ಪ್ರತಿ ನೇರು ಈ ಕಾಂಕ್ರೀಟ್ ಬೇಲೆ ನಮ್ಮ ಆಜಿ ತಿಂಗಳು ತೆತ್ತುಪ್ಪೆ ಸ್ಲ್ಯಾಬ್ ಆಡಾಗ ನೀರು ಪೂರ ಕಾಣ್ಲಾಕಂತ ಬನ್ನಾಗ ನೀರು ಮಾಡೋದಿಲ್ಲ ಒಂಚೂರು ಯಾನು ಬಂದ ಮೇಲೆ ಕೈ ಮುಗಿದು ಬರ್ಪೆ ಬಂದು ಸೀದಾ ಪೋಪುಣಿ ಯಾನಾಗ ಎದುರು ಇಂದು ಬರ್ಮಣತ್ತೆ ಪುಗಾರಿನತ್ತೆ ಮಂತನ ಕೆಲಸ ಬಂದ್ಪುಣಿ ಅಂಚೆ ಮೂರು ಮಾತ ಜವಣಿರಿ ಅಕ್ಕಲ ಅಧ್ಯಕ್ಷ ಜನ ಓವುಲೆಜ್ಜಿ ಎಡ್ಡೆಡ್ಡ ಕೆಲಸ ಮನ್ಪುರಿ ಸೋಮೇಶ್ವರದ ಕೆಲಸ ರಕ್ತೇಶ ಬರೆಗವರನ್ನ ಮಾತೆಲ್ಲ ಒಂಜಿ ಎಡ್ಡ ನಿಷ್ಠವಂತೆ ಎಂಕಲ ಮಲ್ಲ ಸಾಲ್ಬಾರ್ದು ಅಂತ ಒಂದು ಅಲ್ಪ ಇಂಜೆ ಮನ್ಪುಣಿ
ಯಾನೆ ಬೇತದಲ್ಲತ್ತು ಮಾತ ಜವನೆ ಒಟ್ಟಿ ಬಕ್ಕ ಎಂಗ್ಲ ಒಟ್ಟಿ ಮಾತೆಲ್ಲ ಮನ್ಪರ್ದು ಎಂಗ್ಲೊಂದು ಎದುರು ನೇಮನ್ನು ಪೋಪುಣಿ ಅಂತ ನಾಮಕೆ ವಸ್ತಿ ಅಂಚೆ ಜವನೇರು ಮುಳ್ಳು ರಕ್ತೇಶ್ವರ ಬಲ ಜವನೇರು ಮಾತೆರೆಲ್ಲ ಪುದರ್ ಗೊತ್ತುಂಡು ನಮ್ಮದಲ್ಲ ಅಂಚಿನ ಜನತ ಮಾತೆರ್ಲ ಇತ್ತದ ಈ ಕ್ಷೇತ್ರ ಇತ್ತು ಮಲ್ಲ ಆಯರ ಕಾರಣ ತಲಪಾಡಿದ ನಮ್ಮ ಗಣೇಶ್ ಭಟ್ರು ಬಂಡೇರು ಎಂಗ್ಲ ಅಲ್ಪ ಬೇಲ ಆನ ಮೂಲ್ಯ ಕೊಡ್ತಾರೆ ಎಂಗ್ಲಿಗೆ ಅಪ್ಪನದ 2 ಪೂರ್ಲುಡು ಬೇಲ ಮಂತನಕ್ಕೆ 5 ರೂಪಾಯಿ ಬಾಕಿ ಇದೆಯಾ ಅಂದ್ರೆ ಬ್ರಹ್ಮಾಸನ ಪೂರ ಲೆಕ್ಕ ಬಂದು ಕೊಡ್ತೇವೆ ಅಂಚೆ ಎಂಗ್ಲ ಮೂಲ್ಯನೆಲ್ಲ ಅದು ಏಪ ಪುಲ್ಲ ಎಂಗ್ಲ ಆರ್ನ ಆಶೀರ್ವಾದ ತಿಕ್ಕನಜ್ಜಿ ರಾಮದಾಸರೇ ಪೋಲ್ಯ ಅಂಚೆ ಇವ ದಾಲ ತೊಂದರೆ ಆಪುಂಜಿಂದ ಆರ್ನ ಆಶೀರ್ವಾದ ಅಂಚೆ ಎಂಗ್ಲ ಸೇತ ತಂತಿರ್ಲ ಅಂಚೆನೆ ಪಕ್ಕದ ಇಂಚಿನ ಆರ್ನ ಒಂಜಿ ಎಂಗ್ ಇಂಜಿನ ಕೊಂಡ ಆರ್ನ ಡಬಲಿ ಪುಣ್ಯಾನು ದಾಲ ಆಪುಜಿ ಪೋಪುಣ ಆಪುಣ್ಯ ಪೂರ ಆಪುಣು ದೇವ್ರ ಅಪ್ಪ ನಡಪವ್ರು ಈತೆ ಮನ್ಪುಣ್ಯಾರು ಅಂಚೆ ಈತ ಪೂರ ಆಯರೇ ಈ ಮಾತ ಜವನ್ಯರು ನವೆಂಬರ ಅಧ್ಯಕ್ಷ ಆದ ಪೀಠೋಡು ಗುಳಿದ್ರೆ ಆಗ್ತದೆ ಮಂತಿನ ಪೂರ ಜವನ್ಯರ್ಲ ಪಕ್ಕ ಒಂಜಿ ಮಹಿಳೆಯರ್ನ ಮಲ್ಲ ಟೀಮ್ ಉಂಡು ಅಕ್ಕಲ್ಲ ಅಂಜನೆ ಪಿರು ಐತೆ ಇಡೇಟ್ 3 ಹನಿ ಕಟ್ನಾಗ ಹನಿ ಸರಿ ಆಪುಜಿ ಪಾಲೆದಾನೆ ಹೊಡಬಂಡೇರು ಪಾಲೆದಾನೆ ಹೊಡಬಣ ಪಾಲೆ ಓಲು ಜೋಡಿಸೋಣ 4 ಜನ ಅದು ಹೆಂಗಲ್ಲ ಪಾಲ ನಮಗೆ ಒಂದು ಉದಯಶಂಕರ ಮಣ್ಮನೆಯಲ್ಲಿ ಸಿಗಬ ನಮ್ಮ ಬೊಳ್ಳಿದಾನಿ ಮನ್ಪುಗ ಅಂದು ಯಾರ ಮಂಡೆ ಬೊಳ್ಳಿದಾನಿ ಬಾರಿ ಖರ್ಚಿಜ್ಜತ ಮಾರ ಆಗ ಉಂಡು ಆಪುಂಡು ನಮ್ಮ ಮನ್ಪುಗ ಮಾತೆ ಸೇರಿದು ಮನ್ಪುಗ ಅಂದು ಉದಯ ಶಂಕರ್ ಮಲ್ನಾಗ ಸೈ ಮನ್ಪುಗ ಅಂದು ಮಂತ್ 10-15 ಬೊಲ್ಲಿ ಓಡ್ತುಂಡು ಹನಿ ಮಂತ ಎಂಕ್ಲು ದಯಬಣ್ಣನೆ ಕೊಂಚ ಕೊರ್ಪುಡಿ ಎಂಕಲ್ ಬೊಡ್ಚಿ ಒಳ್ಳೆ ಪೇರೊಂಜಿ ಬೋರ್ಡು ಮಂತ ಮನ್ಪುವ ಅಂಚೆ ನೇಕು ತುಂಬು ಐತೊಂಜಿ ತಾ ಬುಡ್ದು ಹೋಯಾನು 3 ಮುಗೈಜಾಂಡು ಪಾಲದ ಮುಗ ಕಟ್ಟೊಂತೀನಿ ಐಕ ದುಂಬುವರು ಪುಣ್ಯಾತ್ಮ ಸುಕುಮಾರ ಭಟ್ರಿತ್ತೇರು 6 ಬಾರಿ ಮಲ್ಲ ಆತ್ಮೀಯರು ಎಂಗ್ಲಿನ ಇತ್ತಿನ ದೇವಸ್ಥಾನಗೂ ದುಂಬುದವರ ಹೊರ ಕಾಣಿಕೆಗೆ ಮಂದಾರ್ತಿ ಕೆಲವು ಕ್ಷೇತ್ರಗೂ ಕಟೀಲಿಗೆ ಮಾತ ಏನು ಕೆಲವು ಪುದರ್ ಬಂದ್ಬಿಟ್ಟು ಮಸ್ತ್ ದಿಕ್ಕಡಿ ಎಂಗ್ಲ 6ನ ಕಾರ್ಡ್ ಹೋಗ್ತೀನಿ ಅದತ್ತು ಪುನಃ ಬಂಡಿ ರಾಮದಾಸರು ಅವಳು ನಿಖಲ ದೇವರ ಕಟ್ನಾಗ ಪಾಲದ ಮುಗ ಹೊಟ್ಟವ್ರತ್ತೆ ಅವು ಸರಿ ಎತ್ತು ಒಜ್ಜಂಗೆ ಅಣ್ಣರ ಈರು ಮನಿ ಪೋಚಿ ಅವರ ಕುಲ್ಲಿ ತೆಂಗ್ಲಿಕ್ಕೆಲ್ಲ ಕಾಸಿಜ್ಜಿ ಅಯ್ಯರ್ ಮನಿ ಪೋಚಿದ್ದೆ ಯಾನು ಒಂದು 50 ರೂಪಾಯಿ ಕೂಪನ್ ಮನ್ಪುವೆ ಮಾತ ಮೈಲೇರ್ನ ಒಟ್ಟಿಗೆ ಅವು ಈರೇ ಮನ್ಪು ಲ್ಯಾಂಡ್ಯಾನ್ ಅಂಚೆ 6 ಒತ್ತೆರಡು ಮಂತೇರಿ ಪಾಪ ಹೆಂಗ್ಲ ಸಪೋಡು ಅಂತ ಪೂರ ಮೈಲೇರು ಬತ್ತೇರು ಬಂಗಾಡ ಬೊಲ್ಲಿದ ಮುಗಾಡು ಐತೆರಡು ಒಂಜಿ ಫೋನ್ ಬತ್ತೇನೆ ಅವರಿಗೆ ಒಂಜಿ ಸಾಯಿಬೇರ್ನ ಅಣ್ಣರ ಇಂಚೆ 6 ದಲತದ ನೋಡುತ್ತೆ ಇಂಚೆ ಆಣು ಒಂಜಿ ಅವಳೊಂದು ಹಿಂದೆ ಯಾನ ರಕ್ತೇಶ್ವರ ಮುಗ ನೆನಪು ಇನ್ನ ಕೆಲಸ ಆಯ್ಕೆ ಒಂಜಿ ಕನ್ನಡ ದಿಷ್ಟಿಗೋರುಡು ಬಂಗಾಡದಂದು ಅಕ್ಕೆ ಏತಾಪನು ಒಂಜಿ ಪವನ 10 ಗ್ರಾಮದ ಲಾಪುಂಡು ಆಯ್ತು ಕೊರ್ಲಿ ಅವು ಪಂಡೆ ರಾಪನೆ ಮನದೇನಾರ ಕೆಲಸ ಅಂಡೆ ಫೋನ್ ಬತ್ತಂಡೆ 10 ಪವನ ಕಾಯಿನ್ ತೆತ್ತೊಲ್ಲ ಐತೆ ಏತಾಪನ ಕಾಸ ಪಲ್ಲೆ ಸುಗೌರ ಮಟ್ರನ್ ಅಂಚೆ ಅಪ್ಪನ ಕನ್ನಡ ರಡ್ಡು ದಿಷ್ಟಿಲ ಒಂಜಿ ಸಾಯಿಬೇರು ಕೊಡ್ತೀನಿ ಅಂಚೆ ಕೆಲವು ವಿಚಾರ ಮೂಲ ಎಂಕಲ್ ಮನ್ಪುಣಿ ತಾವು 6 ಮನ್ಪವಣಿ ಅಂಚೆ ಮುರಾಣಿ ಏನು ಕೆಲವು ಪುರ ಹೆಂಗೆ ಮಾತ ಮರಪುಣಿ ಜಾಸ್ತಿ ಕೆಲವೊಬ್ಬರು ಮಸ್ತ್ ಉಂಡು ಪಣ್ಯಾರ ಈ ಮುಳ್ತ ಜವನ್ಯಾರಾಡು ಮಹಿಳೆಯವರಾಡು ಮಹಿಳೆಯರಂಚನೆ ಮುರಾಣಿ ಬಂಡೇರು ಈ ಸರಿ ದಾಲಬುಡ್ಚಿಯ ಮನೆ ಬಂದ ಗೊಲ್ಲುಂತೆ ಪ್ರಭಾವಳಿ ಆವಡು ಬಂಡೇರು ಯೋಗಿನಿ ಸ್ವಾಮಿ ಹೆಸರು ಬಂಡೇರು ಒಂಜಿ ಪ್ರಭಾವಳಿ ಮನ್ಪುಗನ ಅಮ್ಮ ಅಂದು ಯಾರು ಮಂಡೆ ಪ್ರಭಾವಳಿ ಅವು ಮನ್ಪುಗ ಹೆಂಗೆ ದುಂಬದ ನೆನಪಂದ್ರೆ ಮನ್ಪುಳಿ ಅಂದು ಅಂಚೆ ಪೂರ ಮಹಿಳೆಯರು ಪೂರ ಬೈಯಡ್ ಸೇರ ಪೂರ ಸೆಟ್ ಮಾಡ್ತಾರೆ ಮಸ್ತ್ ಯೋಗಿನಿ ಮಾತ್ರ ಆಯ್ತು ಮಾತಿರ್ಲಿಲ್ಲ ಅಕ್ಲಿ ಇತ್ತು ನಾವು ಊರ್ದಾಕ್ಲೇನು ಪೂರ 10 ಸೇರದು ಪೋವಂದಕ್ಲ ಇಲ್ಲದ ಬೆದಾಡ್ದಾಕ್ಲ ಬೋದು ಇತ್ರಾದಿ ಗಿಡ ಪೂರ ಕೂಪನ್ ಕೊಡ್ತೀರಿ ಎಂಗ್ಲಿಗೆ ಕಾಕಾಜಿ ಕೊರೋಣ ಇಟ್ಟೆ ಬೈದಿನಿ ಕಾಕಾಜಿ ಒಂದೊಂದು ಎಂಗ್ಲಿಗೆ ಎಂಗ್ಲೇನು ಮುಕ್ಳು ಬೇರೆ ಸುಳ್ಳು ಅನ್ಪುಣಿ ಅದೇನು ನೀನು 10 ಮೂರನೇ ಅಕ್ಕನಕ್ಲು ಬೈತೀರಿ ಒಂದು ಬೊಲ್ಲಿದ ಒಂದು ಮುಂದುವರೆಗೆ ಪರವಾಲಿಯಾರ ಏತು ಕಾಸು ಬೈದಿರು ಅಪ್ಪ ಎಲ್ಲ ಅಂದಾಜೆ ಜ್ಞಾನಗಳ ಅಜ್ಜಿ ತೆರೆ ಶೇಖರ ಉದಯಪುರ ಪೋಣಗನ ಕಾಕಾಜಿ ಬೈದಿನಿ ಇಡೀಗೆ ನಿಕ್ಲಿಯರು ಕೊರ್ಪುಣಿಕಾರ ಮತ್ತು ಮಹಿಳೆಯರು ಬತ್ತಿತ್ತೇರು ಮೇರೆ ಅಂದು ಬತ್ತ ಕೊಡ್ದು ಮೂಲು ಕೂಪನ್ ಕೊಡ್ದು ಬತ್ತೇರಿ ಕೆಲವು ಅಂಚೆ ಪೂರ ಮಹಿಳೆಯರು ಪೋದನ ಜಾಗೆ ಪೋತೇರಿ ಈ ಬೊಲ್ಲಿದ ಮುಗಲ ಅಂಚೆನೆ ಮಂತಲ ಕಾಸು ಅಂತ ಅನ್ನೋರಿಗೆ ಇತ್ತಂತ ಬಾಕಿ ಉಂಟು ಕೊರ್ಪೇರಿ ಆಗ್ಲಿ ಮಂತ್ ಇದ್ದೀರಿ ಅಂಚಿನ ಮಹಿಳೆಯರತ್ತು ಎಂಗ್ಲ ಜವಣಿಯರಲ್ಲ ಮಾತಿರಲ್ಲ ಮಸ್ತ್ ಜವಣಿಯರುಳ್ಳೇನೆ ಉದರ ಬಂಡ್ರೆ ಬೋಬುಜಿ ಅಪ್ಪೆ ರಕ್ತೇಶ್ವರಿ ಗೊತ್ತುಂಡು ದೇವರಾಕ್ಲೇನು ಎಡ್ಡೆ ಮನ್ಪಡು ಸರ್ವೇ ಜನ ಸುಖಿನವಂತು ಲೋಕ ಸಮಸ್ತ ಸುಖನ ಬಂದವನ್ನ 2 ಪಾತ್ರ ನಮಗೆ ಕೊಂಚ ವಿಷಯ ಮರತ್ತು ಬೋಂಡೆಂಗೆ ಮಾಪು ಅನ್ಪಿಳ್ಳೆ ಮುನ್ನ ಇಂಚಿನ ಎಂಗ್ಲ ಪಾತ್ರ ನಮ್ಮ ಬೇರ್ನ ಸದೋಶ್ವರ ರೈ ಬೇರೆ ನಮ್ಮ ಕಣ್ಣಿಲ ಕನ್ಯಾನ ಇಂಚಿನ ಪಾತ್ರನೆ ನವೀನ ಏರ್ಲ ಇತ್ತಿನ ಪನ ಮರ ಒಂಜಿ ದಾಲ ಉಂಡು ಮೇರೆ ದಾಸ ನನ್ನ ಮಾಡಿ ಪೋಯಿ ಯಾನು ಒಂಜಿ ತಿಂಗೊಂಜಿ ಟ್ರೈ ಮಂತೊಂದುಲ್ಲೆ ತಿಕ್ಕುಜೇರಿ ಇನಿ ನಮ್ಮ ಉಲ್ಲೆ ಬಂತೇರಿ ಪೋಯಿ ಇಂದು ಒಂಜಿ ತಿಂಗಳು ಎಂಗ್ಲ ಕಾಗಜಿ ಪ್ರಿಂಟ್ ಒಂದು ಬೇಡ ಅಂದು ಮಂತೊಂದುಲ್ಲ ಅಂಚೆ ಪೋಯಿನ ಪೋನ ಪುಣ್ಯ ಬೇರೆ ಅವ್ಳು ಇಲ್ಲ ಇತ್ತೇರಾರು 6 ಇಲ್ಲಡೆ ಪೋನಾಗ ಒಂಜಿ ಎಂಕ್ಲಿಗೆ ಸ್ವಾಗತ ಮಂತೀರ್ ಮೇರೆ 6ನ ಸಂಬಂಧ ಪೊದ್ದವ್ರ ನಕ್ಲ ಬರ್ತದೆ ಎಂಕಲ್ ಪೋತೀರಿ ಎಂಗ್ಲ ಕೆಲಸವೇ ಬೇರೆ 6 ಇಲ್ಲ ಎಂಗ್ಲ ಎತ್ತೊಂದು ಬಾಜಿಯಲ್ಲಿ ಕೊಡ್ದು ಪಿರ ಪೋನಾಗ ಎಂಗ್ಲೇನು ಗಾರ್ದಡೆ ಬುಡ್ರೆ ಬೈತೀರಿ ಈ ಮಲ್ಲ ಪುಣ್ಯಾತ್ಮೇರೆ ಉಲ್ಲೇರು ಬಂಡ ಅಣ್ಣ ಎನ್ನಡ ಒಂಜಿ ತಪ್ಪಾತನೆ 6ನ ಅಪ್ಪೆ ಎತ್ತೀರಿ ಇಂಕ ಕಾರ್ಗೆ ಅಡ್ಡ ಬೋರ್ರಿ ಆತೀಜಿ ಅವು ಮಾಪು ಅನ್ಪೋಡಿರಿ ಎಂಗೆ
ಅಂಚಿನ ಸದಸ್ಯರನ್ನು ಎಂಗ್ಲ ನವೀನ್ ತಂದು போயாரு ಪರಿಚಯ ಮಂತೇರು ಎಂಗೆ ಪರಿಚಯ ಇಜ್ಜಾಂಡು ಆಂಡಲ ಆರೊಂಜಿ ಎಂಗ್ಲೇನ್ ಪಿರ ಕಡಪುರ್ನಾಗ ಏತ ಎಂಗ್ಲೇನ್ ಸ್ವಾಗತ ಮಂತ್ ಕಡಪ ನಾವು ಆ ರಕ್ತೇಶ್ವರಿ ಗೊತ್ತರ ದೇವ್ರ ಎಡ್ಡ ಮನ ಪಡ ರಮಣ ನೀಕು ದುಂಬಲ ಬಾರ ಮಲ್ಲ ಕೊಡುಗೆ ಇದಾನಿ ಜನ ಪಾತೆರ ಮುಗಿಪ್ತೊಂದಿಲ್ಲ ಸೋಲ್ಮೇರು ಉಡಲ್ ದಿತ್ತಿನಂಚಿನ ಮಾತಾ ಪಾತೆರಲೇನು ಪ್ರಾಸ್ತಾವಿಕ ಪಾತ್ರೋಡು ಈ ಕ್ಷೇತ್ರ ಎಂಚ ಅಭಿವೃದ್ಧಿ ಆಂಡು ಎಂಚ ಬುಳೆಂಡು ಏರು ಮಾತ ಸಹಕಾರ ಕೊರಿಯರು ಅವೇತೋ ವಿಷಯಗಳಿಗೆ ಮರೆತದು ಪಾಂಡಲ ಪೂರ ಪೊರ್ಲುಡು ಒಟ್ಟುಗೂಡಿ ಸಾದು ಬಂಡೇರು ಈ ಕ್ಷೇತ್ರದ ಆಡಳಿತ ಸಮಿತಿಯ ಅಧ್ಯಕ್ಷರು ಶ್ರೀ ರಾಮದಾಸ್ ಸೋಮೇಶ್ವರ್ ಅವರಿಗೆ ಸೊಲ್ಮೆ ಸಂದ ಒಂದು ನಮ್ಮೊಟ್ಟಿಗೆ ಇನಿ ಮಲ್ಲಬಿನ್ಯರಾದ ಕಡೆ ಮಳ್ಳಕೆನೆ ಪುಣ್ಯಾತ್ಮೇರಾರು ಆ ಸಮಾಜಗೂ ಅವೇತೋ ಜನಕುಲ್ನ ಕಣ್ಣೀರು ಹೆಸರಂಚಿನ ಮಲ್ಲ ಬೇಲೆಯನ್ನು ಮನ್ಪುನಂಚಿನಾರು ಶ್ರೀಯುತ ಕೂಳೂರು ಸದಾಶಿವ ಶೆಟ್ಟಿ ಕನ್ಯಾನ ಸದಾಶಿವ ಬಂಡ ಅರ್ನ ಪುದರ್ ದುಂಬೋರ ಅರ್ಥ ಬಂಡ ಒಂಜಿ ಸಭೆಟಿ ಅನ್ಕೇಂದಿತ್ತೆ ಸದಾಶಿವ ಬೆತ್ತ ಬೆತ್ತ ಅರ್ಥ ಬಂಡ ಇತ್ತಾರೆ ಅಣ್ಣ ಒಂಜಿ ಅರ್ಥವನ್ನು ಬಂಡದು ಬಿಡ್ತಾರೆ ಶಿವ ಅಂದು ಬಂಡ ಮಂಗಳಗೆ ಸದಾಶಿವ ಬಂಡ ಏಪಲ ಮಂಗಲಗೆ ಆ ರೀತಿ ನಾವು ಓಲುಲ ಮಂಗಲ ಉಂಡು ಅರ್ನ ಮೋನಿಡೆ ಆ ತೆಲಿಕೆ ಮಂಗಳದ ತೆಲಿಕೆ ಉಂಡು ಪಂಡೋದು ಆ ರೀತಿ ನಂಗೆ ರಡ್ಡು ಎಡೆಪದ ಪಾತ್ರ ಪನ್ನೋಡು ಪಣ್ಣದಕ್ಕೆ ಏನೊಂದುಳ್ಳೆ ಮಾತೆರೆಲ್ಲ ನಮಸ್ಕಾರ ಎಂಕ್ ದಿಂಜ ಪಾತೆರಿಜ್ಜಿ ದಾಯ ಪಂಡ ನಾನು ಯಾನ್ ಪಂಡೆ ಕೋಡೆ ರಾತ್ರಿಗೆ ಇಡೀ ರಾತ್ರಿ ಒಂಜಿ ಎಂಕಲ್ನ ಊರದ ಜಾತ್ರೆ ನಾನು ಪುಟ್ಟನ ಊರು ಪುಟ್ಟೂರದ ಜಾತ್ರೆ ಪೋದು ರಾತ್ರಿ ಇಡೀ ರಾತ್ರಿ ಇತ್ತ ಕಾಂಡ 7 ಗಂಟೆಗೆ ಬರ್ತೀನಿ ಐದಕ್ಕೆ ಪೂರ ಸರಿ ನಿದ್ರೆ ಆತಜಿ ಈಡೆ ಬರ್ಪಣೆಲ್ಲ ಹೆಂಗೆ ಕೊಂಚೂರು ಡೌಟ್ ಇತ್ತು ಬೊಕ್ಕ ವಾಪಸ್ ಏನು ಕೇಂಡೆ ಈಡೆ ಕನೆಕ್ಷನ್ ದಾಖಲೆ ಎಂಕಲ್ನ ಊರುಡು ಪೋಡ ಬಡ್ಚಂದ 6 ಗಂಟೆ ಪೋದು ವರ್ಕ ಅಂದ ಅಂಚ ಬರ್ಪಣಂಜಿ ಸುವರ್ಣ ಅವಕಾಶ ಕೊರೋ ತಿಕ್ಕಣೆಂಕ್ ಅಂಚ ತೋ ವೇದಿಕೆ ಹಿಡಿತನ ಮಾತ ಗಣ್ಯರೇ ಸ್ವಾಮೀಜಿಲೆ ಮಾತ ಮೇಲೆ ದೇವ ಮುಲ್ಯಣ್ಣ ಮುಖ ಸುಬ್ರಹ್ಮಣ್ಯರೇ ಮುಖ ಗಣೇಶ್ ಭಟ್ರೆ ಕೆದಿಲಾಯರೆ ಮುಖ ಮಾತ ಎನ್ನ ಆತ್ಮೀಯರಾಯನ ಚಂದ್ರಾಸಣ್ಣ ಮುಖ ಸಂತೋಷಣ್ಣ ಮುಖ ಪೂರ ಪುದರ್ ಪ್ರತ್ಯೇಕವಾದ ಪನ್ಪುಜಿ ಇದಾದ ಭಾಷಣನೇ ಇಲ್ಲ ಪುದಾರ ಪಂಡ ಇದ್ದು ಮಲ್ಲ ಪಡು ಸೊ ಮಾತ ಗಣ್ಯರೇ ಎದುರುಗುಲ್ನ ಪಿರವುಗುಲ್ನ ಪೂರ ಗಣ್ಯರೇ ಬೊಕ್ಕ ಸಭೆಟ್ಟುಗುಲ್ನ ಎನ್ನ ಆತ್ಮೀಯ ದೇವಿ ಭಕ್ತರೇ ಬಂಧುಲೆ ಮಾತೆರೆಗಳ ಎನ್ನ ನಮಸ್ಕಾರ ಎನ್ನ ವಿಷಯ ಪಂಡೆರು ಆತ ಮಾತ ಇಂಕು ಎನ್ನುಜಿ ಅಂಚಿನ ಮಲ್ಲ ಹೊಗಳಿಕೆ ಮಲ್ಪನಂಚಿನ ಅಂದುಜ್ಜಿ ಆಂಡ ಇಂಕ ಆಪ್ನಾತ್ ಒಂಜಿ ಇಲ್ಲಿಯ ಸಮಾಜಗೂ ಸಹಕಾರ ಸಹಾಯ ಮಲ್ತೊಂದಿಲ್ಲ ಅವು ನಮ್ಮ ಹಿಂದೂ ಸನಾತನ ಧರ್ಮಕ್ಕೆ ಸಂಬಂಧಪಟ್ಟ ದೇವಸ್ಥಾನಗಳು ಧಾರ್ಮಿಕ ಕ್ಷೇತ್ರಗಳು ಬೊಕ್ಕ ಹೆಚ್ಚಾದ ಇತ್ತೀಚೆಗೆ ಹೆಂಚೋಗು ಪಾಪದಾಕ್ಲೆಗೆ ನಾನಾ ಸಂಕಷ್ಟಡಿತನ ಪಾಪದಾಕ್ಲೆ ಏರ್ ಕಾಂಟ್ಯಾಕ್ಟ್ ಏರ್ ಏನನ್ನು ಸಂಪರ್ಕ ಮಲ್ತೀರ ಅಕ್ಲೆಗೆ ಎನ್ನೆ ದಾಪನೊಂಜಿ ಎಲ್ಲಿಯ ಕಾಣಿಕೆ ಕೊರೊಂದಿಲ್ಲ ಬೊಕ್ಕ ಇಂಥ ದಿನೊಟ್ಟಾರ ಅಧ್ಯಕ್ಷರು ಬಾರಿ ಮಲ್ಲ ಅಂದು ಪಂಡೇರು ನಿಖಿಲ ಇಲ್ಲಡೆ ಈತು ದೂರದ್ದು ನಾಡೊಂದು ಬರ್ತದನ್ನ ಇಲ್ಲಡೆ ಬತ್ತನೇ ಮಲ್ಲ ಒಂಜಿ ಎಂಕ ಸಂತೋಷ ದಯಪಂಡ ನಿಖಿಲ ಏನನ್ನ ಗುರುತಿಸಾದ ಈತು ದೂರದ್ದು ಬೈದಾರು ಅವೇ ಮಲ್ಲ ವಿಷಯ ಆರು ಪಂಡೇರೆ ಒಂಜಿ ಮಿಸ್ಟೇಕ್ ಆಂಡಿಗೆ ಎನ್ನ ಅಪ್ಪನ ಕಾರ್ ಬತ್ತಿ ಜೇರಂದು ಈ ಅಪ್ಪನ ಕಾರ್ ಬತ್ತಿ ಬೊಕ್ಕ ವಾ ಅಪ್ಪನ ಕಾರ್ ಬತ್ತೊಡಂದಲ್ಲ ಹಚ್ಚಿ ಆಡೆ ಗಾಂಡೆ ಅವು ದೇವಿ ಯಾನ್ಲ ಮಲ್ಲ ದೇವಿ ಆರಾಧಕ್ಕೆ ಅವು ವಾ ಪುದರಡೆ ಉಪ್ಪಡು ಮತ್ತು ಅನ್ಕೋಡೆ ಪೋಯಿನವಳು ವರಾಹಿ ಮಲ್ರಾಯಿ ದೇವಸ್ಥಾನ ಮಲ್ರಾಯಿ ದೈವಸ್ಥಾನ ಮಲ್ರಾಯಿ ದುಮಾವತಿನ ಅಂಚನೆ ನಮ್ಮ ಊರುಡು ನಾನಾ ಪುದರಡು ಅವು ರಕ್ತೇಶ್ವರಿ ಆದುಪಡು ಅವು ಭಗವತಿ ಆದುಪಡು ಅವು ದುರ್ಗಾ ಪರಮೇಶ್ವರಿ ಆದುಪಡು ಎನ್ನಲೆ ಕೊಡೋ ಮಾತ ಒಂಜಿ ಶಕ್ತಿ ಆದಿಪರಾಶಕ್ತಿ ಆಯ್ನ ದೇವಿನ ಅಪ್ಪೆನ ಯಾನು ಮಲ್ಲಾರಾಧಕ್ಕೆ ಅಂಚಾದ ಅವು ಒಂಜತ್ತನ ಒಂಜೀಲೆ ಕೊಡಿ ಆನಾಡೆ ಮುಟ್ಟುವೆನೆ ಅವು ಆರೇ ಮುಟ್ಟವನು ಹೆಂಗೆ ನಿಖಿಲ ಹಲವಾರು ಮುಲ್ತ ಅಂದೇನು ಪಂಡಾರೆ ಕಾರಣಿಕವನು ಐಟ್ ಒಂಜಿ ಕಾರಣಿಕ ಅಂದುಲ ಯಾನು ಬತ್ತು ಮುಟ್ಟನಲ್ಲ ಎಂಚ ಯಾನು ಕೆಲವು ಆರ್ತಿಗೆ ಪೋಯಾನು ಬ್ರಹ್ಮಕಲಶ ಒಂಜಿ ಆಜಿ 7 ದಿನ ತಪ್ಪುಡು ಯಾನು ಯಾಪಲ ಪನ್ಪೆ ಯಾನು ಆಜಿ 7 ದಿನಟ್ಟು ಒಂಜಿ ದಿನ ಬರ್ಪೆ ಯಾಪಲ್ಲ ಅವು ಇನಿ ಮುಟ್ಟ ಪೋಯಿ ನಾವು ಸಂದರ್ಭ ಎಂಚ ಆತನ ಬಂಡ ಆಜಿ 7 ದಿನೊಟ್ಟು ಯಾನು ಬೋದು ಮುಟ್ಟಿನ ದಿನ ಆನಿ ಬ್ರಹ್ಮಕಲಶನೇ ದಿನ ಅವು ಎಂಚಂದು ಹೆಂಗೆ ಗೊತ್ತುಜಿ ಅವು ಯಾನು ಬೋದು ಮುಟ್ಟಿನಾಗ ಅವಳು ಪೂಜೆಲ್ಲ ಒಂದುಪ್ಪುಡು ಯಾನು ಪೋಂದುಪ್ಪನಾಗ ಪೋಪುನ ದಿನಲ್ಲ ಅವು ಬ್ರಹ್ಮಕಲಶನೇ ದಿನ ಅವೊಂಜಿ ಕಾಕ ತಾಳಿಗೆ ಅಂದ ಬನ್ಲೆ ಆತನ ಆ ದೇವಿನ ಅಪ್ಪನ ಲೆಪ್ಪು ಎಂಕ್ ಅವೊಂಜಿ ಯೋಗ ದೇವಿನ ಯೋಗ ಅವು ಯೋಗ ಬುಕ್ಕ ಎನ್ನ ಯಾನ್ ಬಂಡೆ ಎಲ್ಲೇ ದಿಂಚಿ ಎನ್ನ ಆತ್ಮೀಯರಾಯನ ಎನ್ನ
ಆ ದೇವಿ ಶಕ್ತಿದ ಆರಾಧಕೆಯನ್ನು ಪುದರಡುಪ್ಪಡು ಅವು ದೈವವಾಡು ದೇವಿಯಾಡು ಪ್ರತಿಯೊಂಜಿಲ ಆ ದೇವಿನೇ ರೂಪ ಆ ದೇವಿನ ಭಗವತಿನ ದುರ್ಗಾ ಪರಮೇಶ್ವರಿನ ರೂಪ ಅವು ರಕ್ತೇಶ್ವರಿ ಒಂತೆ ಉಗ್ರ ರೂಪಡುಪ್ಪು ಕಾಳಿಕಾಂಬ ಆದುಪ್ಪು ರಕ್ತೇಶ್ವರಿ ಆದುಪ್ಪು ವಾ ರೂಪುಡಿತ್ತಲ್ಲ ಆ ದೇವಿ ಶಕ್ತಿದ ಯಾನ ಆರಾಧಕ್ಕೆ ಅಂಚಾದಾರು ವಾ ದಿನಲ್ಲ ಯಾನ ಪೋಂಡ ಅವಳು ಬ್ರಹ್ಮಕಲಶದ ದಾನಿಯೇ ಮುಟ್ಟಿನಾಗ ಅವಳು ಪೂಜಾ ಒಂದಲಪ್ಪು ಅವು ಎನ್ನ ಭಾಗ್ಯ ಎಂಕ ಆರಡತ್ತನ ಒಂಜಿ ಭಕ್ತಿ ಬೊಕ ಆರನ ಎನ್ನ ಮಿತ್ತೆಂಚಿನ ಒಂಜಿ ಆಶೀರ್ವಾದ ಉಂಡಾರ್ನ ಅಂಚಾದಪ್ಪನಾಗ ಬೊಕ ಎನ್ನ ಜೀವನೋಡು ಹೆಂಚಿನ ಎನ್ನ ಅಚೀವ್ಮೆಂಟ್ ಆದುಪ್ಪು ಸಕ್ಸಸ್ ಆದುಪ್ಪು ಐಕ್ ಕಾರಣ ಎನ್ನ ಪರಿಶ್ರಮ ಮಾತ್ರತ್ ಆ ದೇವಿ ಶಕ್ತಿದ ಕೃಪೆ ಆಶೀರ್ವಾದ ಅವೇ ಕಾರಣ ತದಾಲತ್ತಿ ಇನ್ನು ಪಂಡೇರು ತೋ ಹೆಂಚಿನ ಲೈಕ್ ಅಕ್ಲೆ ಕಾರಣ ಆ ಬಗ್ಗೆ ನೀ ಧಾರ್ಮಿಕ ಉಪನ್ಯಾಸ ಏನು ಮಲ್ಪೆರೆ ಬೈಜಿ ಯಾನು ಪ್ರೀತಿ ಹಿಡಿ ಬೈದೆ ಅಂಚಾದ ಇಂಚೋಗೋ ಹಲವಾರು ಕ್ಷೇತ್ರ ಉಪನಂಚಿನ ಒಂದು ಯೋಗ ಭಾಗ್ಯ ಅಂಕ ತೆಗೆದಾನೆ ಯಾನ್ಯಾಪಲ ಪನ್ಪೆ ಕಾಶ್ಮೀರದ್ದು ಬತ್ತನ ಕನ್ಯಾಕುಮಾರಿ ಮುಟ್ಟ ಪೂರೋಡು ಬಂಗಾಳು ಕಲ್ಕತ್ತದ್ದು ಬತ್ತನ ನಮ್ಮ ಪಾಕಿಸ್ತಾನದ ಬಾರ್ಡರ್ ಮುಟ್ಟ ಹಲವಾರು ಕ್ಷೇತ್ರಗೂ ವಿಸ್ತೈಡ್ ಕೊರ್ಪನಂಚಿನ ಆ ಯೋಗ ಭಾಗ್ಯ ಅಂಕ ತೆಗೆದಾನೆ ಹೆಚ್ಚಾದ ಇಟ್ಟು ದೇವಿ ಕ್ಷೇತ್ರನೇ ಹೆಚ್ಚಾದ ಒಕ್ಕ ಶಿವಕ್ಷೇತ್ರ ಆದಪ್ಪು ಇನಿ ಮುಖ್ಯವಾದ ಇನಿ ಸ್ಮರಣೆಯನ್ನು ಮಲ್ಪಡು ಮುಲ್ತ ಸೋಮನಾಥೇಶ್ವರ ದೇವಸ್ಥಾನ ಯಾನು ಗುಜರಾತಲ್ಲ ಸೋಮನಾಥೇಶ್ವರ ದೇವಸ್ಥಾನ ಹೋಗ್ಬತ್ತೆ ಭಾರಿ ಶೋಕದ ಮಂದಿರ ಆತನವಳು ಅಂಚ ಹಲವಾರು ಶಿವಕ್ಷೇತ್ರಗಳ ದರ್ಶನ ಆತನನ್ನು ಶ್ರೀಕೃಷ್ಣನ ದರ್ಶನ ಮಥುರಾದ ಬತ್ತನ ದ್ವಾರಕಾ ಮುಟ್ಟ ಆತನ ಪೂರಾ ಅಕಲ್ನ ಚರಿತ್ರೆ ಓಲೋಲಿತ್ತರೆ ಪೂರಾ ಪ್ರತಿಯೊಂಜಿಲ್ಲ ತಿಕ್ಕುನ ತೂಪುನ ದರ್ಶನ ಮಲ್ಪನಂಚಿನ ಯೋಗ ಭಾಗ್ಯ ಹೆಂಗೆ ತೆಗೆದ್ರೆ ಅಂಚನೆ ಇನಿ ಇಡ ನಿಕ್ಲೆತ್ತದೆಲ್ಲ ಆರಿಲ್ಲಪ್ಪ ಅದನ್ನ ನಿಕ್ಲೇನು ಇಜನ ಹೆಂಗೆ ಈ ಮೂಲೆಡು ಮೂಲಂಜಿ ದೇವಸ್ಥಾನಗೂ ಈ ಭಾರಿ ಪವಿತ್ರವಾಯಿನ ಭಾರಿ ಶಕ್ತಿ ಪ್ರಧಾನವಾಯಿನ ಈ ದೇವಸ್ಥಾನಗೂ ಇಡೆ ಬರೋಡಂಡ ಐಕ ಅಂಜ ಅವೇ ಕಾರಣ ಬೊಕ್ಕ ಸೋಮನಾಥೇಶ್ವರಗೆ ಏನು ಬರ್ತದೆ ಸೋಮನಾಥ ದೇವರಿಗೆ ಶಿವಶಕ್ತಿ ಆರಾಧಕೆಯನ್ನು ಆಡಿ ಒಂಜಿ 2 ಸರ್ತಿ ಬರ್ತದಪ್ಪು ಸೋಮನಾಥೇಶ್ವರಗೂ ಅವಳೇ ಮುಟ್ಟಂದು ಮಂಡೇರು ಒಂಜಿ ಕಾರಣ ಅವಲ್ಲ ಸೋಮನಾಥ ದೇವರನ್ನ ಶಿವಕ್ಷೇತ್ರ ವರ್ಪನಂಚಿನ ಯೋಗವಾಗ್ಯ ಐಕ್ ಮುಟ್ಟ ಐಕ್ ಕನೆಕ್ಟೆಡ್ ತೆಪಂಡೇರು ಈ ದೇವಿ ಕ್ಷೇತ್ರ ಅಲ್ಲ ಐಕ್ ಸಂಬಂಧಪಟ್ಟನ ದೇವಿ ಕ್ಷೇತ್ರ ಒಂದು ಶಿವ ಪರಿವಾರದ ಒಂಜಿ ಪರಿವಾರ ಪೂರ ಮುಳ್ಳುಂಡು ಆ ದೇವಿ ಉಳ್ಳೇರು ಬೊಕ್ಕ ಗುಳಿಗೆ ಉಳ್ಳೇರು ಬೊಕ್ಕ ನಾಗದೇವರು ಉಳ್ಳೇರು ಅವು ಪೂರ ಶಿವನನ್ನೇ ಪರಿವಾರ ಅಂಚಾದ ಪುನಃ ಈ ಆ ಶಿವ ಪರಿವಾರಗೂ ಬರ್ಪುನ ಇನ್ನು ಒಂತ ಲೇಟ್ ಆಯ್ನದ್ದಾದ ಸೋಮನಾಥ ದೇವಸ್ಥಾನ ಉಪಹಾರ ಆಯ್ಜಿ ಸೋಮೇಶ್ವರ ಹಾಂ ನಾನು ಬರ್ಪ ಅಲ್ತ ಅಂಡ ಈರ್ನೊಂಜಿ ದರ್ಶನ ಅಂಡ್ ಅಲ್ತ ಮುಕ್ತೇಶ್ವರನ ದರ್ಶನ ಅಂಡ್ ದೇವರನ ದರ್ಶನ ಆಯ್ಜಿಲ್ಲ ಮುಕ್ತೇಶ್ವರನ ದರ್ಶನ ಅಂಡ್ ಇಂಕ ಅವಂಜಿ ಸಂತೋಷ ನನ್ನೊಂದು ಸರ್ತಿ ನಾನು ಅಡೆ ಬರ್ಪೆ ಎನ್ನ ಆತ್ಮೀಯರ ಆಯ್ನ ಮೇರೆ ಸಂತೋಷ್ ಬೋಳಿಯಾರು ಉಳ್ಳೇರು ಹಲವಾರು ಸರ್ತಿ ಹೆಂಗೆ ತಿಕ್ಕೇರು ರಾಜಕೀಯ ಮುಖಂಡರು ಮುಖಮುಳು ಮಲ್ಲ ರಾಜಕೀಯ ಮುಖಂಡರೆಲ್ಲ ಒಳ್ಳೆಯರು ಕನೆಕ್ಟೆಡ್ ಒಂಜತ್ತನ ಒಂಜಿ ರೀತಿ ಕನೆಕ್ಷನ್ ತನ ಸಂಘ ಪರಿವಾರದಕ್ಕೆಲ್ಲ ಒಳ್ಳೆಯರು ಎಡ್ಡೆಡ್ಡೆ ಕೆಲಸಗಳು ಮಲ್ತೊಂದು ಒಳ್ಳೆಯರು ಅಂಚಾದ ಪುನಃ ಮಾತೆರಗಲ ಇನ್ನು ಈ ಕ್ಷೇತ್ರವನ್ನು ಅರೆ ಕಡಿತೆ ಪಣ್ಣಗೆ ಭಾರಿ ರೋಮಾಂಚನ ಅಂಡ್ 4 ಜನಗೆ ಒಂಜಿ ಕಂಡದ ಪುಣಿಟ್ಟು ಒಂಜಿ ಎಲ್ಲಿ ಒಂಜಿ ನೂತನಿಗೆ ಐನು ಈ ತೆಡ್ಡೆ ಒಂಜಿ ಕ್ಷೇತ್ರ ಮಲ್ಪೆರೆ ಐಟು ನಿಖಲ್ನ ಪೂರ ಅಧ್ಯಕ್ಷರೇಂದ್ರ ಪತ್ತನ ಆಯ್ತು ಕಾರ್ಯಕರ್ತರು ಮುಖ್ಯವಾದ ಕಾರ್ಯಕರ್ತರನ್ನ ವಿಷಯ ಮಸ್ತ್ ಪಂಡೇರಾರು ರಾತ್ರಿ 3 ಗಂಟೆ ಲಕ್ಕದ ಗುರಿ ಹೊಕ್ಕೊಂದುಲ್ಲರಿಗೆ ಅಂಚಾದ ಮೂಲ ಗುರಿ ನಿಗಿಪಿರದಾಲ ನಿಗ್ಲೆ ತೊಂದರೆ ಅಜ್ಜಿ ರಾತ್ರಿ 3 ಗಂಟೆಗೆ ಬರ್ತದಿಲ್ಲ ಗುರಿ ನಿಗಿಪಿನಕ್ಲು ಉಳ್ಳೇರು ಅಂಚಾದ ನಿಖಲ್ನ ಕ್ಷೇತ್ರ ಎಡ್ಡ ಅಪ್ಪನಿಗೆ ದಾಲೊಂಜಿ ಪ್ರಶ್ನೆನೇ ಇಚ್ಚಿ ಭಾರಿ ಶೋಕದ ಮಂದ್ಯ ದೇವಸ್ಥಾನ ಮಲ್ತಾರೆ ಆ ಮಾತ ಕಾರ್ಯಕರ್ತರಿಗಳ ಐಟತ್ತಿನ ಆಡಳಿತ ಮಂಡಳಿಗಳ ಕಾರ್ಯಕರ್ತರಿಗಳ ಯಾನು ಧನ್ಯವಾದ ಸಮರ್ಪಣೆ ಅನ್ಪೆ ಅಭಿನಂದನೆ ದಯಬಂಡ ಇಂಚಿನ ಕ್ಷೇತ್ರವನ್ನು ಇದು ಪೊರ್ಲೋಡು ಮಲ್ತಾರೆ ಅಂದತ್ತೆ ಅಪ್ರೋಚ್ ರೋಡ್ಲ ಹತ್ತು ಶೋಕ ಉಂಡು RCC ರೋಡ್ ಮಲ್ತಾರೆ RCC ರೋಡ್ ಮಲ್ತಾರೆ ಹತ್ತು ಶೋಕದ ರೋಡ್ ಮಲ್ತಾರೆ ಅಂಚಾದ ಪುನಃ ಈ ಕ್ಷೇತ್ರ ನನಾತ ಬೆಳಗಾಡು ಆ ದೇವಿನ ಕೃಪೆ ನಮ್ಮಕ್ಕೆ ಮಾತೆರೆಲ್ಲ ಒಪ್ಪಾಡು ಎಂಕಲ ಒಪ್ಪಾಡು ನಿಕ್ಲೆಲ್ಲ ಒಪ್ಪಾಡು ನನಾತ ಏನು ಎಡ್ಡೆ ಮಲ್ಪಲೆ ಈತ ಪವರ್ಫುಲ್ ಕ್ಷೇತ್ರ ಆಯ್ತಾ ಕಾರ್ಯಕಲಾಪಗಳು ಹೆಚ್ಚಿನ ಮತ್ತು ಆತನ ತೋಜಿನ ಎನ್ನೆಲ್ಲ ಕೊಡು ಅಂಚಾದ ಪುನಃ ಈ ಮಹಿಳೆಯರು ಮಸ್ತ್ ಜನ ಒಳ್ಳೆಯರು ಉಳ್ಳಾರಡಾಣ ಮಹಿಳೆಯರು ಬೋಡು ದಯಬಂಡ ಹಬ್ಬಕ್ಕ ದೇವಿನ ಏರಿಯಾ ಅಂದು ರಾಣಿ ಹಬ್ಬಕ್ಕ ದೇವಿ ಹಬ್ಬಕ್ಕ ರಾಣಿ ಆರನೇ ಯಾನು ಪ್ರಶಂಸೆಗೆ ದಯಬಂಡ ಏರು ಅಂಜೋಲೆಗೆ ಮಲ್ಪೆರ ತೀರಂದನಂಚಿನ ಕೆಲಸನೂ ರಾಣಿ ಹಬ್ಬಕ್ಕ ದೇವಿ ಮಲ್ತಾರೆ ಪೋರ್ಚುಗೀಸರು 3 ಸರ್ತಿ ಕುಡ್ಲಾಗ ಬರ್ತದೆ ಅಟ್ಯಾಕ್ ಮಲ್ಪನಾಗಲ್ಲ 3 ಸರ್ತಿ ಯಾರು ಮುಲ್ತದ ಗಿಡತೇರು ರಾಣಿಕೆರೆ ಮುಳ್ಳುಂಡೆ ಅಂಚಾದ ಪುನಗ ಹಬ್ಬಕ್ಕ ರಾಣಿನ ಯಾನೊಂಜಿ ಪ್ರಶಂಸಕ್ಕೆ
ಅಂಜೋಲು ಮಲ್ಪದ ತೀರಂದನ ತಾಕತ್ತು ಕೆಲಸನಾರು ಮಲ್ತೇರು ಪೋರ್ಚುಗೀಸರ್ನ ಟೈಮುಡು ಆ ಟೈಮುಡು ಅಕ್ಲು ಗನ್ ಬತ್ತೊಂದು ಬತ್ತೇರನೆಲ್ಲ ಬೇರೆ ಖಡ್ಗ ಬತ್ತೊಂದು ಬೋದು ಅಕ್ಲೇನು ಗೆಡುತ್ತೇರು ಏತು ಮಲ್ಲ ಧೈರ್ಯ ಓಡು ಪುಂಜೆಗೆ ಅಂಚಿನ ಧೈರ್ಯ ಅಂಚಿನ ಮೂಳು ಹೆಚ್ಚದ ಮಹಿಳಾ ಮಂಡಳಿ ತೋಜೊಂದುಲ್ಲೇರು ಅಂಚಿನ ಈ ಕ್ಷೇತ್ರಡು ಮಹಿಳಾ ಶಕ್ತಿದೆಲ್ಲಂದೇ ಕುಪ್ಪೋಡು ಆ ದೇವಿ ಶಕ್ತಿಯೇ ಮಹಿಳಾ ಶಕ್ತಿಯೇ ಅಂಚಾದ ಪುನಃ ನಿಖಿಲ್ನಾಲ ಶಕ್ತಿ ಮಾತ ಸೇರ್ದು ಈ ಕ್ಷೇತ್ರವನ್ನು ಐತೆ ಎಡ್ಡೆ ಮಲ್ತಾರೆ ನನಾತ ನೇನು ದುಮ್ಮುಗಳ ಎಡ್ಡೆ ಮಲ್ತಂದು ಪೋಲೆ ಎನ್ನೆ ತಾಪಣಂಜಿ ಎಲ್ಲ ಸಾಕಾರ ಅನ್ಲ ಮಲ್ಪೆ ದಯಪಂಡ ಇತ್ತೇನೆ ಯಾರು ಪಂಡೇರಿ ಒಂಜಿ 50,000 ತಿಕ್ಕನಾಗನೇ ಯಾರಿಗೆ ಸ್ವರ್ಗ ದಿಕ್ಕಲೆ ಕಾಂಡಿಗೆ ಅತ್ತಣ್ಣ ಇತ್ತೆಲ್ಲ ಏತು 16 ವರ್ಷಗಳ ಇತ್ತೆಗಳ ದಿಂಜ ಒಂಥರಜ್ಜಿ 50,000 ತಿಕ್ಕನಾಗ ಯಾರಿಗೆ ಸ್ವರ್ಗ ದಿಕ್ಕಲೆ ಕಾಂಡು ಅಂಚಕ್ಕು ಒಂಜಿ ಸ್ವರ್ಗ ಯಾನ್ಲ ಕೊರಳಿ ನಾನು ಒಂಜಿ ಸ್ವರ್ಗ ದಿಕ್ಕಲೆ ಅಂಚಾದ ಮಾತಾಡಲ ಧನ್ಯವಾದ. ಥ್ಯಾಂಕ್ ಯು ವೆರಿ ಮಚ್. ಗಾಡ್ ಬ್ಲೆಸ್ ಯು. ಹೇರಂಬ ಉದ್ಯೋಗದ ಮೂಲಕವಾದ ಸರಿಸುಮಾರು 2,000 ಹೆಚ್ಚು ಜನಕ್ಕೆ ಬೇಲೆ ಕೊರ್ಪಿನಾರು ಅಜಿಪ್ಪ ದೇಶಗಳಿಗಾರನ ಆ ಒಂಜಿ ಉತ್ಪನ್ನ ರಫ್ತು ಆಪುಡು ಕೆಮಿಕಲ್ಸ್ ಅಂಚಿತಿನ ಮಲ್ಲ ಉದ್ಯಮಿ ಮಲ್ಲ ಕೊಡುಗೈದಾನಿ ಅಲ್ಲಜಿ ಪಟ್ಲ ಫೌಂಡೇಶನ್ದ ಬಾರಿ ಮಲ್ಲ ಕಾರ್ಯಕ್ರಮ ಆಯ್ತು ಪೂರ್ತಿ ಖರ್ಚಿನ ಆರು ವಹಿಸೊಂದೇರು ಆರು ಇಡೆಮುಟ್ಟ ಬತ್ತದು ನಂಗೆ ಸ್ವರ್ಗದ ಭರವಸೆ ಕೊಡ್ತೇರು ಖಂಡಿತವಾದ ಅವು ದೇವಾಲಯದ ಸ್ವರ್ಗ ನಂಗೆ ತಿಕ್ಕುಕೊಂಡೊಂದು ಈತು ಪ್ರೀತಿದಿದ್ದು ನಮ್ಮ ಮಿತ್ತು ಬತ್ತದು ಈತು ಬೊರ್ಲದ ಪಾತೆರ ಬಂಡಿನ ಅರೆಗು ಮಾತೇರ್ನಲ್ಲ ಪರವಾದಲ್ಲ ಉಡಲ್ ದಿಂಜಿದ್ದು ಸೊಲ್ಮೆ ಸಂದ ಒಂದಿಲ್ಲ ಮಾತೆರ್ಲರ ಜೋರ್ದ ತಾಟಿ ಬಟ್ಟದು ಅರೆಗು ಅಭಿನಂದನೆದ ಒಂಜಿ ನಮ್ಮ ಪ್ರೀತಿಯನ್ನು ತೋಜವಾಡು ಪಣದಕ್ಕೆ ಏನೊಂದು ಅರೆಯನ್ನು ವೇದಿಕೆ ಹಿಡಿದ ಅತ್ಯಂತ ಗೌರವವನ್ನು ಬೀಳ್ಕೊಡೋದಿಲ್ಲ. ಅಂಚನೆ ಕೋಟೆಗಾರ ವಿಷ್ಣುಮೂರ್ತಿ ಕ್ಷೇತ್ರದ ನಾಗೇಂದ್ರ ಕೆದಿಲಾಯರು ಆರ್ಲ ಅವಳು ಎಲ್ಲ ಉತ್ಸವ ವಾರ್ಷಿಕ ಉತ್ಸವ ನಡಪರೆಂಡು ಕಾಂಡೆ ಬಲಿ ಉತ್ಸವಲಾದ ಬೈಯಡು ನಾಗದರ್ಶನ ಸೇವೆಯಲ್ಲಿ ಪೂರ ನಡಪರೆಂಡು ಆ ಕ್ಷೇತ್ರದ ಕಾರ್ಯಕ್ರಮದ ಒತ್ತಡ ನಡುಟ್ಲ ಇಡೆಗೆ ನಮ್ಮ ಮಿತ್ತು ಪ್ರೀತಿದ್ದು ಬೈದರು ಅರೆಗೆಲ್ಲ ಸ್ವಲ್ಪ ಸಂದ ಒಂದಿಲ್ಲ. ಮಾತೇನಲ್ಲ ಪರವಾದ ಉಡಲ್ ದಿಂಜಿದಿ ಸೊಲ್ಮೆ ಸಂದ ಒಂದು ಶ್ರೀಯುತ ಕೋಳೂರು ಕನ್ಯಾಣ ಸದಾಶಿವ ಶೆಟ್ಟಿಯನ್ನು ನಮ್ಮ ಗೌರವಡು ಬೆಳ್ಕೊಡೋದಿಲ್ಲ ಅರೆಗೆ ಸೊಲ್ಮೇಲು ದುಂಬಗ್ ನಮ್ಮ ಕ್ಷೇತ್ರದ ಪ್ರಧಾನ ತಂತ್ರಿಲು ವೇದಮೂರ್ತಿ ಬ್ರಹ್ಮಶ್ರೀ ಸುಬ್ರಹ್ಮಣ್ಯ ಭಾಷಿತಾಯರು ಶುಭಾಶಂಸನದ ಪಾತೆರ ನೋಡು ಬರೋದಕ್ಕೆ ಏನೊಂದಿಲ್ಲ. ಮೈಕ್ ಅಡೆಗೆ ಬರ್ಪೇರು ಮೈಕ್ ಸೋಮನಾಥ ದೇವರನ್ನ ವಂದನೆ ಮಲ್ತೊಂದು ಅಂಚನೆ ಎಂಗ್ಲ ಮನೆ ದೇವರು ಅನ್ನಪೂರ್ಣಿ ಶ್ರೀ ಮಹಾಗಣಪತಿ ಪರಿವಾರ ದೇವತೆಗಳನ್ನ ವಂದನೆ ಮಲ್ತೊಂದು ಅವೇ ಪ್ರಕಾರವ ಗ್ರಾಮದ ದೈವ ಮಲಯಾಳ ಚಾಮುಂಡಿ ವಂದನೆ ಮಲ್ತೊಂದು ನಮ್ಮ ಅಂಚನೆ ತಲಪಾಡಿಡ್ದು ವಿಶೇಷವಾದ ಆ ದೇವಿಯ ಶಕ್ತಿ ಕ್ಷೇತ್ರದ ಬತ್ತಿದ್ದಾರೆ ಗಣೇಶ ಭಟ್ರು ಆ ದೇವರನ್ನ ವಂದನೆ ಮಲ್ತೊಂದು ಅಂಚನೆ ಕೆದಲಾಯರೆಲ್ಲ ಬತ್ತಿದ್ದಾರೆ ಆ ದೇವರನ್ನ ವಿಷ್ಣು ದೇವ್ರನ್ನ ನಾಗದೇವ್ರನ್ನ ಆರಾಧನೆ ಮಾಡ್ತಾರೆ ಆ ದೇವರನ್ನ ವಂದನೆ ಮಲ್ತೊಂದು ಅಭ್ಯಕರವಾದ ಸೋಮನಾಥರು ಬಹಳ ಸಂಬಂಧಿತನ ಉಳ್ಯದ ಉಳ್ಳಾಳ್ತ ಅರಸು ಆ ಧರ್ಮಕ್ಷೇತ್ರ ಬೈದರು ತಿನ್ನ ಆ ಉಳ್ಳಾಳ್ತ ಅರಸನ್ನ ವಂದನೆ ಮಾಡ್ತಂದು ಅಂಚನೆ ಆ ಕ್ಷೇತ್ರದ ಸಮಸ್ತ ಕ್ಷೇತ್ರ ಧರ್ಮದರ್ಶನ ಮಾತ ವಂದನೆ ಮಾಡ್ತಂದು ಸಮಿತಿ ಈ ಸಭೆಟ್ಟು ಮಸ್ತ್ ಜರ್ಕಲೇನು ನಮ್ಮ ಕಾರ್ಯಕರ್ತರು ಲೆತ್ತದೇರು ಅಕ್ಲೇನು ಮಾತ ಒಂಜಿ ವಂದನೆ ಮಾಡ್ತಂದು ಒಕ್ಕ ಒಂಜಿ ಎಲೆ ಮರೆತ ಕಾಯಿಂದ ಇಂಗ್ಲ ಕನ್ನಡ ಬಣ್ಪ ಅಂಚೆ ಲೆವೆನ್ದು ಈ ಒಂಜಿ ಇರೆತ ಇಲೇಟು ಪುಣ ಕಾಯಿ ಆ ಪರಂದು ಅವು ಏತು ಎಡ್ಡೆ ಪುಣ್ಯ ಮಣದು ನಂಗೆ ಗೊತ್ತಾವೆ ಅಂಚನ ವಿದ್ಯಾಧರ ಶೆಟ್ರು ಮಾತು ಹಲವು ಕಾಲಡ್ಲಾಗೈತೆ ಈಡೆ ಬರ್ತದು ಜನಕ್ಕೆ ಇಂಚ ಈ ನಮ್ಮ ಕಾರ್ಯ ಇಂಚ ತುಂಬ ಪೋಲೆ ಬಣ್ಣದು ಅಕ್ಲ ಒಂಜಿ ಪುಣ ವಿದ್ಯಾಧರ ಶೆಟ್ರನ್ನ ನಮ್ಮ ಸ್ಮರಣ ಮಾಡ್ತಂದು ಒಂದು ರಡ್ಡ ಪಾತೆರ ರಾಮದಾಸರ ಬಂಡಿರು ನೀತು ವಿಶೇಷವಾದ ಈ ಭೂಮಿಯ ಒಂದು ವಿಷಯ ಒಂಜಿ ನೋಡೋಣದು ನೋಡಾಂಡ ಮಸ್ತ್ ಸಮಯ ಪೋಪುಂಡು ಅಣ್ಣ ಸಂಕ್ಷಿಪ್ತ ನೋಡಾಂಡ ಸೋಮನಾಥ ದೇವರು
ಗುಜರಾತ್ ಇತ್ತೆ ಗುಜರಾತದ ಆರು ವಿಷಯ ಪಂಡರು ಸೋಮನಾಥ ದೇವರು ಗುಜರಾತರದೇ ಬತ್ತನಾರು ಸೂರತದ ಅರಸು ದೇವಸ್ಥಾನನ ಕಟ್ಟಾಯಿನಿ ಮಾಡಿದೊಂದು ಪುರಾಣದೊಂದು ಐತಿಹ್ಯ ಉಂಡು ಐಕ ದಾಖಲೆ ಉಂಟು ಸರಿಯಾದ ಇಜ್ಜಿ ಆ ಸೋಮನಾಥ ಇವರ ಆರಾಧನೆಗೋಸ್ಕರವಾದ ಎಂಗ್ಲ ಭಾಷಿತಾಯರ ವಂಶಸ್ಥರನ್ನು ಈಡೆ ಲೆತೊಂದು ಬತ್ತದು ಎಂಗ್ಲಗೂ ಮೂಳು ಉಪ್ಪೆರ ಓಡಾದು ಭೂಮಿ ಉಂಬಳೆ ಕೊರಿಯರಿಗೆ ಅಡ್ಕ ದೇವಸ್ಥಾನದ ಬತ್ತದು ಕಡ್ಲವರಿ ಮುಟ್ಟ ಎಂಗ್ಲು ಉಂಬಳೆ ಕೊರಿಯರು ಆ ರೈಲ್ವೆ ಬರ್ಪಣ ಸಮಯಡು ಆ ಕಾಲಡು 500 ರೂಪಾಯಿ ತೆಗೆದು ಆ ಕಾಲಡು ಅವು ಹಿಂಕ್ಲೆ ಹಿರಿಯಾಕ್ಲಿಗೆ ತೆಗೆದಿತ್ತು ಹಿಡ್ಬೇಕ ಇಂಕ್ಲ ಹಿರಿಯಾಕ್ಲ ದೇವರ ಆರಾಧನೆ ಹೊಂದಿದ್ರು ಆರಾಧನೆ ಅಂತ ಸಮಯಡು ತಾನು ಉಂತದ ಬೋಂಡು ತೋಜನು ಬೇತಕ್ಲೆ ಕೊರಿಯರು ಇಂಗ್ಲ ಭೂಮಿಲ ಇಂಕ್ಲ ಕೈ ತತ್ತದ ಬೋಂಡು ಹಿಡ್ಬೇಕ ಮೂಳು ದೇವತಾ ಆರಾಧನೆ ಹೊರಳುಡು ಮಲ್ತೊಂದಿತ್ತೇರು ಮಲ್ತೊಂದು ಪುನಗ ಒಂಜಿ ಕಾಲಡು ರಕ್ತೇಶ್ವರನ ಆರಾಧನೆ ಸರಿಯಾದ ಆವಂದಿಜ್ಜಾಂಡು ಒಂಜಿ ಪಾರ್ಬಡಿಲಿ ಬೂರುದಿತ್ತು ಆ ಐನು ಜೀರ್ಣೋದ್ಧಾರ ಮಾಡ್ಕೊಂಡು ಅಪಾಗ ಮೂಳು ವಾಸುದ ಪಲ್ಯರು ಒಂದು ಮುಳ್ತ ಹಿರಿಯಾರು ಇತ್ತೇರು ಆರಿ ನಾನು ತೂತೆ ಆರಿಗೆ ಕೆಲವರು ಮಾತು ಪಂಡ್ಯರಿಗೆ ಆ ವಂಶಸ್ಥರು ಬರ್ಪಿರು ಬತ್ತಿ ಕಾಲಡು ನಿಕ್ಲು ಮೂಳು ನಿನ್ನ ಜೀರ್ಣೋದ್ಧಾರ ಮಲ್ಪಲೆ ಪಂಡದು ಆತನ ನಿಕ್ಲು ಮುಟ್ಟೆರ ಪೋಚೆ ಪಂಡದು ಅಕ್ಲೆ ಮಾತು ನಿರ್ದೇಶ ಕೊರದಿತ್ತೇರಿಗೆ ಆ ಪ್ರಕಾರವಾದ ಎನ್ನ ಹಿರಿಯಾರು ವೆಂಕಟರಮಣ ವಾಸ್ತೇರು ಈ ಜಾಗ ಮತ್ತು ಆರು ಒಂಜಿ ತಿರುಗುಣ ಅಭ್ಯಾಸ ಉಂಟು ಅಂಚೆ ಈಡ ಪತ್ತು ತೂನಾಗ ಅಕ್ಲ ಬಂಡು ವಾಸಪಲ್ಯರ ಬಂಡಿಗೆ ನಮ್ಮ ರಕ್ತೇಶ್ವರಿ ಉಂಡು ಇನ್ನೊಂದು ಸರಿ ಮಲ್ಪಡತ್ತಾ ಉಂಡು ಮಲ್ಪಗ ಆವಂಡಿರಿಗೆ ಮಲ್ತದು ಒಂಜಿ ಎಲ್ಲ ಒಂಜಿ ಅವು ತಿಟ್ಟದಲ್ಲ ಕೈತಂಡು ಏನು ಗುಡಿ ಕಟ್ಟದು ಒಂಜಿ ಮುಳಿತ ಮಾಡಿ ಮಲ್ತದು ದೇವತಾ ಆರಾಧನೆ ಮತ್ತು ಪ್ರಾರಂಭ ಮಾಡ್ತೀರು ಅಂಚನೆ ಆರಾಧನೆ ಮಲ್ತಲಕ್ಕಾನೆ ಆ ದೇವತಾ ಸರಿ ಅಡ್ಬೇಕ ಐನಗಿರ್ತು ಕೂಡ ಒಂಜಿ ಓಡ್ದ ಮಾಡಿದ ಹೊತ್ತು ಇಲ್ಲೇ ಗುಡಿ ಮಾಡ್ತೀರು ಅವಾಗ ರಾಮದಾಸರು ಒಂಡರ ಮೂರು ಕಂಡದ ಪುಣ್ಯ ಅವು ಮಾತ್ರ ಸರಿಯಾದ ವಿಷಯ ಒಂಜಿ ಕಂಡ ಆ ಮೆಟ್ಲು ಕಂಡ ಈ ಮೆಟ್ಲು ಕಂಡ ಅಂಚಿಂಚಿ ಪುಣ್ಯಟ್ಟು ಸಪೂರಾದ ಪುಣ್ಯಟ್ಟು ಇಂಕ್ಲ ನಡ್ತಂದು ಬೋಡು ಅಂಚಿಂಚಿ ಪುಣ್ಯ ಪುಣ್ಯಕ್ಕೆ ಕಂಡೋಗ ಬೂರುಂಡು ಬೂರಂದಲಕ ನಮ್ಮ ಜಾಗೃತರು ಪೋಡು ಅಂಚಿನ ಮಾತೊಂದು ಆನಾಗ ಒಂಜಿ ಕಾಲಡು ಮೆಕ್ಲೆಗಲ ಒಂಜಿ ಯೋಗ ಬತ್ತುಂಡು ಎಂಕ್ಲೆಗಲ ಯೋಗ ಬತ್ತುಂಡು ನೀನು ಮಾತಾರ ಸೇರಿದು ಜೀರ್ಣೋದ್ಧಾರ ಮಲ್ಪಗ ಬಂಡದು ಜೀರ್ಣೋದ್ಧಾರ ಮಲ್ತೇರು ಜೀರ್ಣ ಮಲ್ತದನಗ ಈಗ ಎದುರುದ ಕಂಡ ನಮ್ಮ ಬಾಬು ಸಫಲ್ಯರ ಸ್ವಾಧೀನ ಇತ್ತುಂಡು ಈಗ ನೇಮಾಯರ ಜಾಗೆ ಬೋಡತ್ತಾ ಉಣ್ಣದು ಆರಲ ಉದಾರದಾನಿಡು ಇತ್ತಾರು ದೇವರಾಧನದ ಬೋತೀರು ಆರು ಉದಾರವಾದಿ ಸ್ಥಳನ ಕೊರೀರು ಅಂಚನೆ ನಾನು ಇದು ಭಜನೆ ಮಲ್ಪೋಡು ಬಂಡದು ಮೆಕ್ಲು ಭಜನೆ ಪ್ರಾರಂಭ ಮಾಡ್ತೀರು ಭಜನೆ ಪ್ರಾರಂಭ ಅಂತ ಸಮಯ ಅನಗ ಪ್ರಶ್ನೆ ದಿನ ಸಂದರ್ಭಡು ರಾಮದಾಸರ ಬಂಡ್ಲಕನ್ನ ಜೋಯಿಸರ ಬಂಡಿರು ಮೂಳು ಭಜನೆ ಮಲ್ಪೆರ ಬಲ್ಲಿ ಬಂದದು ಅವ ಎನ್ನ ಭಜನೆ ಮಲ್ಪೆರ ಅನಗ ಎನ್ನಗ ಗೋಚರ ಬೈದಿಜಿ ಅವಾಗ ಯಾನ ಸೂಚನೆ ಕೊರಿಯೆ ಹಿಡಿದ್ಬೇಕ ಜೋಯಿಸರ ಬಂಡರು ದೈವಾಲಯಡು ಭಜನೆ ಮಲ್ಪೆರ ಬಲ್ಲಿ ಅವು ದಾಯ ಬಂಡ ದೈವಾಲಯದ ಭಜನೆ ಮಂತನ ಆ ದೈವದ ಶಕ್ತಿ ಕಮ್ಮಿ ಆಪುಂಡು ಅವು ಸಾತ್ವಿಕ ಆಪುಂಡು ನಂಗೆ ದೈವಳೆಯಪ್ಪ ಉಗ್ರ ರೂಪಡೆ ಬಿಡು ಹೊರತು ಸಾತ್ವಿಕ ಇರು ಸಾತ್ವಿಕ ಆರಾಧನೆ ಮಲ್ಪುಂಡು ದೇವರನ್ನು ಮಾತ್ರ ಹೊರತಾದು ದೇವರ ಪಾತ್ರ ನಂಗೆ ಕೈ ಮುಗಿಂಡ ಫಲ ತಿಕ್ಕೊಂಡು ಆಂಡ ದೈವಳು ಕೂಡಲೇ ಶೀಘ್ರ ಫಲ ಕೊರ್ಪೇರು ಅನ್ನದವರ ಆ ದೈವಳನ್ನ ಆರಾಧನೆ ಮಲ್ಪಡಂದು ಅವಳು ಭಜನೆ ಇತ್ಯಾದಿ ಮಲ್ಪಡಿ ಚಂಡಿಕ ಹೋಮ ಅವಳು ಭಜನೆ ಇತ್ಯಾದಿ ಮಲ್ಪರವಲ್ಲ ಈಗ ಬೇತನೇ ಜಾಗ ಏರ್ಪಾಡು ಮಲ್ಪಲೆ ಉಂಟು ಅಪ್ಪಾಗ ಬೇಕಲ ನಾವು ಇಂట్లో ಭಜನೆ ಉಂತಾವಣಿಂಚ ಬಂಡದು ಮಾತೆಲ್ಲ ಪಾತಿರದು ಮೂಳು ಪ್ರಶ್ನೆ ಅಪಗಲ ಪಂಡಿರು ದಾನೆ ಉಂಡ ಅನ್ನಪೂರ್ಣೆ ಮೂಳು ಭುಗದಾತನ ಇಂಟ್ಲ ಮನೆ ದೇವರು ಐಕ ಆರಾಧನೆ ಮಲ್ಪಡು ಉಣ್ಣದು ಅಪ್ಪಾಗ ಇನ್ನು ಆರಾಧನೆ ಮಲ್ಪಡು ನಿಂಚ ದೇವರನ್ನು ಕೊಂಡದು ಮೂಳು ಪ್ರತಿಷ್ಠೆ ಮಲ್ಪರದಲ್ಲ ಸಾಧ್ಯ ಇಜ್ಜಿ ಆ ಉದ್ದೇಶವಾದು ಅನ್ನಪೂರ್ಣೆ ಸಭಾಭವನ ಮಲ್ಪಗ ಬಂಡದು ಐಕ ಸಂಬಂಧಪಟ್ಟ ಕೇಂದ್ರದ ಜಾಗೆ ಮಾತ ಐತ ವಿಷಯ ಪಂಡರು ಇಂಟ್ಲು ಜಾಗೆ ಮಾತ ಇಂಗ್ಲು ಸ್ವಾಧೀನ ಮಡಿಸಾದು ಅವಳು ಅನ್ನಪೂರ್ಣೇಶ್ವರನ ಭವನ ಕಟ್ಟದು ಅವಳು ಭಜನೆ ಮಾಡ್ತಾರೆ ಆ ಭಜನೆ ಮಂತಲಕನೇ ಮೂಲ ಅಭಿವೃದ್ಧಿ ಒಂದು ಬತ್ತುಂಡು ಅಭಿವೃದ್ಧಿ ಆದಲಕನೇ ಎಂಕ್ಲೆಗಳ ನಿರ್ದೇಶಕರು ನಿಕ್ಲನ ಮನೆ ದೇವ್ರು ಭೋಗದಾತನು ಐನು ಇರು ಪ್ರತಿಷ್ಠೆ ಮಲ್ಪಣ ಆ ಜೋಯಿಸರ ಪಂಡಿ ಪ್ರಕಾರ ಎನ್ನ ಇಲ್ಲಾಳ ಪ್ರಶ್ನೆ ದೀಪ ಅದು ಆ ಮನೆ ದೇವ್ರು ಇಂಕ್ಲೆ ಇಲ್ಲಾಳ ಪ್ರತಿಷ್ಠೆ ಮಲ್ತದು ಐಡ್ಬೇಕು ಇಂಕ್ಲು ಮೂಳು ಕರೆ ಸತ್ಯದ ಬ್ರಹ್ಮಗಲಶ ಮಲ್ತೀನಿ ಮಲ್ತಿ ಬಕ್ಕ ದೇವತಾರಾಧನೆ ಪೂರ ಸರಿಯಾದ ಒಂದು ಬತ್ತುಂಡು ಒಂದು ದೇವಸ್ಥಾನ ಬೆಳಗೊಂದು ಬತ್ತುಂಡು ಹೊಂಡ ದೇವರನ್ನ ಅನುಗ್ರಹ ಕೊರಿಯರು ಕಾರ್ಯಕರ್ತರು ಬಹಳ ಶ್ರಮ ವಹಿಸೋದು ಮೂಳು ಕೆಲಸ ಮಂತೊಂದಿತ್ತೀರು ಮೂಳು ರಕ್ತೇಶ್ವರನ ಪೂಜೆ ಬಂಡ ಅಕ್ಲ ಕುಟುಂಬದಾಗ್ಲೆ ಅಕ್ಲು ಒಂದು 2 ಜನ ಪೋಯರು ಹೊರತು ಈ ರಕ್ತೇಶ್ವರನ ದೈವದ ಸೇವೆ ಅನಗ ಪೂರೆಲ್ಲ ಬರುವರು ಇಡೆಗೆ ಬತ್ತದು ಆ ಇತ್ತಲ ಹಂಚನೆ ಅಕ್ಲ ಮಾತೆಲ್ಲ ಬತ್ತು ಆ ದೇವನ ಒಂದು ಇಂಕ್ಲ ಕುಟುಂಬದನೇ ದೈವ ಅನ್ಕೊಂಡು ಸ್ವೀಕಾರ ಮತ್ತದು ಆರಾಧನೆ ಮಲ್ತೊಂದುಳ್ಳೇರು ಆ ಮಲ್ತೊಂದು ಬತ್ತಲಕನೆ ಅಕ್ಲೆಲ್ಲ ಎಡ್ಡೆ ಆತೇರು ಸ್ಥಳ ಎಡ್ಡೆ ಹಾಕೊಂಡು ಈತ ಬರಲದ ಒಂದು ಸಭೆ ಆವಡಂಡ ಆ ಬ್ರಹ್ಮಕಲಶದ ನಿಮಿತ್ತ ಆ ಬ್ರಹ್ಮಕಲಶ ಮಲ್ಪಡ ಯಾವಚ್ಚ ಇಂಚ ಬಾ ಪ್ರಕಾರ ಮಲ್ಪಡು ಬಣ್ಣದು ಮಾತ ಊರುಗಳು ಹೋದು ಕಾರ್ಯಕರ್ತ ಇರ್ಬೋದು ಮುಳ್ಳ ಕೆಲಸ ಮಾಡ್ತಾರೆ ಪರವೂರುಗಳು ಹೋದು ಕೆಲಸ ಮಾಡ್ತದೆ ಆ ಮಾತೆರೆಲ್ಲ ಸೇರಿಸಾದು ಈ ಬ್ರಹ್ಮಕಲಶ ಮಲ್ಪಾಯರು ಮಾತೆಲ್ಲ ಸಂತೋಷ ಮಾತೆರೆಗಳ ಆ ಅಂಚಿನ ಆ ದೇವಿನ ಅನುಗ್ರಹ ಸದಾಕಾಲ ಉಪ್ಪಡು ಅಂಚನೆ ನನ್ನೆಲ್ಲ ಕ್ಷೇತ್ರ ಬೆಳಗಡು ಮಾತೆರೆಗಳ ಆ ದೇವರ ಅನುಗ್ರಹ ಕೊರಡು ಎಲ್ಲ ಪಾತ್ರೆನೇ ಮುಕ್ತಾಯ ಮಾಡ್ತಿದ್ರು. ಈ ಕ್ಷೇತ್ರದ ಬಗ್ಗೆ ಮಾತ ತೆರೆದಿನಾರು ವೇದಮೂರ್ತಿ ಬ್ರಹ್ಮಶ್ರೀ ಸುಬ್ರಹ್ಮಣ್ಯ ಭಾಷಿತಾಯರು ಬಾರಿ ಪೊರ್ಲೋಡೆ ಈ ಕ್ಷೇತ್ರ ಎಂಚ ಬೆಳಗದು ಬತ್ತನ ಬಣ್ಣ ತೆರಿಪಾಯರು ಅರಗು ಸೊಲ್ಮೆ ಸಂದ ಒಂದು ದುಂಬಗ್ ನಮ್ಮೊಟ್ಟಿಗೆ ಉಳ್ಳೇರು ಉದ್ಯಮಿಲು
ಬೊಳ್ಳಾಡು ಗೊತ್ತು ಶ್ರೀಯುತ ಚಂದ್ರಹಾಸ್ ರೈಕುಲು ಈ ಕ್ಷೇತ್ರಗೂ ಅಪಗಲ ಯಾಕಡೆ ಪಂಡ್ಲೆಕ್ಕನೆ ಮಲ್ಲ ಸ್ವರ್ಗ ಕೊಡ್ತಿನಾರು ಈತ ನಮ್ಮೊಟ್ಟಿಗೆನೆ ಬರ್ತದು ಸ್ವರ್ಗನೇ ನಮ್ಮ ಊರಿಗೂ ಬೈದಿಲೆ ಕಾತನು ಆ ರಡ್ಡು ಸಂದೇಶದ ಪಾತ್ರ ಪನ್ನಡ ಮಾಡೋದಕ್ಕೆ ಏನೊಂದುಳ್ಳೆ ನಮ್ಮ ಮಾಗಣದ ನಮ್ಮ ನಮ್ಮಿನಂಚ ಸೋಮನಾಥ ದೇವರನ ಸಾನ್ನಿಧ್ಯ ಅಡ್ಡ ಬರೋದು ಮೂಲು ಇನಿ ಬ್ರಹ್ಮಗಳ ಸಾಧು ಒಂದು ದಿನ ಅಪ್ಪೆ ರಕ್ತೇಶ್ವರಿ ఒక ಪರಿವಾರ ದೇವರನ ದೈವಲ ಸಾನ್ನಿಧ್ಯ ಅಡ್ಡ ಬರೋದು ಅವತ್ತಂದೆ ವೇದಿಕೆಯಲ್ಲಿ ಇತರ ಧರ್ಮದರ್ಶನಗಳಿಗೆ ನಮಸ್ಕಾರ ಸಾಷ್ಟಾಂಗ ನಮಸ್ಕರಿಸೋ ಒಂದು ಅವತ್ತಂದೆ ನಮ್ಮ ವೇದಿಕೆಯಲ್ಲಿ ಬೇತೆ ಬೇತೆ ಗಣ್ಯರುಳ್ಳರು ಅಕ್ಲೆ ಪೂರ ಒಟ್ಟಿಗೆ ನಮಸ್ಕಾರ ಮತ್ತೊಂದು ಎನ್ ಪಕ್ಕ ಎದುಡಿತನ ಪೂರ ಎನ್ನ ಪ್ರೀತಿದ ರಕ್ತೇಶ್ವರ ದೇವರನ ಭಕ್ತರಿಗಳ ಅಭಿನಂದಿಸೋ ಒಂದು ಎನ್ನ ಎರಡೇ ಪಾತ್ರೊಂದು ಒತ್ತಾಯ ಮಂತೀರಿ ನಮ್ಮ ರಾಮದಾಸರು ಅಂಚ ರಾಮದಾಸರು ಇಲ್ಲ ಬೊಕ್ಕ ಆರ್ನ ಬೊಕ್ಕೂರಿ ಅಜಿತ್ ಅನ್ನೆಂದುಳ್ಳರು ಅಕ್ಲೆ ಎನಕಲ್ ನಾಳೆ ಇಲ್ಲ ಮಂಜೇಶ್ವರ ಪುರ ಬತ್ತಿತ್ತಾರೆ ಹಿಂಗೆ ಇಲ್ಲಡಿಗ ನೇಮ ತಪ್ಪಗ ಐದು ಬೊಕ್ಕ ಒಂದು 2 ಸರಿ ಫೋನ್ ಬಂತೀರಿ ಬೊಕ್ಕ ಯಾನು ಫೋನಾಗ ಅಲ್ಪ ದುಡ್ಡು ಕೊರದು ಪೋಯ ಹೆಂಗೆ ಗೊತ್ತಿಜ್ಜಿ ಖಂಡಿತ ಆರೆಗೆ ಈತ ಖುಷಿ ಆತನ ಬಂದಿದೆ ದಯಬಂದಾಗ ಎಂಗ್ಲಂಜ ದುಡ್ಡು ಕೊರ್ಪಂದತ್ತು ಎಂಗ್ಲ ಇತ್ತನೊಂದೊಂದು ಕೊರ್ಪಿನ ಆತಮಲ್ಲ ದುಡ್ಡು ಪುರ ನಮ್ಮಡೆ ಕೊರ್ರ ಇಜ್ಜಿ ಅಂಡಲ್ಲ ಆರು ನೆನಪು ತೀದು ಇನಿಬಿಟ್ಟು ఆయన ಪಣ್ಣಕ್ಕೆ ಎಂಕೆ ಬಾರಿ ಮಲ ಆಶ್ಚರ್ಯ ಅಂತ ದಯಬಂದು ಇನಿತ್ತ ವಿಷಯ ಹಂಚೊಂಡು ವರ್ತಮಾನ ಕಾಲೋಡು ಇರು ದುಡ್ಡು ಕೊರದು ಹಂಚಿ ಹೋಗಿ ಬೆಟ್ಟಿಗೆ ನಮ್ಮರ್ದು ಬೊಕ್ಕೂರಿ వచ్చే ಕೊರೇನು ನಮ್ಮನ್ನು ಮರೆತೇ ಬಿಡ್ಪೇರು ಅಂಚ ದಯಬಂಡ ಆಂಡಲ ಹಿಂಗೆ ಭಾರಿ ಸಂತೋಷ ಆರ್ಬಂಡ ಈತು ನೋಡಿ ಖಂಡಿತ ಯಾನ ಅಂಚನದಲ್ಲಿ ಆತ್ಮಲ್ಲ ವ್ಯಕ್ತಿ ಹತ್ತಿ ಆಂಡ ಈರಿನ ಧರ್ಮ ಪ್ರಕಾರ ಏನು ಪಂಡರು ನನಾತ ನಮ್ಮ ಕ್ಷೇತ್ರ ಎಡ್ಡೆವಾಡು ನಮ್ಮಲ್ಲ ಖಂಡಿತ ನೀರಿನೊಟ್ಟಿಗೆ ನಿಖಿಲಿನೊಟ್ಟಿಗೆ ಏಪಗಳ ಉಳ್ಳ ಎಂಕಲು ಪಂಡದು ಎನ್ನ ಈ ರಡ್ಡೆ ಪಾತ್ರವನ್ನು ಪಕ್ಕ ಒಂದು ಹೊತ್ತಂದು ಒಂಜಿ ಎಂಕ ಯಾನ ಬೈಜಿ ಬಂಡ ಹೆಂಗೆ ಪ್ರತಿ ವರ್ಷ ಹಾಕ್ಲಿ ಬರ್ರ ಪಂಪೇರು ಯಾನೇ ಬೇತೆ ಬೇತೆ ಕಾರಣ ಹಿಂಗೆ ಬರ್ರ ಆಪಜಿ ಬಕ್ಕ ಯಾನೋ ಒಂಜಿ ಅನ್ನೊಂಚೂರು ಅಭ್ಯಾಸ ಅದು ಯಾವನ್ನಾಗ ನಮ್ಮಡೆ ಇತ್ತೊಂದು ಕಿಂಚಿತ್ತು ಕೊರ್ದು ಬಿಡಿಪಿನಿ ಬಕ್ಕ ವೇದಿಕೆ ಪಟ್ಟೊಂದಿಚೂರು ಪಿರ ಸೊ ದಾದ ಅಣ್ಣ ಬಂದಾಗ ಆರು ಹೆಂಗೆ ನಮ್ಗೆ ಕಡಲೆ ಬರೈತಿ ಕೇರು ಮುರಾಣಿ ಆರ್ದಾದನ 6ನೇ ಕೆಲಸ ಒಪ್ಪನ ಎಂಕ್ಲೆ ಕೆಲಸ 5 ಅಪಗ ಪಂಡೇರಿ 24 ಪಂಡ ಅಂದು 24ಗೆ ಅನು ಊಡು ಉಳ್ಳೆ ದಯಬಂದು ಎಲ್ಲ ಎಂಗೆಲ್ಲ ಕುಟುಂಬದ ಎಲ್ಲರೂ ಕಟ್ಟಿಲ್ದ ಅಪ್ಪನ ಸೇವೆ ಉಂಡು ವರ್ಷ ಪ್ರತಿ 25 ತಾರೀಕು ಆಪುಂಡು ಅಂಚದೆ ಅನ್ ಪಂಡೆ ಖಂಡಿತ ಬರ್ಪೆ ಅಂಚದು ಈ ಜಾಗ ಒಂಜಿ ಆ ಅಪ್ಪನ ಸೇವೆಗೆ ಅದೇ 5 ಜನರಿಗೆ ಇಂದುಲು ಒಂಜಿ ಅಪ್ಪನ ಅಡ್ಡ ಬುರಿದು ನಮಸ್ಕಾರದ ಒಂಜಿ ಭಾಗ್ಯ ಹೆಂಗೆ ಒದಗದುಂಡು ನಂಗೆ ಮಾತಿರಲ್ಲ ಆ ರಕ್ತೇಶ್ವರಿ ದೇವರು ಎಡ್ಡೆ ಕೊರಡು ನಮ್ಮ ಜೋಕ್ಲೆಗೆ ದುಂಬುದ ಪೀಳಿಗೆಗೆ ಎಡ್ಡೆ ವಿದ್ಯಾ ಬುದ್ಧಿನ ಕೊರದು ನಮ್ಮನ್ನು ಆಯ್ನಾಥ ಎಡ್ಡೆ ರೀತಿ ಮುಂದುವರಿಸೋಡು ಪಂಡದಕ್ಕೆ ಎಂದು ನಿಖಲೆ ಮಾತ್ರೆಗಳ ನಮಸ್ಕರಿಸೊಂದು ಏನು ಪಂಡ ವೇದಿಕೆಡು ಅರ್ಧೊಡ್ಲಕೊಂಡು ಪಪ್ಪನ ಸಭ್ಯತೆ ಹತ್ತು ಆನ ಅನಿವಾರ್ಯ ಉಂಡು ಎಂಕ್ಲೆಗೆ ನಮ್ಮ ಎನ್ನ ಆತ್ಮೀಯ ಸದಸ್ಯನೆಲ್ಲ ಪೋಯಿರು ಅಂಚದ ನಿಖಲೆ ಮಾಪ್ ಮಾಡ್ಪಡೆ ಪಂಡು ಎನ್ನ ರೆಡ್ಡೆ ಪಾತ್ರ ಉಂಟು ಜೈನ್ ಖಂಡಿತವಾದ್ಲ ಇರು ಬತ್ತಿನವೇ ಮಲ್ಲ ಖುಷಿ ಇದೆ ಎಂದು ಬಂಡ ಈ ಕ್ಷೇತ್ರದ ಮಿತ್ತ ಅಭಿಮಾನದಿದ್ದು ಮಲ್ಲ ಕೊಡುಗೆ ಕೊರ್ನಾರು ಇರು ಇರನ ಮಿತ್ತ ಅಭಿಮಾನ ಇತ್ತಿನೇಟೆ ಇರೇನು ಪ್ರತಿ ವರ್ಷ ಬರಡೊಂದಲೆ ಪುನಿ ಸಾಧ್ಯ ಇತ್ತು ನಾನು ಹೆಂಗೆಲ್ಲ ಬೋಲ್ನ ಗೊತ್ತಿಲ್ಲ ಕಟೀಲ್ದಪ್ಪನ ಸೇವೆ ಉಂಡು ನಿಖಲೆಗೆ ಈ ಮುಖಾಂತರ ಆಮಂತ್ರಣ ಕೊರೊಂದುಲ್ಲೆ ಸಾಧ್ಯ ಇತ್ತು ಒಂಜಿ ಕೆಲಿಗೆ ಅಪ್ಪನ ಸೇವೆಗೆ ಹಾಜರಾಲೆ ಬಂದು ಆ ನಿಖಲೆ ವಿನಂತಿ ಬಂತುಲ್ಲೆ ಬಾರಿ ಶೋಕದ ಪಾತ್ರ ಮಾಡಿದ ಎಲ್ಲ ಅಪ್ಪನ ಸೇವೆಗಳಲ್ಲಿ ಎಪ್ಪು ಕೊರಿಯರು ಉದ್ಯಮಿಲು ಶ್ರೀಯುತ ಬೊಳ್ನಾಡು ಗುತ್ತು ಚಂದ್ರ ಶೆಟ್ರೆ ಚಂದ್ರಾಸ್ ರೈಕ್ಲಿಗೆ ಇರ್ನ ಸಹಕಾರ ಇರ್ನ ಆ ಒಂಜಿ ಎಡ್ಡೆಪುಲು ಏಪಲ ಎಂಕಲ ಮೆತ್ತು ಉಪ್ಪಾಡು ಬಣ್ಣದು ಇರಿಗೆ ಅತ್ಯಂತ ಗೌರವದ ನಮಲೆಲ್ಲ ಸಂದ ಒಂದು ವೇದಿಕೆ ಹಿಡಿದು ವಂದನಾರ್ಪಣೆ ಬಂತಂದುಲ್ಲ ನನ್ನ ದುಂಬಗ ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ಶ್ರೀಯುತ ಕೃಷ್ಣ ಶಿವಕೃಪಾ ಕುಂಜತೂರು ಧಾರ್ಮಿಕ ಸಂದೇಶದ ಉಪನ್ಯಾಸ ಕುರುಂಬಮಾಗನದ ದೇವರೇ ಮಾಲಿಂಗೇಶ್ವರ ಸೋಮನಾಥೇಶ್ವರ ದೇವರೇನು ಭಕ್ತಿರು ವಂದಿಸ ಒಂದು ಕೊಂಡಾನದ ಸತ್ತೋಳಿನ ಭಕ್ತಿ ಮರಣ ಮಲ್ತೊಂದು ಅಪ್ಪೆ ಭಗವತಿ ದೇವಿನ ಭಕ್ತಿ ಮರಣ ಮಲ್ತೊಂದು ಈ ಸಾನ್ನಿಧ್ಯೋಡು ಆರಾಧನಾ ಒಂದು ಬರ್ಪನಂಚಿನ ಕೋಡದಾತ ದಿನ ಪುನರ್ಪ್ರತಿಷ್ಠೆಯಾದ ಬ್ರಹ್ಮಕಲಶ ಪಡೆವನ್ನ ನಾಗದೇವರೇ ಭಕ್ತಿ ವಂದಿಸ ಒಂದು ಈ ಲೋಕದಪ್ಪೆ ರಕ್ತೇಶ್ವರಿ ದೇವಿನೇ ಭಕ್ತಿ ಮರಣ ಮಲ್ತೊಂದು ಈ ಒಂಜಿ ಧರ್ಮ ವೇದಿಕೆ ಪುನಃ ಉಲ್ಲಾಲ ಧರ್ಮರಸರ ಕ್ಷೇತ್ರದ
ದೇವಮೂಳಿಯನ್ನ ಆಶೀರ್ವಾದವನ್ನು ಪಡೆಯೊಂದು ಈ ಒಂಜಿ ಧರ್ಮಕ್ಷೇತ್ರದ ತಂತ್ರುಳಾದ ಇಂಕ್ಲೆ ಮಾತ ಮಾರ್ಗದರ್ಶಕರಾದಪ್ಪನಂಚಿನ ಸುಬ್ರಹ್ಮಣ್ಯ ಬಾಸಿರ್ ತಾಯರನ ಆಶೀರ್ವಾದನ ಪಡೆಯೊಂದು ತಲಪಾಡಿದಪ್ಪನ ಪ್ರಧಾನ ಅರ್ಚಕರಾದ ಇಂಕ್ಲೆ ಮಾತ ಆತ್ಮೀಯರಾಯನಂಚಿನ ಗಣೇಶ್ ಭಟ್ರೇನ ಆಶೀರ್ವಾದನ ಪಡೆಯೊಂದು ಈ ಒಂಜಿ ಧರ್ಮ ವೇದಿಕೆ ಹಿಡಿದು ಇತ್ತನೆ ಎಡ್ಡ ಸಂದೇಶ ಕೊರದು ಪೋಯಿನಂಚಿನ ಲಕ್ಷ್ಮೀ ವರಪುತ್ರರಾಯನಂಚಿನ ರಡ್ಡು ಜನ ಒಂಜಿ ಸದಾಶಿವ ಶೆಟ್ರಿ ಒಂಜಿ ಚಂದ್ರಾಸ ಶೆಟ್ರಿ ಅಕ್ರೆಲ್ನ ಅಭಿನಂದನೆ ಮಲ್ತೊಂದು ಸೋಮೇಶ್ವರ ದೇವಸ್ಥಾನದ ಆಡಳಿತದಾರಪ್ಪನ ಆದಪ್ಪನ ಎಂಕಲ್ನ ಆತ್ಮೀಯರು ರವಿನಾಥ್ ರಾಯ್ಗಳನ್ನ ಅಭಿನಂದನೆ ಮಲ್ತೊಂದು ರಾಜಕೀಯವಾದ ಧಾರ್ಮಿಕವಾದ ಸಾಮಾಜಿಕವಾದ ಸಮಾಜೋಡು ಮಲ್ಲ ಬೇಲೆ ಮಲ್ತೊಂದಪ್ಪನಂಚಿನ ಸಂತೋಷನ ಅಭಿನಂದನೆ ಮಲ್ತೊಂದು ಎಂಕಲ್ನ ಭಾರಿ ಆತ್ಮೀಯರು ಆರ್ಲ ಲಕ್ಷ್ಮಿನ ವರಪುತ್ರೆ ತುಂಬ ಇತ್ತ ಗೊತ್ತು ಜಂಗ್ ಎಂಕಲ್ನ ಹರೀಶ್ ಅಣ್ಣೆ ಕುತ್ತಾರೆ ಅರೆಲ್ಲ ಅಭಿನಂದನೆ ಮಲ್ತೊಂದು ಮುಲ್ಪದ ಬ್ರಹ್ಮಕಲಸದ ಅಧ್ಯಕ್ಷರು ಅಂಚನೆ ಜಿತೇಂದ್ರಣ್ಣ ಅಂಚನೆ ಈ ವೇದಿಕೆ ಉಡುಪುನಂಚಿನ ಮಾತ ಭಿನ್ನರನ್ನ ಗುರುಸ್ವಾಮಿಲು ಈ ವೇದಿಕೆ ಉಡುಪುನ ಮಾತರನ್ನ ಅಭಿನಂದನೆ ಮಲ್ತೊಂದು ಎನ್ನ ಆತ್ಮೀಯರೇ ಅನೇಕ ಕ್ಷೇತ್ರದೊಟ್ಟಿಗೆ ಇಪ್ಪುನಂಚಿನ ಕೇವಲ ಒಂಜಿ ವಾಹಿನಿದ ಒಂಜಿ ಮುಖ್ಯಸ್ಥೆ ಮಾತ್ರ ಇರ್ತಾರೆ ಮಸ್ತ್ ಕ್ಷೇತ್ರದಲ್ಲಿ ಒಟ್ಟಿಗೆ ಇತ್ತನಂಚಿನ ವಿದ್ಯಾಧರನ ಅಭಿನಂದನೆ ಮಲ್ತೊಂದು ಈ ಧರ್ಮ ವೇದಿಕೆದ ಎದುರುಡು ಆಸೀನರಾದಪ್ಪನ ಮಾತ ಧರ್ಮಕ್ಷೇತ್ರದ ಧರ್ಮದರ್ಶನಕಲು ಬೇತೆ ಬೇತೆ ಸಂಘ ಸಂಸ್ಥೆದ ವ್ಯವಸ್ಥಾಪಕರನಕಲು ಅಂಚನೆ ಮಹಿಳಾ ಸಮಿತಿದ ಮಾತರೆಗಳ ಪುಟಾಣಿ ಜೋಕುಲೆಗಳ ಎನ್ನ ಭಕ್ತಿ ಪ್ರೀತಿದ ಸೊಲ್ಮನ ಸಂದಾವೊಂದು ಎಂಕಲ ಆತ್ಮೀಯರೇ ಈ ಕ್ಷೇತ್ರದ ಅಧ್ಯಕ್ಷರಾಯನಂಚಿನ ರಾಮದಾಸರಿ ಅರೆಲ್ಲ ಅಭಿನಂದನೆ ಮಲ್ತೊಂದು ನಿಕ್ಲಿಗೆ ಮಾತನ್ನ ಭಕ್ತಿ ಪ್ರೀತಿದ ಸೊಲ್ಮೆನ ದುಂಬಾದ ಸಂದಾವನು ಬಂದುಲೆ ಎಂಕ ಧಾರ್ಮಿಕ ಉಪನ್ಯಾಸ ಅಂದ್ ಕೊಡ್ತೇರು ಧಾರ್ಮಿಕ ಉಪನ್ಯಾಸ ಅಂದ್ ಕೊರಡು ಮಲ್ಪೊಡ್ದಾಂಡ ಐಕ್ ಸಮಯ ಅಂದ್ಬೋಡು ಎಂಕ ಏತು ಸಮಯ ಅಂದ್ ಗೊತ್ತು ಏತು ಸಮಯ ಏತು ಆಯ್ನಾತು ಬೇಗ ಬಂದುಳೆ ಒಂಜಿ ಈಶ್ವರ ದೇವರನ ದೇವಸ್ಥಾನ ಇತ್ತು ನಂಚಿನ ಒಂಜಿ ಊರು ಒಂಜಿ ದೇವಿನ ಕ್ಷೇತ್ರ ಇತ್ತು ನಂಚಿನ ಒಂಜಿ ಊರು ಒಂಜಿ ವಿಷ್ಣು ದೇವರನ ಸಾನ್ನಿಧ್ಯ ಇತ್ತು ನಂಚಿನ ಒಂಜಿ ಊರು ಇಂಚಿನ ಊರುಡು ಇಲ್ಲಿ ಕಟ್ಟದು ಕುಲ್ಲೋಡು ನಾಂಡ ಜನ್ಮ ಜನ್ಮಾಂತರದ ಪುಣ್ಯ ಫಲ ನಮ್ಮ ಪಡೆದು ಪುಡುಗೆ ಆ ಪುಣ್ಯ ಫಲ ಪಡೆದಿಚ್ಚಿಂದಾಂಡ ಒಂಜಿ ದೇವಿ ಕ್ಷೇತ್ರ ಇತ್ತನ ಊರು ನಂಕ ಜೀವನ ಮಲ್ಪೆರ ತಿಕ್ಕಂದು ಒಂಜಿ ಈಶ್ವರ ದೇವರಿತ್ತು ನಂಚಿನ ಊರು ನಂಕ ಜೀವನ ಮಲ್ಪೆರ ತಿಕ್ಕಂದು ಒಂಜಿ ದೇವಿ ಕ್ಷೇತ್ರ ಇತ್ತು ನಂಚಿನ ಊರು ನಂಕ ಜೀವನ ಮಲ್ಪೆರ ತಿಕ್ಕಂದು ಐಟುಲ ಸೋಮೇಶ್ವರದಂಚಿನ ಊರು ಮನುಷ್ಯ ಜೀವ ಉಪ್ಪುನಗ ಮಾತ್ರ ಪುಣ್ಯ ಪಡೆಪುನ ಊರತ್ತು ಮನುಷ್ಯ ಈ ಲೋಕ ಬುಡ್ದು ಆ ಲೋಕಗೂ ಪೋಯಿ ಬೊಕ್ಕಲ ಪುಣ್ಯ ಪಡೆಪುನಂಚಿನ ಒಂಜಿ ಊರು ಸೋಮೇಶ್ವರದ ಊರು ಬಂದುಳೆ ಅವು ಖಾಲಿ ಒರಂಬ ಮಾಗನದಕ್ಲು ಮಾತ್ರ ಎತ್ತು ಈ ಊರದಕ್ಲು ಮಾತ್ರ ಎತ್ತು ಬೇತೆ ಬೇತೆ ದೇಶದ ಹಿಂದೂ ಧರ್ಮದಕ್ಲು ಈ ಲೋಕ ಬುಡ್ದು ಆ ಲೋಕೋಡು ಪೋಯಿನಕಲಿಗೆ ಸದ್ಗತಿ ಕೊರಪುನಂಚಿನ ಒಂಜಿ ಪುಣ್ಯ ಕ್ಷೇತ್ರ ಸೋಮೇಶ್ವರದ ಊರು ಬಂದುಳೆ ಅವು ದನ ಪುಣದ ಕೇಂಡ ಈ ಇತ್ತಿಲ ಗಿಡ ಮದ್ದಲ್ಲ ಅಂದು ಪನ್ಪೇರೆ ಅಯ್ನ ಮಸ್ತ್ ಚಿಂತನೆಗೆ ದೆತನಂದ ನೆಕಲು ಏರಂದು ಕೇಂಡ ಊರು ದಾಖಲೆ ನಿಖಲತ್ತೆ ಅಂಡ ಕೆಲ ಊರುಡು ದಾಯಂದಿಗೆ ಅಂಡ ಕೆಲ ಊರುಡು ಇತ್ತು ನಕಲು ಹಿಡ್ದಲ್ಲ ಬತ್ತು ನಕಲು ಭಾರಿ ಬೇಗ ಎಡ್ಡ ಪೇರು ರವಿಯನ್ನ ಕೆಲ ಊರುಡು ಇತ್ತು ನಕಲು ಹಿಡ್ದಲ್ಲ ಬತ್ತು ನಕಲು ಬಕ್ಕ ಬತ್ತು ನಕಲು ಅಂದು ಪನ್ಪೇರು ಒಂದು ಎನ್ನ ಅನುಭವನೆ ಅನುಪನಂದುಪ್ಪನೆ ನಾನೊಂಜಿ ಎಂಚಿನ ಅಂದು ಕೇಂಡ ಒಂಜಿ ರಾಮದಾಸರಿತ್ತೆ ಮಸ್ತ್ ವಿಚಾರಣೆ ಪಂಡೇರು ಆರ್ನ ಜ್ಞಾನಗೂ ಬತ್ತನ ಕೆಲವು ದಕಲ್ನ ಪುದಾರ್ಣ ಮೂಲ ಪಂಡೇರು ಅರೇನು ಯಾನು ದಾಲ ಹತ್ತು ಎಂದು ಪಂಡೇರು ಇಂದು ಮಲ್ಲ ಗುಣ ಬಂದುಳೆ ಒಂಜಿ ಕ್ಷೇತ್ರಗೂ ಜನಾಕರ್ಷಣೆ ಆವಡುಂದಾಂಡ ಒಂಜಿ ಧರ್ಮಕ್ಷೇತ್ರಗೂ ಜನ ಆಕರ್ಷಣೆ ಆವಡುಂದಾಂಡ ಅಲ್ಪ ದೇವರನ ಚೈತನ್ಯ ಶಕ್ತಿ ಬರ್ಪುನೆ ಬೊಕ್ಕ ಅವು ಎರಡ್ದು ಬರ್ಪುನೆ ಅಂದ್ ಕೇಂಡ ಜನಾಕರ್ಷಣೆ ಮಲ್ಪುನಂಚಿನ ಜನಕುಲ ಅಲ್ಪ ಇತ್ತೇರುಂದಾಂಡ ಜನಾಕರ್ಷಣೆ ಮಲ್ಪುನಂಚಿನ ಅರ್ಥಕ ಸ್ಥಾನ ಇತ್ತನಂದಾಂಡ ಜನ ಆಕರ್ಷಣೆ ಮಲ್ಪುನಂಚಿನ ಆಡಳಿತ ಇತ್ತಂದಾಂಡ ಜನಕುಲೆಗೆ ಪ್ರೀತಿ ಕೊರಪುನಂಚಿನ ಜನಕುಲ ಅಲ್ಪ ಇತ್ತೇರುಂದಾಂಡ
ಜನಕುಲೇನು ಪ್ರೀತಿ ಕೊರ್ದು ಆಕರ್ಷಣೆ ಮಲ್ಪನಂಚಿನ ಜನಕುಲು ಬೊಕ್ಕ ಸತ್ಯ ಯಥೋ ಧರ್ಮ ತಥೋ ಜಯ ಯಥೋ ಜಯ ತಥೋ ಭಗವಂತ ಆರಡ ಕೇಂದ್ರ ಬಂದ್ಪೇರಿ ಗಣೇಶನ್ ಎರಡ ಯಥೋ ಧರ್ಮ ತಥೋ ಜಯ ಯಥೋ ಜಯ ತಥೋ ಭಗವಂತ ಧರ್ಮವೋಲು ದೇವೇರ್ನನ ಅತ್ತ ಅವಳು ಏರು ಜನಕುಲು ಸತ್ಯ ಧರ್ಮ ನ್ಯಾಯ ನೀತಿ ಧರ್ಮಡು ನಡಪುವೆರ ಆ ಜಾಗೆಗೆ ಜನಾಕರ್ಷಣೆ ಆಪುಂಡು ಇತ್ತ ಒರಿಯಾನು ಪಂಡೇರಿ ಎಂಕುಲೊಂಜಿ ಕಾಲಡು ಕೇಂದ್ರ ಮಾತ್ರ ಅರಂಜ್ ಮಲ್ಲ ಸಂಪತ್ತು ಕೊರಿಯರಿ ಕೊರಡುಂದಾಂಡ ಕೇನುನ ಜನಕುಲಂಚ ಉಪ್ಪೋಡು ರಾಮದಾಸರೇ ಕೇನುನ ಜನಕುಲಂಚಿನ ಮನಸ್ಸಂಚ ಉಪ್ಪೋಡು ಕೇನುನ ಜನಕುಲೇನು ಆ ಜನಕುಲು ಅರ್ಥ ಮಲ್ತದು ಉಪ್ಪೋಡು ಅಂಚಿನ ಜನಕುಲು ಈ ರಕ್ತೇಶ್ವರಿ ಬಲಗ ದಾಯಿಂದ ಪೆಂಡ ಈ ಜಗತ್ತದ ಜನನಿಯಾಯಿನಂಚಿನ ಆದಿಮಾಯಾಯಿನಂಚಿನ ಜಗತ್ತದ ಜನನಿಯಾಯಿನಂಚಿನ ಮಹಾಶಕ್ತಿನ ಸಾನ್ನಿಧ್ಯ ಈ ರಕ್ತೇಶ್ವರಿ ಐಕಿಲ ಈ ರಕ್ತೇಶ್ವರಿ ಈ ರೀತಿ ಆಕರ್ಷಣೆ ಆವಡುಂದಾಂಡಲ್ಲ ಐಕಿಲ ಒಂಜಿ ಕಾರಣಪ್ಪು ದಾಯಿಂದ ಪೆಂಡ ಮನುಷ್ಯಗೆ ದೊಡ್ಡ ಉಂಡಿಗೆ ಒಂಜಿ ಶ್ರೇಷ್ಠ ಜ್ಞಾನ ಒಂಜಿ ನಿಗೂಢ ಜ್ಞಾನ ಶ್ರೇಷ್ಠ ಜ್ಞಾನ ಏರಿಂದ ಕೇಂಡ ಇತ್ತ ನಮ್ಮ ಎದುರುಡಿ ಕುಳ್ಳಿದಿರತ್ತೆ ಧರ್ಮದರ್ಶಿಲು ಅತನ ಅರ್ಚನೆ ಮಲ್ಪಿರತ್ತೆ ಅರ್ಚಕೇರಿ ಬಾಕಿ ತಕ್ಕಲಿ ಬರ್ಪುಜಿಂದತ್ತೆ ಎಂಚ ಶ್ರೇಷ್ಠ ಜ್ಞಾನ ಬರ್ಪುಣಂದು ಕೇಂಡ ಯತಿವರಿಯರಿ ಈ ಒಂಜಿ ಪುಣ್ಯದ ಮಣ್ಣಿಗೆ ಅನೇಕ ಮಠಾಧಿಪತಿಗಳು ಬರ್ತಾರೆ ಮೊರಣಿದ ಬುಕ್ಕ ಅನೇಕ ಧರ್ಮದರ್ಶನಗಳು ಬರ್ತಾರೆ ಮೊರಣಿದ ಬುಕ್ಕ ಸಾಧೂನಂ ದರ್ಶನಂ ಪುಣ್ಯಂ ಸ್ಪರ್ಶನಂ ಪಾಪನಾಶನಂ ಭಾಷಣಂ ತೀರ್ಥಸ್ಥಾನ ಅಂತ ಬಂದ್ಬಿಡು ಶಾಸ್ತ್ರ ಸಾಧು ಏರು ಮಾತ ಸಾಧು ಒಂಜಿ ಸಂಸಾರಿ ಆದಲ ಆಡ ಸತ್ಯ ಧರ್ಮ ನ್ಯಾಯ ನೀತಿ ನಿಷ್ಠೆ ಅನುಷ್ಠಾನ ಇತ್ತುಂಡ ಆ ಸಂಸಾರಿಲ ಒಂಜಿ ಸಾಧುವೆ ಅನೇಕ ಜನಕುಲ ಪಾದ ಸ್ಪರ್ಶ ಅಂಡಿ ಅಕಲಿಗೆಂಚ ಶ್ರೇಷ್ಠ ಜ್ಞಾನ ಬರ್ಪುಣುಂದು ಕೇಂಡ ಅಕಲಿಗೆ ಬರ್ಪುನಂಚನ ವರ್ಚಸ್ಸು ತೇಜಸ್ಸು ಒಮ್ಮಸ್ಸು ಅವು ಮಾತಾಡಲು ಉಪ್ಪುಜಿ ಅವಲಾ ಉಪ್ಪುಂಡು ಒಂಜಿ ಧರ್ಮದರ್ಶಿ ಆವಡಂದಿಜ್ಜಿ ಒಂಜಿ ಮಠಾಧಿಪತಿ ಆವಡಂದಿಜ್ಜಿ ವರ್ಚಸ್ಸು ತೇಜಸ್ಸು ಒಮ್ಮಸ್ಸು ಆಕರ್ಷಣೆ ಬರುಡುನ್ನಾಡ ನಿತ್ಯ ಅನುಷ್ಠಾನ ಬೋಡು ಅಂತರ್ಯೋಡು ಧರ್ಮ ಬೋಡು ಅಂಚಿನ ಜನಕುಲೆಗೆ ಶ್ರೇಷ್ಠ ಜ್ಞಾನ ಉಪ್ಪುಂಡು ಅಂತ ಬಂದ್ಬಿಡು ಒಂಜಿ ಸಂಸಾರಿಗೆ ಎಡ್ಡ ಅನುಷ್ಠಾನ ಇತ್ತಂದ ನಿಗೂಢ ಜ್ಞಾನ ಅಗತ್ಯ ಪೂರ್ಣಲ್ಪ ಆ ಜ್ಞಾನ ತೆರಿಪಾದು ಕೊರ್ಪುಂಡು ಯಾನೆ ಕಡೆ ಉಂತಾಯ ರಕ್ತೇಶ್ವರಿ ಪನ್ಪುನ ಸಾನ್ನಿಧ್ಯ ಈತ ಬೆಲೆಗೊಡಂದಾಂಡ ಈ ರೀತಿ ಮಸ್ತ್ ದೇವಿನ ಕ್ಷೇತ್ರಗಳು ಇಜ್ಜ ದೈವ ಕ್ಷೇತ್ರಗಳು ಮಸ್ತ್ ಇಜ್ಜ ಮಸ್ತ್ ದೈವ ಕ್ಷೇತ್ರಗಳು ಉಪ್ಪುಂಡು ಈ ರೀತಿಯ ಜನಾಕರ್ಷಣೆ ಆಪುಂಡ ಈ ರೀತಿಯ ವ್ಯವಸ್ಥೆಗಳು ನಡಪುಂಡ ಈ ರೀತಿ ಸಾಮಾಜಿಕ ಸೇವೆ ನಡಪುಂಡ ರಕ್ತೇಶ್ವರಿ ಬಲಗ ಅಂದುಕೊಂಡ ಈ ಜಗತ್ತದ ಜನನಿಗೆ ಇಡೀ ಕುಟುಂಬನೇ ಒಂಜಿ ಬಳಗ ಇಡೀ ನಮ್ಮ ವಿಶ್ವನೇ ಅಪ್ಪನ ಒಂಜಿ ಕುಟುಂಬ ಮುಲ್ಪ ರಕ್ತೇಶ್ವರಿಗೆ ಒಂಜಿ ಬಲಗ ಉಂಡು ಈ ಬಲಗೊಡು ಧರ್ಮ ಉಂಡು ಮುಲ್ಪ ನಡಪವನ ಕಡೆ ಧರ್ಮ ಉಂಡು ಅಂಚಾದು ಈ ಕ್ಷೇತ್ರ ಯಾನೊಂಜಿ ಕೇರಳದ ಗಡಿತಾಯಿ 14 ವರ್ಷಕ್ಕೆ ತುಂಬ ಈ ಗೋಪುರ ಅನಗ ಯಾನ್ಲ ಒಂಜಿ ಸಂಚಾಲಕ ಆದಿತ್ತ ಈ ಗೋಪುರದ ರಾಮದಾಸರು ಎಂಕೆಲ್ಲ ಊರದ ಮಾಲಿಂಗೇಶ್ವರ ದೇವರನ್ನ ಎಂಕೆ ಕಡೆ ಪುದರ ದೆಪ್ಪನಗ ಬತ್ತನೆ ಮಾಲಿಂಗೇಶ್ವರ ಅಂದ ದಾಯ ಬಂಡ ದಿನನಿತ್ಯಲ ಮಾಲಿಂಗೇಶ್ವರನ ಕಾಂಡ ಬಯ್ಯಾಡ ರಡ್ಡು ಪೋರ್ತು ನೆನಪು ನಂಚಿನ ಯೋಗ ಭಾಗ್ಯ ಎಂಕೆಲೆಗೆಲ್ಲ ತೆಗೆದುಂಡೆ ಬಂದುಳೆ ಯಾನ ಈ ಕ್ಷೇತ್ರ ಈತ ಆಕರ್ಷಣೆ ಆವಡಂದ ಕಾರಣದಾನೆ ಎಂದು ಕೇಂಡ ನಮ್ಮದು ಮಾತೆರಡ್ದಲ್ಲ ಎತ್ತರಡು ಕುಲ್ಲದಾರುವರಿ ಉಳ್ಳರತ್ತಮಿತ್ತು ಸೋಮನಾಥ ದೇವೇರಿ ಆರ್ನ ಬಲಭಾಗಡುಪ್ಪು ನಂಚಿನ ಪುಣ್ಯಕ್ಷೇತ್ರ ರಕ್ತೇಶ್ವರಿ ಕ್ಷೇತ್ರ ಮಾತೆರಡ್ದಲ್ಲ ಎತ್ತರಡು ಕುಲ್ಲಂಚಿನ ದೇವೇರಿ ಅರೇನು ತೂವೋಡು ನಾಡ ನಮ್ಮ ಬರ್ತೊಂದು ಪಂಚದುರ್ಗಿ ನಲ್ಪಬಹುದು ಪಂಚದುರ್ಗಿಗೆ ಕೈ ಮುಗಿದು ಐಡ್ದ ಬಕ್ಕ ಪಿದೈದಂಗನಗು ಬಂಗ ಪರಶುರಾಮ ದೇವೇರು ಉಳ್ಳಿರಲ್ಪಾಯಿ ತನ್ನ ಕಡಲು ದಕ್ಕದು ಉಡಲ್ ಪುಲೈ ನಂಚಿನ ಪುಣ್ಯಭೂಮಿನೇ ಉಂಡು ಮಲ್ತು ನಂಚಿನ ಪರಶುರಾಮ ದೇವರನ್ನ ತುಯ್ಯರಾಪುಂಡು ಆಮೆ ಇಟ್ಟು ಸುತ್ತು ಬಂದಾಗ ಮಾ ವಿಷ್ಣು ದೇವರು ಉಳ್ಳೇರಿ ಐಡ್ದು ಬೊಕ್ಕ ಪೋನಗ ಅವಳು ದೈವಗುಲ್ಲ ಉಳ್ಳ ಅಂದು ತೋಜುಂಡು ಐಡ್ದು ಬೊಕ್ಕ ತೂನಗ ಸೋಮನಾಥೇಶ್ವರ ದೇವರು ಉಳ್ಳೇರಿ ಬಂದುಳೆ ಈ ದೇವರನ್ನ ಸಾನ್ನಿಧ್ಯೋಡು ಮುಲ್ಪದ ಈ ಊರುದಕಲಿ ಮನಪೂರ್ವಕವಾದ ಬೆನ್ಪುನಕಲಿ ಐಟಲ ರಕ್ತೇಶ್ವರಿ ಬಲಗ ಅಂದ್ ಬನ್ಪುನ ಸಾನ್ನಿಧ್ಯದಕಲಿ ಪೂರ್ಣವಾದ ತೊಡಗಿಸವನಕಲ ಅಲ್ಪ ಎಂಕಲನೆ ಒಂಜಿ ಕ್ಷೇತ್ರ ಅಂದ್ ಉಂತುನಕಲತ್ ನಿಖಲಿಗೆ ಅನುಗ್ರಹ ಆವಡೆತ್ತು ಸೋಮನಾಥೇಶ್ವರ ದೇವರನ್ನ ಆಂಡ ಮೂಲು ಸೇರುಣೆಲ್ಲ ಈ ಸೋಮನಾಥೇಶ್ವರ ದೇವರನ್ನ ಮಾತ ಬಲಗಲ ಮೂಲು ಸೇರುಂಡು ಐಡ್ದಲ ಅಂಚಿ ಚಿಂತನೆ ಮಲ್ತಂದು ಪೋಯಿ ಬಂದುಳೆ ಈ ರಕ್ತೇಶ್ವರಿ ಕ್ಷೇತ್ರದ ದುಂಬುದ ಅಭಿವೃದ್ಧಿನ ಪಂಡೇರಿ ಮೂಲು ಕಂಡ ಇತ್ತುಂಡು ಮಸ್ತ್ ಲೋಡು ಮಣ್ಣು ಪಾಡಿ ಅಂದು ಪಂಡೇರಿ ಬಂದುಳೆ ಒಂಜಿ ಚಿಂತನೆ ಮಲ್ಪುಲೆ ನಮ್ಮ ಚಿಂತನೆ ಮಂತೊಂದು ಪೋಯಿ ಮುಲ್ಪ ಕುಲ್ಲುದನಕ್ಲು ಮಾತೆರ್ಲ ಒಂಜಿ ಗಳಿಗೆ ಮನಸ್ಸಿನ ಕಟೀಲಿಗೆ ಕೊಂಡಲೆ ಮುಲ್ಪಾಡ್ದು ಕಟೀಲ್ ದಪ್ಪ ನಡೆ ಒಂಜಿ ಗಳಿಗೆ ಕೊಂಡೋಲೆ ದಾಯ ಕೊಂಡಲೆ ಕಂಡ ಕಟೀಲ್ ದಪ್ಪೆ ಕುಳ್ಳುದನ ಜಾಗೆ ಹೋವು ಬೈಲಿ ಐತ ಕೈತಳೆ ಸುದೆ ಉಂಡು ಅಲ್ಪಡ್ದು ಸೀದಾ ಬಪ್ಪನಾಡಿಗೆ ಪೋಲೆ ಬಪ್ಪನಾಡ್ದ ದುರ್ಗಾ ಪರಮೇಶ್ವರಿ ಕುಳ್ಳುದನ ಜಾಗೆ ಬೈಲಿ ಅವಲ್ಲ ಸುದೆ ಉಂಡು ಅಲ್ಪಡ್ದು ಸೀದಾ ತಲಪಾಡಿ ದುರ್ಗಾ ಪರಮೇಶ್ವರಿ
ಅಪ್ಪೆ ಉಪ್ಪಲ್ನ ಬೈಲು ತೇರು ವೈಪನೆ ಕಂಡೋಡು ಎಂಕಲ್ನ ಐಡ್ದಂಚಿ ಕಡತು ಪೋಂಡ ಕರಾಡ ಬ್ರಾಹ್ಮಣನ ಮೂಲಸ್ಥಾನವಾಯಿನಂಜಿನ ಮಲ್ಲ ದುರ್ಗಾ ಪರಮೇಶ್ವರಿ ದೇವಿನ ಸಾನ್ನಿಧ್ಯಗೂ ನೆನಪುಗ ಅವಲ್ಲ ಉಪ್ಪುನೆ ಬೈಲು ಬಂದುಲೆ ಏರ್ಲ ನಮ್ಮ ಪಿಜ್ಜರ್ನಾಕಲ ದೇವಿತನ ಜಾಗೆ ಬೈಲಾವಡಂದೇರ್ಲ ಬೈಲಡೆ ಕೊಂಡದು ದೇವರನ್ನು ಮಲ್ತದೇರ ಏರಾಂದ ನೆತ ಮೂಲ ಏರು ದೇವರನ್ನು ಕೊಂಡ ಇದ್ದಾರೆ ಸೋಮನಾಥೇಶ್ವರನ ಮೂಲ ಏರು ನಂಗೆ ಏರೆಗಳ ಗೊತ್ತುಂಡ ತಲಪ ಕಟೀಲು ದಪ್ಪನ ಮೂಲ ಏರಲ್ಪ ಪ್ರತಿಷ್ಠಾದ ನಂಗೆ ಗೊತ್ತುಂಡ ಅಪಗ ದೇವಿ ಕ್ಷೇತ್ರ ಪೂರ ಬಯಲುಡು ಉಂಡಾವುಂಡ ರಕ್ತೇಶ್ವರಿಲ ಬಯಲುಡೇ ಉಂಡುಂದಾವಂಡ ದೇವಿಪ್ಪುನ ಜಾಗೆ ಮಾತ ನಮ್ಮ ದಿನನಿತ್ಯ ತಿನ್ಪುನಂಚಿನ ನಮನ ಅನ್ನಪೂರ್ಣೇಶ್ವರಿಯಾದ ಕಾಪುನಂಚಿನ ಅನ್ನಪೂರ್ಣೆ ಬುಲೆಪುನಂಚಿನ ಜಾಗೆಡೆ ದೇವಿ ಕುಳ್ಳುದೇರಿ ಬಂದುಳೆ ನಾನೊಂಜಿ ಚಿಂತನೆ ಮಲ್ಪುಗ ಈಶ್ವರ ದೇವರು ಉಪ್ಪುನಂಚಿನ ಜಾಗೆ ಓಲು ಒಂದು ತೂಲೆ ನಿಖಿಲ ಈಶ್ವರ ದೇವರನ್ನು ಚಿಂತನೆ ಮಲ್ತೊಂದು ಬೋಂಡ ಮಾತಾಡಲ್ಲ ಈಶ್ವರ ದೇವರಿ ಮಾತಾಡಲ್ಲ ಎತ್ತರಡೆ ಕುಳ್ಳೊಂದು ಬೋತನೆ ಆಡ ಸೋಮನಾಥೇಶ್ವರ ದೇವರಿ ಎತ್ತರಡೆ ಕುಳ್ಳುನಾಥ್ ಏರ್ಲ ಕುಳ್ಳುದಿ ಜೇರಿ ಬಂದುಳೆ 10 ಗ್ರಾಮ ಸೇರಂಡ ಒಂಜಿ ಮಾಗನ ಆಪುಂಡು 10 ಗ್ರಾಮ ಕೂಟ ಸೇರಂಡ ಒಂಜಿ ಮಾಗನ ಆಪುಂಡು ಅಂಚನೆ 10 ಮಾಗನ ಸೇರ್ನ ಒಂಜಿ ರಾಜ್ಯ ಆಪುಂಡು ದೈವಲ್ನ ಲೆಪ್ಪುಗು 10 ಮಾಗನ ಸೇರ್ನ ಒಂಜಿ ದೈವ ಆಪುಂಡು ಅವು ದೈವಲ್ನ ಲೆಪ್ಪುಗು ರಾಜ್ಯ ನಮಗೆ ಕರ್ನಾಟಕ ರಾಜ್ಯ ಅತ್ತು ದೈವಲ್ನ ಲೆಪ್ಪುದ ರಾಜ್ಯ ಅಂಚಿನ ಮಾಮಲ್ಲ ದೇವರುಪ್ಪನಂಚಿನ ಪುಣ್ಯದ ಜಾಗೆ ಒಂದು ಓಲು ಈಶ್ವರ ದೇವರಿತ್ತೇರಲ್ಲ ಆರು ಎತ್ತರಡು ಉಪ್ಪೇರಿ ಯಾನು ಈ ಪಾತೆರನ್ನು ಏರೆಗೆ ಬಂಪೆ ಅಂದು ಕೇಂಡ ನಮ್ಮ ಇತ್ತದ ನಿಖಲತ್ ಪಾಸಿತಾರ ಬೈಲದಕ್ಲತ್ ನಿಖಲು ಬಂಗಾರ್ಲಕ್ಕೆ ಅಂತನ ಜವನೇರಿ ಬಂಗಾರ್ಲಕ್ಕೆ ಅಂತನ ಪೊಣ್ಣು ಜೋಕುಲು ಅಂದ್ರೆ ಲ್ಯಾನ್ ಪಂಪೆ ಅನೇಕ ಜಾಗೆಡು ಇತ್ತ ಈ ನಮ್ಮ ಬೋಡ್ದನಾಥ ಕಲ್ಪೇರು ಜೋಕುಲು ಮಾತ ಧಾರ್ಮಿಕ ಚಿಂತನೆ ಅದಕ್ಕೆ ಧರ್ಮ ಸತ್ಸಂಗ ಅಂದು ಪನ್ಪೇರು ಸತ್ಸಂಗತ್ವೇ ನಿಸ್ಸಂಗತ್ವಂ ನಿಸ್ಸಂಗತ್ವೇ ನಿರ್ಮೋಹತ್ವಂ ನಿರ್ಮೋಹತ್ವೇ ನಿಚ್ಚಲ ತತ್ವಂ ನಿಚ್ಚಲ ತತ್ವೇ ಜೀವನ್ ಮುಕ್ತಿ ಧರ್ಮ ಶಿಕ್ಷಣ ತಿಕ್ಕೆರೆಗೋಸ್ಕರ ಧಾರ್ಮಿಕ ಸಭೆ ಇನಿ ನಮ್ಮ ದೇವರನ ಬಗೆಟ್ಟು ಒಂಜಿ ವೇಳೆ ಚಿಂತನೆ ಮಲ್ಪನಾಗ್ಲತ್ತಿನ ಎಕಡೆ ಅನ್ ಪಂಡನ ಪಾತ್ರ ನಮಗೂ ಚಿಂತನೆಗೂ ಯಾವು ದೇವಿ ಕ್ಷೇತ್ರ ಓಲು ಬೋಂಡಲ ಚಿಂತನೆ ಮನ್ಪುಲೆ ಬಯಲುಡುಂಡು ಈಶ್ವರ ದೇವರು ಓಳಿತ್ತೇನಲ್ಲ ಎತ್ತರಡುಂಡು ರಕ್ತೇಶ್ವರಿ ಇತ್ತಿನಲ್ಪ ಬಯಲುಲ ಉಂಡು ರಕ್ತೇಶ್ವರಿ ಇತ್ತಿನಲ್ಪ ಬನಲ ಉಂಡು ಬಂದುಳೆ ಬನ ಇತ್ತಿನ ಜಾಗೆಡೆ ರಕ್ತೇಶ್ವರಿ ಉಪ್ಪುನಿ ನಾಗಗೆ ತಗೆಯಾದು ತಂಗಡಿಯಾದು ಅತಂದ ಆಗ್ನೇಯೋಡ ಬತ್ತಂಡ ಮಾತೃಶಕ್ತಿ ಯಾದು ಉಪ್ಪುನಂಚಿನ ಶಕ್ತಿ ದಾಯೆಂದು ಕೇಂಡ ಎನ್ನ ಈ ಕೈಟ್ ಯಾನಂಜಿ ವಾಸ್ತುದಾಯೆ ಒಂಜಿ ದೈವಸ್ಥಾನ ಕಟ್ಟುನಾಯೆ ಎನ್ನ ಈ ಕೈಟ್ ಏತೋತೋ ಜನ ಕಟ್ಟದು ತೂದು ಪೋಡಿತದು ಬುಡ್ದು ಪೋಯಿನ ಬಣನು ಕಟ್ಟು ನಂಚಿನ ನಾಗನಗುಂಡನು ಕಟ್ಟು ನಂಚಿನ ಒಂಜಿ ವ್ಯಕ್ತಿಯಾನು ಅತ್ತಾವರದ ಅಮರ ಆಳ್ವೇರ್ನ ಸುಧಾಕರ್ ಆಳ್ವೇರ್ನ ಮಂಕಿ ಸ್ಟ್ಯಾಂಡ್ದಲ್ಪ ಸಾರ್ವಜನಿಕ ನಾಗಕ್ಷೇತ್ರ ರೂಪ ಆಳ್ವೇರು ಸುಧಾಕರ್ ಆಳ್ವೇರು ಇತ್ತೇರಿ ಆ ಸಂದರ್ಭಡು ಆ ಬನೋನು ಏರ್ಲ ಕಟ್ಟಂದೆ ತೂದು ಪಿರಬೋನಗ ಜನತಿಕ್ಕಂದೆ ಅನಗ ಜ್ಯೋತಿಷ್ಯೋಡ್ಲ ನಾಗದರ್ಶನೋಳ ಸಗ್ರಿದಾರ ನಾಗದರ್ಶನೋಳ ಕೇನಗ ಏರ ಆವಡನ್ನು ಕೇನ ನಿಖಿಲಿ ಏರನ್ನು ಸಂಕಲ್ಪ ಮಲ್ತದಾರ ಅವೇ ವ್ಯಕ್ತಿ ಆವಡೊಂದು ಅದಾಯ್ಬಂಡು ಅಂಚ ಇತ್ತಿನ ಆ ಗುಂಡ ಐತೊಳೆ ಆ ರೀತಿದ ಬನ ಇತ್ತಿನ ಬನ ಗಡಪರೆ ಅನ್ಪೋತಿಜಿ ಬನವನ್ನು ಬೇತಕಲು ಕಟ್ತೀರಿ ಕೆಲಸ ಮಲ್ತದ ಆಜೆ 3 ಲಕ್ಷ ರೂಪಾಯಿದ ಆ ಕಾಲೋಡು ಭಾರಿ ಮಲ್ಲ ನಾಗಮಂಡಲ ಆಯ್ನಂಚಿನ ಒಂಜಿ ಉಳ್ಳಾಲದ ನಾಗಮಂಡಲ ಐಡ್ದು ಬೊಕ್ಕದ ಭಾರಿ ಮಲ್ಲ ನಾಗಮಂಡಲ ಆಯ್ನಂಚಿನ ಜಾಗೆ ಅತ್ತಾವರದ ಮಂಕಿ ಸ್ಟ್ಯಾಂಡ್ದಲ್ಪ ಉಪ್ಪುನಂಚಿನ ನಾಗನ ಜನ ಕಲ್ಲಿಡಿ ಕಟ್ಟಂದೆ ಮಣ್ಣಿಡಿ ಸಿಮೆಂಟಿಡಿ ಕಟ್ಟಂದೆ ಬೆಲ್ಲೋಡು ಕಟ್ಟನಂಚಿನ ಜಾಗೆ ಇಂಚಿನನೆ ಶಿಲಾಮಯ ಜಾಗೆ ಉಳ್ಳಾಲೋಡು ನನ್ನ ಕೇಶನ ವರ್ಗದ ಕೆಲ ಒಂಜಿ ಕ್ಷೇತ್ರ ಮಂತದ ಶಿಲಾಮಯ ಕ್ಷೇತ್ರ ಮೂಳು ಶಿಲಾಮಯ ನಾಗೆ ಆತಂಡೆ ಬಂದುಲೆ ಮೂಲು ವರ್ಷೋಡರ ಸಾರ್ವಜನಿಕ ಅಶ್ಲೇಷ ಬಲಿ ಮಲ್ಪರ ಇಜ್ಜಾನೆ ಹೆಂಗೆ ಗೊತ್ತುಜ್ಜಿ ಸಾರ್ವಜನಿಕವಾಯಿನ ಅಶ್ಲೇಷ ಬಳಿ ನಿಖಿಲಿ ತಂತಿರುಳ್ಳೆ ಕ್ಷಮಕ್ಕೆ ಏನೊಂದುಳ್ಳೆ ನಿಖಿಲ್ ಮಲ್ಪರ ಇಜ್ಜರ ಅಂತ ಗೊತ್ತುಜ್ಜಿ ಮೂಲು ಸೇರಿದ ನಂಚಿನ ಮಾತಾ ಭಕ್ತರೆ ವಾ ಜಾಗಡೆ ನಮ್ಮ ಕುಟುಂಬದಲ್ಪನ ವಾ ಜಾಗಡೆ ನಮ್ಮ ಊರದನಾಗಿ ಇಂದು ಮಾತ ಗ್ರಾಮಗೂ ಊರಿಗೂ ಸಂಬಂಧಪಟ್ಟಂಚಿನಾಗಿ ಸಾರ್ವಜನಿಕ ಅಶ್ಲೇಷ ಬಳಿ ಆಪುಣ ಬಂದುಳೆ ಅಶ್ಲೇಷ ಬಳಿ ನಮ್ಮ ಕೊರೋಡಿ ದಾಯೆಂದು ಕೇಂಡ ಅಶ್ಲೇಷ ಬಲಿ ಅಂತ ಪನ್ಪನಿಗೆ ಪಂಡ್ರೆ ಮೂಲು ಸಮಯ ಇಜ್ಜಿ ಬಾರಿ ಮಲ್ಲ ವಿಸ್ತಾರವಾಯಿ ನಂಚಿನ ವಿಷಯ ಅಶ್ಲೇಷ ಬಲಿ ಎಂದು ಪಂಡುಂಡ ಐನ ತಂತ್ರಿದಾರನ ಕೆಲಾಕಲು ಪನ್ಪುನಂಚಿನ ಸಂದರ್ಭ ವಾ ಜಾಗೆಡು ಶ್ರೇಷ್ಠವಾಯಿ ನಂಚಿನ ಇನಿ ಸುಬ್ರಹ್ಮಣ್ಯದ ಪುಣ್ಯದ ಜಾಗೆಗೂ ಪೋಯರಂದಾಂಡ ಅವಳು ಬರ್ಪನ ಭಕ್ತರಿ ಅವಲಾಪನ ಸರ್ಪ ಸಂಸ್ಕಾರ ಅವಲಾಪನ ಅಶ್ಲೇಷ ಬಲಿ ಹಿಂದೂ ಧರ್ಮ ಮಾತ್ರ ಕೊರ್ಪನೆತ್ತೆ ಬಂದುಲೆ ಇದೇನು ನಮ್ಮ ಚಿಂತನೆ ಮಲ್ತಂದೆ ಅವು ನಾಗೇನು ಪನ್ಪನ ಶಕ್ತಿ ಕೇವಲ ನಾಗದೇವರ ಅಂದೆ ವಾ ದೈವ ಇತ್ತಂದಲ್ಲ ಪ್ರತಿ ಒಂಜಿ ದೈವಲ ನಾಗರೂಪಡು ಬರ್ಪುನು ಒಂದು ಪನ್ಪನಿಗೆ ಬೇತೆ ಬೇತೆ ಕಾರಣಗಳು ಕೊರಳಿ ರಕ್ತೇಶ್ವರಿ ಆಂಡಲ ದಾದಾಂಡಲ ದೋಷನ ಅತನ ಇಷ್ಟನ ಇತ್ತಂಡ ರಕ್ತೇಶ್ವರನ ರೂಪ ತುಯ್ಯರ ತಿಕ್ಕುಜಿ ಬಂದುಲೆ ರಕ್ತೇಶ್ವರ ತಿಕ್ಕುನೆ ನಾಗರೂಪವಾದು ಒಂಜಿ ಧೂಮಾವತಿನ ದಾದಾಂಡಲ ದೋಷ ಇತ್ತಂದ ಊರುಗ ಕುಟುಂಬಕ್ಕಿತ್ತಂದ ಬರ್ಪುನೆ ನಾಗೆಯಾದ ಬರ್ಪುನೆ
ಒಂಜಿ ಕಲ್ಲುಟ್ಟಿ ಪಂಜುಳ್ಳಿನ ದೋಷ ಇತ್ತಂದ ಅವಲಾ ತೋಜುನ ನಾಗೆ ಅದು ದಾಯೇನು ಕೇಂಡ ಪ್ರತಿ ಒಂಜಿ ದೈವಲ ಪ್ರತಿ ಒಂಜಿ ದೇವೆರ್ಲ ಈ ಪರಶುರಾಮ ಸೃಷ್ಟಿಡು ನಾಗದೇವರಾದೇ ನಂಗೆ ತೋಜುನೆ ಬಂದುಳೆ ಅಂಚಿನ ಕ್ಷೇತ್ರಡು ಓಳು ನಾಗನ ಅಶ್ಲೇಷ ಬಲಿ ಆಪುಂಡಲ ಅಶ್ಲೇಷ ಬಲಿಟ್ ಭಾಗವಹಿಸೋಡಾಯನ ಅನುಷ್ಠಾನ ನಿಷ್ಠೆನ ಜೀವೊಂದು ಭಾಗವಹಿಸೋಡಾಯನ ಪ್ರತಿ ಒಂಜಿ ಹಿಂದೂ ಧರ್ಮದಾಯನ ಕರ್ತವ್ಯ ಬಂದುಲೆ ಅಶ್ಲೇಷ ಬಲಿ ಸಾರ್ವಜನಿಕವಾದ ಇಂಚಿನ ಪುಣ್ಯಕ್ಷೇತ್ರಡು ಶಿಲಾಮಯ ಕ್ಷೇತ್ರ ಆತಂದ್ರೆ ಏರೆಗೆ ಕಟ್ಟನ ಯೋಗ ತೆಗೆದನ ಏರೆಗಾಯಿನ ಕಟ್ಟವನ ಯೋಗ ತೆಗೆದನ ಏರೆಗಾಯಿನ ತಾನು ಕಟ್ಟದ ಕೊರ್ಪನ ಯೋಗ ತೆಗೆದನ ಅಕಲು ಜನ್ಮ ಜನ್ಮಾಂತರದ ಪುಣ್ಯ ಬಲದುಪ್ಪರು ಬಂದುಳೆ ನಾನೊಂಜಿ ಎಕಡೆ ರಾಮದಾಸರು ಪಂಡೇರು ಒಂಜಿ ಸಂದರ್ಭಡು ಮುಳು ಕೆದಲಾಯರು ಪುನಗ ಕೆದಲಾಯರೇನು ಎನಾನ್ ಬೊಕ್ಕ ಕೊಲ್ಯ ಸ್ವಾಮಿಲಿತ್ತೇರು ಅದು ಪುಡೆ ಗುರುಕುಲು ಎನನ್ ಆಧ್ಯಾತ್ಮಿಕವಾದ ಸಮಾಜೋಡೆ ಈ ಪಾತ್ರೊಡು ದಾಣ ನನ್ನ ದಿರ್ತನಾರು ಎನ್ನಂಚಿನ ಅನೇಕ ಜನಕುಲೆಗೆ ಚೈತನ್ಯ ಶಕ್ತಿನ ಕೊರ್ನಾರು ಅನೇಕ ಬಡ ಕುಟುಂಬಗೂ ಸಾಕಾರ ಕೊರ್ನಂಚಿನ ಒಂಜಿ ಪುಣ್ಯಕ್ಷೇತ್ರ ನಿರ್ಮಾಣ ಮಲ್ತದ ಕೇವಲ ಒಂಜಿ ಮಠಾಧಿಪತಿ ಬಂದೆ ಆರ್ನ ಪಾತ್ರ ನಾನು ಪನುಡೆ ದಾಯಿ ಎಂದು ಕೇಂಡ ಇನಿ ಒಂಜಿ ಧಾರ್ಮಿಕ ವ್ಯಕ್ತಿ ಆವಡ್ನಾಂಡ ರವಿಯನ್ನ ಎನ್ನ ಪಿರೌಡು ಮೇಕಲ್ ನಂಗೆ ನಿಖಲೆ ವೇದಿಕೆ ಎಡಿತನಕ್ಲೆ ಮಾತರೆಗಳ ಆರ್ನ ಅನುಗ್ರಹ ಆತನ ಪ್ರತಿ ವರಿಯಾಗಲ ಕೊಲ್ಯ ಮಠಾಧಿಪತಿ ಇತ್ತೇರು ಬಂದುಳೆ ಆ ಸಂದರ್ಭಡು ಎಂಕ್ಲೇನೆ ಬೀರಿ ಹಿಡಿದು ಒಂಜಿ ಮಲ್ಲ ತೇರು ಒಂಜಿ ರಥ ಮಲ್ತದಿಡೆಗೆ ಕೊನತದು ಎಂಕ್ಲೇನ ಮಾತು ಆ ಕಾಲೋಡು ಗೌರವಮಂತನ ಪುಣ್ಯದ ಮಣ್ಣು ಬಂದುಲ ಈ ಮಣ್ಣಿನ ಪುರ ಮರಪೆರೆ ಏರೆಗಳ ಸಾಧ್ಯಜ್ಜಿ ಯಾನ ಎಕಡೆ ಪಂಡೆ ದಾಯೇಂದು ಪಂಡ ಧರ್ಮ ಇತ್ತಿನ ಜಾಗೆಡು ದೇವರನ ಚೈತನ್ಯ ಶಕ್ತಿ ಬೊಕ್ಕ ಬರಪುನೆ ಸುರೂಟು ಧರ್ಮೋಡು ದಾತ್ರನ ಅಲ್ಪ ಶಕ್ತಿ ಬುಳೆವುನೆ ಅಂದು ಪಂಡೆ ಆ ಕಾಲೋಡು ಎಂಕ್ಲೇನ ಲೆತ್ತೊಂದು ಟ್ರಕ್ ಲೆತ್ತೊಂದು ಬಂದಾಗ ಒಂಜಿ ಬೊಳ್ಳಿದ ಹನಿ ಇತ್ತಿನ ಐತ ಒಟ್ಟಿಗೆ ಕೆದಲಾಯಿರಿತ್ತೇರೆ ಆರ ದೇವರ ಪಾದ ಸೇರಿದೇರನಲ್ಲ ಆರ ಸಂದರ್ಭ ಹೊಡಿತೇರೆ ಬಂದುಳೆ ದೇವರಿಗೆ ಬೊಳ್ಳಿ ಕೊರಳಿಯ ಬಂಗಾರ ಕೊರಳಿಯ ಅಂತ ಅನ್ಪನ ಪ್ರಶ್ನೆ ಉಂಟು ದೇವರಿಗೆ ಪ್ರಭಾವಲಿ ಕೊರಳಿಯ ನಮ್ಮ ಅಪ್ಪನಕ್ಳಿಗೆ ಅಜ್ಜಿನಕ್ಳಿಗೆ ಒಂಜಿ ಕಾಲೋಡು ನಮ್ಮ ಕೇವಲ 50 ರೂಪಾಯಿದ ಸೀರೆ ಕೊನತ್ತು ಕೊರೊಂದಿತ್ತ ಆ ಸಂದರ್ಭಡು ಮಗ್ಗದ ಸೀರೆ ಕೊನತ್ತು ಕೊರೊಂದಿತ್ತ ನಮ್ಮ ಇಲ್ಲಿ ಮಾತ ಮಣ್ಣದ ಗೋಡೆ ಮುಳಿತ ಮಾಡಿಡಿತ್ತು ಬಂದುಳೆ ಐಡಿದ ಬೊಕ್ಕ ಕಲ್ಲದ ಗೋಡೆ ಅಂಡಿ ಐಡಿದ ಬೊಕ್ಕ ಮರತ ಮಾಡ ಅಂದು ಓಡ್ದಿ ಒಂದು ಬತ್ತ ನಮ್ಮ ಮಾತ ಕಲ್ತನಕ್ಕೆ ಉದ್ಯೋಗ ತಿಕೊಂಡು ಸಂಪತ್ತಾಂಡಿ ಇತ್ತ ನಮ್ಮ ಅಪ್ಪನಕ್ಲಿಗೆ ಅಜ್ಜಿನಕ್ಲಿಗೆ ನಮ್ಮ ಮಗ್ಗದ ಸೀರೆ ಕೊಣತ್ತು ಕೊರ್ಪೂಜ ನಮ್ಮ ಅಪ್ಪೆಗೆ ಅತಂದ ನಮ್ಮ ಅಜ್ಜಿಗೆ ನಮ್ಮ ಎಡ್ಡ ಸೀರೆನೆ ಕೊಂಡತ್ತು ಕೊರ್ಪತ್ತೆ ಆನೆ ಅಕ್ಕಲು ಮಗ್ಗದ ಸೀರೆ ಪಾಡ್ದುಪ್ಪೇರಿ ಕೋಟಂದ ಅತಂದ ಬಾರಿ ಕಮ್ಮಿದ ಮೈಕ್ ವಸ್ತ್ರ ಪಾಡ್ದುಪ್ಪೇರಿ ಅದೇ ಅಂಡ ಇನಿ ನಮ್ಮ ದಾನೆ ಮಲ್ಪುವ ನಮ್ಮ ಅಪ್ಪೆನ ನಮ್ಮ ಇಲ್ಲದಾಗ್ಲೇನ ಎಡ್ಡ ಉಡುಗೆ ತೊಡುಗೆ ಕೊರ್ದು ನಮ್ಮಲ ಎಡ್ಡ ಅಂತ ಪಾಡ್ದು ನಮ್ಮ ಮನಸ್ಸಿನ ಸಂತೋಷ ಮಲ್ಪುವತ್ತೆ ಬಂದುಳೆ ದಾಯಿ ನಂಗೆ ಸಂಪತ್ತು ಕೊಡ್ತೇರಿ ಆರು ಪಂಡರಿ ಪಾಲದ ಮುಗ ಇತ್ತಂಡು ಏರಾಯ್ಕೆ ಮುಗ ಕೊರಪೆ ಪಂಡಿರಿ ದೈವ ದೇವರಿಗೆ ಬೊಳ್ಳಿ ಬಂಗಾರ ಮನ್ಪೊಡ ಆಯ್ನ ನಮ್ಮ ಭಕ್ತರನ್ನ ಕರ್ತವ್ಯ ಬಂದುಲೆ ಮಲ್ಪೊಡೆ ಆಯ್ನನೆ ಹೇಟ್ ದಾಲ ತಪ್ಪುಜ್ಜಿ ಆಂಡ ರಕ್ತೇಶ್ವರಿ ಕ್ಷೇತ್ರ ಮಲ್ಪುನಂಚಿನ ಪುಣ್ಯ ಕಾರ್ಯ ಏರು ಮಲ್ತೊಂದುಲ್ಲೆರೆ ತೋಜಾದು ಕೊರ್ಲೆ ಮೂಲ ಇಲ್ಲಿ ಕಟ್ಟದು ಕೊಡ್ತೇರು ಒಕ್ಕೆಲಿಗೆ ಅನುಭವ ಇದೆ ಮೂಲ ಬೇತೆ ಬೇರೆ ರಕ್ತದಾನ ಮಲ್ತದರಿ ಯಾನ ಏನು ತೂತೆ ಮೂಲ ಬೋಡ್ತನಾಥ ದೇವರನ್ನ ಮಾತ್ರ ಅಭಿವೃದ್ಧಿ ಆತನತ್ತೆ ಬೋಡ್ತನಾಥ ಸಮಾಜ ಸೇವೆ ರಕ್ತೇಶ್ವರಿ ಕ್ಷೇತ್ರ ಮಲ್ತೊಂದುಂಡು ಅವು ಮಾತ್ರ ಅತ್ತೆ ರಕ್ತೇಶ್ವರಿ ಬಲಗಾಂಧ ಪನ್ಪನ ಒಂಜೇ ಮನಸ್ಸಿತ್ತನ ಏಕ ಮನಸ್ಸಿತ್ತನ ಒಂಜಿ ಬಳಗನ ಮೂಲು ಅಪ್ಪನ ಸಾನ್ನಿಧ್ಯೋಡೆ ನಿರ್ಮಾಣ ಆತಂಡು ಏರೆಗೆ ಏರು ದೈವ ದೇವರಿಗೆ ಬೊಳ್ಳಿದ ಪ್ರಭಾವಳಿ ಬೊಕ್ಕ ಬೊಳ್ಳಿ ಬೊಕ್ಕ ಬಂಗಾರ ಮನ್ಪೊಳ್ಳಿಂದ ಕೇಂಡ ಏರು ದೇವರನ್ನ ಒಟ್ಟಿಗೆ ಸಮಾಜವನ್ನ ತೂವೊಂದುಳ್ಳೇರ ದೇವರು ಮಾತ್ರ ಅತ್ತು ಐಕ್ಯಾನ ಪಣ್ಯರುಂಡು ಧರ್ಮಕ್ಷೇತ್ರ ಧರ್ಮ ಕಾರ್ಯ ಮಲ್ಪನದ ಒಟ್ಟಿಗೆ ಅವಳು ಬರ್ಪುನಂಚನ ಸಂಪತ್ತನ್ನು ಬಡವರಿಗೆಲ್ಲ ವಿನಿಯೋಗ ಮಲ್ಪನಂಚನ ಕೆಲಸ ಅವಡು ಅಪಗಾಂಡ ಮಾತ್ರ ನಮ್ಮ ಧರ್ಮಕ್ಷೇತ್ರಗೂ ಜನಾಕರ್ಷಣೆ ಆಪುಡು ಅಂಚಿನ ಕೆಲಸ ರಕ್ತೇಶ್ವರಿ ಬಲಗ ಮಲ್ತದ ಸಮಾಜಗೂ ತೋಜಾದುಂಡು ಮಲ್ತದುಂಡು ಕುಡಂಜಿ ಪಾತರ ಪಂಡರಿಯ ಕಾಡು ಯಾನ ಜ್ಯೋತಿಷ್ಯಂ ಸತ್ಯಾಹ ಮಸ್ತ್ ಕ್ಷೇತ್ರನ ಜೀರ್ಣೋದ್ಧಾರ ಮಲ್ಪನಾಗ ಮಾತ ಜಾಗಿಡ್ಲ ಜ್ಯೋತಿಷ್ಯವನ್ನು ದೀದೇ ನಮ್ಮ ಜೀರ್ಣೋದ್ಧಾರ ಮಲ್ಪನೆ ಮಲ್ಪರಾಪಜಿ ಒಂಜಿ ಅವಳಂಜಿ ಪಂಡದ ತೂಪೆ ವನದುರ್ಗ ಅಂತ ಪನ್ಪನಂಚನ ಕ್ಷೇತ್ರ ಇತ್ತಂಡು ಆರು ಅತಿಥಿ ಆದ ಬೈದರು ರಾಮದಾಸರು ವನದುರ್ಗ ಅಂತ ಪನ್ಪನ ಕ್ಷೇತ್ರ 500 ವರ್ಷ ಪಡೋರಿ ಬೂರುದು ಎಲ್ಪ ಎಕ್ಕರೆ ಜಾಗದಕ್ಳಿಗೆ ಎಲ್ಪ ಮುಡಿ ಖಂಡದಕ್ಳಿಗೆ ಬೆನ್ನಿ ನಡ್ಡಾಕ್ಲು ಒಂದು ದಡ್ಡ ಕೊಯ್ಯಿ ಒಂದಿತ್ತೇರಿ ಆ ಕ್ಷೇತ್ರಡು ಊರುಡು ಏರಂಡಲ ಎಡ್ಡರಿ ಇಟ್ಟದ ಲೈಟ್ ಪಾಡ್ನ ಪುಡ ಒಂದಿತ್ತಿನ ದಾಯಿ ಪಂಡ ದೇವಿನ ಸವಾರಿತ್ತಿನ ಜಾಗೆ ಆ ಜಾಗೆಡು ಬಲಿಮೆದೀದಾನಾಗ ಅನಂತರಾಮ ಬಂಗಾಡಿನ ಪನ್ಪನಾರು ಬಲಿಮೆದೀತನೆ ಬೆಲ್ದಿತ್ತಾರು ಇಜ್ಜರು ಆರು ಬಲಿಮೆದೀದ ದಾದ ಪಂಡರದು ಕೇಂಡ ಈ ಬನ ಮಾತನ್ನ ಊರ್ದಾಕಲ ಮನಸ್ಸಿರಿತ್ತನ ಇಟ್ಟು ಓವಣಜಿ ಭೂತ ಉಪ್ಪು ನೀ ಪಂಡಿದೆ ಈ ಬನ ದೈವದಾಂದಿತ್ತಿನ ಆರು ಬರೆದು ಕೊರ್ದು ಪೋಯರಿ ಈ ಬನ ತವುಲಾಡಿ ಐನನಾಗ ದೇವರನ್ನ ಕಲ್ಲು ತಿಕ್ಕೊಂಡು ಬನ ತವುಲಾಡಿ ಅರ್ಧಾಲ ಕನ್ನಡದ ಉತ್ತಿಜರು ಜಿತೇಂದ್ರರೇ ಅತ್ತಂಡ ಚಂದ್ರಾಸನ್ನ ಬರೆದು ಕೊರ್ದು ಪೋಯರಿ ಎಂಕೆಲ್ಲ ನಂಬಿಕೆ ಇಜ್ಜಂಡು ಐಡ್ದು ಬಕ್ಕ ಇನ್ನು ಕೆಲಸ ಮಲ್ಪ ಅನಗ ಆರೆಂಚ ಬರೆದು ಕೊಡ್ತಾರ ಅವೇ ರೀತಿಡು
ಆಯ್ತಾ ನಿರ್ವಹಣೆ ಮಲ್ಪರೆ ವಿದ್ಯಾಧರಣ ಎಂಕ್ಲೊಟ್ಟಿಗೆ ನಿರಂತರವಾದಿತ್ತೇರು ಮಸ್ತ್ ಮೀಟಿಂಗ್ ಹಿಡಿತೇರು ದಾಯಿ ಗೊತ್ತುಂಡ ಜ್ಯೋತಿಷ್ಯಂ ಸತ್ಯ ಜ್ಯೋತಿಷ್ಯ ಯಪಲ ಸುಲ್ಲಾಪುಜಿ ಆರೆಂಚ ಬರೆದು ಕೊಡ್ತೀರ ಅವೇ ರೀತಿ ಐನು ಕಲ್ಲು ತಿಕ್ಕಿದ್ರೆ ಐನು ಕಲ್ಲಡಿ ಕೆಲವು ಬಲಪುದ ಕಲ್ಲಾದವು ಪುಡದಿತ್ತನು ನಾಗೆ ನಾಗಕನ್ನಿಕೆ ನಾಗರಾಜೆ ಎಂದು ಪನ್ಪುರ ಸಾನ್ನಿಧ್ಯ ತಿಕೊಂಡು ಜ್ಯೋತಿಷ್ಯ ಸತ್ಯ ನನಂಜೆ ಕಡಾರು ಪಂಡೇರಿ 25 ವರ್ಷಕ್ಕೂ ತುಂಬ ಮೂಲ ಭಜನೆ ಮಲ್ಪನಾಗ ತಂತಿರಡ ಕೈ ಮುಗಿಯೋನು ಭಜನೆ ಮಲ್ಪರೆ ಬಲ್ಲಿಂದ ಪಂಡೇರಿದು ಕೆಂಡೇರಿ ಜ್ಯೋತಿಷ್ಯ ಸತ್ಯ ಅನ ದೂರುಚಿ ಪರ್ವಕಾಲದ ಪೊರ್ತುಡು ರಾತ್ರಿ ಪಗೆಯಲ್ಲಿ ಬಲ್ಪಾಯಿ ಮೆಟ್ಟಲ್ಲ ನಮ್ಮ ಉಲ್ಪ ಕುಲ್ವ ಪರ್ವಕಾಲ ಅತ್ತಂದನ ಪೊರ್ತುಡ ಕೊಂಚ ನಿಗದಿ ಒಂಜಿ ಸಮಯ ಅಂದುಪ್ಪುಂಡು ಆತ ಸಮಯ ಮುಟ್ಟ ಅವಳು ಪಿದೈಡ್ದು ಬಲ್ಪುದು ಇದು ನಾಮಸ್ಮರಣೆ ಮಲ್ಪುನೇಕು ವಾದೇವೆರ್ಲ ಆರೆ ಅಘೋರ ರೂಪ ಘೋರ ರೂಪ ಆತನ ಏಪಾಂದು ಕೇಂಡ ಅನೇಕ ಸುಮ್ಮನಿ ಶುಂಭಾದಿ ರಕ್ಕಸೆರೇನು ಧೂಮ್ರಾಕ್ಷನ ವಧ ಮಲ್ಪೆರೆಗೋಸ್ಕರ ರಕ್ತ ಬೀಜಾಸುರ ವಧ ಮಲ್ಪೆರೆಗೋಸ್ಕರ ಆರು ಘೋರ ರೂಪ ಆತನಿ ಘೋರ ರೂಪ ಆರ್ನ ರೂಪಾಂಡಲ ಆರ್ನ ಅಂತರ್ಯದ ಚೈತನ್ಯ ಶಕ್ತಿ ಆರು ದುರ್ಗೆ ಆರು ದುರ್ಗಾ ಪರಮೇಶ್ವರಿ ಆರು ಶಾಂತ ಆಂಡ ಭಕ್ತರ್ನ ಭಕ್ತಿಗಾರು ಏಪಲ ನಂಗೆ ಅಪ್ಪೆನೆ ಪೆದ್ದಿನ ಅಪ್ಪೆಗೆ ಸಮಾನವಾಯಿ ನಂಚಿನ ಅಪ್ಪೆ ಆರು ಘೋರ ರೂಪಿನಿ ಆ ಪೂಜೆರಿ ಆರು ಘೋರ ರೂಪ ಆತನೆ ಆ ಕಾಲೋಡು ದುಷ್ಟ ದಾನವೇರನ್ನು ಮರ್ದನ ಮಲ್ಪೆರೆಗೋಸ್ಕರ ಮಾತ್ರ ಆರು ಘೋರ ರೂಪ ಆತನೆ ಆಂಡ ಮಧ್ಯರಾತ್ರಿ ನಡು ರಾತ್ರಿ ಬಾಗಿಲು ಪಾಡ್ದುಪ್ಪುನಾಗ ನಾಮಸ್ಮರಣ ಮಲ್ಪೆರೆ ಬಲ್ಲಿ ಚಿಂತನೆ ಮಲ್ತಂಡ ಭಜನೆ ಮಲ್ಪನೆಗೆ ಭಗವಂತನ ಭಕ್ತಿ ಮಲ್ಪನೆಗೆ ಆರೇ ಜಗತ್ತದ ಜನನಿ ಈ ಜಗತ್ತದ ನಿತ್ಯ ನಿಯಮನು ನಡಪವನಂಚಿನ ಮಹಾಶಕ್ತಿ ಯಾರು ಕಾಲಚಕ್ರ ಯುಗಚಕ್ರನು ನಡಪವನಂಚಿನ ಮಹಾಶಕ್ತಿ ಯಾರು ಬ್ರಹ್ಮ ವಿಷ್ಣು ಮಹೇಶ್ವರರಿಗೆ ಆಧೀನವಾದ ಅಧಿಕಾರ ಕೊರ್ನಂಚಿನ ಮಹಾಶಕ್ತಿ ಯಾರು ಮಧುಕೈಟ ಬೆರಣೆ ಮರ್ದನ ಮಲ್ಪಡ್ನಾಡಲ ಮಹಾವಿಷ್ಣುಗೂ ಶಕ್ತಿನ ಕೊರ್ನಾರು ಯಾರು ಈ ಜಗತ್ತದ ನಿತ್ಯ ನಿಯಮ ನಡಪುನ್ನೇ ಮಹಾಶಕ್ತಿ ಆರೇ ರಕ್ತ ಬೀಜಾಸುರನ ಮರ್ದನ ಮಲ್ತದೆ ರಕ್ತೇಶ್ವರಿ ಆದ ಐಡ್ದು ಬೊಕ್ಕದ ರೂಪ ರಕ್ತೇಶ್ವರಿ ದೈವಾದಾಯಿನೇ ಅವಳು ಧೂಮ್ರಾಕ್ಷನ ವಧ ಮಲ್ತಿ ಬೊಕ್ಕ ಧೂಮಾವತಿ ಆದ ಬತ್ತರು ದೈವವಾದ ಅಂಚಾನಗ ಆರು ದೇವೇರಿ ದೈವ ರೂಪವಾದ ಸತ್ಯ ಧರ್ಮನು ನೆಲಮಲ್ಪೆರೆಗೋಸ್ಕರ ಕಲಿಯುಗಳು ಸತ್ಯ ಧರ್ಮನು ನೆಲಮಲ್ಪೆರೆಗೋಸ್ಕರ ಬೈದನಾರಿ ಆ ರಕ್ತೇಶ್ವರಿ ದೇವಿ ಅಂಚಾದುಪ್ಪನಗ ಆ ರಾಮದಾಸರ ಯಾನ ವಿರುದ್ಧ ಪಾತೆರುಣತ್ತೆ ಮಲ್ತನ ಎಡ್ಡೆ ಆಂಡಿ ಆಂಡ ಆ ಪಾತೆರ ದಾಯಗ ಆಂಡಂದು ಕೇಂಡ ಒಂಜಿ ವೇಳೆ ಗೋಪುರದ ಒಳಗಡೆ ಭಜನೆ ಮಲ್ಪುಂಡ ರವಿಶಂಕರಣ್ಣ ಉದಯಶಂಕರಣ್ಣ ಅಜಿತಣ್ಣ ಅತ್ತನ ಮುಲ್ಪದ ಮಾತಾ ಸದಸ್ಯರೇ ಒಂಜಿ ವೇಳೆ ನಿಖಲ ಅವೇ ಗೋಪುರಡು ಭಜನೆ ಮಲ್ಪರ್ನಿತ್ತನ ಇನ್ನು ಅನ್ನಪೂರ್ಣೇಶ್ವರಿ ವಾಲಾಯರ ಸಾಧ್ಯ ಇಜ್ಜಂಡು ಬಂದುಲೆ ಅವ್ವಾರ್ನ ಒಂಜಿ ನಿರ್ದರ್ಶನ ಮಾತ್ರ ಬಂದುಲೆ ಅವೇ ಐತೇ ನಿಖಲ ಭಜನೆ ಮಲ್ಪುನಂಚಿನ ಒಂಜಿ ಅವಕಾಶ ತೆಗುದುಂಡ ಈತ ಶೋಕದ ಆ ವಾಲ ಮುಲ್ಪ ಉಂಡಾರ ಇಜ್ಜಂಡು ಅತ್ತೆ ಅವೊಂಜಿ ನೆಪ ಮಾತ್ರ ಅಂಚಾದು ಪಾತೆರುಂಡ ಮಸ್ತ್ ಉಂಡು ಯಾನು ಮಸ್ತ್ ಪಾತೆರ್ರೆ ಪೋಪುಜಿ ಈ ಒಂಜಿ ಸತ್ಸಂಗ ಅಂದ್ಪಂಡ ದಾದ ಅಂದ್ ಕೇಂಡ 1.5 ಗಂಟೆ ಬೋರ್ಡು ಬಂದುಲೆ ಒಂಜಿ ಸತ್ಸಂಗ ಹೊಡೆದು ಕಾಡಿಡಿತ್ತನ ಬೇಡೆ ರತ್ನಾಕರೆ ವಾಲ್ಮೀಕಿ ಆದ ರಾಮಾಯಣದ ರಾಮ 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 ಆಮರ ಈಮರ ಬಣ್ಣದ ರಾಮಾಯಣನು ಬರೆಯರು ಬಂದುಲೆ ಒಂಜಿ ರಕ್ಕಸೇರ್ನ ಕುಟುಂಬಡಿತ್ತನಂಚಿನ ಕಯಾದುನ ಬಂಜಿಡಿತ್ತನಂಚಿನ ಬಾಲೆ ನಾರದರ್ನ ಸತ್ಸಂಗೊಡದಾತ್ರ ಜ್ಞಾನಯೋಗ ಭಕ್ತಿಯೋಗ ಕರ್ಮಯೋಗನು ಪಡೆದು ಅಜರಾಮರವಾದ ಹರಿಭಕ್ತಿಯಾದ ಪ್ರಹ್ಲಾದಯಾದ ಮೆರೆ ಬಂದುಳೆ ಅವು ಸತ್ಸಂಗೊಡು ದಾತ್ರ ದಾಯೆಂದು ಕೇಂಡ ನಾರದರ್ನ ಸತ್ಸಂಗೊಡು ಪ್ರಹ್ಲಾದನಪ್ಪೆ ಕಯಾದು ನಾರದರ್ನ ಸತ್ಸಂಗೊಡುಪ್ಪನ ಸಂದರ್ಭಡು ನಾರದೇರಿ ನಿತ್ಯ ಜ್ಞಾನಯೋಗ ಭಕ್ತಿಯೋಗ ಕರ್ಮಯೋಗನು ಕೊರ್ನಗ ಬಂಜಿಡಿತ್ತನ ಬಾಲೆ ರಕ್ಕಸವಂಸುಡು ಪುಟ್ಟಂದಲ್ಲ ಹರಿಭಕ್ತಿಯಾದ ಮೆರೇನೆ ಸತ್ಸಂಗೊಡು ದಾತ್ರ ಬಂದುಳೆ ಅಂಚಿನ ಸತ್ಸಂಗ ನಮಕ್ ನಿತ್ಯ ಜ್ಞಾನ ಸಂದೇಶವನ್ನು ಕೊರ್ಪುಂಡು ಅಂಚಾದು ಈ ಜಗತ್ತಿಡು ಸುರೂತ ಅಪ್ಪೇರನ್ನು ಕೇಂಡ ಪೊಣ್ಣು ಜೋಕ್ಲೆಗಳ ಆನ ಜೋಕ್ಲೆಗಳ ಆನ ಪಂಪುನಿ ಸುರೂತ ಅಪ್ಪೇರು ಕೇಂಡ ಪೆದ್ದನ ಅಪ್ಪೆ ಐಡಿದ ಬೊಕ್ಕ ಪುಟ್ಟುಗು ಕಾರಣಾಯನಂಚನ ಅಮ್ಮೇರು ಸುರೂತ ದೇವೇರು ಬಂದುಳೆ ಸುರೂತ ದೇವೇರಿ ಏರನ್ನು ಕೇಂಡ ಅಪ್ಪೆಲ್ಲ ಅಮ್ಮೆಲ್ಲ ವಾಜೋಕುಲು ಏತ ಉದ್ಯೋಗ ತಿಕೊಂಡಲ್ಲ ಏತ ಸಂಬಳ ತಿಕೊಂಡಲ್ಲ ಪಪ್ಪ ಅಮ್ಮನ ಪ್ರೀತಿ ತೂಪನ ವಾ ಇಲ್ಲಲ್ಲಿ ಪಪ್ಪ ಅಮ್ಮನ ಮಿತ್ತಿ ಪ್ರೀತಿ ಭಕ್ತಿ ತೋಜಾವೇರ ಆ ಇಲ್ಲು ಏಪಲ ಭವನಾಪುಣ ಬಂದುಲೆ ಆ ಇಲ್ಲು ಏಪಲ ವನಾಪುಜಿ ಬಂದುಲೆ ಅಮ್ಮೇರ್ನ ಕಷ್ಟ ಎಂಚಿನ ಅಂದ ಅಪ್ಪೆ ವಾ ಇಲ್ಲಲ್ಲಿ ಜೋಕ್ಲೆಗೆ ಪಂಡದು ಕೊರ್ಪರ ನಿಖಲ ಪಪ್ಪ ನಿಖಲ ಉದ್ಯೋಗ ಪಡೆ ಒಡನಾಡ 7 ಲಕ್ಷ ರೂಪಾಯಿ ಖರ್ಚು ಮಂದದೇರಿ ನಿಖಲ ಪಪ್ಪನ ನೆತ್ತೆರಣಿ ಬೆಗರಾದ ಜಪಡಾದ ನಿಖಲ ಪಪ್ಪ ಏತ ನಿಖಲ ಉದ್ಯೋಗ ಕೊರತೇರಿಂದು ವಾ ಇಲ್ಲಲು ಅಪ್ಪೆ ಜೋಕ್ಲೆಗಿ ಅಮ್ಮೆರ್ನ ಕಥೆನ ಪನ್ಪರ ವಾ ಇಲ್ಲಲು ಸತ್ಯ ಧರ್ಮದ ನ್ಯಾಯ ನೀತಿದ ಕಥೆನ ಪನ್ಪರ ವಾ ಇಲ್ಲಲು ಬಯ್ಯದ ಪೊರ್ತುಡು ತುಳಸಿ ಕಟ್ಟೆಗೆ ಬಲ್ಪುದೀದು ನಮ್ಮ ದುಂಬದ ಕಾರ್ಡು ಕೂಡು ಕುಟುಂಬ ಒಪ್ಪನಗ ಎಂಚ ನಮ್ಮ ಧರ್ಮೋಡ ಮೇರೆ ಒಂದಿತ್ತನ ಮಲ್ತೊಂದುಳ್ಳಾರ ವಾ ಇಲ್ಲಲು ದೇವರ್ನ ದೀಪದೀದು ಮಾತೆರ್ಲ ಅಪ್ಪೆ ಜೋಕ್ಲೊಟ್ಟಿಗೆ ಕೈ ಮುಗಿಯೊಂದುಳ್ಳಾರ ಅಂದೇನೆ ಯಾನು ದಾಯ ಪನ್ಪೆ ಅಂದ್ ಕೇಂಡ ಎಂಕಲ್ನ ಕೇರಳದಂತನ ರಾಜ್ಯೋಡು ಯಾನು ಕೇರಳದ ಕಡಪು ಹತ್ತು ಯಾನು ಕರ್ನಾಟಕದ ಗಡಿಡುಪ್ಪು ನಂಚಿನಾಯೇ ಎನ್ನ ಪ್ರತಿ ಒಂಜಿ ಕೇರಳ ನೆನತು ಮೇರು ಕೇರಳದ ಬಂಡ ಕಡಪು ಅದು ಬೈದೇರಿ ಅಂದ್ರೆ ನಿಖಲೆ ಮಾತ್ರ ಪರಿಚಯ ಉಂಡು ದಾಯ ಎಂದು ಕೇಂಡ
ದಾಯಾನ ಪನ್ಪೆ ಅಂದು ಕೇಂಡ ಇಂಕಲ ಕೇರಳ ಜಿತೇಂದ್ರಣ್ಣ ಈರ್ಲೊಂದು ಎಡ್ಡ ಜವನಿ ಜಿತೇಂದ್ರಣ್ಣ ಹರೀಶಣ್ಣ ಇಂಕಲ ಕೇರಳಡು ಇತ್ತೆ ಒಂಜಿ ಅಪ್ಪೆಗೆ ಒಂಜೆಯ ಮಗಳಿತ್ತಂಡ ಒಂಜಿ ಅಪ್ಪೆಗೆ ಒಂಜೆಯ ಮಗರಿತ್ತಂಡ ಮಗೆ ಇತ್ತಂಡ ಆ ಮಗಳಿನ ಕನ್ಯಾದಾನ ಮಲ್ತು ಕೊರ್ಪನ ಹೋಗ ಭಾಗ್ಯ ಏತು ಅಪ್ಪೆಗೆ ಇಜ್ಜಂದೆ ಆಪುಂಡು ಬಂದೋಳೆ ಐನು ಎಂಚ ನಿಗ್ಲ ಅರ್ಥ ಮಂತೋಳ್ನಿ ಏತೋ ಅಪ್ಪೆನಕಲಿ ಕೋಟಿ ಹಿಡ್ದು ಮಗಲ್ನ ಕಾರು ಬರ್ತದ ಓ ಮಗಲೇ ನಿಕ್ಕ್ಯಾನ ಕಲ್ಪೊಡ್ದಾಂಡ 1 ಲಕ್ಷ ರೂಪಾಯಿ ಖರ್ಚು ಮಲ್ತದೆ ಮಗ ಈತ ಮಲ್ಲ ಹೊಡ್ದ ನಿಕ್ಕೆ ಎದೆ ಬೇರೆ ಕೊಡ್ತೆ ಮಗ ನಿನ್ನ ಅಮ್ಮೇರಿ ಈತ ಕಷ್ಟ ಬೈದಿರಿ ಮಗ ಅಂದು ಪಂಡದು ಬುಲ್ತದು ಅಡ್ಡ ಬೂರ್ನಲ್ಲ ಅಪ್ಪನ ಕೈನ ಕುಡ್ತದು ಪೋಯಿನಪ್ಪನ್ನು ಜೋಕ್ಲನಿಗೆ ತೂತಾರೆ ಬಂದುಳೆ ದಾಯಿಗೋಸ್ಕರ ಗೊತ್ತು ನೀನ್ ಚಾವೊಂದುಂಟು ನಂಗೆ ದುಂಬು ನಮ್ಮ ಪ್ರಾಯದಕ್ಕಲಿತ್ತರೆ ನಮ್ಗೆ ಕತೆ ಬಂದಿತ್ತರೆ ನಮ್ಮ ಧರ್ಮ ನಮ್ಮ ಸಂಸ್ಕೃತಿ ಒರಿಯೊಂದಿತ್ತನೆ ಬಂದುಳೆ ಒಂಜಿ ಅಪ್ಪೆಗಿಲ್ಲ ದೇವಿ ಅಂಚನ ಒಂಜಿ ಶ್ಲೋಕ ಬಂಡ್ರೆ ನಿಖಲ ಜೋಕುಲು ಸಾಲದ ವಿದ್ಯೆ ನಿಖಲು ಡಿಗ್ರಿ ಕೊರ್ಲೆ ಬೋಡ್ತನಾತ್ ಡಬಲ್ ಗ್ರಾಜುಯೇಟ್ ಆತ ತ್ರಿಬಲ್ ಗ್ರಾಜುಯೇಟ್ ಮಲ್ಪುಲೆ ಪಪ್ಪ ಮನಂತೆ ಪ್ರೀತಿ ಬರ್ಪನಂಚನ ವಿದ್ಯೆನು ಕೊರ್ಲೆ ಧರ್ಮ ಶಿಕ್ಷಣ ಕೊರ್ಲೆ ಬಾಲ ರವಿಶಂಕರಣ್ಣ ಜಿತೇಂದ್ರಣ್ಣ ಉದಯ ಶಂಕರಣ್ಣ ಅಜಿತಣ್ಣ ಈತ ಮಾತ ಕೆಲಸ ಮಲ್ತೊಂದು ಬತ್ತಾರ ನಿಖಲೆ ಬಾರಿಸೋಕದ ರವಿಶಂಕರಣ್ಣ ಒಂಜಿ ನಿಮಿಷ ಬಾರಿಸೋಕದ ವಾಲು ಕಟ್ಟಾರ ರವಿಶಂಕರಣ್ಣ ಎನ್ನೊಂದು ಆಸೆ ಉಂಡು ಏನು ಮಸ್ತ್ ಜಾಗಿಡು ಪಣಿಯರುಂಡು ಎನ್ನಲ್ಪ ಒಂಜಿ ಅರಸು ಫ್ರೆಂಡ್ಸ್ ಕ್ಲಬ್ ಉಂಡು ಅಣ್ಣರು ಮಾಡಿ ಬೈದರೆ ದೀಪ ಬೆಳಗಿಸ್ಯಾರೆ ಗಣೇಶ್ ಅಣ್ಣೇರು ಯಾನಾಯ್ತ ಗೌರವ ಅಧ್ಯಕ್ಷ ಆದುಲ್ಲ ಯಾನ ಮಲ್ತೊಂದು ಬರ್ಪನೆಂಚಿನ ಅಂದು ಕೇಂಡ ಒಟ್ಟು ಸೇರಿಸಾದ ಜೋಕಲೆಗೆ ಬಾಲಗೋಕುಲ ಮಲ್ತೊಂದುಳ್ಳ ನಮ್ಮ ಧರ್ಮ ಸಂಸ್ಕೃತಿ ಕೊರಂದುಲ್ಲ ನಮ್ಮ ರವೀಂದ್ರಣ್ಣ ನಮ್ಮ ದೇವಸ್ಥಾನದ ಆವಡಿತ್ತನಂಚನ ಕೆಲಸ ಬೋಡ್ತನ ತೀರೆಗಳ ವಾಲು ಉಂಡಲ್ಪ ನಮ್ಮ ದೇವಸ್ಥಾನದ ಆವಡಿತ್ತನಂಚನ ಕೆಲಸ ನಮ್ಮ ಧರ್ಮ ಶಿಕ್ಷಣ ಒಂಜಿ ತಿಂಗಳು 1 ಗಂಟೆ ಅಲ್ಲ ಕೊರ್ಪನಂಚನ ಕೆಲಸವನ್ನು ಮಲ್ಪಲೆ ಕೋಡದ ಮುರಣದಾತ ಜನ ಮಲಪುರಂ ಒಂಜಿ ಮುಸ್ಲಿಂ ಪೊಂಡು ಪೊಂಜವು ಮಲಪುರಂ ಜಿಲ್ಲೆ ಅಂದು ಪಂಡ ಮುಸ್ಲಿಮರು ಉಪ್ಪನಂಚನ ಜಾಗೆ ನಮ್ಮ ಮಾತೆರೆಲ್ಲ ಅನೇಕತೆಡಿ ಏಕತೆಯನ್ನು ತೂಪನಂಚನ ಧರ್ಮ ಹಿಂದೂ ಧರ್ಮ ಮಾತನ ಪ್ರೀತಿ ಮನ್ಪನಾಕಲು ತೂದು ಬೇಜಾರಾದ ಒಂಜಿ ಮುಸ್ಲಿಂ ಪೊಂಜು ವಾಟ್ಸಾಪ್ ಪಾಡ್ದಂಡು ನಿಖಲ್ನ ಪೊನ್ನು ಜೋಕುಲು 15 ವರ್ಷ ಹೊಡೆದು 20 ವರ್ಷದ ಉಲಾಯ್ದು ಪೊನ್ನು ಜೋಕುಲು ಧರ್ಮಡ್ದು ಮತಾಂತರ ಒಂದುಳ್ಳ ದಾನೆ ಅಂದು ಕೇಂಡ ಒಂಜಿ ಮುಸ್ಲಿಂ ಪೊಣ್ಣು ಅರ್ಧ ಗಂಟೆದ ಸ್ಪೀಚ್ ಬಂತದಲ್ಲ ನಿಖಲ ಮಾತ ಬೈದನಜ್ಜ ಅಂತ ಗೊತ್ತು ಜಿತೇಂದ್ರಣ್ಣ ದಾನೆ ಅಂದು ಕೇಂಡ ನಿಖಲ್ನ ಧರ್ಮದ ಶಿಕ್ಷಣವನ್ನು ಕೊರ್ಲೆ ನಿಖಲ್ನ ದೇವರೆಂಚಿನ ದೈವ ಎಂಚಿನ ಗಣಪತಿ ಎಂಚಿನ ದೇವಿ ಎಂಚಿನ ನಿಖಲ ಪಪ್ಪ ಎಂಚಿನ ಅಮ್ಮ ಎಂಚಿನ ಅಜ್ಜ ನಿಖಲ ಹಿರಿಯಾಕಲೆಂಚಿನ ನಿಖಲ ಕುಟುಂಬದ ದೈವ ಎಂಚಿನ ನಿಖಲ ನಾಗದೇವರೆಂಚಿನ ಅದು ತೆರಿಪಾದ ಕೊರ್ಲೆ ಧರ್ಮ ಎಂಚಿನಾದ ತೆರಿಪಾದ ಕೊರಲೆ ಬೋಡ್ತನಾದ ಧರ್ಮ ಗ್ರಂಥಗಳುಂಡು ಕೇವಲ ತುಯರೆ ಮಾತ್ರ ಎತ್ತಿ ಅಧ್ಯಯನ ಮಲ್ಪುಲೆ ಒಂತೆ ಹಿರಿಯಾಕಲಿಲ್ಲ ಪಂಡದ ಕೊರಲೆ ಎಂದು ಪನಂದುಳಿ ಏರು ಪಂಡನೆ ಗೊತ್ತುಂಡೆ ಎಡ್ಡೆಂತನ ಮುಸ್ಲಿಮ್ಸ್ ಪುಂಜು ಇಂಚಿನ ಧರ್ಮಕ್ಷೇತ್ರೋಡು ದಾದಾ ಹೊಡೆದು ಕೇಂದ್ರ ರವಿಶಂಕರಣ್ಣ ಇರೆಗೆ ಮಾತೆರಲ್ಲ ಒಟ್ಟು ಮನ್ಪುನ ಶಕ್ತಿ ಇರೆಗೊಂಡು ಇರ್ ನಿಖಲ ಪಿರೌಡು ರಾಮ ದಾಸೇರು ಒಳ್ಳೆರಿ ನಿಖಲ ಮಾತ ಇತ್ತದ ಪುಣ್ಯದ ಒಂಜಿ ವ್ಯವಸ್ಥೆ ಅಂಡೆ ಜೋಕಲಿಗೆ ಒಂಜಿ ಸತ್ಸಂಗ ಕೊರ್ಪುನಂಚಿನ ವ್ಯವಸ್ಥೆನೆ ಇರಗೆ ಜನ ಬೋಂಡ ಯಾನು ಕೊರ್ಪ ಇರ್ದಾಲ ಪೈಸೆ ಕೊರಡು ಚಿಡೆ ಮುಟ್ಟಲ್ಲಿ ಎತ್ತೊಂದು ಬತ್ತು ಕುಣಪುನಂಚಿನ ಕೆಲಸನ ಯಾನು ಮಲ್ಪುವೆ ತಿಂಗೊಳ್ಡೋರ ಮಲ್ಪುಲೆ ಆಯ್ತ ಒಟ್ಟಿಗೆ ಬೇಜಾರು ಮಲ್ಪೊಡ್ಚೆ ಜೋಕಲಿಗೆ ಮಾತ್ರ ತಿಕ್ಕೊಂಡ ಯಾವಂದು ಜೋಕಲ್ನ ಅಪ್ಪೆ ಅಲ್ಲೆಗಿಲ್ಲ ಧರ್ಮ ಶಿಕ್ಷಣ ತಿಕ್ಕೋಡು ಬಂದುಳೆ ಅಪ್ಪ ಅಲ್ಲೆಗೆ ಧರ್ಮ ಶಿಕ್ಷಣ ದಿಕ್ಕಿಂದ ಅವು ಇಲ್ಲಲು ಶಿಕ್ಷಣ ಅಭಿವೃದ್ಧಿ ಆದ ಸಾಧ್ಯತೆ ಇಜ್ಜಿ ಬಂದುಳೆ ಮಾತೆಲ್ಲ ಬಿಡ್ತಾ ಕೈ ಮುಗಿಪನ ಬಿಡ್ತಾ ತುಳಸಿ ಕಟ್ಟೆಗೆ ಬಲ್ಪು ದೀಪನ ಬಿಡ್ತಾ ಸಮಯ ಎತ್ತಿಂದ ದೀಪ ಇಜ್ಜಿಂದ ಇಜ್ಜಿ ಮಾತ ವಿಷಯವನ್ನು ಬಿಡ್ತಾ ಒಂಜಿ ವೇಳೆ ಜೋಕುಲಿಗೆ ಅನೇಕ ಜೋಕುಲು ಮತಾಂತರ ಅದು ಪೋಯ್ದಿರಲ್ಲ ಪರೀಕ್ಷೆದ ಖಾಲಿ ಮಾರ್ಕ್ ಬರಾರ ಅಪ್ಪುಜಿ 10 ಮಾರ್ಕ್ ಕಮ್ಮಿ ಪಂಡದು ಪ್ಯಾನ್ಗೆ ಉರುಳು ಪಾಡ್ದು ನಮ್ಮ ಜೋಕುಲು ಸೈತೊಂದುಳ್ಳ ಬಂದುಳೆ ದುಂಬು ಏರಾಂಡಲ್ಲ ಸಾಲೆಗೆ ಪೋಪಣೆ ಕಮ್ಮಿ ಸಾಲದ ವಿದ್ಯೆ ಇಜ್ಜಂದ ಸೈತನಕ್ಲು ಉಳ್ಳೇರ ಸಾಲದ ವಿದ್ಯೆ ಇಜ್ಜಂದ ಉತ್ಪತ್ತಿ ಇಜ್ಜಂದ ಸೈತನಕ್ಲು ಉಳ್ಳೇರ ಅವಾಗ ದಾಯಗ ಆಪುಣದು ಕೇಂಡ ಒಂಜಿ ಬಾಲ ಎಡ್ಡ ವಿದ್ಯೆ ಓದುದು ಎಡ್ಡ ಐಕ ಆತ್ಮಸ್ಥೈರ್ಯ ಬರೋಡನಾಂಡ ಸಾಲದ ವಿದ್ಯೆ ಯಾರು ಜಪ್ಪನಕಲ ಐಕ ನಮ್ಮ ಧರ್ಮ ಶಿಕ್ಷಣದ ವಿದ್ಯೆ ಇತ್ತಂಡ ಆಗ ತಾಳ್ಮೆ ಆಪುಡು ಬೋಡ್ತನಾಥ ವ್ಯವಹಾರ ಮಂತನ ಮನ್ಪನಾಗ್ಲು ಮಾತೇರ್ಲ ಕೊರೋನಾದ ಟೈಮುಡು ನೆಲಪತ್ತದ ಬೋತೇರು ಮಾತೇರ್ಲ ಸೈತೇರ ಏರು ಮಾತ ತಾಳ್ಮೆ ಕಡಿದಿಜೇರ್ನ ಕೆಂಡ ಏರು ಧರ್ಮ ಧಾರ್ಮಿಕತೆ ಧರ್ಮ ದೇವರೆಂದು ಪನ್ಪನ ಆಲವಾಯಿನ ನಂಬಿಕೆ ಉಂಡ ಅಕ್ಲು ಮಾತ ತಾಲಾತಿಜೇರು ಐದು ಪಕ್ಕ ಸರಿಯ ಒಂದು ಬೈದಿಜಾರಿ ಸಣ್ಣ ನಮ್ಮ ಮಾತೇರ್ಲ ಒಂಜಿ ಟೈಮುಡು ಸೋತೊಂದು ಬೈದನಾಕಲಿ ಇನಿತ ದಿನ ದಾನೆ ಆಪುಣದು ಕೇಂಡ ಅಪ್ಪೆ ಮನ ತುಯರಂದ ಜೋಕುಲು ಸೈಪುನೆತ್ತು ಸಾಲೆಡ್ ಮಾರ್ಕ್ ಬತ್ತಿಜಿ ಸೈಪುನಾಗಲ ಸಾಲೆಡ್ ಮಾರ್ಕ್ ಬರೋಣ ದಾನೆ ಅವಡು ಯಾನು ಪನ್ಲೆಕನೆ ಭಗವಂತನ ನಾಮಸ್ಮರಣೆ ಕೊರಲೆ ವಾ ಬಾಲೆ ಭಜನೆ ಮಲ್ಪುಂಡ ವಾ ಬಾಲೆ ಭಗವಂತನ ಭಕ್ತಿ ಮಲ್ಪುಂಡ ವಾ ಬಾಲೆ ಅಪ್ಪಮ್ಮನ ಪ್ರೀತಿ ಮಲ್ಪುಂಡ ಆ ಬಾಲೆ ಪರೀಕ್ಷೆಡು ಮಾರ್ಕಾಂಡ ಕಮ್ಮಿ ಆಡದಾಲ ಆಪುಜಿ ಆ ಬಾಲೆಗೆ ಒಂಜಿ ವೇಳೆ ಪಪ್ಪಮ್ಮಡ ಪೈಸೆ ಕಮ್ಮಿ ಆಡಲ್ಲ ಆ ಬಾಲೆ ಜೋದೆ ತೊನಜಿ ಆ ಬಾಲೆ ಸಮಾಜದೊಡ್ಡೆ ಬಾಲೆ ಅದು ಬದುಕೊಂಡು ನಮ್ಮ ಇಡೀ ಸಂಪತ್ತು ಒಂದು ಕೇಂಡ ಒಂಜಿ ಅಪ್ಪೆ ಅಮ್ಮಗೆ ಆಕನ ಜೋಕುಲೇ ಸಂಪತ್ತು ಬಂದುಳೆ ಐದು ಬೊಕ್ಕದ ಸಂಪತ್ತು ಮಾತ ಅಂಚಾದು ಸುರೂಟು ಇಲ್ಲದ ಪಪ್ಪ ಅಮ್ಮ ಐದು ಬೊಕ್ಕ ಮನೆ ದೇವೇರಿ ಐದು ಬೊಕ್ಕ ನಮಕ್ ತುಳುನಾಡು ಕುಟುಂಬದ ದೇವೇರಿ ಐದು ಬೊಕ್ಕ ಗ್ರಾಮದ ದೇವೇರಿ ಆಂಡ ನಿಖಿಲೆಗೆ ಈ ಅಪ್ಪೆ ರಕ್ತೇಶ್ವರಿ
ಈ ತತ್ತು ಮುಲ್ಪ ವರ್ಷ ಪೋಯ್ಲಕ್ಕನೆ ಬೆಳಗೊಂದು ಪೋಯ್ನಂಚಿನ ಪುಣ್ಯಕ್ಷೇತ್ರ ರವಿಶಂಕರಣ್ಣ ಈರ್ನ ರಕ್ತೇಶ್ವರಿ ಬಲಗೋಡು ಬರ್ಪಿ ವರ್ಷ ಕೈದೆರ್ತದ ಸಾವಿರ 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 ಮೆಂಬರ್ ಆವಡು ಇರ್ನ ರಕ್ತೇಶ್ವರಿ ಬಲಗೋಡು ಪೂರ ಸಾಲದ ಜವನೇರಳು ಪೂರ ಇರು ಮೆಂಬರ್ ಮಲ್ಪೋಡು ದಾಯ ಮೆಂಬರ್ ಮಲ್ಪೋಡು ಕೇಂಡ ಕೇವಲ ಪಂಜೋಕ್ಲು ಮಾತ್ರ ಮುಳು ಒಟ್ಟಾಪನತ್ತೆ ಪಂಜನಕ್ಲು ಮಾತ್ರ ಅತ್ತಿ ಪೊಂಜೋಕ್ಲನ್ನು ಒಟ್ಟು ಮಲ್ಪುರೆ ಋತುಮತಿ ಆಪನ ಸಂದರ್ಭ 5 ದಿನ ಮಾತ್ರ ಬರಿಯರೆಜ್ಜಿ ಬಾಕಿ ಸಮಾಡು ಬರೋಳಿ ಅತ್ತ ಈ ಊರದ ಪ್ರತಿ ಒಂಜಿ ಜೋಕಲ್ಲ ಏರು ರಕ್ತೇಶ್ವರಿ ಬಲಗೋಡು ಮೆಂಬರ್ ಆಪರ ನಿಗಲು ಪುಣ್ಯಾತ್ಮೇರು ಬಂದುಳೆ ರಡ್ಡು ಪೋದು ಮೂಜಿ ಕಟ್ಟೊಡ್ಚಿ ಇತ್ತೆ ಒಂಜಿ ಆಡಳಿತ ಸಮಿತಿ ಉಂಡು ಒಂಜಿ ರಕ್ತೇಶ್ವರಿ ಬಲಗ ಆತೆ ಒಟ್ಟಿಗೆ ಅವೇ ಯಾವು ಈ ಗ್ರಾಮದ ಮಾತ ದೇವಸ್ಥಾನ ಎಡ್ಡೆ ಮಲ್ಪರೆ ಒಂಜಿ ಮೆಂಬರ್ಗೆ 200 ರೂಪಾಯಿ ತಾಕತ್ತಿತ್ತನ ತಿಂಗೊಳ್ಳು ದೀಲೆ ಇರಗೆ ಏತ ಕಾಸು ಆಪಣದು ತೂಳೆ ಬಡವೆರಣಿ ತೂಲೆ ಅಂಚನೆ ಈ ಧರ್ಮಕ್ಷೇತ್ರನ ತೂಲೆ ಮದಿಮ್ಯಾಪನ ಪೊನ್ನ ಜೋಕುಲನ್ ತೂಳೆ ಏರಾಂಡಲ ವಿದ್ಯೆ ಕೊರ್ರ ಸಾಧ್ಯತೆ ಇದ್ದಿನ ರವಿಶಂಕರಣ್ಣ ವಿದ್ಯೆ ಕೊರ್ಲ ಎಂಕ್ಲೆಲ್ಲ ಒಟ್ಟಿಗೆಲ್ಲ ತೊಳ್ಳೆ ಎಂಕುಲು ಮಾತಂದಿಟ್ಟು ಇತ್ತನಾಗ್ಲಿ ಎಲ್ಲ ಬರ್ಪುಜಿಂದ ಪನಾಯರು ಬಂದುಳ ಎಂಕುಲು ಬೋಡ್ತನಾತ್ ಒಂಜಿ ದಿನೊಟ್ಟು ಶ್ರೀರಾಮ ಬೇತೆ ಉಂಡು ಯುವ ಭಾರತಿ ಬೇತೆ ಉಂಡು ಒಂಜಿ ತಿಂಗೊಳ್ಳು ಒಂಜಿ 1,500 ರೂಪಾಯಿ ಖಾಲಿ 200 ರೂಪಾಯಿ ಕೊರದೇ ಪೋಪುಂಡು ಬಂದುಲೆ ಗ್ರೂಪ್ಗೂ ಆಯ್ತಾ ಒಟ್ಟಿಗೆ ಈರ್ನಲ್ಲ ಒಂಜಿ ಗ್ರೂಪ್ ಆವಡೆ ಇರೆಗೆ ಎಂಕ್ಲೆಲ್ಲ ಒಂಜಿ ಮೆಂಬರ್ ಮಲ್ಪುಳೆ ರವಿಶಂಕರಣ್ಣ ಅಜಿತಣ್ಣ ಉದಯ ಶಂಕರಣ್ಣ ಯೋಗೀಶ್ ನಂಗೆ ಮಾತನ್ನ ಪುದರ್ ಗೊತ್ತಿದ್ದು ಕ್ಷಮೆ ಕೊರ್ಲೆ ರಾಮದಾಸರನ್ನು ದುಂಬುದಿ ಒಂದು ತಂತ್ರಿಳನ್ನು ದುಂಬುದಿ ಒಂದು ಒಂಜಿ ಎಡ್ಡ ರೀತಿದ 1000 ಜಾಸ್ತಿ ಇರ್ನ ರಕ್ತೇಶ್ವರಿ ಬಲಗೋಡು ಮೆಂಬರ್ ಆವಡು ಆಂಡ ಅಭಿಪ್ರಾಯ ಪನೋಡು ಮೀಟಿಂಗ್ ಆನಾಗ ಅವಮಾನ ಬಲ್ಪೆರೆ ಬಲ್ಲಿ ಏರೆಲ್ಲ ಅಭಿಪ್ರಾಯ ಪನೋಡು ಪ್ರತಿವರೆಗಳ ಅಭಿಪ್ರಾಯ ಪನ್ಪುಣ ಪ್ರತಿ ಹಕ್ಕೊಂಡು ಅವಮಾನ ಮಲ್ತೊಂದು ಪೋಂಡ ಮಾತ್ರ ಬೇಜಾರಾಪನೆ ಅವಮಾನ ಆವಂದ ಲೆಕ್ಕ ದೇವಿತು ಒಂದು ಪೋಪೇರೆಂದು ಪಣೊಂದು ಈ ಒಂಜಿ ಪುಣ್ಯಕ್ಷೇತ್ರ ರಕ್ತೇಶ್ವರನ ಕತೆ ಪನ್ಪುಣ ಮಸ್ತ್ ವಿಷಯ ಉಂಡು ನಾಗದೇವರನ ಕತೆ ಪನ್ಪುಣ ಮಸ್ತ್ ವಿಷಯ ಉಂಡು 1.5 ಗಂಟೆದ ಪೊರ್ತು ಬೋಡು ಅಂಚಾದು ಈ ಒಂಜಿ ಎಡ್ಡ ರೀತಿದ ಸತ್ಸಂಗ ಕೊರ್ಪುನಂಚಿನ ಮಾತನಲ ಎದುರುಡು ಧರ್ಮದ ಶಿಲು ಪಾತೆರಿಜೇರಿ ಯಾನು ಸ್ವಾಮಿನಕ್ಲು ಪಾತರಂದೆ ಧರ್ಮದ ಶಿಲು ಪಾತರಂದೆ ಯಾನು ಪಾತೆರನ ಕ್ರಮ ಇಜ್ಜಿ ಆಂಡ ಯಾನು ಪಾತೆರಿವೆ ಮಾಪಕ್ಕೆ ಏನೊಂದು ಮಾತೆರೆಗಳ ಎಡ್ಡ ಅವಡಿ ರಕ್ತೇಶ್ವರಿ ಅಪ್ಪೆ ಈ ಜಗತ್ತದಪ್ಪೆ ಈ ಜಗತ್ತದ ಆದಿಶಕ್ತಿಯಿಂದ ಪನೊಂದು ಆದಿಶಕ್ತಿ ನಮ್ಮ ಮಾತೆರೆಲ್ಲ ಕಾಪಾಡೋದಕ್ಕೆ ಪಣೊಂದು ಸರ್ವಮಂಗಳ ಮಾಂಗಲ್ಯ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇತ್ರಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ದೇವಿ ಸರ್ವೇಶ್ವರಿ ಒಂಜಿ ನಿರರ್ಗಳವಾಯಿನಂಚಿನ ಪಾತೆರ ಧರ್ಮ ಸಂದೇಶನ ಕೊರಿಯರು ಧಾರ್ಮಿಕ ಮುಂದಾಳುವುದು ಧರ್ಮ ಜಾಗೃತಿ ಅಭಿಮಾನಿ ಬಳಗದ ಸಂಚಾಲಕರಾದ ಶ್ರೀಯುತ ಕೃಷ್ಣ ಶಿವ ಕೃಪಾ ಕುಂಜತೂರು ಅವರಿಗೆ ಸೊಲ್ಮೆ ಸಂದ ಒಂದು ಸಂತೋಷ ಅಣ್ಣ ಅక్కడ ಪೂರ ಸಮಯದ ಮಿತಿಟ್ಟು ನಂಗೆ ಕುಲ್ದಿನ ಹೇಳ್ತಿರ್ತೆ ಸಹಕಾರ ಕೊರೊಂದುಲೇರು ಮಾತೇನಲ್ಲ ಹಾರೈಕೆ ಉಂಡು ಪ್ರೋತ್ಸಾಹ ಉಂಡು ಪಣೊಂದು ಕಾರ್ಯಕ್ರಮದ ಮುಗಿತಲದಂಚಿ ಬರೋದಿಲ್ಲ ಭಾಸ್ಕರ್ ಕುತ್ತಾರ್ ಬಕ ಬಿ ನಾರಾಯಣ ಕುಂಪಲ ಈ ಮಕ್ಕಳಿಗೆ ಸೊಲ್ಮೆ ಸಂದ ಒಂದು ಕಾರ್ಯಕ್ರಮದ ಮುಗಿತಲದಂಚಿ ಮಾತೇನಲ್ಲ ಪರವಾದ ನಮ್ಮೊಟ್ಟಿಗೆ ಶ್ರೀ ಕ್ಷೇತ್ರ ಉಳಿಯ ಶ್ರೀ ಉಳ್ಳಾಲ್ತಿ ಧರ್ಮರಸರ ಕ್ಷೇತ್ರದ ಪೂಜ್ಯರು ಶ್ರೀಯುತ ದೇವು ಮೂಲ್ಯಣ್ಣರು ಆರು ಆಶೀರ್ವಚನದ ಸಂದೇಶದ ಒಟ್ಟಿಗೆ ಗುರುಕರ್ಮದ ಮಾತೇನಲ್ಲ ಆರೇ ಪಣೋದಕ್ಕೆ ಏನೊಂದಿಲ್ಲ ಸತ್ಯನೇತ್ರೆ ಮಹಾದೇವಿ ಸರ್ವಲೋಕ ಶುಭಂಕರಿ ಜ್ಯೋತಿರ್ಮಹಿ ಜಗದ್ವಂದೇ ಧರ್ಮರೂಪೇ ನಮೋಸ್ತುತೆ. ಪ್ರಪ್ರಥಮವಾದ ಮಾಗಣದ ದೇವರಾಯನಂಚಿನ ಸೋಮನಾಥ ದೇವರಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಉಳ್ಳಿಯ ಕ್ಷೇತ್ರದ ಸತ್ತಿರವುಳ್ಳ ಅಡ್ಡಬೂರೊಂದು ಈ ಕ್ಷೇತ್ರದ ವಿರಾಜಮಾನವಾದ ಬ್ರಹ್ಮಕಲಶೋತ್ಸವನು ಪಡೆಯೊಂದು ಕುಲ್ದಿನಂಚಿನ ಅಪ್ಪೆ ರಕ್ತೇಶ್ವರಿಗೆ ನಮಸ್ಕಾರ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಮಾತ್ರ ತಂದೆ ನಾಗದೇವೇರಿ ಪರಿವಾರ ಶಕ್ತಿಲೆಗ್ಲ ವಂದಿಸ ಒಂದು ವೇದಿಕೆಡು ಉಪಸ್ಥಿತಿ ಇತ್ತಿನಂಚಿನ ಬ್ರಹ್ಮತ್ವನ ಪಡೆಯನಂಚಿನ ಮಾತಾ ಗಣ್ಯ ವ್ಯಕ್ತಿಲೆಗ್ಲ ಅವೇ ಪ್ರಕಾರ ಉರಿಯರನ ಪುದೇರ ಪನಿಯರ ಪೊಂಡಂದಾಂಡ ಮಸ್ತ್ ಕಾಲಾವಕಾಶ ಬೋರ್ಡು ಅಂಚೆಂಡ ಹತ್ರ ವೇದಿಕೆಡು ಉಪಸ್ಥಿತಿ ಇತ್ತಿನ ಮಾತ ಗಣ್ಯರೆಗ್ಲ ನಮಸ್ಕರಿಸೊಂದು ತೀರ್ಥ ಚಾವಡಿಡು ಕುಲ್ದಿತ್ತಿನ ಭಕ್ತಾಭಿಮಾನಿಲೆಗ್ಲ ವಂದಿಸ ಒಂದು ಇನಿತ ಶುಭ ಕಾರ್ಯಕ್ರಮ ದಾಯಪಂಡಂದಾಂಡ ಮಾತೇರ್ನ ಮೋನೆಡು ತಿಳಿಕೆದ ಸಂಭ್ರಮ
ನಮ್ಮ ಅಪ್ಪೆಗೆ ಇನಿ ಪೊರ್ಲಕಂಠದ ಬ್ರಹ್ಮಕಲಶೋತ್ಸವದ ಶುಭ ಸಂದರ್ಭ ಮಾತೆರ್ಲ ತೆಲಿಕೆನೆ ಬರ್ಪುನ ದಯಪಂಡಂದಾಂಡ ಸಂತೋಷ ಪಡಿಪುನ ತನ್ನ ಉಡಲ್ದಿತ್ತಿನ ಭಕ್ತಿನ ಅಪ್ಪೆಗೆ ತೋಜವನಂತಿನ ಸಂದರ್ಭ ಐಕೆ ನಮ್ಮ ಪನ್ಪುನು ಊರು ಗುಂಜಿ ದೇವಸ್ಥಾನ ಬೋಡು ದೈವಸ್ಥಾನಲು ಬೋಡು ಬಂದು ಆ ದೇವಸ್ಥಾನ ಇತ್ತಂದಾಡನೆ ಆ ಏಳಿಗೆ ಆಪುಂಡು ಆ ಊರು ಪರಿಪೂರ್ಣತೆಯನ್ನು ಪಡೆಯಲು ಸಾಧ್ಯ ಉಂಡು ಒಂದು ಅಂಚೆಂಟ ಅವ್ರ ಮಾತ್ರ ತಂದೆ ಒಂಜಿ ದೇವಸ್ಥಾನ ಜೀರ್ಣೋದ್ಧಾರ ಆಂಡಂದಾಂಡ ಆ ಊರು ಏಳಿಗೆ ಆಂಡು ಎಂದು ಲೆಕ್ಕ ಮೂಲ ಸೌಕರ್ಯಲು ಮಾರ್ಗಲು ಆವಡು ಅತ್ತಂದಾಂಡ ನೀರದ ವ್ಯವಸ್ಥೆ ಇಂಚಿನ ಪೂರ ಆವಡುಂದಾಂಡ ಇಂಚಿನ ಕ್ಷೇತ್ರಲೆಡು ಬೆಳಗೊಡು ಜೀರ್ಣೋದ್ಧಾರ ಪ್ರಕ್ರಿಯೆಲಾವಡು ಬ್ರಹ್ಮಕಲಶೋತ್ಸವಲು ಪೂರ ನೆರವೇರಿನನೆ ಈ ಮೂಲ ಸೌಕರ್ಯ ಪೂರ ಈ ಕ್ಷೇತ್ರಗೂ ಬರಿಯರೆ ಸಾಧ್ಯ ಉಂಡು ಅವಿನಿ ಸೋಮೇಶ್ವರಗೆ ಬೈದಿನ ಬನ್ನಿಯರೆ ಇಷ್ಟಪಡಪ್ಪೆ ದಾಯ ಪಂಡ ಈ ವಿಚಾರಣೆ ಅನ್ನು ಪನೋಡಾಪುಂಡು ರಾಮದಾಸರು ಪಂಡೆಯರು ರಾಮನ ಸೇವಕಿ ರಾಮಗೆ ಬಹಳ ಸೇವಕಿ ಆತಿನತ್ತಿನ ಏರು ಪಂಡ ಹನುಮಂತೆ ರಾಮದಾಸರ ಪಂಡ ಹನುಮಂತೇನೆ ದಾಯ ಪಂಡ ಹನುಮಂತೆ ಆ ರಾಮಾಯಣುಡು ನಿದ್ರೆ ಮಲ್ತಿನ ಇಜ್ಜಿಗೆ ಏಪತ್ತುಂಡಲ ರಾಮನ ಸೇವನೆ ಮಲ್ತಿನ ಜನ ಐಕ್ ಇನಿ ಆ ರಾಮದಾಸರು ಕೂಡ ಯಾಕಡೆ ಪಂಡರಿ ಆ ನಿದ್ರೆ ಮೈಜ್ಜಿ ಒಂತೆ ಪುರ್ತು ಜಿತ್ತೀನಿ 3 ಗಂಟೆ ಅರ್ಲ ಲಕ್ಕದು ಉಲ್ಲೇರಪ್ಪಗ ಅರಿಗೆ ಎಚ್ಚರಿಕೆ ಉಂಡು ಅರ್ನ ಒಟ್ಟಿಗಿತ್ತಿನಕ್ಲು ಬೇಲೆ ಮಲ್ತೊಂದು ಪುನಗಲ 3 ಗಂಟೆ ಬಂಡೇರು ಅಪ್ಪ 3 ಗಂಟೆ ಅರ್ಥ ಓಡುಂದಾಂಡ ಆರ್ಲ ಎಚ್ಚರಿಕೆ ಉಳ್ಳೇರು ಹಿಂದೆ ನಮಗೆ ಪನೋಲಿ ಅಂಜನೇಟ ಅವರ ಅರ್ನ ಉಂಜಿ ಆ ರಕ್ತೇಶ್ವರಿ ಬಳಗ ಪನ್ಪುನವು ಬಹಳ ಏನು ಮೆಚ್ಚುಡ ಐನನೇ ದಾಯ ಪಂಡಂದಾಂಡ ಅಕ್ಲಿಗೆ ರಾತ್ರಿ ಹೋವು ಪಗಿಲು ಹೋವು ಖಂಡಿತ ಗೊತ್ತು ಪಂದು ರಾಮದಾಸರಿ ಪ್ರತಿ ಸತಿ ಎನ್ನಡೆ ಬನ್ನಗಲ ಪನ್ಪೇರು ಅನ್ನ ಒಂಜಿ ಬಳಗ ಎನ್ನ ಬಲತ ಕೈಯಿಂದ ಐತು ಇಡ್ಡೇಟ್ ಕೊಡುಂಜಿ ಪನ್ಪೇರು ಮಹಿಳಾ ಸಂಘಟನೆ ಎಂಕಲ್ನ ರಕ್ತೇಶ್ವರಿ ಬಳಗ ಎಂಚಿನೊಂಡ ಅಂಚಿನ ಮಹಿಳಾ ಬಳಗಲ ಮೂಲು ಬಹಳ ಪ್ರಾಮುಖ್ಯತೆಯನ್ನು ಪಡೆಯುತ್ತೀನಿ ಪಂಡದು ಹೂ ವಾಂಡಲ ವಾ ಕೆಲಸ ಮಲ್ತನಲ್ಲ ಎಂಕ ಆಪೂಜಿ ಪನ್ಪಿನಂಚಿನ ತೋರಿಕೆನಿ ಏಪಲ ತೋಜಜಿಜ್ಜೇರು ಪಂಡದು ರಾಮದಾಸರು ನಿಜವಾದ ಒಂಜಿ ಎಂಕಲ ಉಲ್ಯ ಕ್ಷೇತ್ರ ಅಲ್ಲ ಮಸ್ತ್ ಬೇಲಿನ ಪುರ ಮಲ್ತಿನಾರು ಆರು ಮೌಲ್ಯಲ ಪನ್ಪುಜಿರು ಅಂಚ ಅನ್ನ ಎನ್ನ ಬೇಲದ ಕೊರುಂಡ ಯಾರು ಎನ್ನ ಕೆಲಸದ ಉಲ್ಲೇರು ಐನು ಕೊರುಂಡ ಯಾವು ಕೆಲವು ಟ್ರಸ್ಟದ ಪುರ ಬೇಲೆ ಮಲ್ತೀನಿ ಉಲ್ಲಿಡಾರು ದಯ ಬಂದಂಡ ಉಲ್ಯದ ಕ್ಷೇತ್ರದಲ್ಲ ಜೀರ್ಣೋದ್ಧಾರ ಪ್ರಕ್ರಿಯೆ ನಡತ್ತೊಂದುಂಡು ಐಟ್ಲಾರು ಭಾಗವಹಿಸಿನಾರು ಅರುಗಂಜೆ ಸರಿಯಾಯಿನ ಒಂಜಿ ಐಟ್ ಸ್ಥಾನಮಾನಲ ಕೊಡ್ತುಂಡು ಅಂಜೆಂಟ ಹತ್ರ ರಾಮದಾಸರ್ನಂಚಿನ ಅಧ್ಯಕ್ಷರು ಈ ಕ್ಷೇತ್ರಗಿತ್ತಿನಟ ಆಯನೆಟ ಅವರ ಇನಿ ಈತುಮಲ್ಲ ರಕ್ತೇಶ್ವರಿನ ಆಲಯ ನಿರ್ಮಾಣ ಆತನು ಅವು ಮಾತ್ರ ತಂದೆ ಭವ್ಯ ಐನ ಅನ್ನಪೂರ್ಣೇಶ್ವರಿ ಅನ್ನಛತ್ರಲ ಬಿಡುಗಡೆ ಆತನು ಜಾಸ್ತಿ ಪಾತಿರುಜಿ ದಾಯಪಂಡಂದಾಂಡ ಇತ್ತೇನೆ ಮಸ್ತ್ ಪುರ್ತಾಂಡು ಮಾತೆರೆಗ್ಲ ಪೋಪುನಂಚಿನ ಸಡಗರಲ ಉಂಡು ಆಂಡಲ 2 ಪಾತೆರ ಪನಡಾಪುಂಡು ದಾಯಪಂಡಂದಾಂಡ ನಮ್ಮ ಈ ತುಳುನಾಡು ದೈವದೇವಿಯರ್ನ ತಾಯ್ನಾಡು ಪನ್ಪೇರು ಮೂಲಿತ್ತಿನಂಚಿನ ಸಂಸ್ಕೃತಿ ಮೂಲಿಚ್ಚಿನಂತಿನ ಕಟ್ಟುಪಾಡುಲು ಮೂಲ ಆರಾಧನಾ ರೂಪಲು ಪೂರ ನಂಗೆ ಬೇತೆ ಹೋಲ್ಲ ತುಯ್ಯರೆ ತಿಕ್ಕುಜಿ ನಮ್ಮ ಮೂಲ ಪನ್ನಗ ಪ್ರಥಮ ಮತ್ತು ಪನ್ಪುನು ದೈವ ದೇವರಿಂದ ದೇವರನೊಟ್ಟಿಗೆ ದೈವಲ್ಲ ಒಟ್ಟಿಗೆ ಸೇರ್ಸವಂದ ಮಾತ್ರ ತಂದೆ ಮಸ್ತ್ ತಿಕಡ್ ನಮ್ಮ ತೂಪ ದೇವರನೊಟ್ಟಿಗೂ ದೈವಲ್ಲ ಭೇಟಿ ಆಪನ ಸಂದರ್ಭ ನಿದರ್ಶನ ಜನಗೊಂಡ ಸೋಮನಾಥ ದೇವೇರ್ನ ಆ ಭಗವತಿಲಿನ ಭೇಟಿ ಅಂಚಿನ ಅವಿನಾಭಾವ ಸಂಬಂಧ ಇಚ್ಚಿನಂಚಿನ ಊರು ಪಂಡ ನಮ್ಮ ಈ ತುಳುನಾಡು ಅವು ಮಾತ್ರ ತಂದೆ ನಮ್ಮ ಹಿರಿಯ ಹಕ್ಕಲು ಎಗಡಾರು ಪಂಡೇರು ರಕ್ತೇಶ್ವರಿ ಒಂಜಿ ಬನೊಟ್ಟಿತ್ತಿನಾಲು ಎಂದು ಸತ್ಯವಾಯಿನ ವಿಚಾರ ದಾಯ ಪಂಡಂದಾಂಡ ರಕ್ತೇಶ್ವರಿ ಬನ ಪನ್ಪಿನೇ ಉಂಡು ನಮ್ಮ ಹಿರಿಯ ಹಕ್ಕಲು ಪ್ರಕೃತಿ ಆರಾಧಕೇರ್ಲ ಅಂದು ಅಂಚನೆಟ ಅವರ ನಾಗದೇವರೇನು ರಕ್ತೇಶ್ವರಿ ಮಾತ ಬನಕುಲೆಡ್ ಆರಾಧನೆ ಮಲ್ಪುನ ಪದ್ಧತಿಲು ಒಂಜಿ ಕಾಲಡೆತ್ತಲು
ಐಟು ರಡ್ಡು ವಿಧಲ ಉಂಡು ದಾಯಪಂಡ ನಮ್ಮ ಪ್ರಕೃತಿ ಸಂರಕ್ಷಣೆ ಆವಡು ಐತೊಟ್ಟಿಗೂ ನಮ್ಮ ಭಕ್ತಿ ಉರ್ಕರ್ದು ಬರೋಡು ಅವಳು ಪ್ರಶಾಂತವಾಯಿನ ಜಾಗ ನಿರ್ಮಾಣ ಆದುಪ್ಪುಂಡು ನಮ್ಮ ನಾಗಮನೋಡು ತೂಪ ನಮ್ಮ ಹೆಚ್ಚಿನ ಪೋಲೆ ನಾಗಮನಕ್ಕೆ ಪೋಲೆ ಆ ಬನತ ಕೈತಲ್ಲ ನಮ್ಮ ಪಾತಿರಂಡ ಪಾತಿರನ ಒರಿಯಾಗ ಕೇನುಜಿ ದಾಯಿ ಕೇನುಜಿ ಪಂಡಂದಾಂಡ ಅವಳು ಪ್ರಕೃತಿ ಆ ರೂಪಡುಂಡು ಬೇತೆ ತಿಕ್ಕಡು ಪಾತಿರನಕ್ಲ ನಮ್ಮ ಬನ್ನಕ್ಲದ ಎದುಡು ಪಾತಿರನಕ್ಲ ವ್ಯತ್ಯಾಸ ಮಸ್ತ್ ತಿಕ್ಕೊಂಡಂಕ ಅವಳು ಬಹಳ ಕೂಲು ಮಂಡ ಒರಿಯ ಪಾತಿರನ ಬೊಕರಿಯ ಕೇನುಜಿ ನಂಗೆ ಭಕ್ತಿ ಭಾವ ನಮ್ಮ ಉಳ್ಳಾಯ್ಡು ಬರ್ಪುಂಡು ಅಂಚಿನಂಚಿನ ಪ್ರಕೃತಿ ಆರಾಧಕರಾಯಿನಟ ಹತ್ರ ನಮ್ಮ ಈ ತುಳುನಾಡು ಆಮ್ಲಜನಕದ ಗಣಿಯಾದುಂಡು ಅವು ಮಾತ್ರ ತಂದೆ ನಮ್ಮ ಹಿರಿಯ ಮಕ್ಕಳು ಪನ್ಪಿರು ನಮ್ಮ ತುಳುನಾಡು ಈತ್ ಪ್ರಕೃತಿ ವಿಕೋಪಲು ಬತ್ತನಾಡಲ ನಮ್ಮ ತುಳುನಾಡಿಗೆ ದಾಯ ಆತಿಜಿ ನಮ್ಮೊಂದು ಬೈದಿನ ದೈವ ದೇವರು ನಮ್ಮ ಹಿರಿಯ ಮಕ್ಕಳು ಪಂತೇರು ನಮ್ಮ ತುಳುನಾಡನ್ನು 4 ದಿಕ್ಕುಡು ಕೂಡ ನಮ್ಮ ದೈವ ದೇವರನಕ್ಕಲು ರಕ್ಷಣೆ ಮಲ್ತೊಂದು ಬರ್ಪೇರು ಪಂಡಿನ ನಂಬೊಳಿಗೆ ನಮ್ಮ ಹಿರಿಯಾಕಳ ಇತ್ತಿನಟ ಅವರ ಇನಿ ನಮ್ಮ ಈ ತುಳುನಾಡು ಓಳ ಕೊರತೆ ಇಜ್ಜನ್ಲಕ ಮೇರೆ ಒಂದುಲ್ಲ ಐಕ್ ಉದಾಹರಣೆ ನಮ್ಮ ಕೊರೋನಾ ಬತ್ತಿನ ಪುರ್ತು ನಮಗೆ ಖಂಡಿತ ಬಾಧೆ ಆತಿಜಿ ನಂಗೆ ಏರೆಗ್ಲ ಈ ತುಳುನಾಡು ದಕ್ಕಲೆಗೆ ಏರೆಗ್ಲ ಬಾಧೆ ಆತಿಜಿ ದಾಯ ಆತಿಜಿ ನಮ್ಮ ಇನ್ನು ಅರ್ಥ ಮಲ್ತ ನೋಡು ನಮ್ಮ ದೈವ ದೇವರು ನಮ್ಮ ನೀನು ರಕ್ಷಣೆ ಮಲ್ತಕ್ಕೆ ಆತದ ಅವೇ ಆರು ಪಂಡಿಲಕನೆ ಕಡೆ ಅರ್ನ ಧಾರ್ಮಿ ಕೇಳೋಡಿಂದ 4 ಗಂಟೆ ಕೊರಡಿತ್ತಿನರೆ ಕೇನೋಡಿತ್ತೇನೆ ಹೆಂಗೆ ಕೂಡ ದಾಯ ಪಂಡಂದಾಂಡ ಆರು ಪೂರ ಪಂಡು ಮುಗಿತಿದ್ದೀರು ನನ್ನೇನು ಹೆಚ್ಚು ಪನೋಡೊಂದಿಜ್ಜಿ ಕರೆಕ್ಟ್ ಸತ್ಯವಾದ ವಿಚಾರ ನಮ್ಮ ಅಪ್ಪೆಲ್ಲೂ ಆ ಜೋಕುಲೆಗೆ ಧರ್ಮ ಶಿಕ್ಷಣನು ಕೊರೋಡೆ ನಮ್ಮ ಮಹಾಭಾರತ ಅವೇ ಪ್ರಕಾರ ರಾಮಾಯಣದ ಅಂಚಿನ ಭಗವದ್ಗೀತದ ಅಂಚಿನ ಪಾಠನು ನಮ್ಮ ಜೋಕುಲೆಗೆ ನಮ್ಮ ಇತ್ತೇನೆ ಕಲ್ಪಂಡ ನಮ್ಮ ಹಿಂದೂ ಸಂಸ್ಕೃತಿ ನನ್ನಲ್ಲ ಹುರಿಯರೆ ಸಾಧ್ಯ ಉಂಡೊಂದು ಯಾನು ವೇದಿಕೆ ಪನಿಯರು ಇಷ್ಟಪಡಪ್ಪೆ ಅವೇ ಪ್ರಕಾರ ಇನಿ ಮಾತತಿಗಳು ನಮ್ಮ ತೂಪ ಬ್ರಹ್ಮ ಕಲಶೋತ್ಸವ ಅಲ್ಪ ಮಾತತಿಗಳು ನಡತೊಂದುಂಡು ಅವುಪಗ ನಮ್ಮ ಎನ್ನೋಡು ದಾಯಪಂಡ ನಮ್ಮ ಇನಿ ತುಳುನಾಡು ಧರ್ಮ ಲಕ್ಕದು ಉಂತುಂಡು ಪಂಡದು ಯಾನೇ ಈ ಒಂಜಿ ವಾರಡೊಂಜಿ 10-15 ಬ್ರಹ್ಮಕಲಶಕ್ಕೆ ಹೋದಾಂಡು ನಮ್ಮ ಎನ್ನೋಡು ಇನಿ ಧರ್ಮ ಸಂಸ್ಕೃತಿ ನಮ್ಮ ತುಳುನಾಡು ಒರಿಯೊಂದುಂಡು ಒಂದು ಖಂಡಿತವಾದ ಅವು ನಮ್ಮ ಪುಣ್ಯ ನಮ್ಮ ಒಂಜಿ ಪಾಲು ಬೂಡ್ದಿನಂಚಿನ ದೇವಾಲಯನ ನಮ್ಮ ನಿರ್ಮಾಣ ಮಲ್ತಂದಾಂಡ ಅವು ಮಹಾಮಲ್ಲ ಪುಣ್ಯದ ಕೆಲಸಗೆ ಆ ಪುಣ್ಯ ಲಭಿಸೋಡುಂದಾಂಡ ನಮ್ಮ ಸಕ್ರಿಯವಾದ ಐಟು ಭಾಗವಹಿಸೋಡು ಐಟು ಭಾಗವಹಿಸಿದ ಐತ ಪುಣ್ಯ ನಂಗೆ ಲಭ್ಯ ಆಪುಂಡು ಒಂಜಿ ಕಾಲಡು ಪನ್ಪೇರು ತೇತ್ರಯುಗಡು ದ್ವಾಪರ ಯುಗಡು ರಾಮದೇವರು ಅಂಜರ್ ಕೃಷ್ಣದೇವರು ಧರ್ಮರಾಯನ ಮುಖಾದ್ರು ಅಶ್ವಮೇಧ ಯಾಗನ ಮಲ್ತೇರು ಎಂದು ಆ ಅಶ್ವಮೇಧ ಯಾಗ ದಾಯ ಮಲ್ತೇರು ಆನಿ ಯುದ್ಧ ಸಂದರ್ಭಡು ಏತೋ ನಾಶಾತನು ನಶಿಸಿದು ಪೋತುಂಡು ಐತ ಪಾಪನು ಕಳೆಯೋಡುಂದಾಂಡ ಅಶ್ವಮೇಧ ಯಾಗ ಮಲ್ತದ್ದು ಕಲೆಯೊಂದೇರಿ ಕೈ ರಾಮದೇವರೆಲ್ಲ ಮಲ್ತಿದ್ದೇರಿ ಧರ್ಮರಾಯನ ಮುಖಾಂತರ ಮಹಾಭಾರತೊಡ್ಲ ಅಶ್ವಮೇಧ ಯಾಗ ಆತುಂಡು ಆಂಡ ಈ ಕಲಿಯುಗಡು ಆ ಅಶ್ವಮೇಧ ಯಾಗ ನಂಗೆ ಮಲ್ಪೆರ ಸಾಧ್ಯ ಇಚ್ಚಿ ಆಂಡ ಐತ ತಿಕ್ಕಿನಂಚಿನ ಪುಣ್ಯನು ಪಡೆಯರ ಸಾಧ್ಯ ಉಂಟು ಆ ವಾರು ಕೂಡ ಸಾಧ್ಯ ಉಂಟು ಪಂಡಂದಾಂಡ ಅಜೀರ್ಣಾವಸ್ಥೆ ಇತ್ತಿನಂಚಿನ ದೇವಾಲಯ ನಮ ಗುರಿಸ್ತದು ಐತ ಜೀರ್ಣೋದ್ಧಾರ ಪ್ರಕ್ರಿಯೆ ನಮ್ಮ ಸಕ್ರಿಯವಾದ ಭಾಗವಹಿಸಡು ನಮ್ಮ ತನು ಮನ ಧನ ಸಹಕಾರದೊಟ್ಟಿಗೂ ಐಟ ನಮ್ಮ ಪಾಲು ಪಡೆಯಂದಾಂಡ ಒಂಜಿ ಅಶ್ವಮೇಧ ಯಾಗ ಮಲ್ತಿನ ಪುಣ್ಯ ನಂಗೆ ಲಭಿಸರೆ ಸಾಧ್ಯ ಉಂಡು ಪನ್ನ ನಮ್ಮ ಹಿರಿಯ ಮಕ್ಕಳು ಪಂಡಿನವು ಅಂಚೆನೆಟ ಅವರ ಇನಿ ಅಪ್ಪೆ ರಕ್ತೇಶ್ವರಿನ ಪೊರ್ಲಕಂಠದ ಆಲಯ ಬ್ರಹ್ಮಕಲಶೋತ್ಸವ ಸಂಭ್ರಮ ನಡತ್ತುಂಡು ಐನು ತೂಪಿನ ಯೋಗ ನಮ್ಮ ದಯ ಪಂಡಂದಾಂಡ ನಮ್ಮ ಬ್ರಹ್ಮಕಲಶ ತೂರ್ನ 16 ವರ್ಷ ಪೋಡು ಅವು ನಮ್ಮ ಮುಲ್ತ ಸಂಪ್ರದಾಯ ಅಲ್ಲಂದು ಅಂಚೆನೆಟ ಅವರ ಇನಿ ಆ ಬ್ರಹ್ಮಕಲಶೋಡು ಪಾಲು ಪಡೆಯನಂಚಿನ ನಂಗೆ ಪೂರ ನಮ್ಮೊಂದು ಬೈದಿನಂಚಿನ ದೈವ ದೇವರು ಆ ಸೋಮನಾಥ ದೇವರು ಉಳಿಯದ ಶಕ್ತಿಲ್ಲ ಅಂಚಿನ ಮೂಲು ನೆಲೆಯಾಯಿನಂಚಿನ ಅಪ್ಪೆ ರಕ್ತೇಶ್ವರಿಲ್ಲ
ಪೂರ್ಣ ಅನುಗ್ರಹ ತಿಕ್ಕಡು ನಿಕ್ಲೆ ಈ ಮಾತನ್ನು ಎಂಚಿನ ಮಾತು ನಟ್ಟುವರ ಅವು ಪೂರ ಸಿದ್ಧಿಸಡು ನಿಕ್ಲ ಇಷ್ಟಾರ್ಥ ಪೂರ ನೆರವೇರಿಸರು ಪನೊಂದು ಯಾನು ಈರಡ್ಡ ಪಾತೆರೆಗೆ ಮುಗಿತರದ ಚುಕ್ಕಿಂದೀಪೆ ಸರ್ವಜನ ಸುಖೀನೋ ಭವಂತು. ಬಾರಿ ಪೊರ್ಲುದ ಆಶೀರ್ವಚನದ ಪಾತ್ರ ಬಂಡೇರು ಅಪ್ಪೆಲ್ಲು ಜಾಗೃತರಾವುಡು ಜೋಕ್ಲೆಗೆ ಧರ್ಮ ಶಿಕ್ಷಣ ಕೊರಡು ತುಳುನಾಡು ಇನಿ ಮಾತಾಕಟ್ಟಿಟ್ಲ ಬ್ರಹ್ಮಕಲಶದ ಸಂಭ್ರಮದ ಮೂಲಕ ಆ ಒಂಜಿ ಸಂಸ್ಕೃತಿ ಸಂಸ್ಕಾರ ಒರಿಯುನ ಬೇಲೆ ಆ ಒಂದುಂಡು ಪಂಪಿನಂಚಿನ ಆಶೀರ್ವಚನದ ಒಟ್ಟಿಗೆ ಮಾತ್ರೆಗಳ ಎಡ್ಡಾಬಡು ಪಂಡದ ಶುಭ ಆಶೀರ್ವಚನ ಹೊರಿಯರು ಶ್ರೀ ಕ್ಷೇತ್ರ ಉಳಿಯದ ಧರ್ಮದರ್ಶಿಲು ಪೂಜ್ಯ ಶ್ರೀಯುತ ದೇವು ಮುಳ್ಯನೀರು ಅವರಿಗೆ ಸೊಲ್ಮೆ ಸಂದ ಒಂದು ಕಾರ್ಯಕ್ರಮದ ಮುಗಿತಲೊಡ್ದು ದುಂಬು 2 ಜನಕ್ಕೆ ಅಭಿನಂದನಾ ಕಾರ್ಯಕ್ರಮ ಉಂಡು. ನಮ್ಮ ಈ ಕ್ಷೇತ್ರಕ್ಕೆ ಸಹಕಾರ ಕೊರ್ನಕಲು ಮಲ್ಲ ರೀತಿಯ ಸಹಕಾರ ಕೊರ್ನಕಲು ಒಂಜಿ ಕೋಡದ ದಿನಕ್ಕೂ ಅವಳೊಂಜಿ ನಾಗಬನ ಪುನರ್ ಪ್ರತಿಷ್ಠಾ ಬ್ರಹ್ಮ ಕಲಶಾಭಿಷೇಕದ ಸಂಭ್ರಮನ ಪಡೆಯಿಡು ಐತ ಸಂಪೂರ್ಣ ಖರ್ಚು ವೆಚ್ಚದ ಪ್ರಾಯೋಜಕತನ ಕೊರ್ನಾರು ಶ್ರೀಯುತ ಶೇಖರ್ ಸೋಮೇಶ್ವರ ಆರು ದಯದಿದ್ದು ವೇದಿಕೆಗೆ ಬರಡು ಅವಳು ಕಾರ್ಯಕರ್ತ ಬಂಧುಲು ಅರೆಗೊಂಜಿ ಅಭಿನಂದನಾ ಪೀಠನು ತಯಾರು ಮಾಡ್ಬೋದು. ಶ್ರೀಯುತ ಶೇಖರ್ ಸೋಮೇಶ್ವರ ಅಂಚನೆ ಶ್ರೀಯುತ ಪಾರ್ಥಸಾರಥಿ ಅಡ್ಕ ಆರ್ಲ ವೇದಿಕೆಗೆ ಬರಡು ಅವಳು ನನೊಂಜಿ ಅಭಿನಂದನಾ ಪೀಠ ಶ್ರೀಯುತ ಪಾರ್ಥಸಾರಥಿ ಅಡ್ಕ ಇರುವೆರೆಗಳ ವೇದಿಕೆ ಇಡಿತಿನ ಮಾತಾಗಣ್ಯರು ಶೇಖರ್ ಸೋಮೇಶ್ವರ ಕೊಡದ ದಿನ ಬ್ರಹ್ಮಕಲಶದ ಸಂಭ್ರಮವನ್ನು ಪಡೆಯಿನಂಚಿನ ನಾಗಬನತ ಅವೊಂಜಿ ಜೀರ್ಣೋದ್ಧಾರದ ವೇಳೆಗೆ ಪೂರ್ಣ ರೀತಿಯ ಪ್ರಾಯೋಜಕತ್ವ ಕೊರದು ಸಹಕಾರ ಕೊರ್ನಾರು ಪಾರ್ಥಸಾರಥಿ ಅಡ್ಕ ಈ ಒಂಜಿ ಕ್ಷೇತ್ರದ ಅಭಿವೃದ್ಧಿದ ಸಂದರ್ಭ ಐಕ್ ಸರಕಾರದ ತಿಕ್ಕುರಂಚಿನ ಸವಲತ್ತುಗಳುಂಡ ಐನು ಪೂರ ಎಡ್ಡೆ ರೀತಿಯ ಒದಗಾದು ಕೊರಿಯರ ಸಹಕಾರ ಕೊರ್ನಾರು ಅರ್ನೊಂಜಿ ಮಾರ್ಗದರ್ಶನ ಇಡಕ್ಕೆ ಮಲ್ಲ ರೀತಿಯ ಅಭಿವೃದ್ಧಿದ ಬೇಲೆಗೆ ಸಹಕಾರ ತಿಕ್ಕಿದ್ರು 2 ಜನಲ ಈ ಕ್ಷೇತ್ರದ ಬಳಿಚಲಿಗೆ ಮಲ್ಲ ಕೊಡುಗೆ ಕೊರ್ನಕಲು ಅಕ್ಲಿಗೆ ನಮ್ಮ ನಂಬಿಂಚಿ ಅಪ್ಪೆ ರಕ್ತೇಶ್ವರಿ ಗುಳಿಗೆ ದೈವಲು ಅಂಚನೆ ಅಕಲ ನಂಬಿಂಚಿ ದೈವ ದೇವೇರ್ಲು ಮಾತೆರ್ಲ ಅನುಗ್ರಹ ಕೊರಡು ಅಕ್ಲಿಗೆ ಅಕಲ ಇಲ್ಲದಕ್ಲಿಗೆ ಕುಟುಂಬಕ್ಕೆ ದೀರ್ಘ ಆಯುರಾರೋಗ್ಯ ಐಶ್ವರ್ಯ ಭಾಗ್ಯನು ಕೊರಡು ಪಂಡದು ಮಾತೆರ್ಲ ಹೊರ ಜೋರುಡು ಅಭಿನಂದನೆ ಚಪ್ಪಾಳೆ ತಟ್ಟೋಡು ಬಂದಕ್ಕೆ ಏನೊಂದಿಲ್ಲ ಜೋರದ ತಾಟಿ ಬಂದು ಅಕ್ಲಿಗೆ ಅಭಿನಂದನೆ ಕೊರಡು ಶ್ರೀಯುತ ಶೇಖರ್ ಸೋಮೇಶ್ವರ ನಮ್ಮ ಆರಾಯದು ನಮ್ಮ ಪರಿಸರದಾರಾದು ಈ ಒಂದು ನಾಗಬನಕ್ಕೆ ಮಲ್ಲ ರೀತಿಯ ಸಹಕಾರ ಕೊರನಾರು ನಮಗೆ ಪಾರ್ಥಸಾರಥಿ ಅಡ್ಕ ಆರ್ಲ ಅಂಚನೆ ಈ ಕ್ಷೇತ್ರದ ಅಭಿವೃದ್ಧಿದ ಬೇಲೆದ ಸಂದರ್ಭಗಳು ಕ್ಷೇತ್ರದ ಅಭಿವೃದ್ಧಿದ ಬೆಳೆಚಲಿಗೆ ಮುಲ್ಪದಾರೆ ಅಡ್ಕದಾರು ಪಾರ್ಥಸಾರಥಿ ಅಡ್ಕ ಕೈತಾಳ್ದಾರ್ನ ಒಂಜಿ ಸೇವಾ ಸೌಲಭ್ಯನು ಒದಗಾವನ ಕಚೇರಿದ ಅಂಗಡಿಲ ಉಂಡು ಸರ್ಕಾರದ ಸವಲತ್ತುಗಳು ತಿಕ್ಕುನಿ ಮಂಡವ ಆತು ಸುಲಭ ಆತ ಐಕ್ ಒಂಜಿ ಆತು ಬೆರಿ ಪತ್ತು ನಂಚಿನ ಐಕ್ ಮಾರ್ಗದರ್ಶನದ ಕೆಲಸ ಪೋಡಾಪುಣ ಐನು ಎಂಚ ಪಡೆವಲಿ ಪನ್ಪುನಂಚಿನ ಮಾರ್ಗದರ್ಶನ ಐನು ಪಡೆಪಿನಲ್ಪನ ಐಕ್ ಸಹಕಾರ ಇಂಚ ಯಾಕಡೆ ರಾಮದಾಸ್ ಪಂಡಿರು ಸುಮಾರು 16-15 ಲಕ್ಷದ ವ್ಯವಸ್ಥೆನ ಸರ್ಕಾರದ ಮೂಲಕ ನಂಗೆ 70 ಕೋರ್ಪಿನವ್ರು ಸಹಕಾರ ಕೊಡ್ತೀರಿ ಅರೆಗೆ ಅರ್ನ ಇಲ್ಲದಕ್ಲಿಗೆ ಅರ್ನ ಕುಟುಂಬದಕ್ಲಿಗೆ ಮಾತ್ರ ನಮ್ಮ ನಂಬಿಂಚಿ ದೈವದೇವರು ಅಕಲ ದೈವದೇವರು ದೀರ್ಘ ಆಯುರ ಆರೋಗ್ಯ ಐಶ್ವರ್ಯ ಭಾಗ್ಯನ ಕೊರಡು ಪಣ್ಣದು ಮಾತೆರ್ಲ ಅರೆಗಳವರ ಜೋರದ ತಾಟಿ ಒಡೆದು ಅಭಿನಂದನೆ ಸಂದವಡು ಮಾತೆರೆಕ ಎಡ್ಡಾವಡು ಸೊಲ್ಮೆಲು ಕಾರ್ಯಕ್ರಮದ ಮುಗಿತಲದಂಚಿ ಬರೋದಿಲ್ಲ ಮಾತೆರ್ಲ ದಯದಿದ್ದು ಒಂದು 5 ನಿಮಿಷ ಕಾರ್ಯಕ್ರಮ ಮುಗಿಯುಡು ಮಾತ ಭಿನ್ನೆರನ ಒಂಜಿ ವಿನಂತಿ ಕಾರ್ಯಕ್ರಮದ ಮುಗಿತಲದ ಅಣ್ಣ ಸಭೆಲೇಸದ ಒಂಜಿ ಚುಕ್ಕಿ ದೀಪುನಂಚಿನ ಕಾರ್ಯಕ್ರಮ ಮಾತೆರೆಗಳ ಸೊಲ್ಮೆ ಸಂದವನಂಚಿನ ಕಾರ್ಯಕ್ರಮ ಇದೇನು ಈ ಬ್ರಹ್ಮಕಲಶೋತ್ಸವದ ಸಮಿತಿದ ಪ್ರಧಾನ ಕಾರ್ಯದರ್ಶಿಲು ಮಾತೆರೆಲ್ಲ ಒಟ್ಟು ಪಾಟ್ನವಳು ನಿರಂತರ ಪುಣೆಯಿನಾರು ಶ್ರೀಯುತ ರವಿಶಂಕರ್ ಸೋಮೇಶ್ವರ್. ಹರಿ ಓಂ. ಸ್ವಾಮಿ ಸೋಮನಾಥ ದೇವರನ್ನು ಫಸ್ಟ್ಗಾದ ವಂದನೆ ಮಂತೊಂದು ಅಂಚನೆ ಸ್ಥಳ ಸಾನ್ನಿಧ್ಯ ಅಪ್ಪ ರಕ್ತೇಶ್ವರಿ ಗುಳಿದೇವಿ ನಾಗದೇವರನ್ನ ವಂದನೆ ಮಂತೊಂದು ನಿಜವಾದ ಧನ್ಯವಾದ ಸಮರ್ಪಣೆ ಯಾಪಲ ರಪಕ್ಕಾಪು ಇನಿ ರಪಕ್ಕಾಪುಜಿ ದಯಮಂತ್ ಅತ್ಯತಿಲ್ಲ ಅಂತ ಕೇನು ಇನಿ ಧನ್ಯವಾದ ಅಂತ ಲೇಟ್ ಉಂಡು ಸಮಯ ದಯಮಂತ್ ಕೊರಡು ದಯವಂಡ ಧಾರ್ಮಿಕ ಸಭೆ ಇನಿ ಲಾಸ್ಟ್ ನನ್ನ ಧಾರ್ಮಿಕ ಸಭೆ ಇಜ್ಜಿ ನಮ್ಮ ಬ್ರಹ್ಮ ಕಾರ್ಯಕ್ರಮ ಮಾತಾಡಲ ಮಾಪನಟ್ಟೊಂದು ಮುಖ್ಯವಾದ ನಮ್ಮ ಬ್ರಹ್ಮೋತ್ಸವ ಸಂದರ್ಭ ಹೊರೆ ಕಾಣಿಕೆ ಮೆರವಣಿಗೆ ನಮಕ್ ಈ ರಕ್ತೇಶ ದೇವಸ್ಥಾನ ಬರೋಡಂಡ ರೈಲ್ವೇದ ಒಂಜಿ ಗೇಟ್ದ ನಮಗೆ ಸಮಸ್ಯೆ ಇತ್ತಂಡು ರೈಲ್ವೆ ಗೇಟ್ ಬಂದಾದ 20 ತಾರೀಕು ಓಪನ್ ಆಪಣಿ ಎಂಗ್ಲ 21 ಹೊರೆ ಕಾಣಿಕೆ
ಅಂಡ್ ಅಕ್ಲ ಸ್ಟಾರ್ಟ್ ಮಾಡ್ದಾಗ 4 ದಿನ ಲೇಟ್ ಆತಂಡು ಅಂತ ನನ್ನ ಶುರುವಾನ ಓಪನ್ ಮಾಡ್ಬಿಡಾಗಲ್ಲ 4 ದಿನ ಲೇಟ್ ಆಗಿ ಬಂದ್ಬಿಡಂಜಿ ಮಾಹಿತಿ ನಮಗೆ ಅಧಿಕಾರಿ ವರ್ಗ ತಿಕ್ಕಂಡು ಕೂಡಲೇ ಎಂಕ್ಲಿಗೆ ನಮ್ಮ 21ಕ್ಕೆ ಹೊರಕಾಣಿಕೆ ಬರೋಡು ನಾ ಮಾರ್ಗ ಗೇಟ್ ಓಪನ್ ಏಜೆಂಡ ಎಂಕ್ಲ ಹೊರಕಾಣಿಕೆ ಆ ಭಾಗ ಬರೋ ಸಾಧ್ಯ ಅಜ್ಜಿ ಬಾರಿ ಮಲ್ಲ ಬೇಜಾಡುಪ್ಪನ ಸಂದರ್ಭಡು ಎಂಕ್ಲು ಅದಕ್ಕೆ ಸಂಬಂಧಪಟ್ಟನ ಎಂಕ್ಲ ಸಂತೋಷನೇ ಚಂದನ ಮುಖಾಂತರ ನಮ್ಮ ಸಂಸದರಿಗೆ ಐತ ಬಗ್ಗೆ ಮಾಹಿತಿ ಕೊರಿಯ ಐತ ಇಲಾಖೆದ ಅಧಿಕಾರಿಗಳ ಪಾತೇರಿಯ ಲಾಸ್ಟ್ಗಾದ ಇಲಾಖೆ ಅಧಿಕಾರಿಗಳು ಎಂಗ್ಲಿಗೆ ಸಂಪೂರ್ಣ ಹೆಚ್ಚಿನ ಸಹಕಾರ ಕೊಡೋದು ಅಕ್ಕಲಿಗೆ ರಕ್ತಶರ್ಪಣೆ ಮಿತ್ತದ ವಿಶೇಷ ಭಕ್ತಿಲೆತ್ತಂಡು ನಮ್ಮ ಹೊರಕಾಣಿಕೆದ 4 ದಿನ ದುಂಬೆ ಅವು ಕೆಲಸ ಸಂಪೂರ್ಣ ಆಯ್ಜಿನಲ್ಲ ನಿಕ್ಲಿಗೆ ಎಂಗ್ಲು ಓಪನ್ ಮಂತ್ ಕೊರ್ಪನ ಸಂಪೂರ್ಣ ಭರವಸೆ ಎಂಗ್ಲು ಕೊಡ್ದು ಅಕ್ಕಲ ಪಾತ್ರ ಒರಿಪಾದು ಹೊರಕಾಣಿಕೆ ಸುವಾಪನ 4 ದಿನ ದುಂಬೆ ಆ ರೈಲ್ವೆ ಗೇಟನ್ನು ಎಂಗ್ಲು ಓಪನ್ ಮಂತ್ ಕೊಡ್ತೇವೆ ಅಂಚಿನ ರೈಲ್ವೆ ಅಧಿಕಾರಿಗಳಿಗೆ ಅಂಚಿನ ಸಂಬಂಧ ಮಾತ ಎಂಗ್ಲ ನಾಯಕರನಗಳಿಲ್ಲ ಮುಖ್ಯವಾದ ರೈಲ್ವೆ ಅಧಿಕಾರಿಗಳಿಗೆ ವಿಶೇಷವಾದ ಧನ್ಯವಾದ ಅರ್ಪಿಸಿದ ಅಕ್ಕಲು ನಮ್ಮ 2 ಜನ ನಮ್ಮೊಟ್ಟಿಗೆ ಉಳ್ಳೇರು ರಂಜಿತ್ ಬಕ್ಕ ಪ್ರಶಾಂತ್ ದಯಮಂತ ಅಕ್ಕಲು ಬತ್ತದೊಂಜಿ ಎಂಗ್ಲ ಈ ನಡೆ ಸ್ಮರಣಿಕೆ ಬಕ್ಕ ಶಾಲದೊಂಜಿ ಗೌರವ ಪ್ರಸಾದ ಸ್ವೀಕಾರ ಮಾಡ್ಪಡೆ ವಿನಂತಿ ಬಂದದಿಲ್ಲ ಎಂಗ್ಲಿಗೆ ಮಸ್ತ್ ಸಹಕಾರ ಕೊಡ್ತಾರೆ ಸರ್ ನಿಖಿಲ್ ಆ ಒಂಜಿ ಸಹಕಾರ ಕೊರ್ಪಿಸಿದಂಡ ನಿಜವಾದ್ಲ ಆ ಗೇಟ್ ಆನಿ ಓಪನ್ ಆದ್ರೆ ಸಾಧ್ಯ ಅಜ್ಜಿ ನಿಜವಾದ ನಿಖಲ ಸಹಕಾರ ಎಂಗ್ಲಿ ಏಪಲ ಚಿರರಣಿ ನಿಖಲ್ ಬರ್ತದೆ ಎಂಗ್ಲ ಸ್ವಾಮಿಲ್ನ ಕೈಟ್ ಒಂಜಿ ಸ್ಮರಣಿಕೆದ ಗೌರವ ಸ್ವೀಕಾರ ಮಾಡ್ಪಡೆ ವಿನಂತಿ ಬಂದದಿಲ್ಲ ರೈಲ್ವೆದ ಕೆಲಸ ಮಣ್ಣಿಗೆ ಗೊತ್ತುಪ್ಪು ಅವು ರೈಲ್ವೆ ಡಿಪಾರ್ಟ್ಮೆಂಟ್ ಬೇತೆ ಐನ ಆತ ಸುಲಭ ನಮಗೆ ಪಾತ್ರ ಸಾಧ್ಯ ಅಂಚಾದ 2 ಜನಕ್ಕಲ ಮಾತೆರಲ್ಲ ಜೋರದ ತಾಟಿ ಬಡದಾಕ್ಲಾಗ ಅಭಿನಂದನೆಗಳು ನನಗೆ ಈ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವದ ಮಲ್ಲ ರೀತಿಯ ಸಹಕಾರವು ಬ್ರಹ್ಮಕಲಶ ಯಶಸ್ವಿ ಹೊಡೆದಂಡ ಒಂದು ಮಸ್ತ್ ನಮಗೆ ಪೂರಕವಾದ ಈ ಆತಳು ಆನೆ ಓಪನ್ ಆತನ ಗೇಟ್ ಇನಿಮುಟ್ಟಲ್ಲ ಬಂದ ಆತಿಜಿ ಎಂಗ್ಲ ಬ್ರಹ್ಮಕಲಶ ಇನಿ ಆಂಡು ಎಲ್ಲ ನೇಮೋತ್ಸವ ನಡಪೇರಂಡು ಅಂಚೆ ಸೋಮನಾಥ ದೇವಸ್ಥಾನದಲ್ಲ ಹೊರಕಾಣಿಕೆಲ್ಲ ಪೋಯಣ ಅಲ್ಲ ದಯಮಂತ ಬಂದಾರ ಬಲ್ಲಿ ಬಂದ್ಬಿಟ್ಟು ವಿನಂತಿ ತೊಟ್ಟಿಗೆ ಅಕ್ಲಿಗೆ ಮಾತೇನ ಬರೆದು ಒಂದನ್ನು ಅರ್ಪಿಸಿಲ್ಲ ಮುಖ್ಯವಾದ ಹೊರಕಾಣಿಕೆ ಸಂದರ್ಭ ನಮಗೆ ಒಂಜಾದ ಸಂಘ ಸಂಸ್ಥೆಯಲ್ಲಿ ನಮಗೆ ಹೆಚ್ಚಿನ ರೀತಿಯ ಸಹಕಾರ ಕೊಡ್ತೇವೆ ಐಟ್ ತುಳುನಾಡು ಗೇಮ್ಸ್ದ ದಯಮಂತ ಏರಾಣ ಇತ್ತನ ಬತ್ತೊಂಜಿ ಎಂಗ್ಲ ಸ್ಮರಣಿಕೆ ಸ್ವೀಕಾರ ಮಾಡ್ಬಿಟ್ಟು ವಿನಂತಿ ಬಂದಿಲ್ಲ ಅಂಚನೆ ಹಿಂದೂ ಯುವ ಸೇನೆ ಸೋಮನಾಥ ಶಾಖೆ ಸೋಮೇಶ್ವರ ಒಂದೆತ್ತ ಸದಸ್ಯರು ಎಂಗ್ಲಿಗೆ ವಿಶೇಷವಾದ ಸಹಕಾರ ಕೊಡ್ತೇವೆ ಮಿತ್ತದ ತಳಿರು ತೋರಣ ಆದಪ್ಪು ಅಂಚನೆ ಆ ದ್ವಾರ ಆದಪ್ಪು ಪಾನೀಯದ ವ್ಯವಸ್ಥೆ ಆದಪ್ಪು ಮಂತ್ ಕೊಡ್ತೇವೆ ಅಕ್ಕಳಿಗೆ ಎಂಗ್ಲ ಪರವಾದ ಧನ್ಯವಾದ ಅರ್ಪಿಸೋದಕ್ಕಲ್ಲ ನಮ್ಮ ಒಂಜಿ ಸ್ಮರಣಿಕೆ ಸ್ವೀಕಾರ ಮಾಡಿ ವಿನಂತಿ ಬಂದದಿಲ್ಲ ಹಿಂದೂ ಯುವ ಸೇನದ ಸೋಮನಾಥ ಶಾಖೆ ನೇತ ಮಾತಾ ಸದಸ್ಯರಿಗೆ ವಿಶೇಷವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ ಬೈಯಾಡ್ದು ಪಗೇಲಿ ಕಾಂಡ ಆಡ್ದಣ್ಣ ತಲೆನ ತೊಗೊಂಡು ರೆಡಿ ಆತನು ದ್ವಾರ ರೆಡಿ ಆತನು ಮನದ ಕಾಂಡಗೆ ಪಾನೀಯ ರೆಡಿ ಅಂಚಿನ ಮಾತಾ ಸದಸ್ಯರಿಗೆಲ್ಲ ವಿಶೇಷವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ ತುಳುನಾಡು ಗೇಮ್ಸ್ ಏರಣ ಜವಾನ ಇತ್ತಿನ ದಯಮಂತ ವೇದಿಕೆ ಬರಡು ಅಂಚನೆ ಶ್ರೀಕೃಷ್ಣ ಭಜನಾ ಮಂದಿರ ಕೊಲ್ಯ ದ್ವಾರಕನಗರ ನೇತ ಎಲ್ಲ ಸದಸ್ಯರಿತ್ತಲ್ಲ ಸ್ಮರಣಿಕೆ ಸ್ವೀಕಾರ ಮಾಡಿ ವಿನಂತಿ ಬಂದಿಲ್ಲ ನಮ್ಮ ಈ ಒಂಜಿ ಕೆಲಸಗಾರರಿಗೆ ವಿಶೇಷ ಸಹಕಾರ ಕೊರನಾರು ನಮ್ಮ ಜನರ ಹೊಳ್ಳೇರು ಆರು ನಿಜವಾದಿನಿ ನಮ್ಮ ವೇದಿಕೆ ಬರಡಿತ್ತುಂಡು ಎಂಗ್ಲಿಗೆ ಮಸ್ತ್ ಅವು ಆರ್ಥಿಕವಾದಪ್ಪು ಈ ಸಿಮೆಂಟ್ ಅಂಚಿನ ಸಾಮಗ್ರಿ ತರ ರೂಪಡಾದಪ್ಪು ಅರ್ನ ಒಂಜಿ ವಾಹನ ಇತ್ತಂಡು ಆ ವಾಹನ ನಿರಂತರ ಎಂಗ್ಲಿಗೆ ಕೊಡ್ತಾರ ಜನದ ಹೊಳ್ಳೇರು ಆರಿನ ಕಾರ್ಯಕ್ರಮ ಬೈಜಿಲ್ಲ ಅರ್ನ ಸ್ಮರಣೆ ಎಂಗ್ಲು ಏಪಲ ಮರಪೆರ ಸಾಧ್ಯ ಅಜ್ಜಿ ಈ ಒಂದು ರಕ್ತೇಶ ದೇವಸ್ಥಾನದ ಪ್ರತಿ ಕಾರ್ಯಕ್ರಮ ಅರಿನ ಎಂಗ್ಲು ನೆನಪು ಅನ್ಪ ಅರೆಗಳ ಏನು ವಿಶೇಷವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ ಅಂಚನೆ ರಾವುಗಳಿಗೆ ಮನ ಧರ್ಮನಗರದಲ್ಲಿ ಏರ ನಿತ್ತಿನ ದಯಮಂತ ಏರಣ ಪ್ರಮುಖರು ಬರ್ತದ್ದು ಒಂಜಿ ಸ್ಮರಣಿಕೆದ ಗೌರವವನ್ನು ಸ್ವೀಕಾರ ಮಾಡ್ಕೊಳ್ಳೋ ವಿನಂತಿ ಬಂದದಿಲ್ಲ ಸಂಪೂರ್ಣ ಸಹಕಾರ ಎಂಗ್ಲಿಗೆ ಕೊಡ್ತೇವೆ ಕೋಡದೊಂಜಿ ಡ್ಯಾನ್ಸ್ ಕಾರ್ಯಕ್ರಮ ಆದಪ್ಪು ಇನ್ನಿತ ಒಂಜಿ ಬಲಸನ ವ್ಯವಸ್ಥೆ ಆದಪ್ಪು ನಿರಂತರ ಎಂಗ್ಳಿಗೆ ಸಹಕಾರ ಅಂತೀರಿ ರಾಹುಗಳಿಗೆ ಬನ ಧರ್ಮನಗರದಕ್ಲಿ ಅಕ್ಲಿಗ್ಲ ಏನು ಧನ್ಯವಾದ ಅರ್ಪಿಸೋದಕ್ಲ ಸ್ಮರಣಿಕೆ ಸ್ವೀಕಾರ ಮಾಡಿ ವಿನಂತಿ ಬಂದದಿಲ್ಲ ಶಿವಭಕ್ತ ಬಂದ ಸೋಮೇಶ್ವರ ಎಂಗ್ಲ ನೆರೆತಾನೆ ಎಂಗ್ಲ ಕೈತಲ್ಲ ಎಂಗ್ಲ ಒಟ್ಟುಗೂಪನಾಗಲಿ ಶಿವಭಕ್ತ ಬಂದ ಕೋಟೆ ಸೋಮೇಶ್ವರ ದೇವಸ್ಥಾನದ ಒಂದು ಅವಿಭಾಜ್ಯ ಅಂಗ ಶಿವಭಕ್ತ ಬಂದ ಸೋಮೇಶ್ವರ ನೆತ್ತ ದಯಮಂತ ಸದಸ್ಯರು ಬತ್ತದು ಒಂದು ಸ್ಮರಣಿಕೆ ಸ್ವೀಕಾರ ಮಾಡ್ಕೊಡು ಅಂಚನೆ ಅದು ಒಟ್ಟಿಗೆ ಸಂದೀಪು ಆರ ದಯಮಂತ ಬೋಡು ದಯಪಂಡ ಎಂಗ್ಲ ರಕ್ತೇಶ ದೇವಸ್ಥಾನ ಏಪ ಎಂಗ್ಲ ಕಾರ್ಯಕ್ರಮ ಶುರು ಮಾಡ್ಪನ ಆ ನಿರಂತರ ಇನಿಮುಟ್ಟಾಗಲ ಆಯ್ತಾ ಒಂಜಿ ಪ್ರಿಂಟಿಂಗ್ದ ವ್ಯವಸ್ಥೆಯನ್ನು ತಕ್ಷಣವಾದ ಎಂಗ್ಲ ಪನಿಗೂಡ್ಲೆ ಮಂತ್ಕೊರ್ಮಾರ ಸಂದೀಪನ್ನೇ ಹಿತಮಿತವಾದ ಅರೆಗಲ ಎಂಗ್ಲ ಬಳಗದ ಪರ ಒಂದು ಸ್ಮರಣಿಕೆಯನ್ನು ಸ್ವೀಕಾರ ಮಾಡುವ ವಿನಂತಿ ಬಂದದಲ್ಲ ಶಿವಭಕ್ತ ಒಂದ ಸೋಮೇಶ್ವರ ದೇವಸ್ಥಾನದ ಒಂಜಿ ಒಟ್ಟುಗೂಪನ ಒಂಜಿ ಸಂಸ್ಥೆ ಅಂಚನೆ ಎಂಕಲ್ಲ ಹಾಕಲ್ಲ ಒಟ್ಟುಗೂಪನ ಹಾಕಲು ಅಕ್ಲೆಲ್ಲ ಎಂಗ್ಲ ಪರವಾದ ವಿಶೇಷ ಧನ್ಯವಾದ ಅರ್ಪಿಸುವುದಲ್ಲೇ ಸಂದೀಪು ಎಂಕಲ್ನಾರೆ ನಾಗೇಶ್ ಕೊಲ್ಯ ದ್ವಾರಕನಗರದ ನಾಗೇಶನ ಇತ್ತಿನ ದಯಮಂತವರ ವೇದಿಕೆ ಬರುವ ವಿನಂತಿ ಬಂದದಲ್ಲೇ
ಮಾತೆರ್ಲ ನಂಗೆ ಸಹಕಾರ ಕೊರನಕಲು ಅಂಚನೆ ಶ್ರೀ ದೇವಿ ಸನ್ನಿಧಿ ಸೋಮೇಶ್ವರ ಅಭಿನಂದನೆ ಬರಡಕ್ಲಿಗೆ ಶ್ರೀ ದೇವಿ ಸನ್ನಿಧಿ ಮೂಡ ಸೋಮನಾಥ ಪಡೆ ಸೋಮೇಶ್ವರ ಉನ್ನತ ಸದಸ್ಯರು ಯಾರನ್ನ ಎತ್ತಿನ ದಯಮಂತ ಒಂದು ಸ್ಮರಣಿಕೆ ಸ್ವೀಕಾರ ಮಾಡೋ ವಿನಂತಿ ಬಂದಲ್ಲೇ ಶ್ರೀ ದೇವಿ ಸನ್ನಿಧಿ ಮೂಡ ಸೋಮನಾಥ ಬಡಾವಣೆ ಅಧ್ಯಕ್ಷರನ್ನ ಮಾಧವಣ್ಣ ಬತ್ತದೊಂಜಿ ಸ್ಮರಣಿಕೆ ಸ್ವೀಕಾರ ಮಾಡೋ ವಿನಂತಿ ಬಂದಲ್ಲೇ ಚಂದ್ರಶೇಖರ್ ಪೆರುಬೈಲು ಮೇರ್ಲವರ ವೇದಿಕೆ ಹೊರಡು ದಯಪಂಡ ಹಿರಿಯರ್ನ ಒಂಜಿ ಹಿರಿಯ ನಾಗರಿಕರನ್ನ ಒಂಜಿ ಓಟ ಸ್ಪರ್ಧೆಡು ಕೆಲವು ಭಾಗಕ್ಕೆ ಹೋದಾರು ವಿಶೇಷವಾದ ಪ್ರಶಸ್ತಿನ ಪಡೆತನಾರು ಕೆಲವರ ಪ್ರಶಸ್ತಿ ಪಡೆದಾರೆ ಹೆಂಗೈತಾ ದಯವಂತ ಕ್ಷಮೆ ಮನ್ಪಡು ಚಂದ್ರಶೇಖರ್ ಪೆರುಬೈಲು ಈರ್ಲ ಒಂಜಿ ನಮ್ಮ ಸ್ವಾಮಿನ ಕೈಟ್ ಸ್ಮರಣಿಕದ ಗೌರವವನ್ನು ಸ್ವೀಕಾರ ಮಾಡ್ಪಡ ವಿನಂತಿ ಬಂದಲ್ಲ ಚಂದ್ರಶೇಖರ್ ಪೆರುಬೈಲು ದಯಮಂತದ ವೇದಿಕೆ ಪಡೆದು ವಿನಂತಿ ಬಂದದಲ್ಲೇ ಹಿರಿಯ ನಾಗರಿಕರ ನೆಟ್ಟು ಓಟೋಡು ಮುರಣಿ ಹೊಲ ಕಲ್ಕತ್ತಾರದನ್ನ ಹೋದು ಪ್ರಥಮ ಬಹುಮಾನದನ್ನ ಪಡೆದಿರಾರು ಅಂಚನೆ ನಿರಂತರ ಪ್ರಶಸ್ತಿ ಪಡೆಯುವುದಿಲ್ಲ ಸಂಘದ ಸದಸ್ಯರು ಆರ್ಲ ಶ್ರೀ ಮುಲ್ಲಣ್ಣ ಕೈಟಂಜಿ ಪ್ರಸಾದ ಸ್ವೀಕಾರ ವಿನಂತಿ ಬಂದದಲ್ಲೇ ಎಂಕ್ಲೆಗೆ ಈ ಒಂದು ಕೆಲಸ ಕಾರ್ಯ ಆ ಒಂದು ಪುನಗ ಪೊಯ್ಯ ಗಣ್ಯರಿಗೆ ಒಂಜಾತ ಸ್ಥಳಾವಕಾಶದ ಮಾರ್ಗದ ಅವಕಾಶ ಮಂತ್ ಕೊಡ್ತಾನೆ ನಮ್ಮ ನೆರತ ಆರ್ ಪಿ ಕೊಟ್ಟಗಾರನ ಮಗೆ ಜಗ್ಗಣ್ಣೆ ಅಕಲ ಫ್ಯಾಮಿಲಿ ಎಂಗ್ಲಿಗೆ ಮತ್ತೆ ಪಿರೋಡು ಅಕಲ ಜಾಗಡಿಗೆ ಸಾಧಿ ಮಂತ್ ಕೊಡ್ದು ಪೊಯ್ಯನ ಕನಪನಂಜ ವ್ಯವಸ್ಥೆ ಮಂತ್ ಕೊಡ್ತೀರಿ ಅರೆಗ್ಲೇನು ವಿಶೇಷವಾದ ಈ ಸಂದರ್ಭ ವಿಶೇಷವಾದ ಧನ್ಯವಾದ ಅರ್ಪಿಸೋನಲ್ಲೇ ಯಾನು ಏಪಲ ಪನ್ಪಲಕನೆ ನಮ್ಮ ರಕ್ತಶೇಷನ ಏಪ ಮುಲ್ಪ ಎಂಗ್ಲ ಕಾರ್ಯಚಟುವಟಿಕೆ ಆರಂಭ ಮಂತನ ಐದು ನಿರಂತರ ಎಂಗ್ಲ ಆಯ್ತಾ ಕೊಡಿದ ಕಡೆ ಮಟ್ಟ ಗೊತ್ತು ವಿದ್ಯಾಧರ ಶೆಟ್ರು ಆರು ವಿಶೇಷವಾದ ಪ್ರತಿಯನ್ನ ಕಾರ್ಯಕ್ರಮ ಮಾಡಲ ಯಾನ ಮಸ್ತ್ ಆತ್ಮೀಯದ ಒಳ್ಳೆ ದಾದಾಂಡ ಎಂಗ್ಲ ಕಾರ್ಯಕ್ರಮ ಸಲಹೆ ಸೂಚನೆ ದಾದಾನ ಬೋಡಿತ ಕೇನು ಫಸ್ಟ್ ವಿದ್ಯಾಧರನ್ನಡ ಸಮಿತಿ ಆದಪ್ಪು ಬೇತ ಹೋಗಲ ಕಾರ್ಯ ಆದಪ್ಪು ಆ ವಿದ್ಯಾರ್ಥಿ ಸಂಪೂರ್ಣ ಕೊಂಚ ಮೆಗ್ಗೆಲಕ ಸಂಪೂರ್ಣ ಸಲಹೆ ಸೂಚನೆ ಸಹಕಾರ ಕೊಡ್ದು ಏನನ್ನು ಇದೇ ಮುಟ್ಟ ಪಾತ್ರ ಈತ ಪಾತ್ರದ ನಂಗೆ ಕಲ್ಪ ಕೊಡ್ತಿನಾರ ಆರು ಅಂಚಾದು ಅರೆಗೆ ಅರ್ನ ಪೊಸಕೊರ ಚಾನಲ್ಗೆ ಒಂಜಿ ವಿಶೇಷವಾದ ಎಂಗ್ಲ ಸಮಿತ ಬರ ಧನ್ಯವಾದ ಅರ್ಪಿಸೋದಿಲ್ಲ ಅಂಚನೆ ಅರ್ನೊಟ್ಟಿಗೆ ಎಂಗ್ಲಂಟಿ ಉಪ್ಪುನಾರು ಅರ್ನ ಸಹಪಾಠಿ ಆಸಿಫು ಎಂಗ್ಲ ಪ್ರತಿ ಕಾರ್ಯಕ್ರಮ ಬರ್ಪುನಾರು ಆಸಿಫು ಆರ್ಲ ಒಂಜಿ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಾಡ್ಬಿಡ ವಿನಂತಿ ಬಂದಿಲ್ಲ ಇನಿ ಯೂಟ್ಯೂಬ್ ಲೈವ್ ಚಾನಲ್ ಅಕಲ ನೇಡ್ದಂತ ಕೊರೊಂದುಲ್ಲೇರು ಐಕ್ಲ ವಿಷಯ ಧನ್ಯವಾದ ಅರ್ಪಿಸೋ ಒಂದು ಆಸಿಫ್ ಪತ್ತಲ ಒಂಜಿ ಸ್ಮರಣಿಕೆ ಸ್ವೀಕಾರ ಮಾಡಿ ವಿನಂತಿ ಬಂದಿಲ್ಲ ಮುಖ್ಯವಾದ ಬ್ರಹ್ಮಕಲಶ ಕರ್ನ 4 ದಿವಸ ವ್ಯವಸ್ಥಿತವಾದ ಪೊರ್ಲಾದ ದೇವರ ದಯಟ್ಟು ಮಾತನ್ನ ಗುರಿ ಆಶೀರ್ವಾದ ನಡ್ತಂಡು ಈ ಸಂದರ್ಭಡು ಯಾನು ಒಂದು ವ್ಯಕ್ತಿನ ನೆನಪನ್ನು ಪಡಪಡು ನಾಗಪ್ಪ ಶೆಟ್ಟಿಗಾರ್ ಆರು ಸುಮಾರು ವರ್ಷದಿಂದ ಎಂಗಳೊಟ್ಟಿಗೆ ಪ್ರತಿ ಒಂದು ಕಾರ್ಯಗಳ ಕೋಶಾಧಿಕಾರಿ ಅದು ಈ ಲೆಕ್ಕಪತ್ರ ಆದಪ್ಪು ಬರೆಪನ ಆದಪ್ಪು ಹೂವಾಣ್ಲ ತೂವಂತ ನಾಗಪ್ಪ ಶೆಟ್ಟಿಗಾರ್ ಆರು ಅಸೌಖ್ಯದಾರ ಆರು ಎಂಗ್ಲ ಈ ಕಾರ್ಯಕ್ರಮ ಈ ಸಲ ಪಾಲ್ದತನ ರಾಯಜಿ ಅರಣ ಈ ಸಂದರ್ಭ ನೆನಪು ಬಂದಿನ ಎನ್ನ ಬಾರಿ ತಪ್ಪವು ಅರಣ ಏನು ಈ ಸಂದರ್ಭ ಸ್ಮರಣೆ ಮಾಡ್ತಂದಿಲ್ಲ ಅರ್ನ ಪರವಾದ ಕುಡಂಜಿದಾದ ಬಂಡ ಈ ಭಾಗದ ಲೈಟಿಂಗ್ ವ್ಯವಸ್ಥೆ ಎಂಗ್ಲ ಮನ್ಪುನ ನಿತಿನ್ ಎಂಗ್ಲ ಒಟ್ಟಿಗೆ ಎಂಗ್ಲ ಬಳಗ ಸದಸ್ಯ ನಿತಿನ್ ಅರ್ನ ಮಗೆ ಅಂಚ ಅರ್ನ ಪರವಾದಿಲ್ಲ ನಿತಿನ್ ಲೈಟಿಂಗ್ ಪರವಾದಿಲ್ಲ ದಯಮಂತ ಬತ್ತದರ ವೇದಿಕೆ ಬತ್ತ ಸ್ಮರಣಿಕೆ ಆತನ ಶಾಲ್ನು ಸ್ವೀಕಾರ ಮಾಡ್ಬೋದು ವಿನಂತಿ ಬಂದದಲ್ಲೇ ಪ್ರತಿ ಎಂಗ್ಲ ಕಾರ್ಯಕ್ರಮಕ್ಕೆ ವ್ಯವಸ್ಥೆ ಮಂತ ಕೊರಪುನ ನೀತು ದಯಮಂತದ ಆಯಾ ಒಂಜಿ ಪಕ್ಷ ಇಜ್ಜಂದ ಆಯನ ಒಟ್ಟಿಗೆ ಏರಣ್ಣ ಬರ್ತದೆ ಎಂಗ್ಲ ಒಂಜಿ ಪ್ರಸಾದನ ಸ್ವೀಕಾರ ಮಾಡೋ ವಿನಂತಿ ಬಂದದಲ್ಲೇ ನೀತು ಸೌಂಡ್ಸ್ ದಯಮಂತದ ಅಂಚನೆ ಹೊರಕಾಣಿಕೆಗೆ ಎಂಗ್ಲಿಗೆ ಅಲ್ಪ ಪ್ರಾರಂಭ ಅನ್ಬೇಡ ಹೆಚ್ಚಿನ ಈ ಭಾಗದ ಹೆಚ್ಚಿನ ಹೊರಕಾಣಿಕೆ ಸ್ಟಾರ್ಟ್ ಆಗ್ಬಿಡಿ ಗಣೇಶ ಮಂದಿರ ಬೀರಿಡಿದೆ ಈಗಲೆಲ್ಲ ಒಂದು ಭಾರಿ ಪೊರ್ಲದ ವ್ಯವಸ್ಥೆ ಮಂತ್ ಕೊಡ್ತಾರೆ ಗಣೇಶ ಮಂದಿರ ಬೀರಿದ ಸಮಿತಿ ಸದಸ್ಯರನ್ನಕಲಿ ಐನ ನಮ್ಮ ಏಪಲ ಮರಪೆರ ಸಾಧ್ಯಜಿ ಅಂಚಾದ ಐತ ಮಾತಾ ಪದಾಧಿಕಾರಿಗಳನ್ನ ಒಂಜಿ ಧನ್ಯವಾದ ಅರ್ಪಿಸೋದು ಐತ ಪದಾಧಿಕಾರಿಗಳು ಪ್ರವೀಣ್ ಬಸ್ತಿ ಅಲ್ಲಿ ಬೊಲ್ಲೇರು ದಯಮಂತದ ಒಂಜಿ ಸ್ಮರಣಿಕೆದ ಈ ಒಂದು ಗೌರವ ಪ್ರಶಸ್ತಿ ಸ್ವೀಕಾರ ಮಾಡ್ಕೊಡ ವಿನಂತಿ ಬಂದಲ್ಲ ಮುರಂದ ಅವನ ಹೊರಕಾಣಿಕೆ ದಿಬ್ಬಣದ ಮೆರವಣಿಗೆ ಎಂಗ್ಲಿಗೆ ಹೆಚ್ಚಿನ ಕಳೆದಿಂಜಾದ ಕೊರ್ನಿ ಉತ್ಸವ ಆರ್ಟ್ಸ್ ಪುತ್ತಾರು ಅಂಚೆನೆ ನಾಗಪ್ಪ ಶೆಟ್ಟಿಗಾರನ ಮಗೆ ಅಂಚೆ ನೀತು ಲೈಟಿಂಗ್ ಸೌಂಡ್ಸದ ನಿತಿನ್ ದಯಮಂತದ ಬತ್ತೆ ಮೂಲನ್ನ ಕೈಡ್ದು ಗೌರವ ಪ್ರಸಾದ ಸ್ವೀಕಾರ ಮಾಡ್ಕೊಡೋ ವಿನಂತಿ ಬಂದಲ್ಲ ನಾಗಪಣ್ಣೆ ಮಂತಿನ ಸೇವೆ ನಮ್ಮ ಏಪಲ ಮರಪರ ಸಾಧ್ಯಜ್ಜಿ
ಉತ್ಸವ ಆರ್ಟ್ಸ್ ಕುತ್ತಾರು ಬೊಕ್ಕ ಕುತ್ತಾರು ಆದಿ ಸ್ಥಳ ರಕ್ತೇಶ್ವರಿ ಕೊರಗಜ್ಜ ಕ್ಷೇತ್ರ ನೆತ್ತ ಮಾತಾ ಸದಸ್ಯರ್ಲ ಹರಿಶರಣ ಮುಖಾಂತರ ವಿಶೇಷವಾಯಿನ ಆರು ಬ್ರಹ್ಮ ಸಮಿತಿ ಅಧ್ಯಕ್ಷರ ಆಂಡಲ್ಲ ಆ ಅರ್ನ ಮುಖಾಂತರ ಅರ್ನ ಹುಟ್ಟುಕಿನ ಸಂಸ್ಥೆಲು ವಿಶೇಷವಾಯಿನ ಆ ಮೆರವಣಿಗೆ ರಂಗುರಂಗಾಯರ ಪೊರ್ಲಾಯರ ಕಾರಣ ಅಕಲ ಉಳ್ಳೇರು ಅಕಲೆ ವಿಶೇಷವಾದ ಈ ಧನ್ಯವಾದ ಅರ್ಪಿಸೋದಿಲ್ಲ ಆಯ್ತಾ ಏರಣ್ಣ ಪ್ರಮುಖ ಇತ್ತನ ದಯಮಂತದ್ದು ಸ್ಮರಣಿಕೆ ಸ್ವೀಕಾರ ಮಾಡ್ಬಿಟ್ಟು ವಿನಂತಿ ಬಂದದಿಲ್ಲ ಇಜ್ಜಿನ ಹರಿಶನ ನೆಲ್ಲೇರು ಅಲ್ಲಿಗೆ ಎಂಗ್ಲ ಸ್ಮರಣಿಕೆ ಅಂದ ಕೊರಪುಜ ಆ ರೀತನ್ನ ನಮ್ಮ ಒಟ್ಟಿಗೆ ಉಪ್ಪುನಾಕಲು ಅಂಚನೆ ಎಂಗ್ಲ ಡೆಕೋರೇಷನ್ ಮಂತಿನಾರು ವಿನ್ಯಾಸ ಮಂತಿನ ಬಂದ ಪೂ ಪಾಡ್ದು ಪೂರ ಎಂಗ್ಲೊಟ್ಟಿಗೆ ಕೋಡೆ ರಾತ್ರಿ ಅನ್ನರೆ ಪೂ ಪಾಡುದಂಡ ಪೂ ಇಜ್ಜಿಗೆ ಪೂ ತಗಲ ಸ್ಟ್ರೈಕಿಗೆ ಮುಕ್ಕಲು 2 ಗಂಟೆ ಮುಟ್ಟ ಇನ್ನು ಮೆಗ್ಗೆ ನಕ್ಕಲ್ಲ 2 ಗಂಟೆ ಮುಟ್ಟ ರಾತ್ರಿ ಕಾತದು 3 ಗಂಟೆ ಪೂ ಬೈದನಿಗೆ ಯಾನು ಕಾಣಲಕ್ಕದ ಮನ್ನ ಮುಕ್ಕಲು ಪೂ ಪಾಡಿನ ಆತ್ರಿ ಅಂಚಿನ ಹರೀಶ್ ಅವ್ರಲ್ಲ ಡೆಕೋರೇಷನ್ ಪೂ ಪಾಡಿದ ವ್ಯವಸ್ಥೆ ಮಲ್ತಿ ಹರೀಶಿಗಳ ವಿಶೇಷವಾಗಿ ಧನ್ಯವಾದ ಅರ್ಪಿಸ್ತೇನೆ ದಯಮಂತ ಇತ್ತನ ಸ್ಮರಣಿಕೆ ಸ್ವೀಕಾರ ಮಾಡ್ಬಿಡ ಬರೋಡು ಒಂದು ಏನಂದಿಲ್ಲ ಹರೀಶ್ ಅಂಚನೆ ವಿಶೇಷವಾದ ಈ ಸಾರಿ ಪ್ರಚಾರ ಎಂಗಲ್ನ ಒಂಜಿ ಟೀಮ್ ಬಾರಿ ಪೊರ್ಲು ಮಂದಿರು ಫ್ಲೆಕ್ಸ್ ಅವಲವಲು ಫ್ಲೆಕ್ಸ್ ಕೊಡೆಯರ ಬಂಡರಿಗೆ ನಿಖಲ ವಾನಮ್ದ ಬ್ರಹ್ಮಾಲ ಸಮಾರ ಪಂಪೆಳದ ಬತ್ತನ ತಲಪಾಡಿ ಮುಟ್ಟ ಫ್ಲೆಕ್ಸ್ ಬೋರ್ದು ಇದು ನಿಜವಾದ ಅವು ಎಂಚ ಆತನದ ಎಂಗ್ಲಿಗೆ ಗೊತ್ತು ಜನರೇ ಸುಮಾರು 150 ಫ್ಲೆಕ್ಸ್ ರೋಡ್ ಸೈಡ್ ಬಿಡ್ದುಂಡಿಗೆ ಅಂಚನೆ ಸಾಮಾಜಿಕ ಸೋಷಿಯಲ್ ಮೀಡಿಯಾ ವಿಶೇಷವಾದ ಪ್ರಚಾರದ ತೊಂದುಂಡು ಅವ ಅಪ್ಪನ ಕಾರಣಿಕಡ ಒಬ್ಬರು ನಡತಂಡು ಅಣ್ಣ ಐಕ್ ಹಲವಾರು ಸಂಘ ಸಂಸ್ಥೆಯಲ್ಲಿ ಈ ಒಂದು ಪ್ರಚಾರ ನಿಂಗೆ ಒಟ್ಟಿಗೆ ಅದು ಕೊಡ್ತೀರಿ ಆ ಮಾತಾ ಸಂಘದ ಏರ್ಪುರ ಫ್ಲೆಕ್ಸ್ ಪ್ರಚಾರ ಮಲ್ತಾರ ಮಾತಾರಲ್ಲ ಒಂದೇ ಪಾತಾಡ್ಯಾನು ರಕ್ತೇಶ್ವರಪ್ಪನ ಆಶೀರ್ವಾದ ನಿಕ್ಲೆ ಮಾತಾರಲ್ಲ ಉಪ್ಪಾಡು ಬಂಡದು ನನ್ನಲ್ಲ ದುಂಬುಗು ನಿರಂತರ ಸಹಕಾರ ನಿಕ್ಲ ಉಪ್ಪಾಡು ಅಂಚನೆ ಎಂಕಲ್ನ ಸಂಘ ಈ ಸಂಸ್ಥೆಗಳ ಸಹಕಾರ ಅಕ್ಕಲೊಟ್ಟಿಗೆ ನಿರಂತರ ಉಪ್ಪು ಮಾತೊಟ್ಟಿಗೆ ಅಕ್ಲೆಲ್ಲ ವಿಶೇಷ ಧನ್ಯವಾದ ಕೊರೋನಿಲ್ಲ SFC ಕ್ಲಬ್ ವಿಶೇಷ ಮುರನಿಂಚ ಪಾರ್ಕಿಂಗ್ ವ್ಯವಸ್ಥೆ ಅದಪ್ಪು ಮುಪ್ಪ ಎಂಗ್ಲೊಟ್ಟಿಗೆ ಉಪ್ಪುನಗಲ SFC ಸೋಮೇಶ್ವರ ಫ್ರೆಂಡ್ಸ್ ಕ್ಲಬ್ ಅಕ್ಲ ದಯಮಂತದ ಅಕ್ಲೆಲ್ಲ ವಿಶೇಷವೇನ ಧನ್ಯವಾದ ಅರ್ಪಿಸೋದಿಲ್ಲ ಅಕ್ಲೆಗೆ ಅವರ ಸ್ಮರಣಿಕೆ ನಮ್ಮ ಕೊಡ್ತಾ ಅಕ್ಲೆಲ್ಲ ವಿಶೇಷ ಇಂಗ್ಲ ಮರಪೆರ ಸಾಧ್ಯ ಅಕ್ಲ ಬೇಲೆಲ್ಲ ವಿಶೇಷವಾದ ನಿಕ್ಲೆಲ್ಲ ಧನ್ಯವಾದ ಅರ್ಪಿಸೋದಿಲ್ಲ ಅಂಚನೆ ಸೋಮೇಶ್ವರ ಪುರಸಭೆತ ಅಧಿಕಾರಿನಕ್ಲೆಲ್ಲ ವಿಶೇಷ ಧನ್ಯವಾದ ಒಂಚೂರು ಧನ್ಯವಾದ ಒಂಚೂರು ಅಂಚಿಂಚ ಉಂಟು ದಯಮಂತ ಕ್ಷಮಿಸಲೆ ಒಂದು ನೆನಪಂತ ಮಂದಿ ನನ್ನ ಬಿಡ್ತು ಬಾರಿ ಎಲ್ಲ ಅವಕಾಶ ಹೆಚ್ಚಾಗಿ ಬಿಡ್ತು ಬಾರಿ ಅವಲ್ಲ ದಿಷ್ಟಿ ಅಂಚೆ ಮಂತಂದಿಲ್ಲ ಅಂಚನೆ ವಿಶೇಷವಾದ ಎಂಕ್ ಅನ್ನರೆ ಒಂಜಿ ಹೊರಕಾಣಿಕದ ಬಾರಿ ಪೊರ್ಲುಡಾಂಡು ಮನದಿಂದ ಸ್ವಾಮಿ ಬರ್ಪನ ಕಾರ್ಯಕ್ರಮ ಅನಗ ಎಂಕೊಂಚೂರು ಪೋಡಿಗೆ ಅವಂತು ಕಾಂಡೆ ಎಲ್ಲೇ ದಾದ ಭಾರತ ನಡಿಯ ಪೂರ ಎಕ್ಸಾಮ್ ಬಂದ್ಪೇರು ಜನಾಪುಣ ದಾದನಂದು ಅಣ್ಣ ಜನ ಉಳ್ತಾತನ ಗೊತ್ತಿಜಿ ಸ್ವಾಮೀಜಿಲು ಬಂದಾಗ ಈ ಮುಲ್ಪ ನಿಲಿಕ್ಕೆ ಆ ಕಲಶ ಪೊತ್ತಂಡ್ರೆ ಪೊಂಜನ ಕೊಂಚ ವ್ಯವಸ್ಥೆ ಮಂತೇರಿ ಬಾರಿ ಪೊರ್ಲದ ವ್ಯವಸ್ಥೆ ಮಂತೇರಿ ಆ ಜೋಕಲ್ನ ಒಟ್ಟು ಕೂಡದೇರು ಆ ಮಹಿಳಾ ತಂಡ ಇಡೀ ಮಹಿಳಾ ತಂಡಕ್ಕೆ ನಾನು ವ್ಯಕ್ತಿ ಏರೆಲ್ಲ ಪುದರ್ ಬಂಡ ಹೋಗಿ ಇಡೀ ಮಹಿಳಾ ತಂಡ ಏರತ್ತೆ ಪ್ರಮುಖ ಜವಾಬ್ದಾರಿ ವಹಿಸುವಂದರ ನಿಕ್ಲೆಗಿಲ್ಲ ಆ ಮಹಿಳೆಯರಿಗೆ ಇಲ್ಲ ಕಿನ್ನೆ ಜೋಕ್ಲು ಹಿಡಿದು ಹಿರಿಯಾಗ್ಲೇ ಮುಟ್ಟ ಮಹಿಳೆಯರಿಗೆ ವಿಶೇಷವಾಯಿನ ರಕ್ತೇಶ್ವರ ಪರವದೆಯನ್ನು ವಿಶೇಷವಾಯಿನ ಧನ್ಯವಾದ ಅರ್ಪಿಸೋದಿಲ್ಲ ಅಂಚೆ ನಿರಂತರ ಈ ರಕ್ತೇಶ್ವರ ದೇವಸ್ಥಾನದ ನರದ ತುಂಬ ಏಳಿಗೆಡ್ಲ ನಿಕ್ಲ ಸಹಕಾರ ಏಕಲ ಕೃಷ್ಣನ ಪಲ್ಲಕನೆ ಆ ಸಹಕಾರ ನಿಕ್ಲ ಉಪ್ಪಾಡು ಬಂದು ವಿನಂತಿ ಬಂದೊಂದಿಲ್ಲ ಅಂಚೆನೆ ನಮ್ಮ ಎಂಗ್ಲ ರಕ್ತೇಶ್ವರ ಬಳಗದ ಯಾನು ಒಂಜಿ ಅಧ್ಯಕ್ಷ ನೆಲೆಟಿ ಯಾನ ಪಂಡಿತನ ತಪ್ಪವು ಎನ್ನ ಬಳಗದ ಟೀಮು ಅಣ್ಣರೆ ಕೃಷ್ಣನ ಟೀಮು ನಿರಂತರ ಯಾನು ದಾದ ಪಂಡನ ಆ ಪಂಡಿನ ಒಂಜಿ ಪಂಡ ರಡ್ಡು ಮಂತು ಅಂತೇರಿ ಅಂಚಿನ ಎನ್ನೊಟ್ಟಿಗೆ ಪುನಃ ಟೀಮು ಆ ವಿಶ್ವಾಸಡು ಆಕಲಿನ ಎನ್ನ ಯಾನ್ ಪಣ್ಣ ಪಾತ್ರ ನೇಪಲ ಮೀರ್ದಿಜೇರಿ ಯಾನ ಪಣ್ಣ ಬೇಲೆಗೆ ರಡ್ಡು ಮಂತ್ ಕೊಡ್ತಾನೆ ಎನ್ನ ಒಟ್ಟಿಗೆ ಟೀಮ್ ದಾಖಲೆ ಅಕ್ಲೆಲ್ಲ ವಿಶೇಷವಾದ ಯಾನು ಮಾತಾ ಬಳಗ ಸದಸ್ಯರಿಗಳ ಮಾತಾ ಇವ್ರದಾಗ್ಲಿಲ್ಲ ಯಾನು ಒಂಜೇ ಪಾತ್ರ ಧನ್ಯವಾದ ಅರ್ಪಿಸಿದ್ರೆ ಮುಖ್ಯವಾದ ಯಾನು ವ್ಯಕ್ತಿನ ಒಂದು ಪುದರ್ ಪಂಡಾಪುಂಡು ಯಾನು ವರುಣ ಪುದರ್ ಪಂಡಾಪುಂಡು ವರುಣು ಎನ್ನೊಟ್ಟಿಗೆ ಉಪ್ಪುನೆ ಯಾನು ಪ್ರತಿ ಒಂಜಿ ಕಾರ್ಯಕ್ರಮ ಒಂದು ಆವಡದಲ್ಲಿ ಯಾನು ಸಜೆಷನ್ ಆಡಕ್ಕೆ ಏನು ಹೇಳಿ ಕೆಲಸ ಯಾನು ಮನ್ಪುಲ ಮಿಸ್ಟಿಗೆ ಇರಲಿ ಅಣ್ಣ ವರುಂಡ ಕೇಂದ್ರದು ಅತನ ಬೇಲ ಅನ್ಪುಲ ವರುಂಡ ಪಂಡದೆ ಆಯ್ನ ಮಂತೊಂಬಂತೆ ಅಂಚೆ ವರುಣಿಗೆ ಏನು ವಿಶೇಷವೇನ ಹೆಂಗೆ ಸಲಹೆ ಸಹಕಾರ ಕೊರನಂಚಿನ ವರುಣು ಅಂಚಿನ ఆయన ಒಟ್ಟಿಗೆ ಮಾತಾ ಟೀಮುಲ್ಗ ಒಂಜೇ ಪಾತ್ರ ಟೀಮ್ ಹೊತ್ತು ಎನ್ನ ಜವನರು ಎನ್ನ ಮೆಗ್ಗೆನಕ್ಲು ಪೂರ ಎಣ್ಣದ ಪಲಾಯನಕ್ಲು 2-3 ಜನ ಉಳ್ಳೇರು ಮಾತಾನ ಟೀಮ್ಗಳ ಒಂಜೇ ಪಾತ್ರ ಅಧ್ಯಕ್ಷ ಲೇಟ್ ಬ್ರಹ್ಮ ಕಲಸದ ಕಾರ್ಯದರ್ಶಿನ ಲೇಟ್ ಅಕ್ಲೆಗಳ ಮಹಿಳೆಯರಿಗೆ ವಿಶೇಷವಾದ ಧನ್ಯವಾದನು ಪ್ರೀತಿಪೂರ್ವಕ ಉಡಲ್ ದಿಂಜಿ ಜನ ಅರ್ಪಿಸೋದಿಲ್ಲ ಅಂಚೆನೆ ದಯಮಂತ ನನ್ನ ವೇದಿಕೆ ಇನ್ನಿತ ಒಂಜಿ ಕಾರ್ಯಕ್ರಮ ಇಜ್ಜಿ ರಾಸಿ ಪಡ್ರ ಆಫೀಸ್ ಸಂತೋಷ ನಲ್ಲ ನೆಟ್ಲ ಪಂಡ್ರೆ ಕೆಲವು ಇನಿ ಈ ಒಂಜಿ ಎಂಗ್ಲ ಒಂಜಿ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಅಕೇರಿದ ಇದ್ದಿನಟ್ಟು ಎಂಗ್ಲಿಗೆ ಆಶೀರ್ವಾದ ಮನ್ಪರ ಬತ್ತನಾರು ನಮ್ಮಾರೆ ಮೂಲ್ಯಣ್ಣೆ ಎಂಗ್ಲಿಗೆ ಮಾತಾಡಲ್ಲ ಎಡ್ಡೆ ರೀತಿದ ಎಡ್ಡೆಪ್ಪನ ಬಯಸ್ನಾರು ಆಶೀರ್ವಾದ ಮನ್ಪನಾರು ಮೂಲ್ಯಣ್ಣೆ ಆರು ಬತ್ತದ ಎಡ್ಡೆ ರೀತಿಯ ಆಶೀರ್ವಾದ ಮಂತೇರು ಸುಮಾರು ಪೊಡ್ತಾಂಡು ಈ ಪೊಡ್ತು ಮುಟ್ಟ ಎಂಗ್ಲಿಗೆ ಕುಲ್ಲಯ ಆಗ ಕ್ಷಮೆಗೆ ಅನ್ನೋದು ಇದಕ್ಕೆ ಎಂಗ್ಲ ಮಾತಿನ ಪರದೆ ಧನ್ಯವಾದ ಅರ್ಪಿಸೋದಿಲ್ಲ ಅಂಚನೆ ತಲಪಾಡಿ ಕ್ಷೇತ್ರದ ಪ್ರಧಾನ ಅರ್ಚಕರು
ಗಣೇಶನ್ನೇ ವಿಶೇಷ ಈ ಕ್ಷೇತ್ರದ ಮಿತ್ತು ವಿಶೇಷ ಪ್ರೀತಿ ಇತ್ತು ಗಣೇಶನ್ನೇ ಗಣೇಶ್ ಭಟ್ರು ಅರೆಗ್ಲ ಏನು ಮಾತಿನ ಪರವಾಗಿ ಧನ್ಯವಾದ ಅರ್ಪಿಸೋದಿಲ್ಲ. ಮುಖ್ಯವಾದ ಈ ಕ್ಷೇತ್ರದ ತಂತ್ರಿಲು ಎಂಗ್ಲಾರೆ ಎಂಗ್ಲಿನ ಜೋಕಲಿಂಜ ತೂತನಾರು ಎಂಗ್ಲ ಹಿರಿಯರು ಅಂಚ ಅರೆಗೆ ಏತು ಧನ್ಯವಾದ ಅರ್ಪಿಸೋಣವು ಕಮ್ಮಿ ಅವು ನಿರಂತರ ಎಂಕ್ಲೆಂಚ ಈತಿ ಸಮಾಜ ಬೆನೊಂದುಲ್ಲನ ಮುರಣಿ 4-5 ಜನ ಆರ್ಲ ರಾತ್ರಿ ಪಗಲಿಂದು ಆಯ್ತು ಆರ್ನ ವೈದಿಕ ಕ್ರಿಯೆ ಮಂತೊಂದುಲ್ಲೇರು ಎಂಗ್ಲೊಟ್ಟಿಗೆ ಎಂಗ್ಲಿಗೆ ಸಲಹೆ ಸೂಚನೆ ಅಂಚನೆ ಆಶೀರ್ವಾದ ಮನ್ಪುನಾರು ತಪ್ಪಂಡ ತಪ್ಪನ್ನು ಮನ್ಪುನಾರು ಎಡ್ಡೆ ಇಂಚಾಂಡ ಎಡ್ಡೆ ಆಪಣ ಮನ್ಪುನಾರು ಎಂಗ್ಲ ಸುಬ್ರಹ್ಮಣ್ಯ ಭಾಷಿತಾಯರು ಅರೆಗ್ಲಾನ ಮಾತನ ಪರದ ವಿಶೇಷವಾದಿಯನ್ನು ಧನ್ಯವಾದ ಅರ್ಪಿಸೋದಿಲ್ಲ. ಮುಖ್ಯವಾದ ಐದು ಈ ಮೆಡು ಪುನಃ ಸಂತೋಷನ್ನೇ ಏಪ ಜೀರ್ಣೋದ್ಧಾರ ಕಾರ್ಯ ಆರಂಭ ಆತನ ಅಲ್ಲಿನ ಏನ ಎನ್ನ ಆತ್ಮೀಯರಾರು ಎನ್ನ ಅಣ್ಣನ ಅಲಕ ಎಂಗ್ಲಿಗೆ ಹೆಚ್ಚಿನ ಮೊತ್ತದ ಸಹಕಾರ ಅಂಚೆನೆ ಮೂಲು ಬೇಲ ಒಂದು ಪುನಗ ದಾಳೊಂಜಿ 10-15 ಸಲ ಫ್ರೀಜಿನ್ಲ ಮೂಲ ಬತ್ತು ದಾದವರ ಬೇಲ ಒಂದು ತೂತನಾರು ಸಂತೋಷನ್ನೇ ಅರೆಗೆ ವಿಶೇಷವಾದ ಏನಂಜಿ ಧನ್ಯವಾದ ಅರ್ಪಿಸೋದಿಲ್ಲ. ಅಂಚನೆ ಬ್ರಹ್ಮಕಲಶೋತ್ಸವದ ಅಧ್ಯಕ್ಷರಾದ ಹರಿಶನ್ನೇ ಅರಡಿ ಏತು ಸಾಧ್ಯ ಆಪುಂಡ ಇದು ಬೈಜಿಯರ ಪಂಡಲ್ಲ ಇರು ಬತ್ತಿಜ್ಜಿನಲ್ಲ ಇರಡು ಏತು ಸಾಧ್ಯ ಆಪುಂಡು ಆ ತಿಂಗಳಿಗೆ ಸಲಹೆ ಸೂಚನೆ ಸಹಕಾರ ಕೊಡ್ತಾರೆ ಹರಿಶನ್ನ ಐದು ಎಂಗ್ಲೇಪಲ ಮರಪೇರ ಸಾಧ್ಯ ಅಜ್ಜಿ ಐಕಾದ ಇರೆಗ್ಲ ವಿಶೇಷವೇನ ಧನ್ಯವಾದ ಅರ್ಪಿಸೋದಿಲ್ಲ. ಅಂಚನೆ ಚಂದ್ರಶೇಖರ್ ಉಚ್ಚಿಲುಲ್ಲೇರು ನಮ್ಮ ನೆರೆತಾರು ನಮ್ಮ ಒಟ್ಟು ಕುಪ್ಪನಾರು ನಮಗೆ ನಿರಂತರ ಮಾರ್ಗದರ್ಶನ ಮನ್ಪುನಾರು ನಮ್ಮ ನಾಯಕಿಯರ್ಲ ಅಂದು ಅರೆಗ್ಲ ಏನು ವಿಶೇಷವೇನ ಧನ್ಯವಾದ ಅರ್ಪಿಸೋದಿಲ್ಲ. ಅಂಚನೆ ಜಿತೇಂದ್ರ ಶೆಟ್ರು ಎಂಗ್ಲ ಒಡನಾಡಿಲು ರಾಜಕೀಯವಾದಿಗಳ ಒಡನಾಡಿಲು ಅರ್ಲ ಪ್ರೀತಿ ಇದು ಕಾರ್ಯಕ್ರಮ ಬೈದೇರು ಪಾತೆರ ಬುಂಡಾರು ಸುಮಾರು ಪಾತೆರನವರು ಕಾಲಾವಕಾಶ ನಡೆದ ಕೆಲವರಿಗೆ ಪಾತೆರ ಅವಕಾಶ ಆತಿಜಿ ಕ್ಷಮಕ್ಕೆ ಏನೊಂದು ಜಿತೇಂದ್ರ ಶೆಟ್ಟರಿಲ್ಲ ವಿಶೇಷ ಧನ್ಯವಾದ ಅರ್ಪಿಸೋದಿಲ್ಲ. ಕೃಷ್ಣ ಕುಂಜತ್ತೂರು ಮಸ್ತ್ ಪಾತೆರನವ್ರು ಯಾಕೆ ಪಂಡಿರು 1 ಗಂಟೆಗೆ ಬರಲ್ಲ ಪಾತೆರ ಹಿಂಗೆ ಗೊತ್ತುಂಡವು ಆರೊಂಜಿ ಸಲಹೆ ಎಲ್ಲ ಕೊರಿಯರು ನಮಕ್ ಐನು ಪ್ರಾಮಾಣಿಕವಾದ ಮನ್ಪುರಂಜ ಪ್ರಯತ್ನ ಮನ್ಪೆ ಅಂಚನೆ ಕರ್ಣಸರದ ಗೋಪುರ ಉದ್ಘಾಟನೆ ಸಮಯ ಆರು ಗೌರವಾಧ್ಯಕ್ಷ ಒಂದು ಅಧ್ಯಕ್ಷರಾದ ಸಂಚಾಲಕರಾದ ಬೇಲ ಮಂತ್ರಿನಾರು ಎಡ್ಡೆ ರೀತಿ ವ್ಯವಸ್ಥೆ ಮಂತ್ರಿನಾರು ಕೃಷ್ಣನಲ್ಲಿ ಎಂಗ್ಲ ಮರ ಈ ಒಂದು ರಕ್ತೇಶ ವ್ಯವಸ್ಥೆ ಮರಪ ಸಾಧ್ಯಜಿ ಅರೆಗ್ಲ ವಿಶೇಷವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ. ಆಯ್ತು ಒಟ್ಟು ಉಪ್ಪನಾರು ಗಟ್ಟಿ ಸಮಾಜದ ಮುಖಂಡರು ಹರಿಶ್ಚಂದ್ರನ್ನೇ ಅರೆಗ್ಲ ವಿಶೇಷವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ. ಅಂಚೆನೆ ನಮ್ಮ ನಿವೃತ್ತ ಯೋಧರೇನ ಸಂದೀಪ್ ಶೆಟ್ರು ನಮ್ಮೊಟ್ಟಿಗೆ ಸೇರಂದೇರು ಒಂಜಿ ದೇಶ ಕಾಪುನಂಚಿನ ಕಾತದ ಬೈದಿನಂಚಿನ ಅಂಜಿ ಯೋಧರು ಅರಣ್ಯ ಈ ಒಂದು ವೇದಿಕೆ ಕುಲ್ಲವನ ಸೌಭಾಗ್ಯ ಎಂಗ್ಲೆ ತಿಕ್ಕಂಡು ಸಂದೀಪನ್ನ ಇರೆಗ್ಲ ಎಂಗ್ಲ ಬಳಗ ರಕ್ತೇಶ ಸುಮಾರು ವಿಸ್ಪುರವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ. ಅಂಚನೆ ರಾಘವ ಗಟ್ಟಿ ಎನ್ನ ಆತ್ಮೀಯ ಮಿತ್ರರು ಎಂಗ್ಲೊಟ್ಟಿಗೆ ಅರೆಗ್ಲ ಧನ್ಯವಾದ ಅರ್ಪಿಸೋದಿಲ್ಲ. ಸೂರಜನ್ನೇ ಎಂಗ್ಲ ಸಂಘದ ಮಿತ್ರರು ಮಲೇಚಾಮುಂಡಿ ದೇವಸ್ಥಾನದ ಅಧ್ಯಕ್ಷರ್ಲಂದು ಅರೆಗ್ಲ ಧನ್ಯವಾದ ಅರ್ಪಿಸೋದಿಲ್ಲ. ಅಂಚನೆ ನಾರಾಯಣ ಕಜೆ ಆರ್ಲ ಮಸ್ತ್ ಪಾತ್ರನವರು ಮಸ್ತ್ ಅರ್ಧ ಉಂಡು ಪನ್ಪನ ವಿಷಯ ದಯಮಂತ್ ಪಾತ್ರ ಅವಕಾಶ ಕೊರೋನಾಕ್ಕೆ ಕ್ಷಮೆಗೇನೊಂದು ನಾರಾಯಣನ ಹಿರಿಯರು ಏಪಲ ನಿರಂತರ ಮಾರ್ಗದರ್ಶನ ಮನ್ಪನವರು ಇರೆಗ್ಲ ಧನ್ಯವಾದ ಅರ್ಪಿಸೋದಿಲ್ಲ. ಅಂಚನೆ ಎಂಗ್ಲ ಗುರುಸ್ವಾಮಿಲು ಏಪಲ ದಾದ ಕಾರ್ಯಕ್ರಮ ಅಂಡ ಗುರುಸ್ವಾಮಿಡ ಕಾರಪತ್ಯನ ಆಶೀರ್ವಾದ ಎತ್ತೊಂಚಿನ ಎಂಗ್ಲ ಟೀಮು ಎಂಗ್ಲ ನಿರಂತರವಾದ ಶಬರಿಮಲೆಗೆ ಲೆತ್ತೋಪನಾರ್ಲ ಆರ್ಲಿ ಅರೆಗ್ಲ ವಿಶೇಷವಾದ ಧನ್ಯವಾದ ಅರ್ಪಿಸೋದಿಲ್ಲ. ಅಂಚನೆ ಉಳ್ಳಾಲ ದೇವಸ್ಥಾನದ ವ್ಯವಸ್ಥಾಪಕ ಸಮಿತಿ ಅಧ್ಯಕ್ಷರಲ್ಲ ರಾಜೇಶ್ ಉಳಿಯ ನಮ್ಮೊಟ್ಟಿಗೆ ಅರೆಗ್ಲ ಏನು ಧನ್ಯವಾದ ಅರ್ಪಿಸೋದಿಲ್ಲ. ಮುಖ್ಯವಾದ ಮೂಲ ಕುಲಂದಿರ ನಮ್ಮ ಚೇತನ್ ನಿಜವಾದ ಭಾವೆ ಕೃಷ್ಣನ ಪಂಡೆಗೆ ಕೊಂಚ ಪೂರಕವಾದ ಪಂಡ ನಾನು ಐಕ್ಯರ ಲಾಸ್ಟ್ ದೀನಿ ಕೃಷ್ಣನ ಕಡೆ ಪಂಡೇರು ನಿಖಲ್ ನು ಮಾತ ಮನ್ಪನತ್ ಏರೆ ಕಷ್ಟಡುಲ್ಲೆರ ಒಂದು ಕಲ್ಪೆರಾದ ಪೂ ಏರಿಗೆ ಅಂಚಿನ ಅನಿವಾರ್ಯ ಸಂದರ್ಭ ಇತ್ತು ನಾನು ಹೆಲ್ಪ್ ಮನ್ಪೋಡು ನಿಕ್ಲಿಂದ ಐಕೆ ಎಂಗ್ಲ ಪ್ರಧಾನ ಎಂಗ್ಲಿಗೆ ಒಂಜಿ ಆಸ್ತಿ ಆದ ಉಪ್ಪನಾರು ಎಂಗ್ಲ ಮೇರೆ ಚೇತನ ಆನಂದ್ ಬೋಳಾರು ಒಂಜಿ ಉದ್ಯಮಿ ಅದು ಅವೇತ ಜನಕ್ಕೆ ಬೇಲೆ ಕೊಡ್ತಲ್ಲ ಮೂಲ ಪ್ರತಿ ಎನ್ನ ಅಕ್ಕಲೊಲ್ಲೇರು ಅಕ್ಕಲ್ ಕೇನು ನುಪ್ಪೇರಿ ಏರಗಣ ಅಂಚಿನ ಇತ್ತಿನ ಪನ್ ಎಂಗ್ಲ ಆಪಣದ ಸಹಾಯ ಮನ್ಪ ಅಂಚ ಪನ್ಪನಾರು ಎಂಗ್ಲ ಚೇತನ ಆನಂದನ್ನೇ ಎನ್ನ ಭಾವೆ ನಿಜ ಅರೆಗ್ಲ ಯಾನು ಪ್ರೀತಿಪೂರ್ವಕವಾದ ಅರೆಗೆ ಆ ದೇವರ ಎಡ್ಡೆ ಮನ್ಪಡು ಅರ್ನ ಸಂಘ ಅರ್ನ ಆರ್ ನಡಪನ ಉದ್ಯಮ ನನ್ನಾತ್ ಎಡ್ಡೆ ಆವಡು ಅರ್ನ ಆ ಮುಖಾಂತರ ಎಂಕ್ಲೆಗ್ಲ ಎದಗಂಡ ಪಾಪದಕ್ಕಲಿಗೆ ದಾದಾನ ಹೆಲ್ಪ್ ಮನ್ಪೇರೆ ಸಹಕಾರ ಆಪಣ ಗೊತ್ತು ನೆಂಗೆ ಮನ್ಪೇರು ಅರೆಗೆ ನನ್ನಾತ್ ದೇವರ ಸಹಕಾರ ಒಂಜಿ ಅಭಿವೃದ್ಧಿ ಮನ್ಪೇರೆ ಒಂದು ಆಶೀರ್ವಾದ ಮನ್ಪಡೆ ವಿನಂತಿ ಒಟ್ಟಿಗೆ ಅರೆಗ್ಲ ಧನ್ಯವಾದ ಅರ್ಪಿಸೋದಿಲ್ಲ. ಅಂಚೆನೆ ರವಿಯನ್ನಾಗಲ್ಲ ಲಾಸ್ಟ್ಗೆ ದೀನಿ ನಾನು ರವಿಯಣ್ಣ ಹೆಂಗೆ ಗೊತ್ತುಂಡು ರವಿಯನ್ನಾಗಲ್ಲ ಲಾಸ್ಟ್ಗೆ ಇದ್ದೀನಿ ರವಿಯಣ್ಣೆ ಸೋಮೇಶ್ವರ ದೇವಸ್ಥಾನ ಅಧ್ಯಕ್ಷರಾದಪ್ಪು ಆಂಡ ಎಂಕಲ್ನ ಈ ಒಂದು ದೇವಸ್ಥಾನಕ್ಕೆ ಆರು ನಿರಂತರ ಏತು ವರ್ಷ ಗೊತ್ತಿಜ್ಜಿ ಇತ್ತೆಲ್ಲ ಆರು ಎಂಗ್ಲ ಗೌರವಾಧ್ಯಕ್ಷರಾದಿಲ್ಲೇರು ರವಿಯಣ್ಣೆ ಎಂಗ್ಲೇನು ಎಲ್ಲಿಯ ಬೆರಿ ಬೊಟ್ಟುದು ಪ್ರತಿ ಒಂಜಿ ಎಂಕ್ಲ ದುಂಪೋಯರ ನೂಕುನಾರು ರವಿಯಣ್ಣೆ ನಿಖಲೊಟ್ಟಿಗೆ ಏಪಲ್ ನಿರಂತರ ಅದು ಉಪ್ಪುನಾರು ಒಳ್ಳೆ ಮನ್ಪನಾರು ರವಿಯಣ್ಣೆ ಅಂಚಾದ ರವಿನ ಇರೆಗೆ ಗೊತ್ತಿದ್ದೆ ಲಾಸ್ಟಿಗೆ ಇರೆಗ್ಲ ಚೇತನಗಲ ಅಂಚಾದ ಇರೆಗ್ಲ ವಿಶೇಷವಾದ ಧನ್ಯವಾದ ಅರ್ಪಿಸೊಂದು ದಯಮಂತದ ಕುಡಂಜಿ ಯಾನು ವಿಷಯ ಪನ್ನಡಾಪುಡು ಎಂಗ್ಲ ಸಮಿತಿದ ಸಾಂಸ್ಥಿಕ ನೆತ್ತ ಪ್ರಧಾನ ಸಂಚಾಲಕರಾದ ಆ ಒಂಜಿ ಜವಾಬ್ದಾರಿಗೆ ಬೇತೆಪುರ ಏತೆ ಜವಾಬ್ದಾರಿ ಕೊಟ್ಟು ನಿಭಾಯಿಸಿದ ನಾನು ಪಂಡ್ರಬಾಬುಜಿ ಆಂಡ ಜವಾಬ್ದಾರಿನ ವ್ಯವಸ್ಥಿತವಾದ ನಿಭಾಯಿಸಿನಾರು ಆನಂದ್ ಶೆಟ್ಟರ್ ಪಕ್ಕ ಗೋಪಾಲಕೃಷ್ಣ ಮೇಲಾಂಟ್ರು ಯಾನ್ ದಯಪಂಡ
ಫಸ್ಟ್ ದಿಂಚ ಕಾರ್ಯಕ್ರಮ ಸ್ಟಾರ್ಟ್ ಆಗೋದಿಂಚ ಇನಿ ಮುಟ್ಟಾಗಲ್ಲ ಇತ್ತೆಲ್ಲ ಕುಲೊಂದೇರು ಎಲ್ಲ ಕಾಂಡಾಕ್ಲಿಗೆ ದಾವಣಗೆರೆ ಪೋಯರಂಡು ಅಂಡಲ್ಲ ಪ್ರತಿ ಒಂಜಿಲ್ಲ ಕಾಂಡದಿಂಚ ಏನೊಂದು ಎಂಗ್ಲು ಗೆಸ್ಟ್ ನಕಲಿಗೆ ಇನ್ವಿಟೇಷನ್ ಮುಟ್ಟ ಇನ್ನೊಟ್ಟಿಗೆ ಇತ್ತು నాకు ರಡ್ಜಾನ್ಲ ಅಂಚಾದು ಅಗ್ಲಿ ವಿಶೇಷವಾದ ಎನ್ನ ವೈಯಕ್ತಿಕವಾದಲ್ಲ ಈ ಸಮಿತ ಬರೋದಿಲ್ಲ ಆನಂದನಗಲ ಬಕ್ಕ ಗೋಪಾಲಕೃಷ್ಣನ ಬೆಲಂಟ್ರಿಗಳ ವಿಶೇಷವಾದ ಧನ್ಯವಾದ ನಡಪಿಸಿದಲ್ಲೇ ನಿಖಿಲ್ ಮಂತಿನ ಈ ಒಂಜಿ ಸೇವೆ ಅತ್ತನ ಕಾರ್ಯ ಉಂಡತೆ ನೇನು ಯಾನು ಎನ್ನ ಜೀವನ ಮರೆತಂದ ಎನ್ನಂಚಿನ ಪಾಪಿ ಹೇರ್ಲಪ್ಪೈ ಅಂಚಾದು ಅಲ್ಲಿ ನಿಖಿಲಿನ ನೆನತೊಂದಿಲ್ಲ ಅಂಚನೆ ನನ್ನದ ಕಾರ್ಯಕ್ರಮ ಒಂಜಿ ಭಕ್ತಿರ ಸಮಾಜ ಕಾರ್ಯಕ್ರಮ ಉಂಟು ಸೋಮನಾಥ ನನ್ನ ಆತ್ಮೀಯ ಮಿತ್ರರು ಅಕ್ಲೇಲಾಯನ್ ನನ್ನ ಪೊರ್ಲುಡು ಕಾರ್ಯಕ್ರಮ ನಡಪಲ್ಲಿ ನಿಕ್ಲೇಲಾಯನ್ ಧನ್ಯವಾದ ಅರ್ಪಿಸೋ ಒಂದು ಪ್ರತ್ಯಕ್ಷವಾದ ದಯಮಂತ ಯಾನೆ ಕೆಲವರನ್ನ ಯಾರನ್ನ ಪುದರ್ ಪುರ್ತು ಓದುಪರೆ ದಯಮಂತ ತಪ್ಪು ಏನು ಹಚ್ಚಿ ಯಾರನ್ನ ಪುರ್ತು ಪೋದಿತ್ತನಲ್ಲ ಕ್ಷಮೆ ಮಂತದ್ದು ನಿಖಲ ಒಂಜಿ ಮಗೆ ನಿಖಲ ಒಂಜಿ ಮೆಗ್ಗೆ ನಿಖಲ ಒಂಜಿ ಪಲಯ ಬಂಡದು ಎನ್ನದು ಮಾತೆರ್ಲ ಅಕ್ಲೆಗೆ ಒಂಜಿ ಸ್ಮರಣಕ್ಕೆ ಭಕ್ತಿಗಾನ ಸಿಂಚನದ ಅಕ್ಲೆಗೆ ಸೋಮನಾಥನ ಈ ರಂಜಿ ಬತ್ತದು ಸ್ಮರಣಿಕೆ ಸ್ವೀಕಾರ ಮಾಡಬೇಕು ವಿನಂತಿ ಬಂದಿಲ್ಲ ಭಕ್ತಿಗಾನದ ಇದನ್ನ ಯಾರನ್ನ ಪ್ರಮುಖ ಇರಲ್ಲ ಆ ಸೋಮನಾಥನ ಮತ್ತೆ ಅಂಚನೆ ಈ ಎಂಗ್ಲ ಒಟ್ಟು ಕಾರ್ಯಕ್ರಮಕ್ಕೆ ಸಾಧಾರಣ ಒಂಜಿ ವರ್ಷ ಎಂಗ್ಲ ಬೇಲ ಅಂತಂದಲ್ಲ ಇಷ್ಟನ್ನ ಕರ್ಣಸರ ನೇಮ ಮಗರ ನೆಕ್ಸ್ಟ್ಗೆ ಎಂಗ್ಲ ಹಾಲ್ ದೆಪ್ಪರೆ ಬಿದ್ದಾಡ್ತೀನಿ ಹಾಲ್ ದೆಪ್ಪನಾಗ ಒಂಜಿ 4 ಲಕ್ಷ ರೂಪಾಯಿ ಕಾಸಿತ್ತಂಡು ಒಂದು ಸರ್ಕ ಒರಿತನ ಐನು ಒರಿಪಾನ ಬಡ್ಚಿ ಇನ್ನಕ್ಕೆ ಒಂದು ಸ್ಲ್ಯಾಪ್ ಆಡ್ಗ ಅಂತ ಬಿದ್ದಾಡ್ತೀನಿ ಸ್ಲ್ಯಾಪ್ ಆದ ಬಿಡ್ಕ ಅಂದು ಸ್ಲ್ಯಾಪ್ ಆಡ್ನಾಡೆ ಇನ್ನೈತೆ ಮಿತ್ತು ಶೀಟ್ ಆಂಡು ಉಲ್ಲ ಟೈಲ್ಸ್ ಆಂಡು ಪೂರ ಪೊರ್ಲಾಂಡು ಇದ್ರ ಇಂಟರ್ಲಾಕ್ ಆಂಡು ಅವು ದಾದಾಂಡು ಎಂಕ್ಲ ಮಂತಿನತ್ತು ಎಂಗ್ಲ ಪೇರನೆ ಕೊಡ್ತೀನಿ ಆ ಅಪ್ಪೆ ರಕ್ತೇಶ್ವರಿ ಇಡೇ ಇಂಟರ್ಲಾಕ್ ಖಂಡಿತ ಪಾಡುಜಿ ಇಡೇ ಪಾಡುಜಿ ನೇಮ ಪಾಡುಜಿ ಆ ಪೇರಣದ ಅಪ್ಪೆ ರಕ್ತೇಶ್ವರಿ ಅರ್ನ ಒಂಜ ಪ್ರೇರಣೆ ಈತ ಪೂರ ಪೊರ್ಲದ ಬೇಲೆ ಆತಂಡು ಎಂಗ್ಲೆ ದಾದ ಪೋಡಿಗೆ ಎತ್ತನ ಆ ಪೋಡಿಗೆ ಪೂರ ಕಲೆ ಎತ್ತಂಡು ಎಂಗ್ಲ ಕಾರ್ಯಕ್ರಮನ ಪೋಡಿಗೆ ಎತ್ತನ ಸಂತೋಷನ ಎಂಗ್ಲೊಂದು ಎಲ್ಲೇ ಸಂಸ್ಥೆ ಮುಲ್ಲು ಎಲ್ಲೇ ದೇವಸ್ಥಾನ ಎಲ್ಲೇ ಜವನರ ಕೂಟ ಒಪ್ಪುನು ಈತ ಮಲ್ಲ ಕಾರ್ಯಕ್ರಮ ಪೇರು ಎಂಚ ಅಂದು ಪೋಡಿಗೆ ಎತ್ತಂಡು ಅಣ್ಣ ಆ ಅಪ್ಪೆ ರಕ್ತೇಶ್ವರಿ ನಿಕ್ಲ ಮಾತ ಆಶೀರ್ವಾದ ಮಾತ ಹಿರಿಯಕ್ಕನ ಆಶೀರ್ವಾದ ಅಲ್ಲಿ ಪೊರ್ಲು ನಡಪದ ಕೊರಿಯರು ಆ ರಕ್ತೇಶ್ವರನ ಏಪಲ ಏನ ಅರ್ನ ಆ ಪ್ರೀತಿಗೆ ಏನು ಚಿರಣಿ ಆದ ಮಾತೆಗಳ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಏರುಮೂತ ಮಾತ ಸಲಹೆ ಸಹಕಾರ ಕೊಡ್ತಾರ ಮಾತೆಗಳ ಒಂಜೇ ಧನ್ಯವಾದ ಕೊರೊಂದು ಈ ಒಂಜಿ ಕಾರ್ಯಕ್ರಮನ ಇಡೆಗೆ ಮುಕ್ತೊಂದಿಲ್ಲ ಮಾತೆಗಳ ಅಪ್ಪೆ ರಕ್ತೇಶ್ವರಿ ಎಡ್ಡೆ ಮನ್ಪಡು ನಿಖಲ ಮಾತ ಪ್ರೀತಿ ವಿಶ್ವಾಸ ಎಂಗಳು ಒಪ್ಪಡು ಎಲ್ಲೇ ಅಪ್ಪೆ ರಕ್ತೇಶ್ವರಿನ ವೈಭವದ ನೇಮೋತ್ಸವ ಗುಳಿಗೆ ದೇವರ ನೇಮೋತ್ಸವ ನಡೆಪಂಡು ನೆಟ್ಲ ಮಾತೆಗಳ ಪಾಲ್ದೆ ತೊಂಡು ಪಡೆದು ವಿನಂತಿ ತೊಟ್ಟಿಗೆ ಈ ಕಾರ್ಯಕ್ರಮ ಮುಕ್ತೊಂದಿಲ್ಲ. ಜೈ ಹಿಂದ್, ಜೈ ಕರ್ನಾಟಕ. ಚುಕ್ಕಿ ಮಾಡಿಡಲ್ಲ ನನ್ನ ದುಂಬದ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೂ ನಿಕ್ಲೇನು ಮಾತ ಕಲಾಭಿಮಾನಿ ಬಂಧುಲೇನು ಎದ್ಕೊಂದಿಲ್ಲ ನನ್ನ ದುಂಬಗು ಸೋಮೇಶ್ವರ ಉಚಿಲದ ಶಾರದಾ ಸಂಗೀತ ಶಾಲೆ ಮಕ್ಕಳಿಡ್ದು ಭಕ್ತಿ ಗಾನ ಸಿಂಚನ ಕಾರ್ಯಕ್ರಮ ಈ ವೇದಿಕೆಗಳು 3 ಬರೆಯರು ಮಾತ ಕಲಾಭಿಮಾನಿ ಬಂಧುಲು ಕೈತಲ್ದ ಮಾತ ಸಜ್ಜನ ಬಂಧುಲು ನೆಕ್ಕ ಕುಲ್ಲುದು ಸಹಕಾರಗಳು ಮಾತೆರಲ್ಲ ಈ ಸಂಗೀತ ಸಿಂಚನವನ್ನು ಕೇನೋಡು ಪಣದು ಕೇನೊಂದು ಮಾತೆರೆಗಳ ಸ್ವಾಗತ ಮಂತೊಂದು ಅಪ್ಪೆ ರಕ್ತೇಶ್ವರಿ ಗುಳಿಗ ದೈವದ ಅನುಗ್ರಹ ಮಾತೆರೆಗಳ ಉಪ್ಪಡು ಎಲ್ಲದ ದಿನೊಟ್ಟು ಕಾಂಡೆ ಭಜನೆದ ಉದಿಪನಾದ ಬಯ್ಯಮುಟ್ಟ ಭಜನ ಸಂಕೀರ್ತನೆ ಆದ ಪೂತ ಪೂಜೆರ್ದ ಬಕ್ಕ ಭಂಡಾರ ಏರನ ಸಂಪ್ರದಾಯಲಾದ ರಾತ್ರಿ ಡಪ್ಪೆ ರಕ್ತೇಶ್ವರನ ನೇಮ ಐದು ಬಕ್ಕ ಗುಳಿಗ ದೈವದ ನೇಮ ನಡುಪೆರಡು ಎಲ್ಲಂಜಿ ಐತಾರ ರಕ್ತೇಶ್ವರಿ ಬಳಗದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ವಾರ್ಷಿಕೋತ್ಸವ ಒಂದುವೇ ಸಭೆಯಲ್ಲಿ ಹೆಸರು ವೇದಿಕೆ ನಡುಪೆರಡು ಮಾತೆಲ್ಲ ಬತ್ತದಕ್ಕೆ ಸಹಕಾರ ಕೊರಡು ಬಣ್ಣದ ವಿನಂತಿ ಬಂದದ್ದು ನನ್ನ ಒಂದು ತಕ್ಷಣೊಟ್ಟು ಸೋಮೇಶ್ವರ ಉಚ್ಚಿಲದ ಶಾರದಾ ಸಂಗೀತ ಶಾಲೆ ಮಕ್ಕಳಿರ್ದು ಭಕ್ತಿ ಗಾನ ಸಿಂಚನ ಕಾರ್ಯಕ್ರಮ ಮಾತೆಲ್ಲ ಈ ಕಾರ್ಯಕ್ರಮಕ್ಕೂ ವೇದಿಕೆ ದುಂಬ ಬತ್ತು ಕುಲ್ಲುದು ಸಹಕಾರ ಕೊರಡು ಬಣ್ಣದ ವಿನಂತಿ ಬಂತಂದುಲ್ಲ. ಆರ್ಟ್ಸ್ ಮೇಘಲೆಗೆ ಶ್ರೀ ರಕ್ತೇಶ್ವರಿ ದೇವಸ್ಥಾನದ ಮಲ್ಲ ಮಾತ ಸಮಿತಿದ ಪರವಾದ ಉಡಲ್ದಿಂಜಿನ
ಸೋಲ್ಮೇಲೆನ ಸಂದಾಯ್ತ ಮಲ್ತೊಂದುಲ್ಲ ಗುರು ಆರ್ಟ್ಸ್ ತೊಕೊಟ್ಟು ಮಕ್ಕಳು ಬಾರಿ ಮಲ್ಲ ಪ್ರಚಾರ ಕಾರ್ಯನ ಮಲ್ತದೇರು ಮಕ್ಕಳಿಗೆ ಸೋಲ್ಮೇಲು
हाँ
ಅಮ್ಮನವರ ಹಾಗೆ ಶ್ರೀ ನಾಗದೇವರ ಪುನರ್ ಪ್ರತಿಷ್ಠೆ ಹಾಗೂ ಶ್ರೀ ರಕ್ತೇಶ್ವರಿ ಗುಳಿಗ ದೈವಗಳಿಗೆ ನಡೆಯುತ್ತಿರುವಂತಹ ಪಂಚವಿಂಶತಿ ಬ್ರಹ್ಮಕಲಶ ಅಭಿಷೇಕದ ಈ ಸಂದರ್ಭದಲ್ಲಿ ನಾಳಿನ ತನಕ ಇಲ್ಲಿ ಕಾರ್ಯಕ್ರಮಗಳು ಸುಸಾಂಗವಾಗಿ ನಡೀತಾ ಇದೆ. ಮೊಟ್ಟ ಮೊದಲಿಗೆ ನಾನೊಮ್ಮೆ ನಿಮ್ಮೆಲ್ಲರಿಂದ ಜೋರಾದ ಚಪ್ಪಾಳೆ ಬಯಸ್ತೇನೆ. ನಮಗೋಸ್ಕರ ಖಂಡಿತ ಅಲ್ಲ, ಒಂದು ಕಾರ್ಯಕ್ರಮ ನಡಿಬೇಕು ಅಂತಿದ್ರೆ ಇಷ್ಟು ದಿನ ಈ ಭಕ್ತಿ ಪ್ರಧಾನವಾದಂತಹ ಕಾರ್ಯಕ್ರಮದಲ್ಲಿ ಹಲವಾರು ಯುವಕರು ಸ್ವಯಂ ಸೇವಕರಾಗಿ ನಿರಂತರವಾಗಿ ಹಗಲು ಇರುಳು ಎನ್ನದೆ ತಮ್ಮ ಶ್ರಮವನ್ನ ಎಲ್ಲವನ್ನ ಇಲ್ಲಿಗೆ ದಾರೆ ಎರೆದು ಇಷ್ಟು ಸುಂದರವಾದಂತಹ ಕಾರ್ಯಕ್ರಮವನ್ನ ನಡೆಸಿದ್ದಾರೆ ಅಂತಿದ್ರೆ ಅವರಿಗೆ ಒಮ್ಮೆ ಜೋರಾದ ಚಪ್ಪಾಳೆ ತಮ್ಮಿಂದ ಬರಬೇಕಾದಂತಹದ್ದು. ಎಲ್ಲರಿಗೂ ಆ ರಕ್ತೇಶ್ವರಿ ಅಮ್ಮನವರ ಆಶೀರ್ವಾದ ನಿರಂತರವಾಗಿ ಇರಲಿ ಅನ್ನುವಂತಹ ಜೊತೆಗೆ ಅವರ ಉತ್ತರೋತ್ತರ ಅಭಿವೃದ್ಧಿಗೆ ಆ ಅಮ್ಮನವರ ಆಶೀರ್ವಾದ ಯಾವಾಗಲೂ ಇರಲಿ ಅನ್ನುವಂತಹ ಪ್ರಾರ್ಥನೆಯೊಂದಿಗೆ ಈ ದಿನದ ಈ ಸಂಜೆಯ ಹೊತ್ತಿನ ಸ್ವಲ್ಪ ತಡ ಆಗಿದೆ ಅಂತ ಅನಿಸಿದ್ರು ಕೂಡ ಕಾರ್ಯಕ್ರಮ ಸುಸಾಂಗವಾಗಿ ಸಾಗಬೇಕು ಅಂತಿದ್ರೆ ತಮ್ಮ ಪ್ರೋತ್ಸಾಹ ಬೇಕು, ತಮ್ಮೆಲ್ಲರ ಆಶೀರ್ವಾದವನ್ನ ಪ್ರಾರ್ಥಿಸುತ್ತಾ ಕಾರ್ಯಕ್ರಮವನ್ನ ಆರಂಭ ಮಾಡ್ತಾ ಇದ್ದೇವೆ. ಮೊದಲಿಗೆ ಗೀತೆಯನ್ನ, ಭಕ್ತಿ ಪ್ರಧಾನವಂತಹ ಗೀತೆ, ಯಾವುದೇ ಕಾರ್ಯಕ್ರಮ ಇರಲಿ ಬಂಧುಗಳೇ, ಅದು ನಿರ್ವಿಘ್ನವಾಗಿ ನಡೆಯಬೇಕು ಅಂತಿದ್ರೆ ಗಣೇಶನ ಆಶೀರ್ವಾದ ಬೇಕು. ಹಾಗಾಗಿ ನಮ್ಮ ಸಂಸ್ಕೃತಿಯಂತೆ ಗಣೇಶನನ್ನ ಸ್ತುತಿಸಲಿದ್ದಾರೆ ನಮ್ಮ ತಂಡದ ಹೆಮ್ಮೆಯ ಗಾಯಕ. ಒಮ್ಮೆ ಸ್ವಾಗತಿಸಿ ಬಾಲಕೃಷ್ಣ ನೆಟ್ಟಾರ್. ಶರಣು ಶರಣು ಗಣೇಶ ಅನ್ನುವಂತೆ. रत्नगर्भ गणपति समाश्रयामि सततम् प्रत्नवचन गीयमान निज चरित्र वैभवो तुमुलयेश शेखरो प्रणवमय स्वरूपिणो शिवसुतमे भवतमखिल भुवन मंगलप्रदम् सर्वमंगलमांगल्ये शिवे सर्वार्थ साधिके शरण्ये त्र्यंबके देवी नारायणी नमोस्तुते रक्तेश्वरी ताई श्री रक्तेश्वरी
ಸಿದ್ಧಿ ಬುದ್ಧಿಗೆ ಗಣಪಲಂಬೋದರನೇ ವಿದ್ಯೆಗೆ ಅಧಿಪತಿ ನೀನೆ ಹೇ ಗಜಮುಖನೇ ಸಿದ್ಧಿ ಬುದ್ಧಿಗೆ ಗಣಪಲಂಬೋದರನೇ ವಿದ್ಯೆಗೆ ಅಧಿಪತಿ ನೀನೆ ಹೇ ಗಜಮುಖನೇ ತುಂಗುರು ನಾರದ ವಂದಿತ ವಿಘ್ನನಾಶನೇ ತುಂಗುರು ನಾರದ ವಂದಿತ ವಿಘ್ನನಾಶನೇ ಹೇ ರಂಬ ಗಣಪತಿಯು ನಿನಗೆ ವಂದನೆ ಹೇ ರಂಬ ಗಣಪತಿಯು ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೇ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೇ ಹೇ ನೇತ್ರ ಏಕದಂತ ಶೂರ್ಪಕರ್ಣನೇ ಢಮರುಗ ಹಸ್ತ ಸುಪುತ್ರ ಮುಕ್ತಿದಾತನೇ ಸೂಕ್ಷ್ಮ ನೇತ್ರ ಏಕದಂತ ಶೂರ್ಪಕರ್ಣನೇ ಢಮರುಗ ಹಸ್ತ ಸುಪುತ್ರ ಮುಕ್ತಿದಾತನೇ ಕಶ್ಯಪಾದಿ ಮೌನಿ ಹೃದಯ ಕಮಲವಾಸನೇ ಕಶ್ಯಪಾದಿ ಮೌನಿ ಹೃದಯ ಕಮಲವಾಸನೇ ಗಣಪತಿಯು ನಿನಗೆ ವಂದನೆ ಆನಂದ ಗಣಪತಿಯು ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೇ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೆ ಶರಣು ಬೆನಕನೇ ಶರಣು ಪಾರ್ವತಿ ತನಯನೆ ನಿನಗೆ ವಂದನೆ ಶರಣು ಶರಣು ಹೇ ಗಣಪನೇ ಶರಣು ಬೆನಕನೇ ಧನ್ಯವಾದಗಳು. ವಿಘ್ನ ವಿನಾಶಕನಾದಂತಹ ವಿಘ್ನೇಶ್ವರನ ಆಶೀರ್ವಾದ ಕಾರ್ಯಕ್ರಮದ ಉದ್ದಕ್ಕೂ ನಮ್ಮೊಂದಿಗೆ ಇರಲಿ ಅನ್ನುವಂತಹ ಪ್ರಾರ್ಥನೆಯನ್ನ ಆ ಭಗವಂತನಿಗೆ ಸಲ್ಲಿಸುವುದರೊಂದಿಗೆ ಕಾರ್ಯಕ್ರಮಕ್ಕೆ ಚಾಲನೆ ನೀಡಿದಂತಹ ಹೆಸರಾಂತ ಗಾಯಕ ಬಾಲಕೃಷ್ಣ ನೆಟ್ಟಾರ್ ಇವರಿಗೆ ಹೃದಯ ವಂದನೆಗಳನ್ನು ಸಮರ್ಪಿಸುವುದರೊಂದಿಗೆ ಮುಂದಿನ ಗೀತೆ ಕಡೆ ಸಾಗಿ ಬರ್ತಾ ಇದ್ದೇವೆ. ತುಳುವ ನಾಡದ ಧರ್ಮ ತುಡರು ಅನ್ನುವಂತಹ ಯೂಟ್ಯೂಬ್ ನಲ್ಲಿ ತಾವೆಲ್ಲರೂ ಕೇಳಿರುವಂತಹ ಹಾಡು ಹಲವಾರು ಜನರಿಗೆ ಬಹಳ ಮನಸ್ಸಿಗೆ ತಟ್ಟಿದಂತಹ ಒಂದು ಹಾಡನ್ನ ಹಾಡಿದಂತಹ ಪ್ರಸಿದ್ಧ ಗಾಯಕಿ ನಮ್ಮ ಜೊತೆಗಿದ್ದಾರೆ. ಜೋರಾದ ಚಪ್ಪಾಳೆ ಮೂಲಕ ಸ್ವಾಗತಿಸಿ ಚೈತ್ರ ಕಲ್ಲಡ್ಕ. ಈ ದಿನ ಬುಳ್ಳಿ ಬುಳ್ಪು ಮೂಡುಂಡಿಯೇ ವೇಣೂರ್ದ ಗ್ರಾಮಡಿಯೇ ಅನ್ನುವಂತಹ ಭಕ್ತಿಗೀತೆಯನ್ನ ನಮ್ಮ ಮುಂದೆ ಪ್ರಸ್ತುತಪಡಿಸ್ತಾ ಇದ್ದಾರೆ ಚೈತ್ರ ಕಲ್ಲಡ್ಕ.
ಅಭಿನಂದನೆಗಳು. ನೆನಪಾಗ್ತಾ ಇರುವಂತದ್ದು ಒಂದು ಪ್ರಸಿದ್ಧವಾದಂತಹ ಒಂದು ಭಾವಗೀತೆ, ಹಸಿರೇ ಹಸಿರಿನ ಹೆಸರಿಲ್ಲದ ಮರ, ಕಡಿಯದಿರು ನೀ ಅದನ್ನ, ಅದರೆಲೆಯೊಳಗೆ ಅಡಗಿರಬಹುದು ನಮ್ಮನ್ನು ಕಾಯುವ ದೈವ ಅಂತ. ನಮ್ಮ ಹಿಂದೂ ಸಂಸ್ಕೃತಿಯಲ್ಲಿ ನಾವು ಪ್ರತಿಯೊಂದರಲ್ಲೂ ದೇವರನ್ನು ಕಾಣುವ ಪ್ರಯತ್ನವನ್ನ ಮಾಡ್ತೇವೆ. ಅದರಲ್ಲಿ ಪ್ರಕೃತಿಯು ಕೂಡ ದೇವರೇ. ಹಾಗೆ ನಮ್ಮ ದೇವರನ್ನು ಕೂಡ ಸೃಷ್ಟಿ ಸ್ಥಿತಿ ಲಯ ಅನ್ನುವಂತೆ ಹಂಚಿಬಿಟ್ಟಿದ್ದೇವೆ. ಜೊತೆಗೆ ಶಕ್ತಿ ಸ್ವರೂಪಿಣಿಯಾದಂತಹ ದೇವಿಯರಿಗೆ ಒಬ್ಬಳಿಗೆ ಜ್ಞಾನ ದೇವತೆಯಾಗಿ, ಮತ್ತೊಬ್ಬರನ್ನ ಕಲಾ ದೇವತೆಯಾಗಿ, ಮತ್ತೊಬ್ಬರನ್ನ ಶಕ್ತಿ ಸ್ವರೂಪಿಣಿಯಾಗಿ ಆರಾಧಿಸುವುದು ನಮ್ಮ ಕ್ರಮ. ಹಾಗೆ ಕಲಾವಿದರಿಗಾಗಿ ನಮಗೆಲ್ಲರಿಗೂ ಕಲಾಮಾತೆಯಾದಂತಹ ಶಾರದೆ ನಿರಂತರವಾಗಿ ಆರಾಧ್ಯ. ಹಾಗಾಗಿ ಶಾರದೆಯನ್ನ ಸ್ತುತಿಸುವಂತಹ ಗೀತೆಯೊಂದಿಗೆ ವೇದಿಕೆಯಲ್ಲಿ ಬಾಲಕೃಷ್ಣ ನೆಟ್ಟಾರ್. ह्रीं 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 जापतुष्टे हिमरुचिमुकुटे वल्लकी व्यग्रहस्ते मातर्नमस्ते दह दह चडता देहि बुद्धिं प्रशान्ता विद्ये वेदान्त वेद्ये परिणत पठिते मोक्षदे मुक्तिमार्गे मार्गातीत स्वरूपे भव मम वरदा शारदे शुक्लहारे शारदे दय तोरिदे शारदे दय तोरिदे ನಿನ್ನ ಕರುಣೆಯ ಕಡಲಲ್ಲಿ ಮುದ್ದಾಡಿ ನಾ ಮುದ್ದಾಡಿ ಶಾರದೆ ದಯ ತೋರಿದೆ ಶಾರದೆ ದಯ ತೋರಿದೆ ಬೆಳಗಿನಲ್ಲಿ ಬಿಳಿಯ ಕಮಲದಲ್ಲಿ ಬಿಳಿಯ ವಸ್ತ್ರವನ್ನು ಧರಿಸಿ ಬಿಳಿಯ ಕುಸುಮಗಳ ಮಾಲೆ ಕೊರಳಲಿಗೆ ಬೆಳ್ಳಿ ವೀಣೆಯನ್ನು ನುಡಿಸಿ ನಿನ್ನ ಕಂಗಳ ಬೆಳಕನು ನನ್ನ ಕಂಗಳಲ್ಲಿ ತುಂಬಿದೆ ನಿನ್ನ ಕಂಗಳ ಬೆಳಕನು ನನ್ನ ಕಂಗಳಲ್ಲಿ ತುಂಬಿದೆ ಏಳು ಮಗುವೆ ಮೇಲೇಳು ಎಂದು ಹೊಸ ಬಾಳ ತಂದೆಯಮ್ಮ ಶಾರದೆ ದಯ ತೋರಿದೆ ಶಾರದೆ ದಯ ತೋರಿದೆ ಅಂಧಕಾರದಲ್ಲಿ ನೊಂದು ಬಳಲುತ್ತಿದೆ ಬಂದು ಕೈಯ ಹಿಡಿದೆ
ಕಳುವೆ ಮುಂದೆ ದಾರಿ ಇದೆ ಎಂದು ನೀನೆ ನುಡಿದೆ. ತಂದೆ ತಾಯಿಯ ಪುಣ್ಯವ ನಾನೆಂದು ಮಾಡಿದ ಪೂಜೆಯೋ, ತಂದೆ ತಾಯಿಯ ಪುಣ್ಯವೋ ನಾನೆಂದು ಮಾಡಿದ ಪೂಜೆಯೋ. ಇಂದು ನಿನ್ನ ಕೃಪೆಯಿಂದ ನಾನು ಆನಂದ ಪಡೆದೆ ನಮ್ಮ ಶಾರದೆ ದಯ ತೋರಿದೆ, ಶಾರದೆ ದಯ ತೋರಿದೆ. ನಿನ್ನ ಕರುಣೆಯ ಕಡಲಲ್ಲಿ ಮುತ್ತಾರೆ ಮುತ್ತಾರೆ. ಶಾರದೆ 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 ಶಾರದೆ. ಧನ್ಯವಾದಗಳು. ಯಾ ದೇವಿ ಸರ್ವಭೂತೇಶು ಮಾತೃರೂಪೇಣ ಸಂಸ್ಥಿತ ನಮಸ್ತಸೆ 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 ನಮೋ ನಮಃ ಅನ್ನುವಂತೆ ಶಾರದಾ ಮಾತೆಗೆ ಭಕ್ತಿಯಿಂದ ಸ್ತುತಿಸುತ್ತಾ ಮುಂದಿನ ಗೀತೆಗಾಗಿ ತುಳುನಾಡಿನ ಆರಾಧ್ಯ ದೈವವಾದಂತಹ ಕೊರಗಜ್ಜನನ್ನ ಸ್ತುತಿಸುವಂತಹ ಗೀತೆಯನ್ನ ವೇದಿಕೆಯಲ್ಲಿ ಪ್ರಸ್ತುತಪಡಿಸ್ತಾ ಇದ್ದಾರೆ ರಮೇಶ್ ಗುಜಾಲ್ ಇವರು. ಪಂಚವರ್ಣದ ಪುಂಜದ ಈ ತುಳುನಾಡ ಮನ್ನಡಿ ಪರಶುರಾಮನ ಸೃಷ್ಟಿಡಿ ಕಾಲಿಕ ಮೆರಪಿನ ಓ ಎನ್ನ ಸ್ವಾಮಿ ಕೊರಗಜ್ಜ ಬಂಗಾರಿಗೆ ಸರಿ ಸಮಾನ ಪಿಂಗಾರ ಪತ್ತದು ಎನ್ನ ಭಕ್ತಿದ ಪ್ರಾರ್ಥನೆ ಓ ಎನ್ನ ಕೊರಗಜ್ಜ ಎನ್ನ ಕೊರಗಜ್ಜ ಕಾಪುಲೆ ಕಾಪುಲೆ ಕಾಪುಲೆ. ಕೊರಗತನಿಯನೇ ಈ ಭಕ್ತರೆಡ ತೋಜಾಲೆ ಕರುಣೆನೇ ತುಳುನಾಡದ ಸ್ವಾಮಿ ಕೊರಗತನಿಯನೇ ಈ ಭಕ್ತರೆಡ ತೋಜಾಲೆ ಕರುಣೆನೇ ಸತ್ಯದ ಮೂರ್ತಿಯೇ ಧರ್ಮನು ಕಾಪುಲೆ ಈ ಕುತ್ನಾರ ಪದ ಉಡುಂತಿ ಮಹಾಶಕ್ತಿಯೇ ಮಣ್ಣಡಿ ಬೆಳಗುನ ಜ್ಯೋತಿಯೇ ಭಕ್ತಿದಲೆಪ್ಪುಗು ಒಲಿಯುನ ಸ್ವಾಮಿಯೇ ಕರುಣಾಮಯಿ ಕೊರಗಜ್ಜಡ ಪ್ರಾರ್ಥನೆ ಈರೆ ಸಿರಿಪಾದಗು ಈ ಭಕ್ತಿ ಸಮರ್ಪಣೆ ತುಳುನಾಡಿದ ಸ್ವಾಮಿ ಕೊರಗತನಿಯನೇ ಈ ಭಕ್ತರೆಡ ತೋಜಾಲೆ ಕರುಣೆನೇ ಅಜ್ಜ ಸ್ವರೂಪಿಯೇ ಅಭಯ ಸ್ವರೂಪನೆ ಶಿವದ ಅಂಶ ಅವತಾರನೇ
ಕೊರಗಜ್ಜನೆ ಕುತ್ತಾರ ಕ್ಷೇತ್ರದ ಒಡೆಯನೇ. ಕೈಲಾಸದಧಿಪತಿ ಪಾರ್ವತಿ ಪರಮೇಶ್ವರೇ ಭೂಮಿಗೆ ಜತ್ತಿ ಬತ್ತಿಯ ಕಾಲೋಡು. ಕೈಲಾಸದಧಿಪತಿ ಪಾರ್ವತಿ ಪರಮೇಶ್ವರೇ ಭೂಮಿಗೆ ಜತ್ತಿ ಬತ್ತಿಯ ಕಾಲೋಡು. ಸತ್ಯದ ವರಬಾಲೆ ಉದಿತುಂಡು ಮುಲು ಪರಶುರಾಮನ ಸೃಷ್ಟಿಡಿ. ಸತ್ಯದ ವರಬಾಲೆ ಉದಿತುಂಡು ಪರಶುರಾಮನ ಸೃಷ್ಟಿಡಿ. ಕೈ ಮುಗಿದು ಎನ್ನ ಜನ ಶರಣಾದು ಮುಗಿಪುವೆ ಈ ಭಕ್ತಿದ ಕಾಣಿಕೆನು ಒಪ್ಪಾವೆ. ತುಳುನಾಡಿದ ಸ್ವಾಮಿ ಕೊರಗ ತನಿಯನೇ ಈ ಭಕ್ತೆರೆಡ ತೋಜಾಲೆ ಕರುಣೆನೇ. ತುಳುನಾಡಿದ ಸ್ವಾಮಿ ಕೊರಗ ತನಿಯನೇ ಈ ಭಕ್ತೆರೆಡ ತೋಜಾಲೆ ಕರುಣೆನೇ. ಅತ್ಯುತ ಮೂರ್ತಿಯೇ ಧರ್ಮನು ಕಾಪುಲೇ ಈ ಕುತ್ತಾರ ಪದ ಉಡುಂದಿ ಮಹಾಶಕ್ತಿಯೇ. ಸತ್ಯದ ಮನ್ನಡೆ ಬೆಳಗುನ ಜ್ಯೋತಿಯೇ ಭಕ್ತಿದಲೆಪ್ಪುಗು ಒಲಿಯುನ ಸ್ವಾಮಿಯೇ. ಕರುಣಾಮಯಿ ಕೊರಗಜ್ಜಡ ಪ್ರಾರ್ಥನೆ ಈರಿಸಿರಿ ಪಾದವು ಈ ಭಕ್ತಿ ಸಮರ್ಪಣೆ. ತುಳುನಾಡದ ಸ್ವಾಮಿ ಕೊರಗ ತಣಿಯನೇ ಈ ಭಕ್ತೆರೆಡ ತೋಜಾಲೆ ಕರುಣೆನೇ. ಅಜ್ಜ ಸ್ವರೂಪಿಯೇ ಅಭಯ ಸ್ವರೂಪನೆ ಶಿವದೇವರ ಅಂಶ ಅವತಾರನೇ. ತುಳುನಾಡದ ಸತ್ಯನೇ ಸ್ವಾಮಿ ಕೊರಗಜ್ಜನೆ ಕುತ್ತಾರ ಕ್ಷೇತ್ರದ ಒಡೆಯನೇ. ಧನ್ಯವಾದಗಳು ರಮೇಶ್ ಬಜಾಲ್ ಅವರಿಗೆ. ಮುಂದಿನ ಗೀತೆ ಕೃಷ್ಣನನ್ನ ಕುರಿತಾದಂತಹ ಒಂದು ಗೀತೆ. ವಸುದೇವ ಸುತಂ ದೇವಂ ಕಂಸ ಚಾನೂರ ಮರ್ದನಂ ದೇವಕಿ ಪರಮಾನಂದಂ ಕೃಷ್ಣಂ ಒಂದೇ ಜಗದ್ಗುರು ಅಂತ ನಮ್ಮ ಭಗವದ್ಗೀತೆಯಲ್ಲಿ ತೆಗೆದುಕೊಂಡ್ರೆ ಕೃಷ್ಣಂ ಒಂದೇ ಜಗದ್ಗುರು ಅಂತ ಹೇಳ್ತಾರೆ. ಯಾಕೆ ಕೃಷ್ಣನನ್ನ ಜಗದ್ಗುರುವಿನ ಸ್ಥಾನದಲ್ಲಿಟ್ಟು ಆರಾಧಿಸ್ತಾರೆ ಅಂತ ಒಂದು ಪ್ರಶ್ನೆ ನಮಗೆ ಬಂದ್ರೆ, ಭಗವದ್ಗೀತೆಯ ಒಂದು ಆವೃತ್ತಿ ನಾನು ಇತ್ತೀಚೆಗೆ ಓದಿರುವಂತಹದ್ದು. ಆ ಆವೃತ್ತಿಯ ಪ್ರಥಮದಲ್ಲಿ ಬರೆದಂತಹ ಮುನ್ನುಡಿಯ ಭಾಗಗಳನ್ನ ಸ್ವಲ್ಪ ಓದಿದಾಗ ಅನಂತಮೂರ್ತಿ ಅವರು ಕೊಟ್ಟಂತಹ ಒಂದು ಸಣ್ಣ ಮುನ್ನುಡಿಯ ಚಿತ್ರಣ ನನಗೆ ಬಹಳ ಅಂದವಾಗಿ ಕಂಡಿತು. ಅದರಲ್ಲಿ ಅವರು ಹೇಳ್ತಾರೆ, ಸಂಪೂರ್ಣ ಭಗವದ್ಗೀತೆಯನ್ನ ಕೃಷ್ಣ ಅರ್ಜುನನಿಗೆ ಬೋಧಿಸಿದ ನಂತರ ಅರ್ಜುನನ ಹತ್ರ ಹೇಳ್ತಾರಂತೆ, ಎಲೆ ಅರ್ಜುನ, ನಾನು ಸಂಪೂರ್ಣವಾದಂತಹ ಸತ್ಯಾಸತ್ಯತೆಯನ್ನ ನಿನಗೆ ಹೇಳಿಕೊಟ್ಟಿದ್ದೇನೆ. ಯಾವುದು ಸರಿ ಯಾವುದು ತಪ್ಪು ಅನ್ನೋದನ್ನ ನಿನಗೆ ತಿಳಿ ಹೇಳಿದ್ದೇನೆ. ಈಗ ನೀನು ನಿನಗೆ ಯಾವುದು ಸರಿ ಅಂತ ಅನಿಸ್ತದೋ ಅದನ್ನ ಮಾತ್ರ ಮಾಡು ಅಂತ. ಹೀಗೆ ಈ ಕಾರಣದಿಂದಲೇ ಇರಬಹುದು, ಒಬ್ಬ ಶಿಷ್ಯನಿಗೆ ಜ್ಞಾನವನ್ನ ನೀಡುವುದರ ಜೊತೆಯಲ್ಲಿ ಆತನ ವಿವೇಕಕ್ಕೆ ಒರೆ ಹಚ್ಚುವಂತಹ ಒಂದು ಪ್ರಯತ್ನ ಕೂಡ ನಡೀಬೇಕು. ಆ ಕಾರಣದಿಂದಲೇ ಕೃಷ್ಣನನ್ನ ಜಗತ್ತಿನ ಗುರು ಜಗದ್ಗುರು ಅಂತ ಕರೆಯುವಂತದ್ದು. ಈಗ ಕೃಷ್ಣನನ್ನ ಉದ್ದೇಶಿಸಿ ಕೃಷ್ಣನನ್ನ ಹೊಗಳುವಂತಹ, ಕೃಷ್ಣನನ್ನ ಭಜಿಸುವಂತಹ ಜಯ ಜಯ ಕೃಷ್ಣ ಮುಕುಂದ ಮುರಾರೆ ಅನ್ನುವಂತಹ ಗೀತೆಯೊಂದಿಗೆ ದೀಪ್ತೇಶ್ ಕೋಟೆಕ್ಕಾರ್. जय जय कृष्ण मुकुंद
जय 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 कृष्ण मुकुंद मुरारी जय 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 कृष्ण मुकुंद मुरारी जय जय कृष्ण जय जय मुकुंद जय जय मुरारे जय जय कृष्ण मुकुंद मुरारे जय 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 कृष्ण मुकुंद मुरारे जय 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 कृष्ण मुरारे जय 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 मुकुंद मुरारे करुणा सागर कमलनायक करुणा सागर कमलनायक कनकांबर धारे गोपाला कनकांबर धारे गोपाला जय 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 कृष्ण मुरारे जय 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 मुकुंद मुरारे जय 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 कृष्ण मुकुंद मुरारे जय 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 कृष्ण मुकुंद मुरारे कालिय मर्दन कंसनि छेदन कालिय मर्दन कंसनि छेदन कुवलय दल नयन गोपाला कुवलय दल नयन गोपाला जय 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 कृष्ण मुरारे जय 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 मुकुंद मुरारे गोपी जन मन मोहन व्यापक गोपी जन मन मोहन व्यापक गोपी मनोहारे गोपाला गोपी मनोहारे गोपाला जय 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 कृष्ण मुरारे जय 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 मुकुंद मुरारे जय जय कृष्ण मुकुंद मुरारे जय जय कृष्ण मुकुंद मुरारे जय जय कृष्ण जय जय मुकुंद जय जय मुरारे जय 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 कृष्ण मुकुंद मुरारे जय जय कृष्ण मुकुंद मुरारे जय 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 कृष्ण मुरारे जय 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 मुकुंद धन्यवाद।
ಜಯ ಜಯ ಕೃಷ್ಣ ಮುಕುಂದ ಮುರಾರಿ ಅನ್ನುವಂತಹ ಕೃಷ್ಣ ಸ್ತುತಿಯ ನಂತರ ಇತ್ತೀಚೆಗಷ್ಟೇ ಅನನ್ಯ ಭಟ್ ಇವರ ಕಂಠಸ್ವರಿಯಲ್ಲಿ ಮೊಳಗಿ ಅನೇಕಾನೇಕ ಜನರ ಮನಸ್ಸನ್ನ ತಲುಪಿದಂತಹ ಒಂದು ಸುಪ್ರಸಿದ್ಧ ಗೀತೆ ಸೂಜುಗಾದ ಸೂಜಿ ಮಲ್ಲಿಗೆ. ಈ ಗೀತೆಯನ್ನ ಈ ವೇದಿಕೆಯಲ್ಲಿ ಹಾಡುವಂತಹ ಪ್ರಯತ್ನವನ್ನ ಮಾಡ್ತಾ ಇದ್ದಾರೆ ನಮ್ಮ ಹೆಮ್ಮೆಯ ಗಾಯಕಿ ಚೈತ್ರ ಕಲ್ಲಡ್ಕ. Mahadeva Mahadeva
ಶಿವಸ್ತುತಿಯ ನಂತರ ನರಜನ್ಮ ಸಿಕ್ಕಾಗ ನಾಲಿಗೆ ಇರುವಾಗ ನರಜನ್ಮ ಸಿಕ್ಕಾಗ ನಾಲಿಗೆ ಇರುವಾಗ ಕೃಷ್ಣ ಎನ್ನಬಾರದೆ ಎನ್ನುವಂತಹದ್ದು ದಾಸರ ಹಾಡು. ಕಲಿಯುಗದಲ್ಲಿ ಹರಿನಾಮವನ್ನೆದೆರೆದೆ ಅನ್ನುವಂತಹ ಗೀತೆಗೆ ಹಾಡ್ಲಿಕ್ಕೆ ಬರ್ತಾ ಇರುವಂತಹ ಪುಟಾಣಿಗೆ ಖಂಡಿತವಾಗಿಯೂ ಒಂದು ಚಪ್ಪಾಳೆ ಬೇಕು. ಯಾಕೆಂತ ಹೇಳಿದ್ರೆ ಅದು ನಿಮ್ಮ ಊರಿನ ಪ್ರತಿಭೆ. ನೆಟ್ಟಾರರು ಯಾವಾಗಲೂ ಒಂದು ಮಾತು ಹೇಳುವುದಿದೆ, ಪ್ರತಿಭೆ ಅನ್ನುವುದು ಕಲಾವಿದರ ಸೊತ್ತು ಅನ್ನೋದಕ್ಕಿಂತಲೂ ಅದು ಕಲಾಭಿಮಾನಿಗಳ ಸೊತ್ತು ಅಂತ. ಹಾಗಾಗಿ ಒಂದು ಪ್ರತಿಭೆಯನ್ನ ಉಳಿಸುವಂತಹದ್ದು, ಬೆಳೆಸುವಂತಹದ್ದು ಕಲಾಭಿಮಾನಿಗಳಾದಂತಹ ನಿಮಗೆ ಬಿಟ್ಟದ್ದು. ಈಗ ವೇದಿಕೆಯಲ್ಲಿ ಬರ್ತಾ ಇದ್ದಾರೆ ಶ್ರೇಯಾ ಶೆಣಾಯ್. ಒಮ್ಮೆ ಜೋರಾದ ಚಪ್ಪಾಳೆ ಮೂಲಕ ಪುಟಾಣಿಯನ್ನ ವೇದಿಕೆಗೆ ಸ್ವಾಗತಿಸಿ.
ಶಾರದಾ ಸಂಗೀತ ಶಾಲೆಯ ಸಂಗೀತ ವಿದ್ಯಾರ್ಥಿನಿಯಾಗಿರುವಂತಹ ಸಂಗೀತ ಶಾಲೆಯ ಸಂಗೀತ ವಿದ್ಯಾರ್ಥಿನಿಯಾಗಿ ಶಿಕ್ಷಣವನ್ನು ಪಡಿತಾ ಇದ್ದಾರೆ. ಮತ್ತೊಮ್ಮೆ ಜೋರಾದ ಚಪ್ಪಾಳೆ ಆ ಪುಟಾಣಿಗೋಸ್ಕರ. ಸುಂದರವಾದಂತಹ ಲಯಬದ್ಧವಾಗಿ ಹಾಡನ್ನ ಪೂರ್ತಿಗೊಳಿಸಿದ್ದಾರೆ. ಅಭಿನಂದನೆಗಳು. ಮುಂದೆ ಶಿವನನ್ನ ಸ್ತುತಿಸುವಂತಹ ಒಂದು ಗೀತೆ ಓಂ ಸ್ತುತಿಸುವಂತಹ ಗೀತೆಯೊಂದಿಗೆ ವೇದಿಕೆಯಲ್ಲಿ ಬಾಲಕೃಷ್ಣ ನೆಟ್ಟಾರ್ ಹಾಗೆ ದೀಪ್ತೇಶ್ ಕೋಟೆಕ್ಕಾರಿ ಅವರು. हर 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 महादेव हर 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 महादेव ओम भैरव रुद्राय महारुद्राय काल रुद्राय कल्पांत रुद्राय वीर रुद्राय रुद्र रुद्राय घोर रुद्राय अघोर रुद्राय मार्तांड रुद्राय अंड रुद्राय ब्रह्मांड रुद्राय चंड रुद्राय प्रचंड रुद्राय दंड रुद्राय शूर रुद्राय वीर रुद्राय भव रुद्राय भीम रुद्राय अतल रुद्राय वितल रुद्राय सुतल रुद्राय महातल रुद्राय रसातल रुद्राय थलाथल रुद्राय पाताल रुद्राय नमो नमः ओम शिवोहम रुद्रनामं भजेहम ओम शिवोहम रुद्रनामं भजेहम वीरभद्राय अग्निनेत्राय घोर संहारः सकल लोकाय सर्वभूताय सत्य साक्षात्करा शंभो
रुद्राय च नमः स्ताम्राय च रुणाय च नमः शङ्गाय च पशुपतये च नमः उग्राय च भीमाय च नमो अग्रे वधाय च धोरे वधाय च नमो हन्त्रे जहनीयसे च नमो वृक्षेभ्यो हरिकेशेभ्यो नमः स्थाराय नमः शम्भवे च मयो भवे च नमः शङ्कराय च मयस्कराय च नमः शिवाय च शिवतराय च अंड ब्रह्मांड कोटि अखिल परिपालना पूर्ण जगत्कारण सत्य देव देव प्रिया वेद वेदार्थ सारा यज्ञ यज्ञोमया निष्ठल दुष्ट निग्रह सप्तलोक संरक्षण सोम सूर्य अग्निलोचन श्वेत वृषभ वाहन शूलपाणि भुजंग भूषण त्रिपुरनाथ नर्तना व्योमकेश महासेन जनक पंचबंध परशुहस्त नमः ओम शिवोहम रुद्रनामं भजेहम भजेहम ओम शिवोहम रुद्रनामं भजेहम भजेहम त्रिशूलगात्रम् सत्यप्रभाव नित्यप्रकाश मन्त्रस्वरूपमात्रम् निष्प्रपञ्चादि निष्कलङ्कोऽहं निजपूर्णबोधम् हं गद्यगात्माहं नित्यब्रह्मोऽहं संप्रकाशोऽहं सच्चित् प्रमाण वो मूल प्रमेय वो अयं ब्रह्मास्मि वो अहं ब्रह्मास्मि वो गण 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 सहस्रदण्ड सप्तविहरति धम डम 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 डुम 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 शिव डम रुगनाद विहरति गण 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 सहस्रकण्ठ सप्तविहरति धम डम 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 डुम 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 शिव डम रुगनाद विहरति ओम शिवोहम रुद्रनामं भजेहम भजेहम ओम शिवोहम रुद्रनामं भजेहम भजेहम वीरभद्राय अग्निनेत्राय घोरसंहारा सकल लोकाय सर्वभूताय सत्य साक्षात्करा शंभो शंभो शंकरा ओम शिवोहम ओम शिवोहम ओम शिवोहम ओम शिवोहम ओम शिवोहम ओम शिवोहम रुद्रनामं भजेहम भजेहम ಶಾರದಾ ಸಂಗೀತ ಶಾಲೆಯ ಮತ್ತೊಂದು ಪ್ರತಿಭೆ ತನ್ನ ಪ್ರದರ್ಶನಕ್ಕೋಸ್ಕರ ವೇದಿಕೆಯ ಮುಂದೆ ತಯಾರಾಗಿದೆ. ಹರಿಸುಂದರಂ ಅನ್ನುವಂತಹ ಗೀತೆಯೊಂದಿಗೆ ಈಗ ವೇದಿಕೆಯಲ್ಲಿ ಹಾರ್ದಿಕ್ ಇವರು ಬರ್ತಾ ಇದ್ದಾರೆ.
ಮೂರ್ತಿ ಚಿಕ್ಕದಾದ್ರೂ ಕೀರ್ತಿ ದೊಡ್ಡದು ಅನ್ನುವಂತ ಮಾತಿದೆ. ಪುಟಾಡಿ ಕಾಣ್ಲಿಕ್ಕೆ ಸಣ್ಣ ಒಂದು ಮಗು ಬಂದು ಹಾಡಿದ್ರು ಕೂಡ ಸ್ವತಃ ಕೀಬೋರ್ಡ್, ವೆಸ್ಟರ್ನ್ ಕೀಬೋರ್ಡ್ ಅನ್ನ ಬಹಳ, ಮತ್ತೊಂದು ಮಾತು ಹೇಳಲೇಬೇಕು. ಯಾಕೆಂತೇಳಿದ್ರೆ ನಮ್ಮ ಶಾರದಾ ಸಂಗೀತ ವಿದ್ಯಾಲಯದ ಸಂಗೀತ ಗುರುಗಳಾದಂತಹ ಸತೀಶ್ ಮೂಡಿಪು ಅವರ ಸುಪುತ್ರ ಈಗ ಹಾರ್ದಿಕ್ ಈಗ ತಮ್ಮ ಮುಂದೆ ಹಾಡನ್ನ ಹಾಡಿದ್ದಾರೆ. ಜೊತೆಗೆ ಅದ್ಭುತವಾಗಿ ಕೀಬೋರ್ಡ್ ಅನ್ನು ಕೂಡ ಬಾರಿಸಬಲ್ಲಂತಹ ಪುಟಾಣಿಯ ಪ್ರತಿಭೆ ಇನ್ನಷ್ಟು ಹಲವಾರು ವೇದಿಕೆಗಳಲ್ಲಿ ಮಿಂಚುವಂತಾಗ್ಲಿ ಅನ್ನುವಂತಹ ಪ್ರಾರ್ಥನೆಯೊಂದಿಗೆ ಮುಂದಿನ ಗೀತೆ ಕಡೆ ಸಾಗಿ ಬರ್ತಾ ಇದ್ದೇವೆ. ಹೇ ಕೃಷ್ಣ ಅನ್ನುವಂತಹ ಗೀತೆ. ರಮೇಶ್ ಸರ್ ವೇದಿಕೆಗೆ ಬಂದು ಈ ಗೀತೆಯನ್ನು ಪ್ರಸ್ತುತಪಡಿಸಬೇಕು ಅನ್ನೋಂತ ಕೇಳಿಕೊಳ್ತಾ ಇದ್ದೇನೆ. ಗಾಳಿಯ ಪಟ್ಟದಂತೆ ಗೀತೆಯೊಂದಿಗೆ ನಿಮ್ಮ ಮುಂದೆ ರಮೇಶ್. कृष्ण हे कृष्ण कृष्ण ಗಾಳಿಯ ಪಟದಂತೆ ನಾನಯ್ಯ ಆಡಿಸು ಸೂತ್ರಧಾರಿ ನೀನಯ್ಯ ಒಳಗಿನ ಕಣ್ಣನು ತೆರೆಸಿದೆಯೋ ಗೀತೆಯ ಮರ್ಮವ ತಿಳಿಸಿದೆಯೋ ಒಳಗಿನ ಕಣ್ಣನು ತೆರೆಸಿದೆಯೋ ಗೀತೆಯ ಮರ್ಮವ ತಿಳಿಸಿದೆಯೋ ನಾನೇ ಎಂಬ ಭಾವ ನಾಶವಾಯಿತು ನೀನೇ ಎಂಬ ನೀತಿ ನಿಜವಾಯಿತು ನಾನೇ ಎಂಬ ಭಾವ ನಾಶವಾಯಿತು ನೀನೇ ಎಂಬ ನೀತಿ ನಿಜವಾಯಿತು ಶ್ರೀಕೃಷ್ಣ ಹೇ ಶ್ರೀಕೃಷ್ಣ ಹೇಳಿದ ನೀತಿಯ ಕೇಳದೆ ಹೋದೆ ಕೇಳಿ ನಡೆಯದೆ ಅವಿವೇಕಿಯಾದೆ ಎಲ್ಲವೂ ನಾನು ನನ್ನದೇ ಎಂದು ನಂಬಿದೆನಯ್ಯೋ ಶಾಶ್ವತವೆಂದು ಎಲ್ಲವೂ ಕೊಳ್ಳು ತಿಳಿದೆನು ಎಂದು ನಾನು ಮಿಥ್ಯಾ ನೀನು ಸತ್ಯ ನಾನೇ ಎಂಬ ಭಾವ ನಾಶವಾಯಿತು ನೀನೇ ಎಂಬ ನೀತಿ ನಿಜವಾಯಿತು ಒಳಗಿನ ಕಣ್ಣನ್ನು ತೆರೆಸಿದೆಯೋ ಗೀತೆಯ ಮರ್ಮವ ತಿಳಿಸಿದೆಯೋ ನಾನೇ ಎಂಬ ಭಾವ ನಾಶವಾಯಿತು ನೀನೇ ಎಂಬ ನೀತಿ ನಿಜವಾಯಿತು ಶ್ರೀಕೃಷ್ಣ ಹೇ ಶ್ರೀಕೃಷ್ಣ
ಹೆಂಡತಿ ಮಕ್ಕಳು ಬಂಧು ಬಳಗ ರಾಗಭೋಗಗಳ ವೈಭೋಗ ಕಾಲನು ಬಂದು ಬಾಯಂದಾಗ ಎಲ್ಲವೂ ಶೂನ್ಯ ಚಿತೆಯೇರುವಾಗ ಎಲ್ಲ ಶೂನ್ಯ ಎಲ್ಲವೂ ಶೂನ್ಯ ತಿಳಿಯುವುದೊಂದೇ ದಾನ ಧರ್ಮ ತಂದ ಪುಣ್ಯ ನಾನೇ ಎಂಬ ಭಾವ ನಾಶವಾಯಿತು ನೀನೇ ಎಂಬ ನೀತಿ ನಿಜವಾಯಿತು ನಾನೇ ಎಂಬ ಭಾವ ನಾಶವಾಯಿತು ನೀನೇ ಎಂಬ ನೀತಿ ನಿಜವಾಯಿತು ಒಳಗಿನ ಕಣ್ಣನ್ನು ತೆರೆಸಿದೆಯೋ ಗೀತೆಯ ಮರ್ಮವ ತಿಳಿಸಿದೆಯೋ ನಾನೇ ಎಂಬ ಭಾವ ನಾಶವಾಯಿತು ನೀನೇ ಎಂಬ ನೀತಿ ನಿಜವಾಯಿತು ಶ್ರೀ ಕೃಷ್ಣ ಹೇ ಶ್ರೀ ಕೃಷ್ಣ ಕೃಷ್ಣ ನಾನೇ ಎಂಬ ಭಾವ ನಾಶವಾಯಿತು ಅಂತ ಬಹಳ ಅರ್ಥಪೂರ್ಣವಾದಂತಹ ಹಾಡು. ಪ್ರಾಯಶಃ ಮನುಕುಲದ ಭಗವದ್ಗೀತೆ ಅಂತ ಒಂದು ಗ್ರಂಥ ಇದ್ರೆ ಅದು DVG ಅವರು ಬರೆದಿರುವಂತಹ ಮಂಕುತಿಮ್ಮನ ಕಗ್ಗ. ಆ ಕಗ್ಗದ ಒಂದು ಸಾಲುಗಳು ನನಗೆ ನೆನಪಾಗುವಂತಹದ್ದು. ಹುಲ್ಲಾಗು ಬೆಟ್ಟದಡಿ ಮನೆಗೆ ಮಲ್ಲಿಗೆಯಾಗು, ಹುಲ್ಲಾಗು ಬೆಟ್ಟದಡಿ ಮನೆಗೆ ಮಲ್ಲಿಗೆಯಾಗು, ಕಲ್ಲಾಗು ಕಷ್ಟಗಳ ಮಳೆಯ ವಿಧಿ ಸುರಿಯೇ, ಬೆಲ್ಲ ಸಕ್ಕರೆಯಾಗು ದೀನ ದುರ್ಬಲರಿಂಗೆ, ಎಲ್ಲರೊಳಗೊಂದಾಗು ಮಂಕುತಿಮ್ಮ. ನಗುವು ಸಹಜದ ಧರ್ಮ, ನಗಿಸುವುದು ಪರಧರ್ಮ. ನಗುವು ಸಹಜದ ಧರ್ಮ, ನಗಿಸುವುದು ಪರಧರ್ಮ. ನಗುವ ಕೇಳುತ್ತ ನಗುವುದು ಅತಿಶಯದ ಧರ್ಮ. ಬಹಳ ಸುಂದರವಾದ ಸಾಲುಗಳು ಬಂಧುಗಳೇ. ಯಾಕೆಂತ ಹೇಳಿದ್ರೆ ಯಾರಾದ್ರೂ ಇಬ್ರು ಮಾತನಾಡ್ತಾ ನಗ್ತಾ ಇದ್ರೆ ನಾವು ಅವರ ಮಾತುಗಳನ್ನ ಕೇಳಿಯೇ ನಗ್ಲಿಕ್ಕೆ ಆರಂಭ ಮಾಡ್ತೇವೆ. ಯಾಕೆ ನಗ್ತಾ ಇದ್ದಾರೆ ಅಂತ ನಮ್ಗೆ ಗೊತ್ತಾಗೋದಿಲ್ಲ. ಆದ್ರೆ ನಗುವುದನ್ನ ನೋಡಿ, ನಗುವು ಸಹಜದ ಧರ್ಮ, ನಗಿಸುವುದು ಪರಧರ್ಮ. ನಗುವ ಕೇಳುತ್ತ ನಗುವುದು ಅತಿಶಯದ ಧರ್ಮ. ನಗುವ ನಗಿಸುವ, ನಗಿಸಿ ನಗುತ್ತ ಬಾಳುವ ವರವ ಮಿಗೆ ನೀನು ಬೇಡಿಕೊಳ್ಳೋ ಮಂಕುತಿಮ್ಮ ಅಂತ. ದೇವರಲ್ಲಿ ಏನಾದ್ರೂ ಬೇಡಿಕೊಳ್ಬೇಕು ಅಂತಿದ್ರೆ ನಾನು ಇನ್ನೊಬ್ಬರನ್ನ ನಗಿಸುವ ಜೊತೆಗೆ ಅವರೊಂದಿಗೆ ನಾನು ನಗುವಂತಹ ಭಾಗ್ಯವನ್ನ ದೇವರು ನಮಗೆ ಅನುಗ್ರಹಿಸಲಿ ಅನ್ನುವಂತಹ ಪ್ರಾರ್ಥನೆಯನ್ನ ಮಾಡುತ್ತಾ ಕಾರ್ಯಕ್ರಮದ ಭಾಗಶಃ ಕೊನೆಯ ಭಾಗಕ್ಕೆ ನಾವೀಗ ಬಂದು ತಲುಪ್ತಾ ಇದ್ದೇವೆ. ಇನ್ನು ಕೆಲವು ಹಾಡುಗಳೊಂದಿಗೆ ನಾವು ಈ ಕಾರ್ಯಕ್ರಮವನ್ನು ಮುಗಿಸ್ತೇವೆ. ಈಗಾಗಲೇ ಬಹಳ ತಡ ಕೂಡ ಆಗಿದೆ ಅನ್ನುವಂಥದ್ದು ತಮಗೆಲ್ಲರಿಗೂ ಗೊತ್ತಿರುವಂತದ್ದೇ. ಮುಂದೆ ವೇದಿಕೆಯಲ್ಲಿ ತುಳುವ ನಾಡದ ಧರ್ಮತೊಡರ್ ಸ್ವಾಮಿ ಕೊರಗಜ್ಜ ಅನ್ನುವಂತಹ ಗೀತೆ. ಈ ಗೀತೆಯನ್ನ ಮೂಲತಃ ಹಾಡಿದ ಗಾಯಕಿಯೇ ನಮ್ಮ ಜೊತೆಗಿರುವಂತಹದ್ದು ಬಹಳ ಖುಷಿಯ ವಿಷಯ. ಚೈತ್ರ ಕಲ್ಲಡ್ಕ ಅವರ ಧ್ವನಿಯಲ್ಲಿ ಇದೀಗ ನಿಮ್ಮ ಮುಂದೆ.
ಧನ್ಯವಾದಗಳು ಚೈತ್ರ ಕಲ್ಲಡ್ಕೈಯವರಿಗೆ. ಮುಂದೆ ಕಾರ್ಯಕ್ರಮದ ಮುಂದಿನ ಗೀತೆಯಾಗಿ ತಮ್ಮ ಮುಂದೆ ಶಂಕರಾಭರಣದಿಂದ ಆಯ್ದಂತಹ ಶಂಕರ ನಾದ ಶರೀರಹಾರ ಅನ್ನುವಂತಹ ಗೀತೆಯನ್ನ ವೇದಿಕೆಯಲ್ಲಿ ಪ್ರಸ್ತುತಪಡಿಸ್ತಾ ಇದ್ದಾರೆ ಆತ್ಮೀಯ ಗೆಳೆಯ ದೀಪ್ತೇಶ್ ಕೋಟೆಕ್ಕಾರಿ ಅವರು. शंकरा नाद शरीरा परा वेद विहार जीवेश्वरा शंकरा नाद शरीरा परा वेद विहारा जीवेश्वरा शंकरा गानवे नीधरी प्राणवे गानमणि मौन विचक्षण ज्ञान विलक्षण रागमे योगमणि प्राणमुनीवनि गानवे नीधरी प्राणवे गानमणि मौन विचक्षण ज्ञान विलक्षण रागमे योगमणि नादोपासन చేసిన వాడను నీ వాడను నేనైతే నాదోపాసన చేసిన వాడను నీ వాడను నేనైతే గరీంద్రజిత హిమగిరీంద్ర సిత కందరా నీలకందరా రుద్రిల గుణని రుద్రవీణ నిర్విఘ్న గానమిది అవతరించర నిమితరించర శంకరా నాద శరీరా పరా వేద విహారయా జీవేశ్వరా శంకరా మెరుగులు కురిసే పెదవులు చిలు చిలు లహులు కాబోలు ఉరిగే ఉరుములు సరి సరి నటలల సిరి సిరి మూవలు కాబోలు మెరిసే మెరుగులు కురిసే పెదవులు చిలు చిలు లహులు కాబోలు ఉరిగే ఉరుములు సరి సరి నటలల సిరి సిరి మూవలు కాబోలు పరమశాన శిరసు గంగా పరవశాన శిరసు గంగా కరకుశాన నా శివ గంగా నాగానన హరిలులు గంగా ఆనంద వృష్టినే తడవంగా
ಶರೀರಾ ಪರ ವೇದ ವಿಹಾರ ಜೀವೇಶ್ವರ ಶಂಕರ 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 ಧನ್ಯವಾದ. ಅಭಿನಂದನೆಗಳು ದೀಪ್ತೇಶ್ ಕೋಟೆಕಾರಿ ಅವರಿಗೆ. ಮುಂದಿನ ಗೀತೆಯನ್ನ ಶಾರದಾ ಸಂಗೀತ ಶಾಲೆಯ ಪುಟಾಡಿ ಶ್ರೇಯಾ ತಮ್ಮ ಮುಂದೆ ಪ್ರಸ್ತುತಪಡಿಸ್ತಾ ಇದ್ದಾರೆ. ಬನ್ನಿ ಮುಡಿಯೋಣ ಬಾರ ಕೋಲ ಕೋಲ ಅನ್ನುವಂತ ಜನಪದ ಸೊಗಡನ್ನ ಹೊಂದಿರುವಂತಹ ಈ ಗೀತೆ ಇದೀಗ ನಿಮ್ಮ ಮುಂದೆ ಶ್ರೇಯಾ ಇವರ ಧ್ವನಿಯಲ್ಲಿ. ಬನ್ನಿ ಮುಡಿಯೋಣ ಬಾರ ಕೋಲು ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ ಬನ್ನಿ ಮುಡಿಯೋಣ ಬಾರ ಕೋಲು ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ ಬನ್ನಿ ಮುಡಿಯೋಣ ಬಾರ ಕೋಲು ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ ಊರ ಸೀಮೆಯ ದಾಟಿ ಕಾಡ ಗಣಿಯನ್ನು ಸೇರಿ ಕಾಡ ಸಂಪತ್ತು ತರ ಬನ್ನಿ ಬನ್ನಿ ಊರ ಸೀಮೆಯ ದಾಟಿ ಕಾಡ ಗಣಿಯನ್ನು ಸೇರಿ ಕಾಡ ಸಂಪತ್ತು ತರ ಬನ್ನಿ ಬೆಳೆದ ಮೆಣಸಿಗೆ ಬನ್ನಿ ಭೂಮಿ ತಾಯಿಗೆ ಬನ್ನಿ ಬೆಳೆದ ಮೆಣಸಿಗೆ ಬನ್ನಿ ಭೂಮಿ ತಾಯಿಗೆ ಬನ್ನಿ ನಾಡ ಸಂಪತ್ತು ತರ ಬನ್ನಿ ನಾಡ ಸಂಪತ್ತು ತರ ಬನ್ನಿ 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 ಮುಡಿಯೋಣ ಬಾರ ಕೋಲು ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ ಅರಸನಾಂಗಳಕ್ಕೆ ಸರಸಾರಂಗ ಹೊಯ್ದ ಹರಸಿ ತಂದಾರ ಸಿರಿ ಬನ್ನಿ ಬನ್ನಿ ಅರಸನಾಂಗಳಕ್ಕೆ ಸರಸಾರಂಗ ಹೊಯ್ದ ಹರಸಿ ತಂದಾರ ಸಿರಿ ಬನ್ನಿ ದೇವ ದೇವರ ಬನ್ನಿ ದೈವ ದೈವದ ಬನ್ನಿ ದೇವ ದೇವರ ಬನ್ನಿ ದೈವ ದೈವದ ಬನ್ನಿ ನಾವು ಮುಡಿಯೋದು ನವ ಬನ್ನಿ ನಾವು ಮುಡಿಯೋದು ನವ ಬನ್ನಿ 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 ಮುಡಿಯೋಣ ಬಾರ ಕೋಲು ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ ಬನ್ನಿ ಮುಡಿಯೋಣ ಬಾರ ಕೋಲು ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ ಕೋಲ ಚಿನ್ನ ತರುವೋಣ ಬಾರ ಕೋಲು ಕೋಲ ಕಾರ್ಯಕ್ರಮದ ಕೊನೆಯ 2 ಹಾಡುಗಳು ಮಾತ್ರ ಬಾಕಿ ಉಳಿದಿದೆ. ಇಷ್ಟರವರೆಗೆ ಈ ಸುಂದರವಾದಂತಹ ಕಾರ್ಯಕ್ರಮವನ್ನ ಈ ವೇದಿಕೆಯಲ್ಲಿ ನಡೆಸ್ತಾ ಇರುವಂತಹ ಸಂದರ್ಭದಲ್ಲಿ ತಬಲಾದಲ್ಲಿ ನಮಗೆ ಸಾಥ್ ಕೊಟ್ಟಂತಹ
ಕಲಾವಿದ ಶರತ್ ಪೆರ್ಲಾ ಇವರಿಗೆ ತುಂಬು ಹೃದಯದ ಧನ್ಯವಾದವನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಹಾಗೆ ರಿದಮ್ ಪ್ಯಾಡ್ ನಲ್ಲಿ ನಮ್ಮ ಎಲ್ಲಾ ಹಾಡುಗಳಿಗೆ ಲಯಬದ್ಧವಾಗಿ ಸಾಥ್ ನೀಡಿದಂತಹ ಕಲಾವಿದ ಶಶಾಂಕ್ ಕುಂಬ್ಳೆ ಇವರಿಗೂ ಕೂಡ ಹೃತ್ಪೂರ್ವಕವಾದಂತಹ ವಂದನೆಗಳು. ಶಾರದಾ ಸಂಗೀತ ವಿದ್ಯಾಲಯದ ಗುರುಗಳಾಗಿ ಹಲವಾರು ವಿದ್ಯಾರ್ಥಿಗಳಿಗೆ ತಬಲಾ, ಕೀಬೋರ್ಡ್ ಹಾಗೆ ಸಂಗೀತದ ಜ್ಞಾನವನ್ನ ದಾರಿ ಎರೆತಿರುವಂತಹ ನಮ್ಮೆಲ್ಲರ ಆತ್ಮೀಯ ಗುರುಗಳು ಸ್ವಾತಿ ಸತೀಶ್ ಮುಡಿಪು ಇವರಿಗೆ ಹೃತ್ಪೂರ್ವಕವಾದಂತಹ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಹಾಗೆ ಜೊತೆಯಲ್ಲಿ ಈ ದಿನದ ಈ ಕಾರ್ಯಕ್ರಮವನ್ನ ನಮ್ಮ ಧ್ವನಿಗಳನ್ನ ಸುಂದರಗೊಳಿಸಿ ನಿಮ್ಮ ಕಿವಿಗಳಿಗೆ ತಲುಪಿಸುವಂತಹ ಒಂದು ಬೃಹತ್ ಜವಾಬ್ದಾರಿಯನ್ನ ಹೊತ್ತಂತಹ ತಾಂತ್ರಿಕ ಬಳಗ ನಮ್ಮ ಜೊತೆಗಿದೆ. ಅವರಿಗೆ ಕೂಡ ಅನಂತ ವಂದನೆಯನ್ನ ಸಮರ್ಪಿಸ್ತಾ ಇದ್ದೇನೆ. ಕಾರ್ಯಕ್ರಮವನ್ನ ವಾಹಿನಿಯ ಮೂಲಕ ಬಿತ್ತರಿಸುವ ಜವಾಬ್ದಾರಿಯನ್ನ ಹೊತ್ತಿರುವಂತಹ ಹೊಸಕುರಲ್ ಮಾಧ್ಯಮದ ವಿದ್ಯಾಧರಣ ನಮ್ಮ ಎದುರಿಗಿದ್ದಾರೆ. ಅವರ ಸಿಬ್ಬಂದಿ ವರ್ಗ ಕೂಡ ಅನಂತ ವಂದನೆಗಳನ್ನ ಸಮರ್ಪಿಸ್ತಾ ಇದ್ದೇನೆ. ಜೊತೆಗೆ ಇಷ್ಟರವರೆಗೆ ಬಹಳ ತಡ ಆಗಿದೆ, ಆದ್ರೂ ಕೂಡ ಸಹೃದಯ ಕಲಾಭಿಮಾನಿಗಳಾದ ತಾವೆಲ್ಲರೂ ನಮ್ಮ ಜೊತೆಗಿದ್ದು ನಮ್ಮನ್ನ ಪ್ರೋತ್ಸಾಹಿಸಿದಿರಿ. ತಮಗೆಲ್ಲರಿಗೂ ವಂದನೆಯನ್ನ ಅರ್ಪಿಸುತ್ತಾ ಕಾರ್ಯಕ್ರಮದ ಕೊನೆಯ 2 ಗೀತೆಗಳು ತಮ್ಮ ಮುಂದೆ ಬಾಕಿ ಇರುವಂತಹದ್ದು. ಅದಕ್ಕಿಂತಲೂ ಮೊದಲು ನಮ್ಮ ಸಂಯೋಜಕರಾದಂತಹ ಸೋಮನಾಥ್ ಉಚ್ಚಿಲ್ ಇವರಿಂದ ಧನ್ಯವಾದ ಸಮರ್ಪಣೆ. ಮಾತೆರೆಗಳ ವಂದನೆ. ಇಂಗ್ಲಿಗ್ ಈ ರಕ್ತೇಶ್ವರಿ ಅಪ್ಪನ ಸ್ಥಳಟ್ಟು ಇಂಗ್ಲಿಗ್ ಈ ಒಂದು ಅವಕಾಶ ಕೊರ್ನಕ್ಕೆ ನಮ್ಮ ರವಿ ಅನ್ನಿ ಅಂಚಿನಿ ನಮ್ಮ ಸಂದೀಪ್ ಅಣ್ಣೆ ಅಂಚಿನಿ ನಮ್ಮ ವಸಂತಣ್ಣೆ ಮಿಕ್ಲೆ ಮಾತೆರೆಗ್ಲೇನು ಧನ್ಯವಾದ ಕೊರೊಂದುಲ್ಲೆ ದಾದ ಪಂಡ ಎಂಕ್ಲನೇ ಕಲಾವಿದರೇನು ಸೇರ್ಸಾದ್ ಎಂಕುಲು ಒಂಜಿ ಸಂಗೀತ ಕಾರ್ಯಕ್ರಮ ಕೊರೊಂದೆ ಬೈದ ಅಂಚೆನಿ ಇನಿಲ ಮೂಲು ಒಂಜಿ ಅವಕಾಶ ಕೊಡ್ತೇರು ಐಟ್ಲ ನಮ್ಮ ಕೀಬೋರ್ಡು ಎಂಕ್ಲೆನ ಗುರುಕುಲೈನ ಸತೀಶ್ ಮುಡಿಪು ಅಂಚಿನಾರ್ ನಮಗೆ ಅಂಚನೆ ಸಂದೀಪಣ್ಣನ ಜೋಕುಲು ಮಿಕುಲು ಪೂರ ಸೇರ್ದು ಎಂಕ್ಲಿಗೆ ಸಾಕಾರ ಮಂತದೇರು ನನ್ನ ದುಂಬುಗಳ ನಿಕ್ಲೆನ ಆಶೀರ್ವಾದ ಎಂಕ್ಲಿಗೆ ಖಂಡಿತ ಉಪ್ಪೋಡು ಬಂಡದು ನಿಕ್ಲೆಡಕ್ಕೆ ನಂದು ಅಂಚಿನಿ ಈತು ಅಂತ ಜನಕ್ಕೆ ಎಂಡಲ ಬಾರಿ ಖುಷಿಟುಲ್ಲ ದಯಪಂಡ ರಾಸಿಡ್ ಭಾಷಣ ಮಂತನಲ್ಲ ಕೇನ್ನಕ್ಲು ಏರ್ಲೈಜಿ ಅಣ್ಣ ನಿಕುಲು ನಿಕ್ಲೆನ ಮನಸ್ಸಿದ್ದು 4 ಜನ ಅಂಡಲ್ಲ ಈ ಪದ್ಯಕ್ಕೆ ಅವು ಇಂತಾತ್ ಖುಷಿ ಎಂಕ್ ಬೇತೆ ನಾಲೈಜಿ ನಿಕುಲು ಕೇನ್ನ ಪ್ರೀತಿ ತುನ್ನಾಗ ನಿಂಗೆ ಖುಷಿ ಆತನು ಸಂಗೀತನು ಪ್ರೀತಿ ಮನ್ಪುವಾರು ಆ ಸಂಗೀತನು ಇಲ್ಲಾಗ್ಲ ಪತ್ತೊಂದು ಪೋಪಾರು ದೇವೇರ್ನ ಎದುರ್ಲ ನೆನಪನ್ ಪೋರ್ ಪನ್ಪಿನ ಒಂಜಿ ಭರವಸೆ ಉಂಡು ಭಾಷೆನ ಏತು ಪಾತೆರ್ದು ಎಲ್ಲೆ ಅವು ಗೆಟದಡೆ ಮುಟ್ಟ ಪೋಪನಲ್ಲ ಗೊತ್ತಿಜಿ ಅಂಡಲ್ಲ ನಿಕುಲ ಐನು ಪೂರ ಬುಡ್ದು ಎಂಕ್ಲೆನ ಒಂಜಿ ಸಂಗೀತನು ಈತ್ 4 ಜನಕ್ಕೆ ಏನಲ್ಲ ಎಂಕ ಖುಷಿ ಅಂಡು ಅಂಚೆನೆ ಎಂಕ್ಲೆನ ಸೌಂಡು ಕೃಷ್ಣೆ ಅಂಚೆನೆ ರಾಜೇಶ್ ಅಣ್ಣೆ ಅಂಚೆನೆ ತಬ್ಲೋಡು ಪೂರ ಜನ ಶಾಕಾರ ಮಂತದೇರು ಮಿಕ್ಲೆ ಮಾತೆರೆಗ್ಲಿ ಇಂಕ್ಲೆನ ಧನ್ಯವಾದನ ಕೊರೊಂದು ಎಂಕ್ಲೆನ ಶಾಲೆಗೆ ಹೆಚ್ಚಿನ ಸಂಖ್ಯೆಡೆ ನಿಕ್ಲೆನ ವಿದ್ಯಾರ್ಥಿನಕ್ಲು ಇತ್ತಂಡ ಐಟ್ ಆಸಕ್ತಿ ಇತ್ತಂಡ ಐನು ನಿಕ್ಲು ಇಂಕ್ಲೆನ ಸಂಗೀತ ಶಾಲೆಗೆ ಬರ್ತದು ಆ ಜೋಕ್ಲೆನ ಸೇರ್ಪದು ಪರಿಪೂರ್ಣವಾಯಿನ ಒಂಜಿ ಸಂಗೀತನ ಕೊರ್ಪನ ಒಂಜಿ ಅವಕಾಶ ಮಂತದ ಓವೇ ಒಂಜಿ ಕಾಸಾವಡು ಓವೇ ಒಂಜಿ ಅಪೇಕ್ಷೆ ಇಜ್ಜಂದೆ ಆ ಒಂಜಿ ಇಲ್ಲೇ ರೀತಿದ ಒಂಜಿ ರೀತಿಡ್ ಒಂಜಿ ಕಾಸ್ತ ರೂಪೊಡ್ದೆ ತಂದು ಸಂಗೀತ ಕಲ್ಪವನ್ನುಲ್ಲ ಭಜನೆ నేను ಪೂರ ಎಂಗ್ಲು ಕಲ್ಪ ದಯಪಂಡ ನಮ್ಮ ಸಂಗೀತ ಮಾಸ್ಟರ್ ಆಯ್ನ ಸತೀಶ್ ಮುಡಿಪು ಆರ್ ಪ್ಲೇಮಂತಿನ ನಿಕುಲು ತುದುಪರ್ ಅರ್ನ ಒಂಜಿ ಕೈತಾಡಿಟ್ ನಿಕುಲು ಕಲ್ತರ್ನಾಂಡ ಎಡ್ಡೆ ರೀತಿದ ಪರಿಪೂರ್ಣವಾಯಿನ ಜೋಕುಲು ಸಂಗೀತವನ್ನು ಕಲ್ಪಿರ್ ಪನ್ಪಿನ ಭರವಸೆಡ್ ಐನು ಮಂತೊಂದುಲ್ಲ ನಿಕ್ಲೆನ ಮಾತಾರ್ನಲ್ಲ ಸಾಕಾರ ಸದಾ ಉಪ್ಪಡು ಮಣ್ಣದು ಏನು ಧನ್ಯವಾದ ಕೊರಂದುಲ್ಲ. ನೂರು ಸಾಗರ 100 ಮಂದಿರ 3 ಸಾಗರ 100 ಮಂದಿರ ದೈವ ಸಾವಿರವಿದ್ದರೆ ಗಂಗೆ ಇದ್ದರೆ ಸಿಂಧುವಿದ್ದರೆ ಘನ ಪರಂಪರೆ ಇದ್ದರೆ 3 ಸಾಗರ 100 ಮಂದಿರ ದೈವ ಸಾವಿರವಿದ್ದರೆ ಗಂಗೆ ಇದ್ದರೆ ಸಿಂಧುವಿದ್ದರೆ ಘನ ಪರಂಪರೆ ಇದ್ದರೆ ಏನು ಸಾರ್ಥಕ ಮನೆಯ ಮಕ್ಕಳೇ ಮಲಗಿ ನಿದ್ರಿಸುತ್ತಿದ್ದರೆ. ಇದು ದೇಶಭಕ್ತರಾದಂತಹ ಒಂದು ಕವಿವಾಣಿ. ಇಷ್ಟೆಲ್ಲ ಸಂಪತ್ತುಗಳು ಮೂಲಭೂತವಾಗಿ ಭಾರತಕ್ಕೆ ದೊರಕಿದ್ರು ಕೂಡ ಅದರ ಯುವ ಶಕ್ತಿ ಒಂದು ವೇಳೆ ಮಲಗಿದೆ ಅಂತ ಆದ್ರೆ ಅದರಲ್ಲಿ ಯಾವ ಸಾರ್ಥಕ್ಯವೂ ಇಲ್ಲ ಅಂತ. ಆದ್ರೆ ನಮ್ಮಲ್ಲಿ ನಮ್ಮ ಯುವ ಶಕ್ತಿ ಹಾಗಿಲ್ಲ. ಇಷ್ಟು ಹೊತ್ತಿಗೆ ಇರಬಹುದು, ಇಷ್ಟು ದೊಡ್ಡ ಕಾರ್ಯಕ್ರಮ ಇರಬಹುದು, ಎಲ್ಲ ಯುವಕರು ಒಂದಾಗಿ ತಮ್ಮ ಶಕ್ತಿಯನ್ನ ದಾರಿ ಎರೆದು ಇಷ್ಟು ಸುಂದರವಾದಂತಹ ಕಾರ್ಯಕ್ರಮವನ್ನು ನಡೆಸಿಕೊಟ್ಟಿದ್ದೀರಿ. ತಮಗೆಲ್ಲರಿಗೂ ತಲೆ ಬಾಗಿ ವಂದಿಸುತ್ತಾ ಮುಂಬರುವ ದಿನಗಳಲ್ಲಿ ಇಂತಹುದೇ ಕಾರ್ಯಕ್ರಮಗಳನ್ನು ನಡೆಸಲಿಕ್ಕೆ ತಮಗೆಲ್ಲರಿಗೂ ಪರಮಾತ್ಮ ಹನುಮಂತ ದೇವರು ಶಕ್ತಿ ಕೊಡ್ಲಿ ಅನ್ನುವಂತಹ ಪ್ರಾರ್ಥನೆಯೊಂದಿಗೆ ಜೈ ಜೈ ಹನುಮಾನ್ ಅನ್ನುವಂತಹ ಗೀತೆ ಬಾಲಕೃಷ್ಣ ನೆಟ್ಟಾರಿ ಅವರಿಂದ. ಸದಂಚನ ಮಾತ ಭಕ್ತರೆ ಜನ ಕಮ್ಮಿ ಅನ್ನಲ್ಲ ಮನಸ್ಸಿತ್ತಕ್ಕೆ ಅನ್ನಂಚನ ಈತ ಜನ ಯಾವ ಒಂದು ಕಾರ್ಯಕ್ರಮ
ನಿಕ್ಲ ಆಶೀರ್ವಾದ ಪ್ರೋತ್ಸಾಹ ಯಾಪಲ ಬೋಡು ಅಂಚದವ್ರ ಮಾತಿಲ್ಲ ರಟ್ಟಗೆ ಇಸರು ಜೋರ ತಾಟಿ ಬಿಟ್ಟ ಮಾತಿಲ್ಲ ಇಪ್ಪತ್ತೊಟ್ಟಿಗೆ ನಿಗ್ಲ ಎಂಕಲಂಟು ಸೊರ ಸೇರಿಸೋದು ಪದ ಪನ್ನೋಡು ಪನ್ಕತ ಲಾಸ್ಟ್ ಒಂಜಿ ರಡ್ಡು ಪದ ಓಕೆ मनोजवं मारुततुल्यवेग जितेन्द्रियं बुद्धिमतां वरिष्ठो वातात्मजं वानरयूथमुख्यो श्रीरामदूतं शिरसा नमामि श्रीरामदूतं शिरसा नमामि श्रीरामदूतं शिरसा नमामि मनसा स्मरामि वचसा बुद्धिर्बलं यशोधैर्यं निर्भयत्वमरोगता अजाड्यं वाक्पटुत्वं च हनुमस्मरणात् भवेत् जय जय हनुमान जय गुरु जय जय पवमान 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 हनुमान की जय हनुमान की अंजनेय वन भीमा तुलित बलधामा हनुमंत रक्षिसो राम भक्तारनेल उद्धरिसो जय जय हनुमान जय गुरु जय जय पवमान जय जय हनुमान जय गुरु जय जय पवमान हनुमान की जय जय हनुमान जय गुरु जय जय पवमान निर्भयत्वारोग्य करुणिसु जय जय हनुमान जय गुरु जय जय पवमान स्मरणे करुणिसु जय जय हनुमान जय गुरु जय जय पवमान श्रीराम दर्शन भाग्य करुणिसु जय जय हनुमान जय गुरु जय जय पवमान बुद्धिर्बल धैर्यಗಳ करुणिसु निर्भयत्वारोग्ಯ करुणिसु आत्मतुत्व हरि स्मरणे करुणिसु आत्मतुत्व हरि स्मरणे करुणिसु श्रीराम दर्शन भाग्य श्रीराम दर्शन भाग्य करुणिसु जय जय हनुमान जय गुरु जय जय पवमान जय जय हनुमान जय गुरु जय जय पवमान हनुमान की स्मरण कोडु श्री राम जय राम जय जय राम राम सेवेय कोडु श्री राम जय राम जय जय राम जय जय राम श्री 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 राम जय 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 राम जय जय राम जय जय राम श्री राम जय जय राम ಏನ್ ಪನ್ಲಕ್ಕೂ ನೆಕ್ಕೆಯನ್ನು ಗ್ಲೀತ್ ಜನತನೇ ಅವನಂಚ ದೂರ ಮಾತಿರಲ್ಲ ಇತ್ತನಂಚನ ಮಾತ ಭಕ್ತಿರ್ ಅವರ ರಾಮನಾಮ ಸ್ಮರಣ ಒಟ್ಟು ಸೇರಿದೆ ನಮ್ಮ ಏನ ಪನ್ಲಕ್ಕೂನೆ ಭಜನೆ ಬನ್ಕತ ಮಾತ ರೆಡಿ ಇಲ್ಲರತ ಪೆರೋಡಿತ್ನಾಗ್ಲಿ ಅಣ್ಣನಾಗ್ಲಿ ಹೊರ ಚೂರು ತಾಟಿ ಬರೋಬರ ಬಿರೋಯ್ತನಾಗ್ಲಿ ಜೋರ ದೂರ ಅಂಚ ಸುಲ್ ಮೇಲೆ ಶ್ರೀರಾಮ್ ಜಯ ಜಯ ರಾಮ್
ನನ್ನ ಚೂರು ವಾಲ್ಯೂಮ್ ಜಾಸ್ತಿ ಬರೋದು ಕೇಂದ್ರ ಖುಷಿ ಅವರು. ಶ್ರೀರಾಮ್ ಜೈ ಜೈ ರಾಮ್, ಶ್ರೀರಾಮ್ ಜೈ ಜೈ ರಾಮ್, ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್, ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್, ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್, ಶ್ರೀರಾಮ್ ಜೈ ಜೈ ರಾಮ್. ರಾಮ ಸ್ಮರಣೆ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್, ರಾಮ ಸೇವೆಯ ಕೊಡು ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್, ರಾಮಾಯಣದ ಕಥೆಯೊಳ್ಳು ಬಂದು ಕೂಡು ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಪವನ್, ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್. ದಾಸ ಕೇಶವನುತ ಮಾರುತಿ ಹನುಮ ಹನುಮಂತ ಗುಣವಂತ ಮಾರುತಿರಾಯ ಬಲವಂತ, ದಾಸ ಕೇಶವನುತ ಮಾರುತಿ ಹನುಮ ದಾಸ ಕ್ರಿಸ್ತರ ಜೈ ಬಲ ಭೀಮ, ದಾಸ ಕ್ರಿಸ್ತರ ಜೈ ಬಲ ಭೀಮ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್, ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್. ಹನುಮಾನ್ ಕಿ ಜೈ. ಅವರ ಮಾತಲ್ಲ ಅವರು ಚೂರು ತಾಟಿ ಬಿಟ್ಟರೆ ಮಾತಲ್ಲ ತಾಟಿದೊಟ್ಟಿಗೆ ಜೈ ಬರಡಿ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್, ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್. ಅಂಜನೇಯ ಜೈ ಬಲ ಭೀಮ, ಜೈ ಭಕ್ತಮನ ತುಲಿಕ್ತ ಫಲಧಾಮ, ಜೈ ಹನುಮಂತ ಎಮ್ಮ ರಕ್ಷಿಸೋ, ಜೈ ರಾಮ ಭಕ್ತರನ್ನೆಲ್ಲ ಉದ್ಧರಿಸೋ. ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್, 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 ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್. ತಾಟಿ ಪಡೆದವರು ನಮ್ಮ ತಬಲದವರಿಗೆ ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್, ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್, ಜೈ ಜೈ ಹನುಮಾನ್ ಜೈ ಗುರು ಜೈ ಜೈ ಪವನ್. ಹನುಮಾನ್ ಕಿ बोलो बोलो पुत्र हनुमान की, प्रभु श्री रामचंद्र की, प्रभु श्री रामचंद्र की, देव पादार विंद की, देव पादार विंद की, बोलो भारत माता की, बोलो भारत माता की. ಹನುಮ ಸ್ಮರಣೆಯ ಗೀತೆಯ ನಂತರ ಶ್ರೀ ರಕ್ತೇಶ್ವರಿ ದೇವಸ್ಥಾನದ ಈ ಪುಣ್ಯ ಸನ್ನಿಧಿಯಲ್ಲಿ ಶ್ರೀ ದೇವಿಯನ್ನ ಸ್ತುತಿಸುವಂತಹ ಒಂದು ಗೀತೆಯೊಂದಿಗೆ ವೇದಿಕೆಯಲ್ಲಿ ಬರ್ತಾ ಇದ್ದಾರೆ ನಮ್ಮ ತಂಡದ ಹೆಸರಾಂತ ಗಾಯಕರಾಗಿರುವಂತಹ ಶ್ರೀ ಬಾಲಕೃಷ್ಣ ನೆಟ್ಟಾರ್ ಇವರು. ಐಗಿರಿ ನಂದಿನಿ ಅನ್ನುವಂತಹ ಗೀತೆಯೊಂದಿಗೆ ವೇದಿಕೆಯಲ್ಲಿ ಕಾರ್ಯಕ್ರಮದ ಕೊನೆಯ ಗೀತೆ ಸರ್ವರಿಗೂ ಈವರೆಗೆ ನಮ್ಮೊಂದಿಗೆ ಇದ್ದಕ್ಕೆ ತುಂಬು ಹೃದಯದ ಧನ್ಯವಾದಗಳನ್ನ ಸಮರ್ಪಿಸುತ್ತಾ ಕಾರ್ಯಕ್ರಮವನ್ನು ಕೊನೆಗೊಳಿಸ್ತಾ ಇದ್ದೇವೆ. ಕೊನೆಯ ಗೀತೆಯೊಂದಿಗೆ ಶ್ರೀ ದೇವಿಯನ್ನ ಸ್ತುತಿಸುತ್ತಾ ಶ್ರೀ ದೇವರ ಎಲ್ಲರ ಆಶೀರ್ವಾದ ನಿಮ್ಮೆಲ್ಲರ ಮೇಲಿರಲಿ ಅನ್ನುವಂತಹ ಪ್ರಾರ್ಥನೆಯೊಂದಿಗೆ ಸರ್ವರಿಗೂ ಮತ್ತೊಮ್ಮೆ ಮಗದೊಮ್ಮೆ ಧನ್ಯವಾದಗಳು. ಶ್ರೀ ಚಕ್ರರಾಜೇಶ್ವರಿ ನಿನಗೆ ನಮಿಸುವೆ ಮಹೇಶ್ವರಿ, ಕರುನಾಡ ರಕ್ಷಾಕರಿ ವಂದಿಸುವೆ ಜಗದೀಶ್ವರಿ. ಕಾವೇರಿ ಕಪಿಲೆಯರ ಸಂಗ ನೀರಾಡಿ ಕರುಣಿಸುವ ಕಲ್ಯಾಣಿ ಕಾಮೇಶ್ವರಿ. ನಮನ ನಮನ ರಕ್ತೇಶ್ವರಿ ತಾಯೇ. ಐಗಿರಿ ನಂದಿನಿ ನಂದಿತ ಮೇದಿನಿ ವಿಶ್ವ ವಿನೋದಿನಿ ನಂದಿನುತೆ, ಗಿರಿವರ ವಿಂಧ್ಯ ಶಿರೋಧಿನಿ ವಾಸಿನಿ ವಿಷ್ಣು ವಿಲಾಸಿನಿ ಜಿಷ್ಣುನುತೆ. ಭಗವತಿ ಹೇಷಿತೆ ಕಂಠ ಕುಟುಂಬಿನಿ ಭೂರಿ ಕೃತೆ. ಜಯ ಜಯ ಹೇ ಮಹಿಷಾಸುರ ಮರ್ದಿನಿ ರಮ್ಯಕ ಪರ್ದಿನಿ ಶೈಲಸುತೆ. ಶ್ಯಾಮಲೆ ಕೋಮಲೆ ಶಾಶ್ವತಿಯೇ ವಿಶ್ವೇಶ ಮೋಹಿನಿ. ರಕ್ತೇಶ್ವರಿ ಮಾತೆ ತಾಯೇ ಶೂಲಿನಿ ಸಿಂಹಿನಿ ಪಾರ್ವತಿಯೇ ಸಿಂಧೂರವರ್ಧಿನಿ.
ಸೌಂದರ್ಯ ಲಹರಿ ಮಾಯೆ ಸುರವರ ವರ್ಷಿಣಿ ದುರ್ಧರ ದರ್ಶಿನಿ ದುರ್ಮುಖ ವರ್ಷಿಣಿ ಹರ್ಷರತೆ ತ್ರಿಭುವನ ಪೋಷಿಣಿ ಶಂಕರ ದೋಷಿನಿ ಕಲ್ಮಶ ಮೋಚನಿ ಘೋರರತೆ ಶಂಕರಿಯೇ ಶಾಂಭವಿಯೇ ಸಂಕಟ ಮೋಚನಿ ವರದಾತೆ ಮಂಗಳಿಯೇ ಮಾತಂಗಿಯೇ ಮಾಹೇಶ್ವರಿಯೇ ಶ್ರೀಮಾತೆ ಕುಂಕುಮವ ಅರ್ಚಿಸುವೆ ಸಂಕಟಗಳನ್ನು ನೀಗಿಸುವ ಪಾದಗಳ ತೊಳೆಯುವೆನು ಪಾಪ ವಿಮೋಚನೆ ನೀಡೆನಗೆ ಶ್ಯಾಮಲೆ ಕೋಮಲೆ ಶಾಶ್ವತಿಯೇ ವಿಶ್ವೇಶ ಮೋಹಿನಿ ರಕ್ತೇಶ್ವರಿ ಮಾತೆ ತಾಯೇ ವಿಶ್ವೇಶ ಮೋಹಿನಿ ರಕ್ತೇಶ್ವರಿ ಮಾತೆ ತಾಯೇ ಧನುಜ ನಿರೋಷಿನಿ ದುಃಖರ ಶೋಷಿನಿ ದುಃಖ ವಿನಾಶಿನಿ ಸಿಂಧು ಸುತೆ ಜಯ ಜಯ ಹೇ ಮಹಿಷಾಸುರ ಮರ್ದಿನಿ ರಮ್ಯಕ ಪರ್ದಿನಿ ಶೈಲಸುತೆ ಅಂಬಿಕೆಯೇ ಭಗವತಿಯೇ ಆಶ್ರಿತ ವತ್ಸಲೆ ಚಾರುಮತಿ ನಿರ್ಮಲೆಯೇ ನಿಶ್ಚಲೆಯೇ ನೀರಜಲೋಚನಿ ಹೈಮವತಿ ಚಂದನವ ಲೇಪಿಸುವೆ ಚಂದದೆ ಮನೆಯು ನಗುತ್ತಿರಲಿ ದೀಪವನು ಬೆಳಗುವೆನು ನಮ್ಮನೆ ದೀಪವು ಬೆಳಗಿರಲಿ ಶ್ಯಾಮಲೆ ಕೋಮಲೆ ಶಾಶ್ವತಿಯೇ ವಿಶ್ವೇಶ ಮೋಹಿನಿ ರಕ್ತೇಶ್ವರಿ ಮಾತೆ ತಾಯೇ ವಿಶ್ವೇಶ ಮೋಹಿನಿ ಚಾಮುಂಡಿ ಮಾತೆ ತಾಯೇ ಐ ಜಗದಂಬ ಕದಂಬವನ ಪ್ರಿಯವಾನ ವಿಲಾಸಿನಿ ಹಾಸರತೆ ಶಿಖರಿ ಶಿರೋಮಣಿ ತುಂಗ ಹಿಮಾಲಯ ಶೃಂಗ ನಿಜಾಲಯ ಮಧ್ಯಕತೆ ಆದಿಯುನಿ ಅಂತ್ಯವುನಿ ಅಮೃತ ವರ್ಷಿಣಿ ನಾದಪ್ರಿಯೇ ಅಖಿಲವುನಿ ನಿಖಿಲವುನಿ ಅರ್ಧನಾರಿಯ ಪ್ರಿಯ ಸಖಿನಿ ಪುಷ್ಪಗಳ ಪೂಜಿಸುವೆ ಎಂದಿಗೂ ಒಲವು ನಮಗಿರಲಿ ಆರತಿಯ ನಾದರುವೆ ಆನಂದ ತುಂಬಿ ಹರಿದಿರಲಿ ಶ್ಯಾಮಲೆ ಕೋಮಲೆ ಶಾಶ್ವತಿಯೇ ವಿಶ್ವೇಶ ಮೋಹಿನಿ ರಕ್ತೇಶ್ವರಿ ಮಾತೆ ತಾಯೇ ಶೂಲಿನಿ ಸಿಂಹಿಣಿ ಪಾರ್ವತಿಯೇ ಸಿಂಧೂರವರ್ಧಿನಿ ಸೌಂದರ್ಯ ಲಹರಿ ಮಾಯೇ ರಕ್ತೇಶ್ವರಿ ಮಾತೆ ತಾಯೇ ರಕ್ತೇಶ್ವರಿ ಮಾತೆ ತಾಯೇ ರಕ್ತೇಶ್ವರಿ ಮಾತೆ ತಾಯೇ ಧನ್ಯವಾದಗಳು. ಶ್ರೀ ರಕ್ತೇಶ್ವರಿ ದೇವಸ್ಥಾನ ಸೋಮೇಶ್ವರ ಇಂದತ 4ನೇ ದಿನದ ಬ್ರಹ್ಮಕಲಶೋತ್ಸವದ ಸಂಭ್ರಮದ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಅಕೇರಿದ ಕಾರ್ಯಕ್ರಮ ನಡೆದುಕೊಂಡಂಚಿನ ಸೋಮೇಶ್ವರ ಉಚ್ಚಿಲದ ಶಾರದಾ ಸಂಗೀತ ಶಾಲೆ ನೆತ್ತ ಭಕ್ತಿಗಾನ ಸಿಂಚನ ಈ ಕಾರ್ಯಕ್ರಮ ನಡಪಾದುಕೋರನ ತಂಡದ ಅಕ್ಲೆಗೆ ಮಾತ ಸೊಲ್ಮೆ ಸಂದ ಒಂದಿಲ್ಲ ಮಾತೆರ್ಲವರ ಜೋರದ ತಾಟಿ ಬೊಟ್ಟದು ಅಕ್ಲೆಗೆ ಅಭಿನಂದನೆ ಸಂದಾವಡು ಅಂಚನೆ ಆತ್ಮೀಯ ಭಕ್ತ ಬಂಧುಲೆ ಎಲ್ಲ ಕಾಂಡೆ 5 ಗಂಟೆಗೆ ಸರಿಯಾದ ಭಜನಾ ಕಾರ್ಯಕ್ರಮ ತುಡರ್ ಅರ್ಲಾವನೆತೊಟ್ಟಿಗೆ ಶುರುವಾವೊಂದುಂಡು ಕಾಂಡೆ 5 ಗಂಟೆಗೆ ತುಡರ್ ಅರ್ಲಾಯರ ನಂಗೆ ಸಹಕಾರ ಕೊರಿಯರುಳ್ಳೇರು ಶ್ರೀಮತಿ ರಾಜೇಶ್ವರಿ ಜಿಪಿ ಬೊಕ್ಕ ಕೆ ಗಣೇಶ್ ಪ್ರಸನ್ನ ಸೋಮೇಶ್ವರ ಶ್ರೀಮತಿ ಮಲ್ಲಿಕಾ ಬೊಕ್ಕ ಶ್ರೀ ಶೇಖರ್ ಸೋಮೇಶ್ವರ ಶ್ರೀಮತಿ ಯೋಗಿನಿ ಬೊಕ್ಕ ಶ್ರೀ ಕಿಶೋರ್ ಸೋಮೇಶ್ವರ ಶ್ರೀಮತಿ ಶಿಲ್ಪಾ ಬೊಕ್ಕ ಶ್ರೀ ವಿನೋದ್ ಶೆಟ್ಟಿ ತಲಪಾಡಿ
ಶ್ರೀಮತಿ ಹೇಮಲತಾ ಬೊಕ್ಕ ಶ್ರೀ ಪ್ರವೀಣ್ ಸೋಮೇಶ್ವರ ಪದವಿನಂಗಡಿ, ಶ್ರೀಮತಿ ಉಮಾವತಿ ಬೊಕ್ಕ ಶ್ರೀ ನಾಗಪ್ಪ ಶೆಟ್ಟಿಗಾರ್ ಸೋಮೇಶ್ವರ, ಶ್ರೀಮತಿ ನವಿತಾ ಬೊಕ್ಕ ಜಗದೀಶ್ ಸೋಮೇಶ್ವರ ಮೊಕಲ ಒಟ್ಟು ಸೇರಿಗೆಡು ತುಡರು ಅರ್ಲಾವನತೊಟ್ಟಿಗೆ ಕಾಂಡೆ 5 ಗಂಟೆಗೆ ಭಜನಾ ಸಂಕೀರ್ತನ ಉದಿಪನಾದ ಬಯ್ಯ ಮುಟ್ಟ ಭಜನಾ ಸಂಕೀರ್ತನ ನಡಪೆರಂಡು ಕಾಂಡೆ ಗಣಯಾಗ ನಾಗಬನೋಡು ತಮ್ಮಿಲ ಸೇವೆ ಶ್ರೀ ರಕ್ತೇಶ್ವರಿ ಗುಳಿಗ ದೈವೋಲೆಗೆ ಕಲಶಾಭಿಷೇಕ ಮಹಾಪೂಜೆ ಪ್ರಸಾದ ವಿತರಣೆಯಾದ ಮಧ್ಯಾಹ್ನ 12 ಗಂಟೆಗೆ ಅನ್ನ ಸಂತರ್ಪಣೆ ನಡಪೆರಂಡು 5 ಗಂಟೆಗೆ ಸಾಮೂಹಿಕ ಭೂತ ಪೂಜೆ, 5:30 ಗಂಟೆಗೆ ಭಂಡಾರ ಏರನ ಕಾರ್ಯಕ್ರಮ, 8 ಗಂಟೆಗೆ ಸರಿಯಾದ ಶ್ರೀ ರಕ್ತೇಶ್ವರಿ ಅಪ್ಪನ ನೇಮೋತ್ಸವ, ರಾತ್ರಿ 12 ಗಂಟೆಗೆ ಶ್ರೀ ಗುಳಿಗ ದೈವದ ನೇಮ ನಡಪೆರಂಡು ಮಾತ ಭಕ್ತ ಬಂಧುಲ್ನೆಕ್ಕೆ ಸಹಕಾರ ಕೊರಡು ಬಣ್ಣದ ವಿನಂತಿ. ಆತ್ಮೀಯರೇ, ನಮ್ಮ ಒಂದೊಂಜಿ ಕಾರ್ಯಕ್ರಮ ಪೊರ್ಲದ ಕಾರ್ಯಕ್ರಮ ನಡಪದ ನಂಚಿನ ಎನ್ನ ಆತ್ಮೀಯ ಮಿತ್ರರು ಸೋಮನ ತನ್ನೆ ಅಂಚನೆ ಗುರುಕುಲೈನ ಸತೀಶನ್ನೆ ಮಿತ್ರರನ ರೋಹನ್ ಅಂಚನೆ ಎಂಕಲ್ನ ಈ ಭಾಗದ ಕಲಾವಿದೆ ಮಿತ್ರರನ ಪುತ್ರಿಯನ ಶ್ರೇಯಾ ಶಣೈ ಮುಗಲಿಗೆ ವಿಶೇಷವಾದ ರಕ್ತೇಶ್ವರಿ ಬಳಗ ಪರವಾದ ಯಾನು ವಿಶೇಷ ಧನ್ಯವಾದ ಅರ್ಪಿಸೊಂದಲ್ಲ. ಎಂಕಲ್ನ ಊರ್ದ ಒಂದು ಕಿನ್ಯ ಪ್ರತಿಭೆ ನನ್ನ ದೇಶದ ಉದ್ದಗಳಡು ಅಲ್ಲ ಪ್ರತಿಭೆ ಪಸರಿಸಡ ಬಂದ ವಿನಂತಿದೊಟ್ಟಿಗೆ ಮಾತ್ರೆಗಳ ಧನ್ಯವಾದ ಅರ್ಪಿಸೊಂದಲ್ಲ.